హలో. చౌక్ బీజೆ చాలా ಒಂದುಂಡು ಮಾತೆರ್ಲ ಒಂದುದು ಎದುರು ಬತ್ತನ ಬಾರಿ ಎಡ್ಡೆತ್ತನು.
ಗಜಮುಖದವಗೆ ಗಣಪಗೆ ಚೆಲ್ವತಿ ಜಗ ವಂದಿತಗೆ ಆರತಿ ಎತ್ತೀರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ ಗಣಪತಿ
ವಿಶಾಲದಯ ಸದನ ಸುಗುಣ ವಿಶಾಲದಯ ಸದನ ಮಾಲೆಗಿರಿ ಜಯಲ ಪಾಲನಿಸಿರಿ ಬೋಯ್ ಮಾಲೆಗಿರಿ ಜಯಲ ಪಾಲನಿಸಿರಿ ಯಾಲವ ಸಮರಿದೆ ಶಿಲದಯಾಗಿದೆ ಧರೆಯೊಳು ರಂಗಿಸುವ ಆಯ ಮದಪುರಗುಳು ನೆಲೆಸಿರುವ ಮದಪುರಗುಳು ನೆಲೆಸಿರುವ ಕರುಣನಿಗೆ ಕಿಂಕರರಿ ಕುಳಿದು ಕರುಣನಿಗೆ ಕಿಂಕರರಿ ಕುಳಿದು ತಿರುಮನು ಪಾಲಿಸುತ್ತಿರುವ ವಿನಾಯಕ ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ ತೋಟದಿ ತದೇ ದಿನದಿ ತಿಮ್ಮದಿ ತದೇ ದಿನದಿ ಹಲೋ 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 ಆ ಆ ಆ
Oh
ತೆರಿಗೆ ಅರಳಗಾಡಿ ಉಡಲ ಪುಲ್ಪೋ ಅರಳಗಾಡಿ ಉಡಲ ಪುಲ್ಪೋ ಬಿರಿಸೇ ಅನಾಥ ಮರ್ಯಾದೆ ದಿನ ಪಡೆಯೇ ಬಿರಿಸೇ ಅನಾಥ ಮರ್ಯಾದೆ ದಿನ ಪಡೆಯೇ ಬಿರಿಸೇ ಯಾನು ಏಪಲ ಬರ್ಪುರ ಇಲ್ಲಿ ಉಂದ ಅಂದತ್ತ ಅಂಚೈತು ನನಗೆ ಸಂಶಯದ ಅಯ್ಯ ಬರ್ಪುರ ಅಂಚತ್ತು ಯಾನ ಗುರುಬಾಗಿಲ ಬಗ್ಗು ನೈನ ಅಂಚತ್ತು ನಿನಗೆ ಬಾರಿ ಖುಷಿಯಿಂದ ದಿನ ಮೋನೆ ತುರಗನೆ ಗೊತ್ತಾಗ್ನೆ ಅಂದೆ ಆಂಡ ಏಪದಲಕ್ಕೆ ಈ ನಿಜ ಅದು ಏಪದ ಮೋನೆ ತೆಲಕೆ ಇಪ್ಪಡು ಆಂಡ ಇದು ಅಂತ ಹೆಚ್ಚಿಗೆನೆ ಉಂಟು ಅಣ್ಣನಲ್ಲಿ ಬೆಂದದ್ದು ಬಣ್ಣ ಇಲ್ಲ ಬಡತ್ತಿ ಅಣ್ಣದು ಎದುರು ಎದ್ಕೊಂಡಾಗ ಮುಸುಂಡು ಪಾಪ ಅಂತ ತರ ಬಿಲ್ಕೊಂಡು ಕೊಡು ನತ್ತು ಸಿಂಗಾರ ಮದ್ದದು ಬತ್ತೆ ಬಾರಿ ಪೊರುಡು ಪಾತೆರಡು ಪೊಣ್ಣಾಯಿನ ಅಲ್ಲ ಅಲಂಕಾರ ಹೋಗಿತ್ತಡಲ್ಲ ಊರದಗಲ ಇದ್ದ ಪಾರತ್ತ ಊರದಗಲ ಇದ್ರು ತೆಂತೊಂದು ಅಲ್ತೊಂದಿತ್ತದೆ ಅವೇ ಖಂಡನೇನೆ ಇಲ್ಲದಲ್ಲ ಬರ್ಲಾಗ ಈತು ಮಾಲ್ನ ಕುಂಬುಡದಲಕ ಮುಸುಂಡು ಮಾಲ್ತುಕೊಂಡು ನಾಳೆ ಬೇಗ ಮನದಲ್ಲಿ ಬರುವೇನೆ ಇಲ್ಲಡಿ ಅದು ಕುಸಿದು ಪಾತೆಣ್ಣ ದಾಯ ಗೊತ್ತುಂಡೆ ಕಂಡೈನ ಬೇನೆ ಬೇಜಾರು ಎಂಚಿನ ಪಡೆದ ಬೋಡಿ ಅರ್ಥ ಮಂತ್ರೋಡು ವಿದೇಗ ಬೋಪಿರು ದಾದಾವದ ಬೇರೆ ಮಂತ್ರಿ ಬಟ್ನಗಳು ಏತು ಸೋತು ದಿಪ್ಪಿರುತ್ತವೆ ಆ ಪಟ್ಟು ನಾವು ಬಿಸಿರು ಪಾತೆಣ್ಣ ಮಕ್ಕಳ ಮನಸ್ಸು ಬೇಜಾರು ಇತ್ತದ ಪೊಣ್ಣುಲೆಗೆ ಮಂಡೆ ವೆಚ್ಚ ಉಂಟು ಇದೇ ಹೋದು ಅದ ಬೇರೆ ಮಲ್ತು ಬತ್ತಿಪ್ಪೇರಿಂದ ಮಂಡೆ ವೆಚ್ಚ ಅದ ಬೇರೆ ಮಲ್ತು ಅತ್ತು ಅದ ಬೇರೆ ಮಲ್ತು ಬತ್ತಿಪ್ಪೇರಿ ಆಟ ಎಂಟಂಚತ್ತು ಎಲ್ಲ ಕನ್ನಡಿ ಸೋತು ಬತ್ತಿಪ್ಪೇರಿ ಏದು ಬಾಜಿರಾಮ್ನ ಏದು ಬಡಾಪುಣ ನೀರೇನು ನಿತ್ನಾಲಿಯ ಈ ಎನ್ನ ಬಿಡದೆ ಅತ್ತ ಅಂದ ಬತ್ತಿನದಿಗೆ ಉಂತದಿ ಪಾತಿರಂದೇ ಬಿಲ್ಲೆ ಬಾನಿ ಇದು ಬಲೆ ಬಲೆ ಪರಿಹಾರ ಓಡು ದಾದಿ ಬಾರಿ ಬರಲಾತ ಒಂದು ನಾನು ಹೊಸತ್ತೆ ಹರಿಲ್ಲ ಬರ್ಪುನು ಇಡೀ ಬರ್ಲ ಬಗ್ಗೆ ಏಮ ಬರ್ಲ ವಿಚಾರ ಪೂರ್ಣ ಸರಿ ಯಾವ ಎಲ್ಲ ಚೆನ್ನ ಮಲ್ತದಿಲ್ಲ ಎಕಾಡಿ ಹಿಡಿದು ಬಕ್ಕ ಭಾರಿ ಸಂತೋಷ ನಾನು ಅಲ್ತೊಂದು ನೆಲದ ಉಂತಾರ ಅಂತ ದಾದಿ ನಾದೇವು ಮನ್ನದಿನ ಕಂದ ಬಡ ಅನ್ನದಿನ ಅರ್ಕಂದಿ ವರ್ಕಂದ ಬಡ ಏನಾರು ಮಾಡಿ ಬಂದಗಳು ಅರಿಜ ನಿನಗೆ ಗೊತ್ತಲೆ ಉಪ್ಪದಿನ ಕಂದ ಬಡ ಆ ವಿಚಾರ ಹೆಂಗ ಖುಷಿ ಆಗ್ತಂದು ಅತ್ತ ಸೈಯಡಂಚಿ ಎಂಜಿನ ತಯ್ಯಾಡ ಬೊಕ್ಕದ ವರ್ತಮಾನ ಬೇದಿನ ತೆರಿಯೊಂದು ಅಂತೆ ಜವನೇರು ಭಕ್ತರಿಗೆ ತಲಡೆಗೆ ಅಂದು ಭಕ್ತರಿಗೆ ಪೋಯಿರು ಸೋಲ್ಪಯರಿಗೆ ಈ ನಬಿಸಾದಿನ ಜೀವನಂಜಿನ ಅರಸುಲು ಈ ಊರದ ಗಣಪತಿ ಭಟ್ಟ ನೀರಿಗೆ ಕೊಡ್ತೇರಿಗೆ ಅಯ್ಯೋ ದೇವರೇ ಒಂಜಿ ದಾದನ ಪಿದಯಾಯಿನ ವಿಚಾರ ಬುಡಜಿನ ಬಾತ ಪಾರು ಬಾತದ ಪಂಕ್ ತಂದು ಬಂದಾಗ ಐದು ಉಮ್ಮೆ ಹಂಗೆ ತೇರಿದ ಆತನು ತಾಯಿ ಊರ್ದಗಳು ಪೂರ ಪಡೋದು ಬರಿತಿರದ ಜಲಜಕ ಬತ್ತೆರಡು ಇಲ್ಲ ಅದೆಲ್ಲ ಪಡೋದು ನೀರು ಅಂದ ಇನ್ನು ಈ ಸತಿ ಮಿತ್ತು ಪೋಯಾರ ಇರು ಎಂದು ಸೈತು ಬೇಡ ಮಿತ್ತು ಬಣ್ಣನಿಗಳು ಮಿತ್ತು ಮಿತ್ತು ನಿಗಳ ಯೋಗ್ಯತೆ ಮಿತ್ತಿ ಏರ್ನ ಇಜಿನೀರು 18 21 ಪಂಚಾಯತ್ನ ದಂಡದ ಜವಣಿಯರೊಟ್ಟಿಗೆ ಬಂದಿದ್ದಾರೆ ನಿಷ್ಠೆಯ ಮೇಲೆ ಬಂದಿದ್ದಾರೆ ಈ ನಿಷ್ಠೆಗೆ ಆ ದೇವರು ಪ್ರತಿಫಲ ಕೊರ್ನೆ ಬಂದಳ ತಪ್ಪವಂದು ಇದೀಗ ದಳಪತಿ ನಿನ್ನ ಸ್ವರಕ್ಕೆ ಅಂದಾಜ ಮುಂದು ಬರತ್ತೆ ತನ್ನ ಕಂಡನಿ ದಳವಾಯ ಎಂದತ್ತು ಮಂಡಿಕ ಖುಷಿ ನಾನು ದಳವಾಯಿನ ಬಿಡುದ್ಯಾಯತ್ತೆ ಅಂದು 4 ಜನ ಪನೊಂದು ಬರಲಿ ಅತ್ತ ಈರು ದಳವಾಯಿ ಹೇಳಿದರೆ ಬಿಡಿದ್ದಿ ಈರು ದಳವಾಯಿನ ಬಿಡಿದ್ರೆ ದಿಂಜಿಲಿ ಇಲ್ಲಿ ಕನೆತ್ತ ಅವಳ ಖುಷಿ ಎಂಡು ಸ್ವಾಮಿ ಅವತ್ತೇನ ಆಲೋಚನೆ ಬಿಡ್ತೀನಿ ಇರು ದಾದನ ದುರಡ ಬಿದಲ್ಲಿ ಮುಂದೆ ಇರು ದೂರ ಬಿದ್ದಾಡ್ತೀನಿ ಕೇಂದತ್ತ ಪರಂದೆ ಕುಂದ ಬಿಡುತ್ತಾರೆ
ನಾಲ್ಜರಟ ಪಂಡದ ಅಂಡ ಅವು ಹೆಚ್ಚ ಒಂದು ಬರ್ಕೊಂಡು ಅವೇ ನಮ್ಮನ ಬದುಕಡಿ ದಾದಾಂಡದ ಕಷ್ಟ ಬರ್ತದ ಅಂಡ ನಮ್ಮ ಏಳಲ್ಲಿ 4 ಬಾಯಿಗೆ ಪಂಡದ ಅಂಡ ಅವು ದಾದಾಪುಡು ಅತ್ತ ಇನಿಕಾನಗ ಎಂಕ ಭಾರಿ ಸಂತೋಷದ ದಿನ ಯಾನ ಎಲ್ಲೆಡ್ದು ಬಕ್ಕಲ್ಲ ಕನ ಕಟ್ಟೊಂದಿತ್ತು ನಾಯಿ ದಳವಾಯಿ ಅವಡು ಒಂಜಿ ಊರುದ ಪಂಪಿನ ಚಿತ್ರ ಆಸೆ ಎಂಕಿತ್ತು ಕಲ್ತಿನ ಚಿತ್ರ ವಿದ್ಯೆನು ಒಂದು 8 ತಾರೀಕು ವಿನಿಯೋಗ ಆವಡತ್ತ ಅಂಚಾದಿ ಪುನಗ ಇನಿಕಾನಗ ಈ ತುಳಸಿ ಗ್ರಾಮದ ದಳವಾಯಿ ಆದ ಅರಸು ನಿರ್ಣಾಯಕ ಮಾಡ್ತೇರಿ ನರಮಣದ ಹುಟ್ಟಿದ 7 ವರ್ಷ ಬದುಕಿ ಬಣದಿ ಎಲ್ಲ ಕೇಳಿಗೇರಿ ಬದುಕದ ಹೆಚ್ಚಿನ ಮಲ್ತಿ ಇದೇನು ಕೇಳಿಬೇರಿ ನಮ್ಮ ಜೀವಮಾನ ನಮ್ಮ ದಾದಾಗಳು ಎಡ್ಡೆ ಬೇರೆ ಮಲ್ತನಾಂಡ ನಮ್ಮ ಪುತ್ರ ಶಾಶ್ವತ ಅದುವರೆಗ ನಿನಗೆ ನನಗೆ ಎಡ್ಡೆ ಬೇರೆ ಅನ್ಬರಂಗಿ ಒಂದು ಮಾತು ಯೋಗ್ಯತೆ ಬೈದಿರಿ ಪುತ್ರ ಶಾಶ್ವತ ಅದುವರೆ ನಂತರ ಯೋಗ್ಯತೆ ಹುಟ್ಟುಂಡಿಗೆ 4 ದಿನ ಬದುಕಿಗೆ ಸಾಹಿತ್ಯಗೆ ಅಂಚ ಓಲ ಬದುಕ ತಜಂಕರ ಆತೆ ಜೀವನ ಅತ್ತ ಅಂಡ್ ನಮನ ಮನುಷ್ಯರ ಜೀವನ ಅಂಚತ್ ಮನುಷ್ಯವರಿ ಹುಟ್ಟಿ ಬಕ್ಕ ಹಾಗೆ ಸಾಧನೆ ಮಲ್ಪುರ ಅವೇತೋ ಅವಕಾಶದ ಮಾತ ತಿಕ್ಕುವ ಸಾಧನೆ ಮಲ್ಪುರ ಚಲನ ರಮಾಣಿಯಾಗ ಬೋಡು ಅತ್ತ ಈರ್ನ ಚಲನ ಬರೀ ನಿಗನ ಈ ಜಾಗ ಎತ್ತರಿ ಅಂದೆ ಇದನ್ನ ಅಲ್ಪನಿತ್ತು ಹೊಡುತ್ತೆ 10 ಪತ್ತೊಂಜಿದಲೆ ಅಂದಪ್ಪ ಇತ್ತ ಒಂದು ಪ್ರಾಣಿ ಇಪ್ಪಾಡಿ ಅವು ತನ್ನ ಬಂಜಿದ ಬುಜಾರ್ನೆಗೋಸ್ಕರ ಬೆನ್ನು ಆತಿ ಒಂದು ಕುಡಿನಿ ಪ್ರಾಣಿನ ಬೇಟೆ ಹೋಗ್ಪುನನ ಅದ್ರ ಬಾಕಿ ತಾದಿ ಅಣ್ಣ ಮನುಷ್ಯ ಮಲ್ಪುನ ಒಂದು ಜೀವಿಗೆ ವಿಶೇಷವಾಗಿ ನಂಚಿನ ಬುದ್ಧಿ ಐತ ಒಟ್ಟಿಗೂ ಇಂಚಿನ ಬದುಕೋಡು ಬರ್ಪಿನ ಅಂಚಿನ ಮನಸ್ಸು ಅವೇನ ಮಾತ ಕೊಡ್ತಿಪ್ಪಿ ಅತ್ತ ಅಂಚಿನ ಅಲ್ಪಾವಿನ ಎಡ್ಡರಿ ಇದ್ರ ಉಪಯೋಗ ಮಾಡ್ತಾನೆ ಒಂದು ಬೈದ ಐತ ಮಟ್ಟ ಐತಿ ಬಂದ್ರೆ ದೇವರ ಒಲಿಯ ನನ್ನ ಕುಂಬು ಗೊತ್ತಿರ ತೆಗಲೊಳಗೆ ಅತ್ತ ತೂಲಗಿ ಎಂಕೆ ಇತ್ತದಾಗ ನಮ್ಮ ಎಂಚಾದ ಪೋಯಬುದು ದೇವರ ಮೈ ಸೌಭಾಗ್ಯ ವರಾನೇ ನಮ್ಮನ ಪಾಲಕ ಬತ್ತೆ ಅಂಚ ಪಂಡಿದೆ ಈ ಸೌಭಾಗ್ಯ ಈ ಸಂತೋಷ ಕಾಲಿ ನಮ್ಮ ಇರುವರೇ ಅನುಭವಿಸವನಯ ಮಗದಾದ ಅಲ್ಮಿನಿ ಹೋಗದಾದ ಮಲ್ಪುಡು ಮಂಡನಿಗೆ ಊರದಕ್ಲೆ ಪುನಃ ಪಡಂದು ರಕ್ಕೆ ಗೊತ್ತುಂಟೆ ಊರದಕ್ಲೆ ಪಂಡ ಅವಳು ಅಂತೆ ಸಂತೋಷ ಪಡೆವೆ ಆಂಡ ನಮನಗಲೆಗೆ ಪಂಡಂದ ಆಂಡ ನಮನಕ್ಲೆಗೆ ಪಂಡಂದ ಇದು ಇಪ್ಪಿನಿ ಮುಲ್ಪ ಈರು ಯಾರು ಬಗೆಲ್ಲ ಜಾಪಮೆ ಜದೇರು ಬಂದೆ ಅವು ಅಂದಿಯ ಇತ್ತ ಮೂಲಿಪುರು ನಮ್ಮ ಇರುವೇರೆ ಅಂತ ಗೊತ್ತದುವೆ ಬೇತೆ ಏರ್ಲಾ ಇಚ್ಚಾರ ನಮ್ಮನ ಬದುಕಡಿ ಏರುಳ್ಳೇರು ಊರದಕ್ಲೆ ಮಾತಿನಿ ಬಿದ್ದಿರು ನಿಕ್ಕು ಮದತ್ತು ಬೋದಿಪ್ಪು ಅಕ್ಕಲ ಮಕ್ಕಳ ಅಕ್ಕಲ ಅಗುಲತ್ತು ಅಗುಲ್ ಕಾಟಿಟ್ಟು ಬದ್ದಿದ್ದ ಗಂಡನ ಬಿಡಜಿ ದಾದ ಬಾತಿರೋದ್ರ ಕೇಳಿದ್ದೆ ಅಗುಲತ್ತಿಯ ಹೆಂಗ್ ಕೊಡ್ತಿ ತಂಗಡಿ ಇಚ್ಚಲ್ಲ ಮನೆಗೆ ಭಾರತಿ ತಂಗಡಿ ದೂರ ಸುದ್ದಿ ಅಲ್ಲ ಮದಿಮೆ ಅದು ಪೋತಲ್ ಮದುವೆ ಅಂದ ಬೊಕ್ಕ ಹೆಚ್ಚಿನ ಬಲ್ಲೆ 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 ನಿನ್ನದಲ್ಲ ಮೋರೆ ತಿರುಗಿ ನಾನು ಜಾಲಜಿ ಮದಿಮೆ ಅದು ಪೋತಲ್ ಅಂಚಿತನ ಅಲ್ಪ ಒಂಜಿ ಜೆತ್ತುಡು ಅಂಡ ಅವೇತೋ ದಿನಡ್ದು ಬೊಕ್ಕ ಅಲ್ಲಿನ ತೂಡು ಬರ್ಪಿನ ಆಸೆ ಅಲ್ಲನೇ ಕನಪುರ್ನಿ ಕೆಲವು ಸಮಯ ಅವರ ಸುರಾಟ ಐ ಕಾತ್ರ ನನ್ನ ತಡಮಲ್ ಪರೀಕ್ಷಿ ತುಲಗೆ ಇನ್ನು 8 ದಿನಲ ಅಂದ ಬರತನ ಜೀವನ ಮುಂದಿನ ಆಲಕನಿಗೆ ಪಾಣಂದಂಡ ಅಲ್ಲ ಅವೇತೋ ಸಂತೋಷ ಪಡೆಯರ ಸಾಧ್ಯ ಉಂಟು ಅಂಚಾದಿ ಪುನಗ ಅಲ್ಲಿ ನಮ್ಮನ ಇಲ್ಲ ನಿಲ್ಲ ತಂಬರ್ಕಂದು ಅಂಚಿನ ದಾದಾಡಿತ್ತೆ ಸುದ್ದಿ ಏಪನಿ ಆಲ ಪಡ್ದೆ ಪೋತಾನೆ ಆಲ ಈನ ಮಿತ್ತು ಮತ್ತೆ ಮೋಗಿ ಇತ್ತು ನನ್ನ ಆಲ ಈನ ಮಾನ ಮರ್ಯಾದೆ ಪುರ ಬೀದಿ ಮಾಲು ಮನ್ಕುವಲ್ಲ ಅಂದಪ್ಪ ಒಂಜಿ ದಾದನ ತಪ್ಪ ಅದು ಪೋತುಲು ಎಂಜಿನ ದಪ್ಪಾಮಿನಿ ಪಂಚಕಲ 6 ವರ್ಷ ನೈ ಪ್ರಬಲ ಏದು ಪಂಚಕಲ ಇಚ್ಚಿರಿ ಅಂದಪ್ಪ ಪಂಚಕಲ ಹುಟ್ಟಿಂದ ಎಂಚ ಬದುಕೊಳ್ಲಾಗ ಕಲ್ತು ನೋಡು ಅವೆಂದಾಲ ಬಣ್ಣದ ಕೊರನ ಈರ್ಲ ಬಣ್ಣದ ಕೊರ್ದು ಏರ್ದತ್ತು ಬಣ್ಣದ ಕೊರ್ದಿ ಪರಿ ಇಲ್ಲ ಅಪ್ಪೆ ಮೇಲೆ ಬಣ್ಣದ ಕೊರ್ಪಿರಿ ಅವೇ ಸಾಜರಾಲಿ ನಡಪಡಿದ್ದೀನಿ ದಾದ ಮಾಡ್ತಾರೆ ಏನುವರಿ ಪಿಲಿನಲ್ಲಿ ಪುನಃ ಒಪ್ಪಿನ ಆನ ಮದಿ ಮೇಲತ್ತ ನಮ್ಮ ಯೋಗ್ಯತೆ ಹೆಚ್ಚಿನ ಆನ ಹಣೆ ಬದ ಹೆಚ್ಚಿನ ಯೋಗ್ಯತೆ ಅನುಗುಣವಾದ ಮದಿಮೆ ತಂದೆ ಓದುವುದು ಆನ ಮದಿಮೆ ಕಲತ್ತ ಅಂಚಿದಲ್ಲಿ ಇಲ್ಲಿ ತಂದು ಬರ್ತಂದ ಊರದ ಜನಗಳು ದಾದ ಮನೆಯರು ತುಲ ಒರಿಯನ ಮನುಷ್ಯನ ಜೀವನ ಇಂಚೆನೆ ಇಪ್ಪುಡು ಬಂದು ಏರ್ಲ ನಿರ್ಧಾರ ಮಲ್ಪರ ಸಾಧ್ಯ ಇತ್ತು ಓಲಾವ ಪಾತಾಳ ಹೊಡಿತಿನೇ ಆಗಸದೆತ್ತಲಗಳ ಬೆಳೆದುಂತರ ಸಾಧ್ಯ ಉಂಟು ಅವು ಎಲ್ಲ ಜೀವನ ತೂನಕ ನಿನಗೆ ಗೊತ್ತಾಗಲಿಲ್ಲ ಓಲಾ ಇತ್ತಿನ ಇನಿಯಲಾನಕ ಒಂಜಿ ಊರದ ಅರಸುನ ದಳವಾಯಿ ಅದ ಮೇಲೆ ಒಂದುಲ್ಲೆ ಅಂಚತ್ತನ್ನ ಎಲ್ಲ ಪಿಳಿನಲ್ಲಿ ಪುನಚಿತ್ತಿನ ಆಪುವ ಪೇರ್ಲ ದಾಯಮಲ್ಲ ಜನ ಅವರ ಬಲ್ಲಿ ಮಲ್ಪಂದು ಪಿಳಿ ಈ ಜನ್ಮದ ಕಂಜು ಮಿತ್ತು ಬರಿಯರ ಸಾಧ್ಯ ಉಂಟ ಅಂದಿಯ ಒಂಜಿ ಪಡ್ತರು ತಪ್ಪು ಮಾಲ್ದವರು ಈಗ ಮನಸ್ಸಿಗೆ ಬೇನೆ ಅಂತ ಸತ್ಯವೇ ನಾನು ಇಂಚಿನ ತಂಗಡಿ ತಂಗಡಿ ಬರುತ್ತೆ ಕರ್ಲದ ಕೊಂಚ ಪಾತ್ರೆ ಮಲ್ಪೆ ಈರಿಗೆ ತಂಗಡಿ ಪಂಜನ ಮೋಕೆ ಎಲ್ಲ ಮಿತ್ತು ಉಂಟೆ ಅಲ್ಲಿಗೆ ಅನ್ನೇ ಪಂಜನ ಮೋಕೆ ಇತ್ತು ನಾಂಡ ಈತ ಸಮಯ ಮದಿಮೇದಿ ಇದು ಒಟ್ಟಿಗೆ
ಮಾತಾಡ್ದಲ್ಲ ಒಂಜಿಗಕ್ಕೆ ಅಣ್ಣನಿಗೂ ಕಂದು ಬೈದಲ್ಲ ಇಜ್ಜಿ. ಕತ್ತು ಇಜ್ಜಾಲಿ ಅವತ್ತು ಅಣ್ಣನಿಗೆ ಮಾಡ ಮರಿ ಅಂತ ಎಪ್ಪರ ಬಲ್ಲಿ ಎಂಗ್ಲಿಪ್ ನಡ್ಡಿ ಕಪ್ಪೆಗಳ ಅಮ್ಮೆಲ ರಡ್ಲ ಅನ್ನನೇ ಉಳ್ಳಿ ಅಂಚ ಆ ಮರಿ ಅಜ್ಜಿ ನಾನು ಹೊರಿತು ಬರ್ತುಡು ಅವನು ಹೊರಿತು ಬರ್ತೀನಿ ನನಗೆ ಅವನ ಇಜ್ಜಿ ಅಂಚದ ಮೀರೇ ತಾನೆ ಆತ ಮೋಕ್ಕಾಲೆ ಸರಿತ ಮಿತ್ತು ತುಮ್ಮನಿದ್ದಾನೆ ಯಾನಿತ್ತೇನ ತಂಗಡಿ ತಪ್ಪು ಮಲ್ದು ಒಂದು ಓಲ ಪಂಡ ಮಾರೈತಿ ಅಂದ ತಪ್ಪು ಮಲ್ದೋಲಾಲ ಇಜ್ಜಿಂದ ಯಾರು ಪಂತಜಿ ಆನ ತಪ್ಪು ಮಲ್ದು ನಾಡಲ ಮಟ್ಟೆರಡು ಜೆತ್ತೊಂದು ತನ್ನ ಬಾಲ ಬಿನಪೇರು ಪರ್ಪು ನಚ್ಚಿದ್ರೆ ಕೊಡ್ತುಡು ಅವೇ ಅಪ್ಪೆನ ತಿಗಲೆಗೆ ತೊಂಕುಡು ಅಂದ ಆ ಬಾಲೆ ಅತ್ತ ಬಾಲೆ ತೊಂಕುಡ ಅಪ್ಪದ ಅಂದೆ ಅವೇ ಬಾಲೆ ದಾಲ ತೋರುತ್ತಾ ಕರ್ಲದ ಸಂಬಂಧ ಪನ್ಪಿನ ಇಪ್ಪುಡತ್ತ ಅವೇ ನಿಜ್ಜಿಂದ ಪಂಡ್ರೆ ಉಂಡ ಪನ್ನಿಗೆ ಒಂಜೆ ಕರ್ಣನ ಕಡ್ತೊಂದು ಬೈದಿನ ಅಂಚಿತ ನಾ ಜೋಕುಲು ಎಂಕುಲು ಅಂಚ ಅದು ಇಪ್ಪುನಗ ಆ ಸಂಬಂಧನ ಏಪ ದೂರ ಮತದ ಬದುಕುಲೆಕ ಇಜ್ಜಿ ಆಲಿ ಎಂಕು ಬೋಡು ಅಲ್ಲಿ ಎಂಕು ತೂಡು ಜೆತ್ತುಂಡಲ ಅಲ್ಲನೇ ಕನ ಉನಸ್ಸಿದು ಕುಲ್ಲಿ ಅನ್ನಲ್ಲ ಆಲೇ ಕಣ್ಣೆದುರು ಬತ್ತಲೆಕ ಇದಕ್ಕೆ ಯಾರು ತೋಚಿದ್ರು ಆರೆ ತೋಜಂದ ಕುಲು ಆಟ ಕಟ್ಟೋಚಿ ನಾನೇ. ಇವರ ಪೋದು ಅದಕ್ಕೆ ಪೋದು ಇಳಿತೊಂದು ಬರ್ಕ ಒಂದ ಇದೆ ಪೋಪಿನೇನಾ ಎರಡು ದಿನ ಬಿಡ್ತು ಪೋದು ಬರ್ಕ ಅಂದೆ ಒಂದು ಇಲ್ಲ ಕೇರಿದ ತೀರ್ಮಾನ ಆಟ ಬಂತು 4 ದಿನ ಕಾಪುವೆ ತು ಕಾಲಿಗೆ ಬೈದಿನ ಹಚ್ಚಿದ್ರೆ ಕಣಬರ ಕಟ್ಟೊಂದು ದಾದನ್ನ ಹೆಂಗ ಗೊತ್ತಿಜಿ ದಾದನ ಆವರ ಉಂಡದನ್ನ ಮತ್ತೊಂದನ್ನ ಸತ್ಯದ ಪಟ್ರಾಲು ಕಣಾಟು ನೀರಿಗೆ ಓಲಾಂಡಲ ಬತ್ತಿರುಂದ ಮರ್ಯಾದೆ ಕೊರಡು ಮರ್ಯಾದೆ ಎಂತ ಕೊರಡು ನಂಗೆ ಗೊತ್ತು ನಾನು ಕಲ್ತದ ಅವಳದಿಜ್ಜಿ ತಂಗಡಿ ತಂಗಡಿ ಬಂದಿದ್ದು ತಂಗಡಿ ವಿದ್ಯಾದ ಮೊದಲು ಪೋಯರತ್ತ ಬರಲಿ ಇದೊಂದು ಬರಲಿ ಮತ್ತೆ ನಾನು ಹೆಚ್ಚು ಮಾಡ್ಬಿಡೋದು ಹೆಂಗೆ ಗೊತ್ತು ಎಳೆದುಕೊಂಡೆ ಜನಯರು ಗೊತ್ತಾಂಡ ನಮ್ಮ ಬಗ್ಗೆ ನಮ್ಮ ಪನ್ನೊಂದು ಹೆಚ್ಚಿ ಊರ್ದಾಗ್ಲೇ ಅಂದಾಜ್ ಹಾಕೊಂಡು ಆಂಡ್ ಪಿಲಿಪು ಅಪ್ಪನ ನಿಪಿದಾಂಡಿ ಸರ್ತಿ ಅಂದ ಪಿಲಿಪು ಅಪ್ಪೆ ಹಾ ನಮ್ಮ ಊರ್ದ ಪಿಲಿ ಓ ಪಿಲಿಂದ ಗೆದ್ರಲ್ಲಿ ಬೇತೆ ಬೇತೆ ಪಿಲಿಪು ಎನ್ನ ಮಾರನೇ ಮಿದ ಅಷ್ಟೇ ಮಿದ ಮಾತ್ರ ಪಿಲಿ ಹಾ ಐದು ನಮ್ಮ ನೆಂಜು ಕೂಟ ಇತ್ತು ಬಾರಿ ಒಂಜಿ ಕೊಡ್ತರು ಬಾರಿ ಪುದಾರಿತ್ತಂಡಿ ಈ ತೆಮತತ್ತೆ ಬಂಗ ಪಿಲಿ ಜಬ್ರ ಇಲ್ಲಿ ಉಂಟಾಯ್ ಆಯ್ತು ದೇವನ ನಮ್ಮ ಕೂಟ ಹೊಡಿತಂಗ ಮತ್ತೆ ಬೇತೆ ಬೇತೆ ತಂಡ ಮಾಡ್ತೀರಿ ಬೊಕ ಐತೆ ಎಂಕ ಮಾತಾವಂತೆ ನೈಪುಣ ಪೂರ ತೀರಂದೆ ಆಡಿ ಬೊಕ ನಮ್ಗೆ ಇತ್ತದ ಜವನ ಇರ್ಲಿಕ್ಕೆ ಆಪುಚಿ ಐಕ್ ನಮ್ಮ ಉಂಟಾಯ್ ಎನ್ನ ಪಿಲಿ ಅಂದೆ ಬಲೂಡಿ ಬ್ಯಾನ್ ಮಾಡಿದ್ರೆ ಓ ಭಾರತಿ ಭಾರತಿ ಜಯ ಜಯ ಭಯಂಕರಿ ಜಯ ಪರಮೇಶ್ವರಿ ಜಯ ಜಗದೀಶ್ವರಿ ದೇವಿ ಅದನ್ನು ಇಂದಲ್ಲ ಇದ್ದ ಕಂಜಿಗೆ ಪಟ್ರ ದಲ್ಲ ಇಂದು ಎಂದ ಇಂದು ಸ್ವಾಮಿ ದೇವರೇ ಮಾತ್ರ ಅಡ್ಡ ಆಗಲಿ
ಹೆಚ್ಚಿನಿ ಒಬ್ಬ ಎರಡು ಮೌನ ವೃತ್ತ ನಂದಿನಿ ಅದೇ ಅತ್ತೆ ನಿಂದೆ ಆಣ ಒಂಜಿ ಬೋಲು ಏದು ಬರ್ತುಗು ಎಂಚಿನ ಪಾತ್ರಡ ತೂದು ಪಾತ್ರಡ ಬರ್ತೀಯ ಯಾನ್ ದೇವರ ಪೂಜೆ ಮಾಡ್ಕೊಂಡುಲ್ಲೆ ಆಯ್ತಾ ಮತ್ತೆ ಇಲ್ಲೊಂಗಿ ಬೇತೇನೆ ಪೂಜೆ ಮಲ್ಪುನಾಗ ಅಂಚ ಮಾತಾಡಬಲ್ಲಿ ಓಳು ಏತು ಬರ್ತು ಎನ್ನಡಗೆನ್ನೋ ತಲ್ಪ ವ್ಯವಸ್ಥೆ ಮಲ್ಪುನಾಗಲ್ಡಗೇನು ಏತೇನ ಏತು ಬರ್ತು ಎತ್ತಾವಡು ಏತು ಬರ್ತು ಶುರು ಮಲ್ಪೋಡು ಅಂದಿ ಮುಲ್ಪದ ವ್ಯವಸ್ಥಾಪಕ ಇದ್ರೆ ಅತ್ತ ಅವ್ವಾತಿ ಮುಖೇಂದಿನ ಅವತ್ಯ ಅಂಚದು ಅಂಚ ದೇವರ ನಟ್ಟುನಾಗ ಮನಸ್ಸಿಗೆ ಒಂದು ಏಕಾಗ್ರತೆ ಬಂದಿನ ಬೋಡು ನಮ್ಮ ದೇವರ ಮಿತ್ತೇ ಮನಸ್ಸಿನ ದೀವೋಡು ಅಂದ್ರೆ ಆ ಪೊರ್ತು ನಮ್ಮ ಪ್ರಾರ್ಥನೆ ಮಾಡ್ತೀನಿ ದೇವರು ಅಸ್ತು ಬಂದ್ ಪೇರಿಗೆ ಕೊರ್ಪೇರಿಗೆ ಅಂಚದಿಪ್ಪನಾಗ ಮಧ್ಯ ಮಧ್ಯೆ ಪಾತ್ರೆ ಕ್ರಮ ಉಂಡವೋಲಲ್ಲ ಈಗ ತೂತಾರ ಅವೋಲ ತೂತಿದ್ಯಾ ಯಾನ್ ನಿಂದೆ ಕೇಳಿ ಏನ್ ಅದು ಪೂಜೆ ಮಲ್ಪುನಾಗ ಪಾತ್ರದಲ್ಲಿಯಾ ಪಾತ್ರ ಬಲ್ಲಿಂದ ಅಂದೆ ಎಂಕಲ್ಪ ಪಾತ್ರನ ತೂತಾನೆ ಓಲು ಎನ್ನ ಅಮ್ಮೇರಿ ಅಮ್ಮೇರಿ ಎನ್ನ ಅಮ್ಮೇರಿ ಊದು ಬತ್ತಿ ಮತ್ತೊಂದು ಶುರು ಮಾಡ್ತೇನೆ ಸರ್ವ ಮಂಗಲ ಮಂಗಲ್ಯೇ ಏರ್ ಬಾವು ನಾಯಿಗೆ ಬಿಡ್ತೇನೆ ಹಟ್ಲೇನೆ ಸೀರೆ ತೆಕ್ತಾನ ಬಿಟ್ಟೆ ಏರ್ ಮಸಾಲೆ ತಪ್ಪದಾಗ ಇನ್ನೊಂದು ನಾವು ದೇವರಿಗೆ ನಿರ್ಪೇರ ಎಲ್ಲದರಲ್ಲಿ ನಿರ್ಪೇರ ನಿಂತಿಲ್ಲ ಅಂಚ ಅಂದಿ ಇದು ಅಮ್ಮೇರು ಬರೋದಿತ್ತೇಳಿ ಬಣ್ಣದಿ ಮಾತು ಅಂಚ ಮಲ್ಪನ ಅತ್ತಿ ಐಕೊಂಡು ಕ್ರಮ ಅಂದಿಕೊಂಡು ತಾನೆ ಆಯ್ತು ಕ್ರಮಕ್ಕಳೊಂದು ಲೆಕ್ಕಾಚಾರ ನಿಜ ಅಂದೆ ಸೋಮವಾರ ಈಶ್ವರನ ಮಂಗಳವಾರ ದೇವಿನ ಬುಧವಾರ ವಿಷ್ಣುನ ಗುರುವಾರ ರಾಘವೇಂದ್ರನ ಶುಕ್ರವಾರ ಅಪ್ಪೆನ ಶನಿವಾರ ಶನಿದೇವರನ ಈ ಇತ್ತಾರ ಐತಾರ ದೇವರಿಗೆ ಒಂದು ಕುರ್ಸೋದು ಇತ್ತಾರ ಒಂದು ದೇವರಿಗಳ ರಜೆ ತಿಕ್ಕದೆ ಅಂದೆ ಆ ರೀತಿ ಎನ್ನೊಂದು ಅವಸ್ಥೆ ಹೊತ್ತು ದಿನ ಎಂಕ ವಾರದ ಒಂಜಿ ದಿನ ಮಾತ್ರ ಒಂಜಿ ಮೀನು ತಿನ್ನಿಯರ ಅವಕಾಶ ಕೊಡಿ ಬಾಕಿ ದಿನ ಬಲ್ಲ ಪೂಜೆಗೆ ಬೋಡು ಅವೇ ಒಳಂತಡ್ದ ನುಪ್ಪುಲ ಆ ಒಂಜಿ ಕೆಂಪುದ ಈತು ಮಲ್ಲದೆತ್ತ ಸಮುದೋ ಬಹು ಸಾರದಾಲ ಎಣ್ಣೆ ಇಲ್ಲ ಅಂತ ತಾರನ್ನ ಇಲ್ಲಾಡಿ ಉಂಟು ಹೋಗ್ಬಿಡು ಅವು ಸುಲಭ ಆಗುಡಿ ಅಂದೆ ಬಡವಗೂ ಹೆಚ್ಚಿನ ತಿಕ್ಕಲ್ಲ ಅವು ಅಮೃತಾನೆ ಅದೇ ದೇವರ ನಿಮಿತ್ತ ಭಯಭಕ್ತಿ ಬೋಡು ಅಂಡ್ ಅವು ಅತಿಯಾದಿತ್ತು ನಮಗೆ ಇಂದು ಅತಿಯಾಡ ಇತ್ತ ಈ ಪೊರ್ತುಗು ಯಾರು ದೇವರ ಪೂಜೆ ಮಲ್ಪೋಡೆ ಐಕೆ ಆಕ್ಷೇಪಕ್ಕೆ ದಾಯಿ ಯಾನ್ ದುಂಬುದ ಲೆಕ್ಕ ಅತ್ತಿತ್ತೆ ಅನ್ನ ಐಕೆ ಬಣ್ಣನು ಅಂದೆ ನೆನಪುಂಡ ಈ ಬಂಜಿನಾಳಂದು ಅಂದೆ ಎಂತಿನ ಬಂಜಿನಾಳು ಈತ ಬಂಜಿನಾಳತ್ತ ಬಂಜಿನಾಲಿ ಅಂದ ಅವ್ನು ನೆನಪುಂಡ ಸರಿ ಬಲ್ಲೆ ಬಂಜಿನಾಳು ಬಂಡ ನಾನು ಕೇಳಕ್ಕೆ ನಾನಲ್ಲಿ ಅಪಾರ್ಥ ಅಂತ ಅವತ್ತು ಬಂಜಿನಾಳು ಅವೇ ಈ ಬಂಜಿನಾಳು ಬರ ದಿಂಜ ಉಪವಾಸ ಮುಖ ದಿಂಜ ಪೂಜೆ ಪುರಸ್ಕಾರ ಲೆಕ್ಕೋಡ್ ಜಾಸ್ತಿ ಮಲ್ಪೇರೆ ಬಲ್ಲಿ ಮಲ್ಪೋಡು ಮಲ್ಪಡ ಎಡ್ಡೆಡ್ಡೆ ವಿಷಯದ ಬಗ್ಗೆ ಚಿಂತನೆ ಐದು ಮುಖ ಎಡ್ಡೆಡ್ಡೆ ಪುಸ್ತಕ ಓದುನ ಎಡ್ಡೆಡ್ಡೆ ಕಾರ್ಯಕ್ರಮಗಳನ್ನು ತೂಪಣ ಐದು ಮುಖ ದೇವಸ್ಥಾನಕ್ಕೆ ಹೋದು ದೇವರ ನಟ್ಟನು ಈ ಮಲ್ತಡ ಪರಿಣಾಮ ಬಂದಿಡ್ತನ ಬಾಲ್ಯದ ಮಿತ್ರ ಮುಡ್ದು ಆ ಬಾಲ್ಯ ಎಟ್ಟೆ ನರಮಾನೆ ಐಕತ್ತಿ ಬಂದಿನ ಕೋಣೆಡು ದೇವರಿನ ಭಾವಚಿತ್ರ ಬಾಡುನು ರಾಮ ದೇವರಿನ ಕೃಷ್ಣ ದೇವರಿನ ಮುದ್ದು ದಾಯಿ ಬಾಡು ದಾಯಿಗೆ ಆ ರಾಮದೇವರ ಲೆಕ್ಕತ್ತಿನ ಬಾಲಿನೇ ಪುಟ್ಟಾಡಪ್ಪ ಕೃಷ್ಣ ದೇವರ ಲೆಕ್ಕತ್ತಿನ ಬಾಲಿನೇ ಪುಟ್ಟಾಡಪ್ಪ ಈ ಜಪ್ಪುನಲ್ಲಿ ಕೊಂಚ ಪಿಲಿತ್ತೇನೆ ಬಾಡು ಒಂಜಿ ಪಿಲಿ ಪೂವಪ್ಪನ ಮಗೆ ಅತನ ಮಗಲು ಉಡೊಂಜಿ ಕಿನ್ನಿ ಪಿಲಿ ಪಿದಾಡೋಡು ಎಂಗ್ ಪಿಲಿ ಪೂವಪ್ಪ ಓ ದೇವರೇ ಪುದರ್ ಬಂಡೆ ಅಯ್ಯೋ ಓ ದೇವರೇ ಕಂಡನ ಪುದರ್ ಬಣ ನೆನಪುಲ ಬುಜಿ ಕಂಡನ ಪುದರ್ ಅತ್ತಿ ಪುದರ್ ಬಣ್ಣದ ಬಲ್ಲಿ ಬಂಪಿನವು ಅಂದೆ ಅಂಚಾದಿ ಇಂದು ಕಿನ್ನಿ ಪಿಲಿಯೇ ಪುಟ್ಟಾಡು ಬಣದಿ ಅಂತ ದೇವರ ನಟ್ಟೊಂದಿನಿ ಅಂದೆ ಆಸೆ ಪುರ ತಪ್ಪತ್ತವು ಅಂದೆ ನಿಂಗೆ ಸಮಾಧಾನ ಉಂಟು ಅದೇ ಅಂಗಿ ಕೂಡ ಅದೇ ಬಂಜಿನಲ್ಲಿ ಮುಗಾಡಿ ಈ ಆಂಜನ ನೀವು ಕೆಲವು ಸರ್ತಿ ಇಂಚಿನೆಲ್ಲ ಗೊತ್ತಾ ಮುಂಚೆ ಎಂಕ್ಲೆಗೆ ಪೂರ ಗೊತ್ತಾದ್ರು ನಿಗ್ಲೆ ಬಂಜನಗಳೇ ಬೇಲೆಲ್ಲ ಜಾಣ ಅದು ನೀವು ಬುಡದಿಗೆ ಹೆಂಚಿನ ಬೋಡು ದಾದ ಒಂದು ಆಸೆ ಉಂಟು ಹೆಂಚಿನ ಅದು ಕೇಂದ್ರ ಕ್ರಮನೇ ಇಜ್ಜಿಯ ಅರ್ಥ ಅವು ಈರುಂದತ್ತೆ ಯಾನ್ ಕೆಲವಿಲ್ಲ ತೂತಯ್ಯಾನ ಕಂಡನಿಗೆ ಬುಡಿದ ಸಮಾಧಾನ ಮಾಡ್ಕೊಂಡು ಪಂಪಿನಿ ನಿಗೆ ನಾನು ಆಡಿಗೆ ತಂದು ಹೋಪೇ ಅಂದ್ರೆ ಆಗೋಯ್ತೆ ಅವು ಆಯನ ಬೇಳೆ ಆನೇಟ ಮಾತ್ರ ಮನತಾನೆ ಆಯ್ಕೆ ನೆನಪಿಕ್ಕೂಜಿ ನಿಕ್ ಅವೇನು ಕೊನದು ಕೊರಪೇ ಅಂದ್ರೆ ಆಗೋಯ್ತೆ ಇನ್ ಬಂದು ಕಾಪು ನಿಮ್ ಕಂಡನಿ ಕೊರಪೆ ಬಂತಿರ ಓಲು ಬರ್ಕೊಂಡ ಅಂದ್ರೆ ಅವು ಕೊರ್ರೆ ಇಜ್ಜಿ ಆಯನ ಬೇಳೆ ಮುಗಿಂದ ಇಜ್ಜಿ ಅವು ಆಯ್ಕೆ ಮಾತಾಡ್ತೀನಿ ಅವು ಕ್ರಮಣ ಎಂಚಿನ ಮೀನು ತಿಕ್ಕನೇಟ ಮಾತ್ರ ಗಾಲಗು ನಕ್ಕರು ಸುರಿಪುಡಿ ಮೀನು ತಿಕ್ಕಿ ಮುಕ್ಕೊಲಾಯ್ತು ನಕ್ಕರು ತಿಂಪಾವುದುಗಳೇರ ಮರಲ ಅತ್ತಿ ಕಂಡನೆತ್ತಿ ಬುಡಿದಿ ಕಂಡನೇ ದೇವರಿಂದ ಎನ್ನುವುದು ಕಾಪುನ ಬುಡೈತಿ ಕಂಡನೆ ಪಂಡ ಪಂಡಿನ ಪಾತ್ರದ ಮಿತ್ತು ವಿಶ್ವಾಸದ ಜೀದ ಕಾತುಕೊಲ್ಲುಂಡ ಕಂಡನಿ ಕೊಲ್ಪೂಜಿ ಪಂಡಿನ ಕೋರ್ತುಡು ದಾನ ಮಲ್ಪಾಲಿ ಇಲ್ಲಲ್ಲಿ
ಡವ ಹೊಡ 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 ಪಾತ್ರದ ಬಂದು ವಾಂಡೆಲ್ಲ ಮಲ್ಲೆಜ್ಜಿ ಮಾರ ಅದೇ. ಇಷ್ಟೈತೆ ಕೆಲವು ಇತ್ತದ ಪ್ರಪಂಚ ತುನಕ ಭಯಂಕರ ಬೋಡಿಗೆಲ್ಲ ಇಂಚಿನ ಇಂಚಿ ಪಾಯಿನ ಘಟನೆಯಲ್ಲಿ ಕೆಲವು ಯೋಚನೆ ಹೋಯ್ದು ಕಂಡನಿ ಬಾಪ ಎತ್ತೋ ಭಂಗ ಬರ್ತದೆ ಬಡಿ ದಿಗ್ಬೋಡದು ಹಾಲು ಪಂಡಿಲೆ ಕಣಲ್ತಿ ಕೂಡ ಅವು ಹಾಲು ಹೆಂಚಿನ ಪಂಡಲ ಅಂಜಿ ಪೂರ ಕೇಂದ್ರ ಪಾಪ ಹಾಲು ಪದವನ್ನ ಬಂದಿಯಲ್ಲ ನಲ್ತಿ ನಿಧಿ ಪ್ರಚಾರ ಮಾಡ್ತಾಳೆ ಅವು ಕೂಡ ಪದಗೆ ಕಂಡನೆ ನೀನಲ್ಲ ನೀನಲ್ಲ ಕರಿಮಣಿ ಮಾಲಿಕ ನೀನಲ್ಲ ಪಂಡು ಪಂಡದೇ ಕಂಡನೆಗ ನಿಧಾನ ಈ ಸವಾರ್ಥ ಕೆಟ್ಟಲ್ಲ ಒಟ್ಟಿ ಅವಾಗ ನಮ್ಮ ಅಂಚಿನకు ఉల్లేరు ఇంచినకుల్ల ఉల్లేరు అందు ప్రపంచ పరిస్థితి అవకేంటి అంచది కండిన నిమిత్త కోపతోదార ఆవనిన పొన్నులు ఇల్లాగ ఒక ఆడే పాత్ర సామాన్ తక్కువ అంచ ఇది యాన్ తక్కువడా వచ్చే నచ్చే ఓ ఈ దక్కెರಲ್ಲಿ ಅದು ದಕ್ಕೆರವಲ್ಲಿ ಬಂಡ ಇದೆ ನನಗೆ ನೋಡ ಕೊಡ್ಚಿ ಬಂಜಿರ ಉನ್ನತೆ ಅಂದೆ ನಿಕೆಂಜಿನ ಆಸೆಂಡು ಸೀರೆ ಬಡ ಮೆತ್ತೆ ಸೀರೆ ಬಡ ಪೊಂಜನಕ್ಲಿಗೆ ಆಸೆ ಪುಣ್ಣಿಗೆ ಪೊಂಜನಕ್ಲಿಗೆ ಅವು ಪಂಜನಕ್ಲಿಗೆ ತಪ್ಪೆ ಪೊಂಜನಕ್ಲಿಗೆ ಸೀರೆ ಬಂಡ ಆಸೆನೆ ಏನಂತ ತೂದು ಬಡ ಬೋಡು ಬೋಡು ಅಂತ ಹಾಕೊಂಡು ಅತ್ತ ಐಟ್ಲ ಬಂಜಿನ ಕೊಂಚ ಒಣ್ಣೆ ಹಿಡಿದು ಹೋಗ್ತಾ ಸೀರೆ ಚಿಕ್ಕಣ್ಣ ಆತು ಕಣ್ಣನ ಕೊರದ ಆತು ಅದು ಎಣ್ಣಿನ ಅಂದಿ ಚಿಕ್ಕ ಸೀರೆ ದಾಯಿಗೆ ಉಂಡು ಇತ್ತಿನ ಯಾವ ಒಕ್ಕಡಿಗೆ ಸೀರೆ ಸೀರೆ ಬಿಡ್ತಾ ಅಂದಿ ತಲ ಚೀಪೆದ ದಿನೇರುಂಟ ಚೀಪೆದ ಚೀಪೆದ ಇತ್ತನದೆ ಒಂದು ಸಕ್ಕರೆ ಬೆಲ್ಲ ಬರೊಂಡು ತಿನ್ನು ಸರಿ ನಮ್ಮ ಇಲ್ಲ ನಾವು ಬೇಕಾ ಖಾರದ ದಿನೋಡ ಅಂದಿ ಕಾಯಿ ಮುಚ್ಚಿ ಮಾಡತ್ತಿದ್ದೆ ತಿನ್ನು ಸರಿ ಈ ಬಂಜಿನಕ್ಲಿಗೆ ಬಂಜಿನ ಲಾನಕ ಈ ಅರ್ಕಂಜಿ ಬರೋದು ಹಾಕೊಂಡು ದೀಪರ ಅರ್ಕಂಜಿ ఒక పెత్తలకి సర్బత్ కొరుకున్న అదేలేరి అర్కంజి తినోడు ಹಾಕೊಂಡು అంది ఉండ మధ్యలో ನಮ್ಗೆ ಧರ್ಮ ಕೊಡುದು ಕೆಲವರಿಗೆ ತಿನ್ನೋಲಿ ಕೆಲವರಿಗೆ ಕುಕ್ಕು ತಿನ್ಕಂದ ಅಂದೆ ಹುಳಿ ತಿನ್ಕಂದ ಅಂದೆ ಕೆಲವರಿಗೆ ಮಣ್ಣು ತಿನ್ಕಂದ ಎಂದಯ ಅಂದ ಆ ಕೇರಿಗೆ ಮಣ್ಣ ಇದೆ ಬುಕ್ಕ ಬುಕ್ಕ ತಿಂತೀನಿ ಅವತ್ತು ಬಂಜಿನ ಪ್ಲಾನ್ ಅಂದು ಬುಡಿ ತಿನ್ನಾದಾಗ ಕಂಡನಿ ಎನ್ನಿಲ್ಲವೇನೆ ಬಲು ಮಣ್ಣ ತಿಂದು ಬಯರಮ್ಮ ಎಂಚ ಮಣ್ಣು ತಿನ್ನೊಚ್ಚಿ ಅದು ಏಕ ಅವು ಮಾತ್ರ ಆಸೆ ಇಚ್ಚಿ ಆಡ ಒಂಜಿ ಆಸೆ ಉಂಡಿ ಒಂಜಿ ಆಸೆ ಉಂಡ ಒಂಜೇ ಆಸೆ ಎಂಚಿನ ಬಣ್ಣ ಏನ ದಾಪುಣ ಉಂಡ ಖಂಡಿತ ಮುಜಿಲೋ ಗದರತೆ ಅರೆ ನಿತ್ಯ ಶರತೆಡು ಪೂಜೆ ಮಲ್ತಿ ವರವ ಕೆಳೈ ಮಾತತ್ತಿಡು ಮುಜಿಲೋ ಗದರತೆ ಅರೆ ನಿತ್ಯ ಶರತೆಡು ಪೂಜೆ ಮಲ್ತಿ ವರವ ಕೆಳೈ ರಾಜ ಗಿರೆ ಮುರೆ ರಾಜ ನಲಿಕೆರೆ ತಿಕ್ಕುನೇ ಈ ದುಬ್ಬು ನಲಿತಿನಯ ತೆನ್ಕಾಯಿ ಬಡಿಕಾಯಿಡು ಈ ಸರ್ತೆ ಕಮ್ಮಿ ಉಂಟು ಬಾಗತ್ತನೆ ತತ್ತುದಿಲ್ಲ ನಲಿಪುಣ ಪದ ಕೊಡಲಿ ಉಲಾಯಿಗೆ ಬಾಲೆ ಉಂಟು ಅವಳಿಗೆ ಗೊತ್ತಿದ್ಯಾ ಏನು ನೋಡು ಅತ್ತ ನಿಕ್ಕು ಮರಕ್ಕೆ ಹೋಗ್ಬಿಡತ್ತ ಅರೆಗಲ್ಲ ನೆಪ್ಪ ಅಂದಿ ಇಂದು ದಿಂಜಿನ ಬಂಜಿ ಅಂತ ದಿಂಜೋನು ಉಂಡಿತ್ತು ಎಲ್ಲೇ ಬಂಜಿ ಇದೇನು ಮೂಜಾಟ ನಾಲಾಟ ಅಂದಿ ಅಂಚಾದೆ ಒಂದೊಂತೆ ನಲ್ಲಿ ಕೊಡು ಬೇರೆ ಮಲ್ಕೊಡು ಇದು ಈ ದೇವರ ನಟ್ಟಿ ಅಂತ ನಟನ ಒಂಜಿ ಎಂಕ್ ನೀರ ಕೊಡು ಮಾತ್ರ ಬಂಡದತ್ತಿ ಎಂಚಿನ ಕಿನ್ನಿ ಬಿಲಿ ಒಂದು ಕಿನ್ನಿ ಬಿಲಿಯೇ ಪುಟ್ಟಾಡಿ ಅನ್ನ ಬಂಜಿಡಿ ಆನು ಬಾಲೆ ಅಂದು ಬಣ್ಣದೆ ಆ ದೇವರ ನಟ್ಟೊಂದು ಆನವಡು ಪೊನ್ನವಡು ಬಾಲೆ ಅಂತ ಪಂಪಿನು ನಮ್ಮ ಬಾಲದ ಭಾಗ್ಯಲಕ್ಷ್ಮಿ ದಿನ್ಯೋಡು ಅಂದಿ ಐಟ್ಲ ಸುರುಕು ಪೊಣ್ಣು ಬಾಲೆ ಅಂತ ಭಾರಿ ಎಟ್ಟೆಗೆ ಭಾಗ್ಯಲಕ್ಷ್ಮಿ ಕನ್ಯಾದಾನ ಮಲ್ಕೊಡುದು ಇಲ್ಲದ ಮಹಾಲಕ್ಷ್ಮಿ ಅಂದಪ್ಪ ಒಂಜಿ ಬೇರೆ ಮಲ್ಪುಗ ನಮ್ಮದ ಚರ್ಚೆ ಮಲ್ಕೊಂಡು ನಂಗೊಂಜಿ ಆಣ್ ಬಿಲಿಲ್ಲ ಒಂಜಿ ಪೊಣ್ಣು ಬಿಲಿಲ್ಲ ಪುಟ್ಟಾಡು ಈ ಅವು ಮಲ್ಪು ಹೆಚ್ಚಿನ ಆನ್ಲ ಪೊಣ್ಣುಲ ರಡ್ಡು ಜೋಕ್ಲೆ ಕೊರಿಯಾಟ ಇಬ್ಬರಿಗೆ ಉಳ್ಳದ ಪೂಜಾ ಅಂದ ದಯ ಏನು ವರ್ಷೋಳ ಬಂಗಾರ ಒಂಜಿ ಕಿನ್ನಿ ಬಿಲಿಟ್ ಒಂದು ಆಣ್ ಒಂದು ಕಿನ್ನಿ ಬಿಲಿ ಒಂಜಿ ವೇಟೆ ಆಣ್ ಬಿಲಿ ಬಿದಾಡು ಒಂಜಿ ವೇಟೆ ಪೊಣ್ಣು ಬಿಲಿ ಬಿದಾಡು ಅಂದಿ ನಮ್ಮ ವಂಶ ಒಂಜಿ ಬೆಳಗಾಡು ಅಂದಿ ತಾಯಿ
ಯಾನು ದಯವಿಟ್ಟ ನಮ್ಮ ಹಿಂದೂ ಧರ್ಮಡು ಮಲ್ಲ ಇತ್ತ ಸಮಸ್ಯೆ ಆತನಂದು ನಮ್ಮಲ್ಲ ನಮ್ಮ ಅಪ್ಪೆಲ್ಲಿಗ ಪಂಡುಗಳ ಅರ್ಥ ಆಪುಜಿ ಒಂಜಿ ಬಾಳೆ ಆಗಿ ಬಿಟ್ಟು ಯಾವ ಉದ್ದಾಪನೆ ಮುಚ್ಚಪ್ಪ ಒಬ್ಳೆ ಬಮ್ಮ ಮುಕ್ಕುಳ್ನ ಅಮ್ಮೆ ಮುಕ್ಕುಳ್ನ ಅಪ್ಪೆ ಆಜಾಜಿ ಏಲೆಲ್ಲಿ ಬೆತ್ತದು ಅಣ್ಣ ನಮ್ಗೆ ಗೊತ್ತಾಗ್ತದೆ ಐದು ಸೌಂದರ್ಯ ಹಾಳಾಪುಡು ఒక జోకులేని సాంఖ్యర బగ్నాపుడు నిజవాత్ హిందూ ధర్ముడు ಒಂಜಿಲ್ಲಲು ಕಡಿಮೆ ಪಕ್ಷ ರಡ್ಡಿಜಿನ 4 ಜೋಕುಳಾಲ ಪುಟ್ಟುಂಡ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರನು ಸರಿಯಾದಾಗಲೇ ಬೋಧನೆ ಮಲ್ತಂಡ ನಾನಾ ದುಂಬುಗು ಹಿಂದೂ ಧರ್ಮ ಒರಿವು ಇಂಚನೇ ಕೋಡುತ್ತಂಡ ಹಿಂದೂ ಪಂಡ ನಾಡೋಡವ ಅತ್ತ ಈಗ ಅಂಚಾದೆ ಐಟ ಅಗಲ್ಡಗಲ್ ಕೊಡು ಒಂಜಿಲ್ಲಲು ಆಜಾದಿ ಏಲೇಲಿ ಅಂದು ಉಳ್ಳೆಕಲ್ಕ ಐನರೆಕಲ್ ಆಗ್ತದು ಮಾಡೇ ಬೋದು ಬಟ್ನಾಗ ಐತ ಖರ್ಚಿದೆ ನಮ್ಮೇ ಮಲ್ತಂದರ್ ಮಾರ್ಕೊಡೆ ತಿಕ್ಕಿನ ಬಿಡು ಅಂದೆ ಅಂಚಾದೆ ನಮ್ಮ ಜೋಕುಳ ಲಕ್ಕನಕ ನಮ್ಮನೆ ಲಕ್ಕವಡ ಕೋ ಲಕ್ಕಲೆಕೋ ಜೋಜ ಲಕ್ಕಲೆ ಅಂದ್ರ ಕೌಡು ಅಂದೆ ಗೊತ್ತಾಂಡಲ ಕುಜ ಅಪ್ಪ ನಮ್ಮ ಪಿಂದ ಭಜನೆ ಬರುತ್ತದೆ ದುರ್ದಾಲಕ್ಕೆ ರಾಪು ನನ್ನ ದೇವರದೇ ಇಟ್ಟಿದ್ದನಿಗೆ ಕೆಲವು ದಿಕ್ಕಿಡು ಅಲ್ಪ ಅಲ್ಪ ಈ ಎಲ್ಲೆಲ್ಲೇ ಜೋಕುಳೇನು ಮತ್ತೆ ತಯಾರು ಮಾಡ್ತದೊಂದು ಭಜನೆ ಆವೊಂದುಂಟು ಐಕೆ ನಿಜವತ್ತಾಗ್ಲಿ ಶರಣು ಬನೋಡು ದಯವಂಡ ಆ ಜೋಕುಳೇನು ಕುಣಿತ ಭಜನೆ ಮುಳ್ಳುದು ಭಜನೆ ಮತ್ತ ಒಂಜಿ ಸಂಸ್ಕೃತಿನ ಬೋಧನೆ ಮಲ್ತೊಂದು ಏರು ಉಳ್ಳೇರ ಅಕ್ಲಿಗೆ ನಿಜವಾದ ಮುಲ್ಪಡ್ದು ನಮಸ್ಕಾರ ದಯವಂಡ ಇಲ್ಲದ ಭಜನೆ ಮುಚ್ಚುದು ಅಂದೆ ಇಂದು ಸಾರ್ವತ್ರಿಕ ಭಜನೆ ಆಳ ನಡಪುಂಡತ್ತ ನಡಪಂಡ ಮಲ್ಲೆ ಅಂಚಾದ ಈರ್ಲೊಂದು ಮನಸ್ಸು ಮಲ್ಪಲೆ ರಡ್ಡಿದ ಬದಲಿಗೆ ನಾದಾಪಿಲಕ ತೂಲೆ ಖಂಡಿತ ಪಿಲ್ಲಿ ಪೂವಪ್ಪಗ ಆದಿ ಜೋಕುಳವು ఇంక ఆశ పుల్లా వద్దు అది అవన్నట్టు ఏం చిన్న నమ్మ ఇల్ల అత్తి బయట వంట కంటనిಲ್ಲ లేరు ఓ దేవరా అంత అత్త వండిని అన్న ఈరే కొంచెం ಇಂಗಿನ ಅರ್ಥ ಆಪುಜಿ ಎಂಕಿತ್ತೆ ಊರ್ಲ ಅರ್ಥನೆ ಅಂದ್ರೆ ಅಂಚ ಇಂದು ಒಣ್ಣನ ಮದ್ಮೆ ಮಲ್ಪ ಕೋರ್ನೆ ಎಡ್ದು ಬುಕ್ಕ ಬುಕ್ಕ ಅಪ್ಪ ಇಲ್ಲಡ ಕೊಂಚ ಪೋವಡು ಬರ್ಪಿನ ಆಸೆ ಆಲೆಡ ಉಪ್ಪುಂಡ ಇಚ್ಚಿಯ ತಪ್ಪತ್ತ ಇದು ಇಲ್ಲಲ್ಲ ಅಪ್ಪ ಮೇರಿ ಇಚ್ಚಿ ಮಾಡಲ್ಲ ಅಪ್ಪಿಲ್ಲ ಅಪ್ಪಿಲ್ಲೇನೆ ಅಪ್ಪೆಲ್ಲಿ ಅತ್ತ ಅಪ್ಪ ಮೇರೆ ಕಿಚ್ಚಿ ತೀರ್ಬೋತಿ ಆಂದಾಡ ಅವರ ಅಣ್ಣೆ ಬರ್ಪಿನಾಯ ಒರಿ ಉಲ್ಲೇನೆ ಇಚ್ಚೇನಾ ಅಪ್ಪಗಡ ಅಪ್ಪ ಇಲ್ಲೊಂದು ಉಣ್ಣುಂದಾಂಡೆ ಇದೆ ಅಕ್ಕಲಿ ಇಚ್ಚಿಂದ ಬರ್ಪಿನ ಕಾರಣಕ್ಕೂ ನಮ್ಮ ಪೋವಂದ ಗುಲ್ಲೇರಾಪುಣ ಇದೆ ಈಗ ನೀವು ಸುತ್ತುವರೆಟ್ಟು ಸೀದಾ ಬಂದ್ರೆ ಇಂದು ಏಕೋಳ ಅಣ್ಣನ ತೂಗೋಡು ಅಂತ ಆಸೆ ಅವಳು ಆಡಿಬಿಟ್ಟ ಬೋಡ್ದ ಆಡಿಬಿಟ್ಟ ಪೋಡು ಅನ್ನೋದು ಬಯಕೆ ಬರ್ಚಿ ಕೊಚ್ಚಿ ಮರಿಯದಿಯ ತಿಕ್ಕದಿಲ್ಲ ಸರಿಯ ಪೋಪುನು ಸರಿಯ ಕುರ್ಚಿಯ ಪೋಪುನ ಕುರ್ಚಿಯ ಸರಿಯ ಪೋಪುನು ನಮ್ಮ ಕುರ್ಚಿಯ ಪೋಪುನ ಕುರ್ಚಿ ಮರಿಯದಿಯ ತಿಕ್ಕದಿಲ್ಲ ಪೋಪುನ ಕುರ್ಚಿಯ ಪಣೊಂದು ಪೊಣಗ ಯಾನು ತರೆ ಆಡೋದು ಬೋಯ್ ಅಂದೆ ಅಂಡ ನಮ್ಮ ಕೆಲವು ವಿಷಯ ಎಡ್ಡೆ ಕಂಡ ನೀರು ಅದನ್ನ ದಯಪಂಡ ಕೆಲವು ಪಂಜನಗಳು ಪಂಡಿಗೆ ಪೂರ ತರೆ ಆಡಾಟ ಕಂಡಂಡಿದ್ದೇನೆ ಸತಿ ಪೊಣ್ಣ ಮನಸ್ಸನ್ನು ತಿರಿದು ನಡಪುನ ಕಂಡನೆತ್ತಿ ಅದ್ದ ಪಂಚ ಈಗಲಕ್ಕೆ ಜನ ಕಂಡನಿ ಏರಿಗೆ ತಿಕ್ಬೇರಿ ಹೆಂಗ್ ತಿಕ್ಕಿನ ಎನ್ನ ಜನ್ಮ ಜನ್ಮಾಂತರದ ಪುಣ್ಯ ಅವು ನಿನ್ನಲ್ಲಿ ಕೊಂದು ಗುಡಿದಿ ತಿಕ್ಕಿನ ಎನ್ನ ಕುಟುಂಬದಾಗಲು ಮಲ್ತನ ಪುಣ್ಯದ ಫಲ ಹಂಗೆ ಹೇಳ್ಕೊಂಡು ಸುಮ್ಮಂತಾರೆ ಯಾರು ಆರನ್ನು ಪೂಕರ್ ರಾಡಿಯನ್ನು ಪೂಕರ್ ಅಲ್ಲೇ ಬರ್ರಿ ಯಾಕೆ ವಿಷಯ ಏಂಚಿನ ನಮ್ಮ ಪಗೇಲು ತೂಯಿನ ಕೂವೇಲೆ ರಾತ್ರಿ ಮುನ್ನ ಅವು ಒಂಜಿ ಸಹಜ ನನ್ನ ಗೊತ್ತಿಲ್ಲ ರಾತ್ರಿ ತೂಯಿನ ಕೂವೇಲಿಗೆ ಪಗೇಲು ಗೊತ್ತು ಬುಟ್ಟ ಮರ್ಲೇನ ಸಮತ ಇತ ನಮ್ಮ ಒಂಜಿ ಜಾಗ ಗೊಪ್ಪ ಅಲ್ಪ ನಮ್ಗೆ ಸರಿಗಟ್ಟು ಮರ್ಯಾದೆ ಕೂಚಿ ಅಡಿ ಫಿರೋರ ಹೋಗೋಣ ಮರ್ಯಾದೆ ಜನದಾಗೆ ಬೋಪನಾಗಿ ಪೂಜೆ ಅನ್ಕೊಂಡ್ರೆ ಬಲ್ಲಿ ಬೊಕ್ಕ ಏಪಲ ಅಪ್ಪೆ ದಾಂತಿನ ಇಲ್ಲದ ಮಗಲು ಪೋಪುಣ ಸರಿಯತ್ತು ಅಪ್ಪೆ ಇಲ್ಲದಲ್ಲ ಅಪ್ಪೆ ಪುಣಗ ಪೋಟ ಅಪ್ಪೆಂಡಲ್ ಅಂತ ಮರ್ಯಾದೆ ಕೊರುವಿರು ಅಪ್ಪೆ ದಾಂತಿ ಬುಕ್ಕ ಬಾರಬಲ್ಲಿ ವರ್ಷ ಬುಡಿ ಬುಕ್ಕ ಮರತ್ತಾಡಿ ಉತ್ತರ ಬಲ್ಲಿ ಪಾಕರು
ಅಂಚಾದ ದಯವಿಟ್ಟು ಏನಂದ್ರೆ ನಿಕ್ಕೆ ನಲ್ಲ ಚೂರು ವಿಮರ್ಶೆ ಮಲ್ತ ಬಂತೆ ನಿನ್ನ ಅಂಡಿ ನಿನ್ನನ್ನು ಮದಿಮೆ ಆಯಿ ಬುಕ್ಕ ಈತ ಸಮಯ ಏನಂತ ಇರಬತ್ತೇನ ಏನನ್ನು ಬಿಡು ಯಾನು ಮುಚ್ಚಿದೆ ನಿನ್ನ ಅಣ್ಣನ ಒಪ್ಪ ಉಟ್ನಾಳತಿ ನಿನ್ನನ್ನು ಒಂಜಿ ದಿನ ಅಲ್ಲತಿ ಇರಬತ್ತೇನ ಆಂಡ ಬುಕ್ಕ ಬಿಡು ಅಂಡಿ ನಮ್ಮ ಏನಿ ಆಂಡೊಂಜಿ ಗಾದೆ ಅಣ್ಣ ನಮ್ಮವನಾದರೂ ಅತ್ತಿಗೆ ನಮ್ಮವಳಲ್ಲ ಇದು ನಿಗಾಂಟೆ ದಯವಿಟ್ಟು ಅವರು ಶ್ರೀಮಂತಿಗೆಡುಳ್ಳೇರು ಗೋರ್ತನಾಥ ಆಸ್ತಿ ಉಂಟು ಬದುಕೊಂಡು ನಮ್ಮ ಜೀವನ ಬಡೆಪ್ಪತ್ತದ ಈ ಬಡೆಪ್ಪತ್ತದ ಹೇಗುಂಟ ಅಣ್ಣ ಕೊಂಚ ಕೋಪ ಏನೇನು ಮತ್ತೆ ಅಂತ ಐಕ ಅಣ್ಣ ಕೊಂಚ ಕೋಪ ಉಂಡು ಅಣ್ಣನ ಕೋಪ ಮತ್ತೆ ಹೆಚ್ಚಿಗೆ ದಿನ ಉಪ್ಪು ನತ್ತಿ ಆಯಿ ಏಪು ಮದತ್ತು ದಿನ ಅಣ್ಣ ನಿಕ್ಕೆ ಈ ಸಮಾಜದ ಸ್ಥಿತಿಗತಿ ಇಂತ ಗೊತ್ತು ಜಿನಿಕ ಎಂಚಿನ ಇತ್ತದ ಕಾಲ ಹೆಚ್ಚೊಂದು ಗೊತ್ತದ ಸಮಾಜದ ಮರ್ಯಾದೆ ತಿಕ್ಕೊಂಡ ಒತ್ತೆ ಕೈಂದು ಕಾಸು ಕೊಡು ಹತ್ತು ನನ್ನ ಮೇಯ್ಟು ಮಾಸ ಕೊಡು ಹತ್ತು ನನ್ನ ಓ ಅಕ್ಕಲ್ಲೇ ಪಂಚೂರು ಪೊರ್ಲು ಕೊಡು ಇದು ಮೂಜಿಲ ಇಜ್ಜಾಟ ಈ ಎತ್ತು ಮಲ್ಲ ಪ್ರತಿಭೆ ಇತ್ತಿರಲ್ಲ ಆಕೆ ಮರ್ಯಾದೆ ಸರಿ ತಿಕ್ಕು ಸ್ವಾಮಿ ಯಾನಿನ್ನ 25 ವರ್ಷದ ಅನುಭವ ಅನ್ಪಿನೆ ಅತ್ತೆ ಈಗಡ ಮಾಸ ಇಜ್ಜಿ ಅನ್ನು ಒತ್ತನು ಈಗಡ ಪದ್ದಿ ಬಂಗಾರ ನಾಳೆ ಇಜ್ಜಿ ಬನ್ಕ ಐಲ ಒತ್ತನು ಈಡ ಬಡಪತ್ತು ಒತ್ತನು ಆಂಡ ಹೃದಯ ಶ್ರೀಮಂತಿಗೆ ಪಂಪನ ನಿತ್ಯ ಸ್ವಾಮಿ ನರಮನೆಗ ಹಿಡಿದು ಮಲ್ಲ ಹೆಚ್ಚಿನ ಬೋಡ ಇನಿ ಪದ್ದೆ ಬಂದ್ರೆ ಇನಿ ಇಪ್ಪು ಎಲ್ಲ ಬೋವು ಮಾಸ ಇನಿ ಇಪ್ಪು ಎಲ್ಲ ಒಂದು ಜ್ವರ ಬರ್ತದೆ ಅವು 4 ದಿನ ಬುಕ್ಕ ಲಕ್ಕರೆ ಇಜ್ಜಿ ಅವು ಅಕ್ಲೆ ಗೊತ್ತಾನಗ ಬರ್ತಾ ಬಿಡೆ ಬುಕ್ಕ ನರಮ ನೆಗ್ತುಲ ಇತ್ತೆ ಕೆಲವರು ಗಾಡಿಟ್ಟು ಬಂಗ್ಲೆಟ್ಟು ಅವು ಉಂಟು ದುಡ್ಡು ಬಂಗಾರ ಪತ್ತೈ ಮಾತಂಡು ಅವು ಇತ್ತನೇ ಮಲ್ಲ ಜನತ್ತು ನಿಜವಾದ ಅವು ಇತ್ತದು ಉಡಲ ಶ್ರೀಮಂತಿಗೆ ಏರ್ದ ಉಂಟ ಆಯ ನಿಜವಾದ ಶ್ರೀಮಂತಿ ಉಂಟು ಅಂದೆ ಅಂತದ ಈರೆಗ್ ಅವು ಬಾಕಿದ ಮತ್ತೆ ಲೆಕ್ಕದ ಈರೆಗ್ ನಿಕ್ ನಿಕ್ ಪಂಡ ಅರ್ತಾಪುಜಿ ನಿನ್ನ ಅತ್ತಿಗೆಲ್ಲರತ ಪುರ ಮಲ್ಲ ಕೂಟದಾರು ನಿನ್ನ ಬಂಗಾರದ ದಾಲಜ್ಜಿ ಈತ ಬಂಗಾರದ ಬಣ್ಣದ ಒಂದು ಈತ ತೋರತೆ ಪಾಡೊಂದಲ್ಲ ಬೋಡಿ ಮರ್ಯಾದೆ ಕೊಡಾಡ ನೇಡಿ ಇಜ್ಜವು ಬೊಕ್ಕ ದಾಯಂದು ಬರ ಸಲದ ಎನ್ನೊಟ್ಟು ಬರ ಕೊಳ್ಳಿಯದನ್ನ ಇಲ್ಲಡೆಯಲ್ಲಿ ತಗೋಬೆ ಅವರು ಒಂಜಿ ರಡ್ಡು ಬಜಾರ ಒಣಸುವಾಡ್ಬೇರು ಮುಖದಾಲ ಒಂಜಿ ತುತ್ತೈತ ತೆತ್ತು ಕೊಡ್ಬೇರು ಮುಕ್ಕಡ ಕುಲ್ಲಿ ಆರ ಕುರ್ತೆಂಗೆ ಇತ್ತೇನ ಏತು ವರ್ಷ ದುಂಬುರ್ದು ಇಚ್ಚಿಯ ಮುಕ್ಕಡ ಅಪ್ಪೆಲ್ಲರಿ ಬಿಡುಬಿಡ್ತು ಅದು ಆರು ಯಾವ ಇವಡ ಬರ್ಪನೆ ದುಂಬೆ ಆರು ಅಂತೆ ಅಪ್ಪ ಗಣೇಶಣ್ಣ ನಡಿಮಿ ಆರು ಗಮ್ಮತ್ ಮಾಡಿ ಬೇರೆ ಒಳ್ಳೆ ಸುಮಾರು ಮಲಮಲ್ಲಗಳು ಎಟ್ಟೆ ನಮ್ಮ ಏಪಲ ಮಲ್ಲಾದಿಗೆ ಇತ್ತು ನಡೆ ಬಾರ ಮಲ್ಲ ಜನಗಳು ಎಡ್ಡೆ ಹೃದಯ ಶ್ರೀಮಂತರು ಮಸ್ತ್ ಜನ ಉಳ್ಳೇರು ನಮ್ಮ ಮಕ್ಕಳು ಅಕಲಡೆ ಹೋಯಿ ಅದಕ್ಲಾಡ ಬೊರ್ಚಿ ಪನ ಏರು ಸಂಬಂಧ ಕೋಟಿ ಗಟ್ಲೆ ಇತ್ತನೇ ಅಕ್ಲೇಲೆ ಬೋಪೇಕ್ಲ ಇದು ಅಕ್ಲು ಅದು ಬಲ ಲೆಕ್ಕನೆ ಅಕ್ಲಿ ಹತ್ತು ಪೂಜಿ ಆಂಡ ಒಪ್ಪ ಪುಟ್ಟಿನ ಬಲ ಎಲ್ಲ ಕಾಪುಂಡ ನೆತ್ತಿರ ಬಟ್ಟದ ಪುಟ್ಟಿನ ಬಲ ಎಲ್ಲ ಕಾಪುಂಡ ಇದು ನಮ್ಮ ಅಪ್ಪೆಂದು ಏರಲಿಲ್ಲಕ್ಕುವ ಅಮ್ಮೆ ಅತ್ತಿ ಒರಿ ಪಟ್ಟದ ಪೋತಿ ಹೆಚ್ಚಾಗಿ ಪಟ್ಟಿದ್ಯಾನೆ ಅಪ್ಪೆದಲ್ಲೇ ಪೋಲಿ ಅಂಚಾಂತಿ ಕೊಂಚ ಪುಟ್ಟನಗನ ಅಪ್ಪೆ ಪಂಪಿನ ಪುದರ್ ಬರ್ಕೊಂಡು ಪೆದೋಳಿಂದ ಆಜಿ ತಿಂಗಳದ ಬಾಲೆಲ್ಲ ಒಪ್ಪ ಪುಟ್ಟಿನ ಒಂದು ಹಾಕೊಂಡು ಕೆಮ್ಮಿ ಅದು ಅಂಚದು ಅಣ್ಣನಿಲ್ಲಡೆ ಕೊಂಚ ಕೋಡು ಧ್ಯಾನ ಕೇಂದ್ರ ಮಾಡ್ತಾರೆ ಅಯ್ಯೋ ಪಂಜಿನ ಮುಂದು ಅಣ್ಣನನ್ನು ಚೂಡು ಮಾಡ್ಬಿಡಿ ಆಯ ಬತ್ತಿಗೆ ಮಾಡಿ ಕೆಲಸ ಹೇಳಿ ರಕ್ತ ಬರ್ತಿ ಆಯ ಬತ್ತಿಗೆ ಮಾಡಿ ರಕ್ತ ಇರುಗ ಬರ್ತೀನಿ ಅದೇ ಎಕ್ಕಲು ಬರ್ತೀನಿ ಅಲ್ಲ ತುಳಿ ನೇತ್ರಾತಿ ಕುಮಾರ್ದಾರ ಸಂಗಮ ಆವಂದಿ ಉಬಾರ್ದಾನ ವರ್ಷ ಅವರ ಬಾರಿ ಬಂಗಾಡ ಬಲ್ಲೆಡು ಕಲ್ಕಿ ಅವರ ಸಂಗಮ ಅತೀಚ ಹೋದಿಲ್ಲ ಸೂಪರೇ ಎಲ್ಲ ಬಂಗಾರವೋ ಎಲ್ಲ ದೇವೇರೇ ಬಂಗಾರದ ಅಡಾದಿ ವಚನ ಅತ್ತಿಯೇ ಈ ಪುಂಜೋಗಳು ತೆಗಿ ಮಲ್ಲ ಬಂಗಾರ ಏಂತಿನ ಭಗತ ಹಿರಿಯದಲ್ಲ ದತ್ತ ಬಗ್ಗೆ ಅನುಭವ ಆತನ ಗೊತ್ತಾವು ನಾನು ಗೊತ್ತಾವು ಅಂಚ ಅವನೆಲ್ಲ ತಗೋ ಬರತ್ತೆ ಆನಂದ ಮಸ್ತು ದಿನ ಮಾಡ್ಕೊಡ್ತೀನಿ ನಾನು ಎಲ್ಲೆಲ್ಲ ತಗೋಪೆ ಎಲ್ಲಂದಿಲ್ಲ ತಗೋಪೆ ಅವನು ಕೊಡ್ತಿ ಆಂಡ್ ಇತ್ತೇನೆ ಭಯ ದಾಬಣ್ಣ ಇತ್ತೆ ಬಂದ್ಬಿನವು ನಮ್ಮ ಎಲ್ಲೇ ಬಂದ್ಬಿನವು ನಮ್ಮ ಎಲ್ಲ ಹೋಗೋಣ ಮನಸ್ಸು ಬದಲು ಮಾಡ್ತಾರೆ ಎಣ್ಣೆ ದಿಕ್ಕೆ ಹೊಟ್ಟೆ ಬಾಳ ಸಜ್ಜಲ್ಲ ಅಣ್ಣ ಒಂಜಿ ನಿಬಂಧನೆ ಎಂಚಿನ ಅವಳು ಉತ್ತೇನೆ ಏನು ಬಂದು ಮುಂದೋಡು ನಮ್ಮ ಪೋಪುಡಿ ಮಧ್ಯಾಹ್ನ ಒಣಸು ಮಲ್ಕೊಂಡು ಬಯ್ಯನ ಬಿದಾಡು
ಅದು ಅದು ಪಾತ್ರೆ ಯಾವ ಇಂಕು ಮನಸ್ಸು ಮಾಡ್ಕೊಂಡು ಅದು ನಾನು ಅಲ್ಲಿ ಮಾತಾಡೋದು ತಿಡಿ ಕತ್ತಲೆ ಎಲ್ಲ ಬಾ ಇಚ್ಚಪ್ಪ ಅಂತ ಪೋಯರ ಒತ್ತೊಂಡದತ್ತ ಇಂಕ ಅತ್ಯಾವು ಏತ್ ಕೊಡ್ತು ಬಿಡಾಡು ಏತ್ ಕೊಡ್ತು ಅದು ಸುಳ್ಳು ಎಷ್ಟಲ್ಲ ಏತು ಹೊರತು ಕೊಂಚ ಭಕ್ತಾರೆ ಕಲ್ಲ ಬಿದ್ದಾಡ್ಬಿಟ್ಟ ಪನ್ಪಿನಂದೆ ಕೊರ್ತು ಸರಿ ಒಂದು ದಿನ ಎಲ್ಲ ಬಿದ್ದಾಡ್ತೇನೆ ಅದು ಅವು ಏಪಾಲ ಹಚ್ಚರಿ ನಾವು ನಾಳೆ ರೆಕಾರ್ಡ್ ತಿಂಚನೆ ಬಲ್ಬಿ ನಿಮಗೆ ಅಂದೆ ಅದು ಈ ಕಿಚನ್ ಬಿದ್ದಾಡ್ಗನ ಅಂತ ಅಪ್ಪಡ ಹೋಯಿ ಕೊಂಚ ಪೆಟ್ಟಾಗ ದಾಟಲ್ಲ ಪಾಡ್ದು ಬಲ್ಲ ಕೊಂಚ ನಾಯಿಗಳ ರೆಡ್ಡು ನುಕ್ಕು ಹೋಯ್ ನಮ್ಮ ಹೋಗ್ಬಿಟ್ಟು ಕೈ ಉಪವಾಸ ಆಡ್ತಾರೆ ಆಬುಜಿ ಅದು ಪೂರ ವ್ಯವಸ್ಥೆ ಅತ್ತಿ ಈಗ ಅಣ್ಣನ ತೋಡು ಬಂದ್ಬಿಡ್ತೀನಿ ಉಮೇದಿ ಲಕ್ಕತೀನಿ ಆತ ಅಂಚೆನ ಬಿಸಿ ಬಿಸಿ ಒಯ್ತೀನಿ ಇರಿ ಹೆಚ್ಚಿನ ಪ್ರಿಜಿಗೆ ಸೈ ಅಲ್ಲ ಆತನಿಗೆ ತಡ ಬರೋದಲ್ಲಿ ಅಂದು ಇಲ್ಲು ಬಂದಿದ್ದೆ ಅಲ್ಲ ಇಲ್ಲ ಅಂದ್ರೆ ಮದುವೆ ಮಲ್ಲಿ ಅಂದ್ರೆ ಓಲ್ ವಿಜಯ್ ಓಲಿ ನನ್ನ ಮನೆದು వచ్చాಪ್ಪ ಓಲ್ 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 ಎಲ್ಲ ಬೈತೀನಿ ವಿರಗುಲಿ ಮಾವ ಏನು ಗೊತ್ತಿಲ್ಲ ತಂಗಡಿ ಓ ಅಣ್ಣ ನಾನೇ ಈಗ ಪಾತ್ರೆ ಬರೋದು ಬೇಗ ಮುಗಿದು ಅಣ್ಣನ ತೂಯಿನ ಸಂತೋಷಡು ಅಂದೆ ಎಂಚೊಲ್ಲಣ್ಣ ಯಾನ ಸೌಖ್ಯನೇ ಈ ಅಂಚನಲ್ಲ ಉದೇ ತುಲ್ಲರಡಿಗೆ ತುಂಬಿತ್ತು ತುಂದಂಡ ಬಂದಿರ್ತದೆ ಮಾಡಿ ತುಂಬ ಬೈದಲ್ಲ ತನಿಖೆ ತೂವರೆ ಈ ಎನನ ಬನ್ಪ ಇದು ನೀನು ತಂಗಡಿ ಬರ್ಬಿಡ್ತೀರ ಹೋಗಿ ಇತ್ತಂಡ ಅಂದಪ್ಪ ಒಂದಿನ ನಾನು ಇಕ್ಲಿಲ್ಲ ಗೊತ್ತಿದೆ ಏತು ನಂದು ಕೇಳ್ತ ಈ ಕೇಳ್ತದ ಬಾವೇರ ಖರೀದಿ ನಂಜಿ ಪಾತೇಟ್ರಾಡಿ ಎಕ್ಲೆ ಬಟ್ಟ ಕೊಮಾಡ್ತಾರೆ ಎಲ್ಲ ನೇತ್ರ ಇಲ್ಲ ಇಡಿಸ್ಕ ನೇತಿ ಜೊತೆ ಅಂದೆ ಆಯ್ನಾತದೆ ತಿಳಿಸ್ತದೆ ಮುಗಿತದೆ ಅಂದೆ ತಂಗಡಿ ಇಬ್ಬರು ಈಲ ಬೈದ್ಯ ಯಾನ ಬೈದ್ಯ ಸರಿ ಅಂಡ ತಡಿ ಇತ್ತ ಯಾನ ಬೈದತ್ತ ಅಂದೆ ಯಾನು ಸೈದತ್ತ ಬೈದತ್ತ ಅಂಜೋಲ್ಲ ಯಾನ ಸೌಖ್ಯನೂಲ್ಲೆ ಈ ಲಂಚನ ಇಂದು ಬಾವೆ ಕಣ್ಣಾರು ತಿಕ್ಕಲ ಗೊಂಚೂರು ಸಫರೆ ತರಿತು ತೋರ ಯಾರಾದ್ರೆ ಹೆಚ್ಚಿನ ಮಂಚಿನಿ ಹೊಸತು ತೂನಾಗ ಕೆಲವರೆ ಕಣ್ಣು ತೋಜಲು ಸಂಕ್ರಾಂತಿ ಅಂತಾರ ಪೂಜೆ ನಾನು ತಿಕ್ಕಿರ ಅಪ್ಪಗ ಅಂಚ ತೂದು ఒక నిక్కుల మీకు పుణ్యదాకుల వ్యవహారం యాంటు తిరుపతి అಲ್ಲ ఆని తూని బావా వచ్చిండే వద దూరోడు అవంది అంతే సంగ దతే ఉంటదే పదరుంది ఇంత కుళ్ళార ಅವ ಅತ್ತನ ಯಾನ್ ಕೇಳಿದ್ರೆ ಕಾರಣ ಇದು ಅಣ್ಣಗೆ ರಡ್ಡು ಕಾರ್ ಬೋದು ನಾಲ್ಕು ಕಾರ್ ಆತನಿಗೆ ಅಂತ ಬಾವ ಈ ಇಚ್ಚ ಊರು ನನ್ನ ಕಾರು ಬಿಟ್ಟು ಅದರಿಂದ ಅವ ಮುರಾನಿ ಗಾಡಿನವರ ಬೂದಿ ಅಂತ ಅಪ್ಪ ಕೊಡಕ ಅವು ಪಾತ್ರೆಗೆ ಬಂದ್ವಿ ಅಂಚ ಬಂಡ ಇಂಚ ಕೆಕ್ಕಲು ಒಂಜಿ ಗಂಟು ಗಂಟು ಮಾಡ್ತೇನೆ ಮದುವೆ ಮದಿ ಈ ಬೈದಾನೆ ಮದುವೆಗೆ ಈ ಭಕ್ತನ ಮದುವೆಗೆ ಈ ಮದುವೆ
ಹೊಸತ್ತತ್ತೆ ಅದೇ ನೆಲ್ಲಿನ ಬಗ್ಗೆ ಯಾರು ತುತ್ತಿದ್ದೇನಾ ಇಪ್ಪಡು ಆನಿ ಅಪ್ಪಗ ಬೈತಿ ಇತ್ತಾಳ ಮುಂಜೆ ಅತ್ತಿಗೆ ಪಡಾದು ಅಮ್ಮಲು ಅತ್ತಿಗೆ ಇಮ್ಮಲಿ ಅತ್ತಿಗೆ. ಅದು ಪನೋಡ್ತಿಯಾ ಎಂಕ ಬಾವಿ ಮುರಣಿ ಬಂತೇರು ಮರ್ರಂಡು ತಯಾರವನ್ನುಂಡು ಪೂರ ಅತಿಲ್ ಗಮ್ಮತ್ತು ಅದೇ ಬಾವ ಓ. ಅವು ಗಮ್ಮತ್ತು ಸಡ್ಡಿ ವಿರಾಟ್ ಅಂದೆ ಈರೇ ಬಂದು ಎಡ್ಡೆ ಗಮ್ಮತ್ತು ಈರು ಬೇಗೋಡು ಮಾಮನ್ನೆ ಹಾಕ್ಲಿಲ್ಲ ಅಯ್ಯೋ ನೆನ್ನೆ ಹಂಚಿನ ಓ ಹೋ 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 ಕಿನ್ಯ ಬಿಲಿ ಒಂಜಿ ಬಿಲಿ ಜಪಡವನ್ನ ಇಟ್ಟಿಲ್ಲ ಅಂದ ಬಾರಿ ಸಂತೋಷ 65 ಬರ್ಪೇನೆ നമ്മുടെ ലടയിലെ ಬಂದ ಅಡ್ಡ ಅವಡು ಬಂತೆ ಅಂದ ಅವಳು ಯಾಬಲೆ ಆನಬಲೆ ಅವಳು ಯಾಕೆ ಕೊಟ್ಟು ಬಾಲೆ ಅವಳು ಕೈಗೆ ಸಮಸ್ಯೆ ಕೊಡ್ತೀನಿ ನಟ್ಟಿಲ್ಲ ಕೊಡು ಊರೊಡಿ ಅದು ಅಚ್ಚ ಹೂವು ಅಂದ್ರೆ ಎಡ್ಡೆನೆ ಅಂತ ನಮ್ಮ ಅಂತ ಒಂದು ಕುಂತದೆ ಬಾಜರದಲ್ಲೇ ಬಾರಿ ದೂರ ಹೊಡೆದು ಬೈದಿರ ಓಲಲ್ಲ ಫುಲ್ಲು ಗಣ ಓ ಓಲಲ್ಲ ಫುಲ್ಲು ಗಿತ್ತೆ ಬರ್ತನತ್ತೆ ಬಾವ ಹೆಚ್ಚಿನ ಅಂದ್ರೆ ಮಚ್ಚನೆ ಎಲ್ಲರೂ ಕುಡಿದು ಹಂಚಿಚ್ಚಿ ಒಳಗೆ ಕೋಡಿ ಈರು ಜಾತ್ರೆ ಇರ್ಲ ಕೇಳ ಎದುರಿಗೆ ಐಕ್ ವ್ಯವಸ್ಥೆ ಮಾಡ್ಬೋದ ಉನಸ್ಸು ಅವ್ರು ಅಂದ್ರೆ ಏದು ಸಮಯ ಬೇಗ ಬಿದ್ದಾಡ್ತಿದ್ಲೆ ಗಾಡಿ ಬೆತ್ತ ಮತ್ತೆ ಪತ್ತಿ ನಾಯ್ದ ನಾಯಿ ಬಾರ್ದು ಕೋರ್ಲೇನು ಪುರಬಾರ್ದು ಅಂತ ಬರ್ತಾನೆ ಅದೇ ಅದೇನು ಮಧ್ಯಾಹ್ನ ಈ ಇಲ್ಲದ ಒಣಸು ಮಲ್ಪದ ಏದು ಸಮಯ ಅಂಡಿ ಅಂತ ಅತ್ತ ನನಗೆ ಇದು ಒಣಸು ಮಲ್ತದೆ ಹೋಗುನಿ ಮಾತ್ರ ಒಣಸು ಮಲ್ತದೆ ಅಂತ ಎಲ್ಲ ಬಂದು ನಮಗೆ ಈ ಲಾಟಿಲಿ ಮಲ್ಪೋಡು ಇನಿ ಮಾತ್ರ ಹೆಂಗ್ ಲಾಟಿ ಎಲ್ಲೇ ರಾಟಿಲ್ ಆಡ್ಬಿಡಿ ಎಲ್ಲ ಎಕ್ಲಿಂದ ಮತ್ತೆ ಒಣಸೋದು ಬಿದ್ದಾಡಿ ದೂರ ಬಿಡಣ್ಣು ಒಂದು 4 ದಿನ ಕುಳ್ಳೋಡು ನಿಗಲು 4 ದಿನ ಎಕ್ಕ ಸತ್ಯ ನಮ್ಮ ತಂಗಡಿ ಏಕ ಸಮಾಡಲಿಕ್ಕೆ ಬಂದ ಅಂಚ ಎಕ್ಕ ನಾವು ಕಾಯ್ಲಿಕ್ಕೆ ಪೂಲ ಹಾಕುದು ದಯವಿಟ್ಟು ಕೆಲವೊಂದಿಗೆ ಏತೆ ಬಾತೆರುಲ್ಲ ಗೊತ್ತಾಪಜಿ ಪೂಳು ಪಶ್ಚಿಮ ಪೂರ್ವ ಉದ್ಲ ಗೊತ್ತಾಪಜಿ ವಾಪೇಟ ಜಂಪೋಡುಲ್ಲ ಗೊತ್ತಾಪಜಿ ಅಂದ ಬುಕ್ಕ ಪೂಳು ವೈಕಲೆ ಹ್ಯಾಂಡ್ ಬಟ್ ದಿಕ್ಕ ಬಡಿತು ಅಂಚ ಯಾನು ಉಲ್ಲತ್ತೆ ಬಾವ ಇದಕ್ಕೆ ಇಲ್ಲ ದೈರೋಟಿ ಅಂತ ಆವಡು ಒಂದು ಉನಾಸದ ವ್ಯವಸ್ಥೆ ಕೈಕಾರ ಮೊನೆ ದೆಕ್ಕದು ಒಂದು ಉನಾಸ ಮೀನಿ ಆದ ಅವತ್ತು ಅಂಚನ ಬಲಿ ಎಣ್ಣ ಒತ್ತಿ ಒಂದು ಅತ್ತಿಗೆ ಅಂದ ಅತ್ತಿಗೆ ಅಟ್ಟಿಲ್ ಮಾತ್ರ ಬೇಯಿ ಬೇರೆ ಬೆಗಾಡ್ದಿಲ್ಲ ಅಂತ ಬೆಚ್ಚಡು ಬೆಗರ್ದಿನತ್ತಿ அந்த பெஞ்சர் ಅದು பெகர் ಅಟ್ಟಿಲ್ ತಲ್ಪ ಓಡಕ್ಕೆ ಇದಕ್ಕೆ ಕೈ ಕಂಜಿ ಹೋಗಿ ತುಪ್ಪಿಕೊಂಡುన్నారు ಓ ಅಪಘಾತ ಇದೆಟ್ಟಿದ್ದೇನಾ ಅದಿಲಾಯ್ಜ ಕಿದಟ್ಟ ಬೇರೆ ಆಲಂಚನೆ ಒಂದು ಬೇರೆ ಬಗ್ಗೆ ಮುಖ್ಯರಿಚ್ಚ ಒರಾನೆ ಸೀದಾ ಪೊಕ್ಕೊಂಡುన్నారు ಅಕ್ಕಿದಕ್ಕೆ ಬಗ್ಗಿಲೆ ಕೈ ಕಂಜಿ ಹೋಗಿ ಇದೇ ಕತ್ತಿ ಇಲ್ಲದ ಮೇಲೆ ಬಗ್ಗು ನಾಟು ನಸುದು ಅಂದ ಎಲ್ಲಿಂದ ನಮ್ಲೆ ಬರಡ ಬನ್ನಿ ಅಣ್ಣೆಲ್ಲ ಎತ್ತದು ಬೈದೀನಿ ಅಂದ ಆರೇತ ಲೆಪ್ಪಿರಿ ಬರ್ಬಿಡೋದು ಯೋಚನೆ ಮಾಡ್ಬಿಡು ಇಡಬಲ್ಲ ಅಂದ ಇಡಬಲ್ಲ ಏನು ಸ್ವರಣ ಹಂಚೇನಿ ಇಡಬಲ್ಲ ಬೇರೆ ಯಾಕೆ ಇದಿಲ್ಲಿದೆಯಾ ಪೌಲೈನೆ ನಿನ್ನ ಹೆಂಚಿನೆಯ ನಿನ್ನ ಬಿಲ್ಲಿನಲ್ಲಿ ಇಲ್ಲದುಲ್ಲ ಇಲ್ಲ ಬರ್ತಿದ್ದ ಬೀದಿ ಬೀದಿ ಬಿಲ್ಲಿನಲ್ಲಿ ನೀನು ಒಂದು ಗೊತ್ತುಂಟು ಒಂದು ಇಲ್ಲದುಲ್ಲ ಬಿಲ್ಲಿನಲ್ಲಿ ಉಳಾಗಿ ಬಗ್ಗೊಂದುಲ್ಲ ತಾಯಿ ಅವು ಅಣ್ಣೆ ಅಣ್ಣನ ತೂದು ಪಾತೆದು ಹೋಗಿ ತೂದು ಪಾತೆದು ಬಂದು ಪಾತೆದು ಬಂಬಿ ಇಲ್ಲದುಲ್ಲ ಇವನಿಗೆ ಅಣ್ಣೆ ಮಾತನ್ನು ಬಕ್ಕ ಗಂಜಿ ದೀತ ನಾಯಿಗೆ ಗಂಜಿ ಬೇಕಾದ್ರೆ ದೀತ ಬೈದ ನಾನು ಆ ಬಾಪಡಿಗ್ಲಿ ಬಾವ ಅಜ್ಜಿನ ಪಾತೆರ ದಾಯಿ ಉಲಾಯಿ ಕೂತು ಪಾತೆರ ಈ ಒಂದು ಮಣಿ ಬಂದಗುಲ್ಲೇ ಇದು ಯಾರು ಪಾತೆರ್ನ ಎಂಕ ಪಾತೆರ ಅವಕಾಶ ಮಾಡ್ತಿ ಮಣಿ ಬಂದಗುಲ್ಲು ಏಡಿ ಪಾತೆರ ಎಂಕ ಪಾತೆರ ಅಲ್ಲ ಬರ ತೋಪುಂಡು ಅಂದು ಅಂಜಿ ಮಣಿ ಬಂದ ಅಂದು ದೇ ಇದೆ ಬಲ ಈ ತೇಗು ಒಳಸಿಗೆ ಇಲ್ಲದಲೇ ಬಂದುಣ್ಣ ಅಂತ ಮೋಕಿನ ಬಂದು ನಿಕ್ಕು ಒಂಚೂರಲ್ಲ ಮಾನ ಮರ್ಯಾದೆ ಮಾಡ್ಬಿಡ ಉಂಡ ತಾಯತ್ತಿಗೆ ತಾಯಿ ಬಣ್ಣಾಡ ಆನಿ ಅಣ್ಣನ ಯೋಗ್ಯತೆ ತಿಳಿದ ಅಣ್ಣ ಬಣ್ಣಲಕ್ಕೆ ನೀ ಮಾಧ್ಯಮ ಅವಳಿದ್ರೆ ಅವರೇ ಬಿಡ್ದು ಈ ಪಿಲಿನಾಲಿನ ಹೇಳ್ಬೋದು ಮಾಧ್ಯಮ ಆದಿತ್ತ 5 ಮಕ್ಕ ನಿಖಲ ಊನ ಬೊರ್ಚಿ ಬಂದ್ರೆ ನಿಖಲ ಎಂಕಲು ಬರ್ತನಳಿಗೆ ನಿಖಲ ಇದೆ ಬರ ಕಳಿಜಿ ಇನಿ ಹೊರಗಡೆ ಬತ್ತದತ್ತ ನಿಖ ನಾಚಿಗೆ ಹಾಕಿ ಒಂಚೂರು ಬತ್ತ ಅಂದ ಬಣ್ಕ ಇತ್ತ ಎಂಕಲು ಏರಿ ಎಂಕಲ ಯೋಗ್ಯತೆ ನಿಕ್ಕೆ ಗೊತ್ತುಂಡ ಊರ್ದು ಜಲಪಾತಿ ಬೇರೆ ಗೊತ್ತಲತ್ತ ನಿಕ್ಕೆ 3 ಬತ್ತಕ್ಕೂ ಊರ್ದ ದಾನ ಬನ್ನೇರು ಅಲ್ಲೇ ಉದಾಲ ಬತ್ತ
ಅಂಗಡಿಗೆ ಪಿಲಿ ನಲ್ಪೆಲ್ಲ ಪಡೆದಿ ಅದ್ರ ಮೂಲೆ ಬಿಡಾರ ಊರ್ದಿರಂದು ಬಂದ್ಬೇರು ನಾದಿ ಅಭಿಯನಿಕ್ಕೆ ಮರ್ಯಾದೆಗೆ ಕಡಿಮೆ ಎಂಗಳ ಯೋಗ್ಯತೆ ನಿನ್ನ ಹಣೆ ಬರ ಇಂಜಿನ ಕಡಿಮೆ ಹಣೆ ಬರ ಅಂದು ಅದೇ ಅತ್ತಿಗೆ ಮೋಕೆಡುವ ತಿರ್ನಿನಿ ಅತ್ತಿಗೆ ಬಂದಗನೆ ಕೈಟಿ ಸುತ್ತಿಗೆ ಬತ್ತಲು ಬರಬೇಕು ಯಾನು ಏನಿದ್ದೆ ಅಂದ ಗೊತ್ತಾಗುತ್ತೆ ಐತ ಗೊತ್ತಾಡಿ ಹಣೆ ಬರ ಇಟ್ಲೇತ್ತೆ ಹಣೆ ಬರ ಇಲ್ಲ ಒಕೆಂಜಿನೇ ಮಾತಾಡಿ ಎಂಕು ಬರಲ್ಲ ಹಾಕಲಿ ಎಂಕು ಬರಲ್ಲ ನೆನ್ಲಿ ಎನ್ನ ಅತ್ತಿಗೆ ಎನ್ನ ಅಪ್ಪಗೆ ಸಮಾನ ಬಂದು ಯಾನ ಇನ್ನು ತಿಂದು ತಿಂದು ತಿನ್ವೆ ಪಾತ್ರದ ಮನಿಪದ ಕೊಲ್ವೆ ಆಂಡ ಕೈ ಪತ್ತಿನ ಕಣ್ಣನ ವಿಷಯಡು ಏನಾಳ ಒಂದು ಈತಿ ಅಕ್ಕೃತ ಕಡ್ಡಿದಾತು ಎಂತ ಬರ್ತಿದ್ರೆ ಪಾತ್ರ ಪಂಡೇರ್ ಕಾಂಡ ಕೇಂಡ ಪೊಣ್ಣು ಮಗಲಿ ಯಾಳತ್ತೆ ಅಂತ ಪಿಲಿನ ಸಸಾಳೆ ಈರ ಮನಿಪದ ಕೊಲ್ಲಿ ಎಂಕ ಮಾತಾಡಿ ಉಂಡು ಬೆಲೆ ಮನಿಪದ ಉತ್ತರ ಕೊರದೇ ಬೋಡು ನಮ್ಮ ಒಳ್ಳೆ ನಮ್ಮ ಸಾಲ ಜೀವನದ ಬಲ್ಲಿದ್ದಾನೆ ಅಂದೇ ಅಹಂಕಾರ ಏರಿದ ಮುಖ ಪೊಕ್ಕಡೆ ಹತ್ತಿ ಅಲ್ಪಾಗ ಐಶ್ವರ್ಯ ಬತ್ತ ನಡುಗಾತ ಲಕ್ಕದ ಕೊಡೆ ಬತ್ತು ಹೇಗೆ ಅಂಚಾತನ ಅನ್ನ ಮಲ್ಲ ಜಾಗಡು ಉರ್ಲಿ ಆಯ ಕೊಡ್ತಾರೆ ಸಂಪತ್ತು ವೈದ್ಯರು ಆಯ ಒಂದು ವ್ಯವಸ್ಥೆ ಉರ್ಲಿ ಆರ್ನ ಬುಡದಿ ಮಲ್ಪನಾಡಿಗೆ ಅಹಂಕಾರ ಪಿತ್ತದ ತರಕ್ಕೆ ತರಕ್ಕೆ ಏರಿದ ಐಕ ಬಡದಿ ನಾಲ್ಕು ಇಂಚಿನ ಪಾತ್ರ ಬರ್ಕೊಂಡು ಪೊಕ್ಕಡೆ ಬರ್ಬರತ್ತಿ ಹೆಂಗ್ ಅರ್ಥ ಹಾಕೊಂಡು ಆನ ಹೋಗುವ ಶಾಶ್ವತತ್ವ ಅವನ ನೆನಪುದಿ ಬಂದಾನೆ ಕಾಲ ಕಾಲ ಚಕ್ರ ಬಂದು ನಾವು ತಿರ್ಗೊಂದಿಪ್ಪುಡು ಇತ್ತಿನ ತಿರ್ತ ಬರೋಡು ತಿರ್ತಿತ್ತಿನ ಮಿತ್ತು ಬೋಗುಡು ತಾನೆ ನೆನಪು ಇತ್ತೇಗ ತಿರ್ತಿಪ್ಪ ಒಂದತ್ತು ಒಂದು ದಿನ ಮಿತ್ರ ಹೋಗೋಣ ಬರುವ ಬರುವ ಅವಳೆ ಉಂಟುದಿ ಅವಳು ತಿರ್ಗೋದಿಪ್ಪುಡು ಈ ತಿರ್ತು ಬರೋಡೆ ಅವನಿಗೆ ಎನ್ನೇನು ಮಾತ್ರ ನಮ್ಮ ಅಂಚ ಇಪ್ಪು ನಮ್ಮ ಇಂಚ ಇಪ್ಪು ನಮ್ಮ ಎನ್ನೇನು ಮಾತ್ರ ನಮ್ಮ ಹಣೆಟ್ಟು ಬರೆಯಲ್ಲಿ ಎಂಚಿನದು ಓದಿರ ತೀರಗತ್ತಿರ ಅಮ್ಮಗಳ ಬರಲಿ ತಾನೆ ಅಮ್ಮನ ಅಮ್ಮನ ಸುದ್ದಿ ಯಾರು ಹುಟ್ಟಿದ್ರೆ ಇಲ್ಲ ನಿನ್ನ ಈಡು ಪತ್ತದ ಸೇರಿದ್ರೆ ಇಲ್ಲ ಅಧಿಕಾರ ಹೆಂಗ್ ಎನ್ನ ಅಣ್ಣೆ ಉಳ್ಳಿ ಏರ ಮನಸ್ಸಿಗೆ ಏರ ಹಿತ ಹಾಕೊಂಡು ಪಡೆದ ಸಾಧ್ಯ ಐತಿ ಹೆಂಗ್ ಕಾರ್ಯ ಮನಸ್ಸಾಡು ಯಾರು ಮದುವೆ ಯಾರು ಬಲಿಸ್ಕೊಂಡು ಹೋಗಿ ನಾನತ್ತು ನಿಂಗಿರನೇ ಬರ್ಕೊಂಡು ನಾನು ಈಟಿಗೆ ಬರ್ತಿದ್ದೀನಿ ನಾನು ಮೂಲೆ ಆನೆಲ್ಲ ತುಳಿದುವೆ ಅನ್ನ ಬರ್ತೀನಿ ಬಂದ್ವಾಯಿ ಅಂತೇಳಿ ಬರೀ ಬತ್ತಿಜಿ ಬಂಡ ಸ್ವಾಭಿಮಾನ ಮರ್ಯಾದೆ ಬಂದ್ರೆ ಹೆಚ್ಚಿನ ಗೊತ್ತಿದ್ದೇನೆ ಹೇಳೋದಕ್ಕೆ ಅವರ ಈಗ ಬೈರಿಕ ಇತ್ತೆ ನಾನು ಬಂದಿರ ಬಂದು ಅಣ್ಣನೊಂದು ತೂರು ಬಂದಿರೋ ನಾನು ಬರ್ತಿಂದ ಅಪಮಾನ ಮಾಡ್ತೀನಿ ನನ್ನ ಇನ್ನ ಬಾಲಿ ಎಲ್ಲ ಮಲ್ಲ ವಿದ್ಯಾವಂತೆ ಎಲ್ಲೆಲ್ಲದು ಎಲ್ಲ ಬಾಲಿ ಮಲ್ಲ ವಿದ್ಯಾವಂತೆ ಈ ಪಾತ್ರ ಗಂಟೆ ಗಂಟೆ ಯಾರು ಬಂದಿನ ಬಂದೆವು ಹಾ ಒಂದು ಮತ್ತೆ ಕರಿಯಾಡಿ ಈ ಭೂಮಿ ಕೊಂಚ ಆಳು ಬಾಲಿನ ಕೊಲ್ಪೆಯಾನಿ ಆ ಬಾಲಿನ ಅಂಚಿನ ಅವನಿಗಂಟೆ ಆಳು ಬಾಲಿಗೆ ಅಪ್ಪೆ ಅಪ್ಪೆ ಆನೆ ಆ ಪೊರ್ತು ಆ ಬಾಲಿನ ಪೊಕ್ಕಡ ಸಾದಿನ ಬಿಲಿದಲ್ಲಿ ಬುಡ್ಪೂಜಿ ಬುಡ್ಪೂಜಿ ಇತ್ತೆ ಬರ್ಕೊಂಡು ಐಕ್ಯಾನು ಬುಡ್ಪೂಜಿ ವಿದ್ಯಾಭ್ಯಾಸ ಬರವ ಕಲ್ಪವೆ ಲೋಕದ ಮಲ್ಲ ನರಮಾನಿ ಆಯಿ ನಾಲ್ದಿನ ಪುಗರ್ಗಿ ಲೆಕ್ಕ ఆయన బులెత్తావే
ಆಯಗುದಿ ಸ್ಥಾನ ಮಾನ ದಿಕ್ಬಿಲಕ್ಕ ಯಾರು ಮಲ್ಪ ಆ ಪೊರ್ತುಡು ನಿಕ್ಲಿತಿ ಈ ಪಾತ್ರ ಪಂಡರತ್ತಿ ಹಂಗಿ ಸಾಯಿರತ್ತ ಆ ಪಾತ್ರ ನೆನಪದಿ ಒಳ್ಳೆ ಈ ಪಾತ್ರನು ಸರಂಗಿಡ ಗಂಟು ಕಟ್ಟುದಿದ್ದು ಒಳ್ಳೆ ಕಾಯ್ಬಣಿಗೆ ಎಲ್ಲ ನಿಕ್ಲೆಲ್ಲ ಕಲ್ತಿದೆ ನೆನಪು ಪುರ ಕಡಿಮೆ ಮಾತತ್ತು ಹೋಗ್ರೆ ಹೆಚ್ಚಿಗೆ ಅವನ ನೆನಪದಿ ಒಳ್ಳೆ ಸ್ಪಷ್ಟ ಹೆಚ್ಚಿನ ಮೂರು ಆಂಜನಕ ಮಾತಿರಿದ್ದೀರಿ ಮುನ್ ಹೊಂದಿನ ಕಾರ್ಬಾರ ಹೆಚ್ಚಿಗೆ ಅವು ಎಂಚ ಕೋರ್ದ ಕಟ್ಟಾಡ ಮುಳ್ಳು ಪೆರಟ್ಟಿಗೆ ಬಾಲು ಕಟ್ಲೆ ಅಂದ ಅಂದ ನಮ್ಮ ಇಲ್ಲೇ ಪಾಂಚಾತನ ಪೂಜೆ ಪೂಜೆ ಅತ್ತ ಅವು ಕೂಡ ಇಲ್ಲಿ ಮುಂದೆ ಕೊಡು ಮೂಲ ಬಾಯ ಬಿಟ್ಟು ಕುಲ್ದೆ ನಾಲ್ಕು ಈತ ನಮ್ಮೆಲ್ಲದ ಪೆರಟ್ಟೆಲ್ಲ ಈ ತರ ಹಾಕ್ಬಿಡ್ದು ಕಿಲಿ ಗೊತ್ತಾಯ್ತು ತಾಯಿರಾತೀನಿ ಈರಿನ ವಿಷಯ ಬರವಲ್ಲಿ ಈರು ದೇವರಲ್ಲಕ್ಕಿತ್ತು ಈರಿನ ವಿಷಯಕ್ಕೆ ಬರ್ತದೆ ನಾನು ಈಟತ್ತು ನನ್ನ ಹೆಚ್ಚಿಗೆ ಬೇಕವಲ್ಲಿ ತಪ್ಪೇನು ಚಕ್ಕೆ ಅವು ಪಾಪ ಅಲ್ಲೊಂಚಿ ಚೂರು ಹಂಚನೆ ಅಲ್ಲಿ ಏಪದ ಬೆಚ್ಚ ಹಾಪನಿ ಬೆಚ್ಚ ಆಟ ಮಾತ್ರ ಎಡ್ಡ ಮರ್ಯಾದೆ ಯಾರು ಬರ್ಬೇಕು ಅಲ್ಲಿರ್ತೇನೆ ಯಾರು ಅಲ್ಲ ಹೊತ್ತಾಗಿ ಬರ್ತೀನಿ ಯಾನ ಆಡಬಿಟ್ಟು ಎತ್ತಿದೆ ನನ್ನೆಲ್ಲ ಎತ್ತಿದೆ ಮರ್ಯಾದೆ ನನ್ನ ಜಾಗಡಿ ಉಂತಿರವಲ್ಲಿ ಬಣ್ಣ ಬಣ್ಣಕ್ಕೆ ಮರ್ಯಾದೆ ಇಪ್ಪಿನಿ ಬಾರಿ ಮರ್ಯಾದೆ ಜಾಗ ಮೋಲು ಈಲ ಒಂಜಿ ಪೊಣ್ಣತ್ತ ಪಲಯನ ತೂವೋಡು ಬಂಪಿನ ಆಸೆನ ದೀವೊಂದು ಇಲ್ಲಡೆ ಬತ್ತನಂಚ ನನ್ನ ತಂಗಡಿನ ಅಪಮಾನ ಮಾತು ಕಡಪುಡಿಯನ ಈಲ ಒಂದಿನ ಪುಡಿ ಎತ್ತಿಯತೆ ಹಾಲು ಸಂತಾನೈ ಐಕ್ಯದಿಂದ ಬಂದಿದ್ದು ಬಂದಿದ್ದಾನ ಕೊಡ್ಪಂದನು ಅಹಂಕಾರನಿಕ ಅಹಂಕಾರ ಏತ ಸಮಯ ಒರಿವಿನ ಬಂದು ತೂಪಯ ಅಲ್ಲ ಎನ್ನ ತಂಗಡಿನ ಅವಮಾನ ಮಲ್ತತ್ತ ಈಲ ಒಂಜಿ ಹತ್ತು ಒಂಜಿ ದಿನ ಅವೇ ತಾತಿಡಿ ಬೂರ್ದು ಸೈಪುನ ಪರಿಸ್ಥಿತಿ ಎನ್ನ ಕಣ್ಣಾರ ಯಾನು ತೂಪೆ ಸಾಕು
ಸಾರ್ಥಕ ನಿನ್ನ ತೂತು ಮನಸ್ಸಿಗೆ ಭಾರಿ ಸಂತೋಷ ಮಧುರ ತುಳಸಿ ನಗರದ ಗುರಿಕಾರನ ಮಗೆಯಾನು ಸರಿಯಾದಂತಿನ ವಿದ್ಯಾಭ್ಯಾಸನು ಕಲ್ಪನೆ ಬಂದತೆ ಎನ್ನನೇ ಈ ಗುರುಕುಲಗೂ ಕಡಪಡ್ದು ಕೊರಿಯರಿ ಎನ್ನ ಅಪ್ಪ ನಿನ್ನೆಲ್ಲ ಅಂಚನೆ ವಿದ್ಯಾಭ್ಯಾಸನು ಕಲ್ಪನೆ ಮಾಡತ್ತೆ ಈಡೆಗೆ ಬತ್ತನಾಲಿ ಈಡೆಗೆ ಬತ್ತಿನ ಬುಕ್ಕ ಎನ್ನವಲ ನಿನ್ನವಲ ಭೇಟಿಯ ಅವಿಡ್ದು ಬುಕ್ಕ ನಮ್ಮ ರಡ್ಡಿ ಜನಲ ಒಟ್ಟಿಗೆನೇ ಉಳ್ಳು ಆಟ ಪಾಠ ಕೂಟಡು ಪೂರ ಜೊತೆಯಾತೆ ನಮ್ಮ ಉಳ್ಳು ನಿನ್ನನ್ನು ಬಿಡುತ್ತೆ ಯಾನಿತಿ ಎನನ್ನು ಬಿಡುತ್ತೆ ಈ ಏಬಲ ಒಟ್ಟೊಟ್ಟಿಗೆನೇ ಇಪ್ಪನಕ್ಕ ನಮ್ಮ ಆಟಗಾನೆ ಮಲ್ಪನ ಬನ್ನಿ ಇನಿಕಾರಗ ನಮ್ಮ ವಿದ್ಯಾಭ್ಯಾಸ ಪೂರ ಕಲ್ತು ತಾನು ಗುರುಕುಲ ಪಟ್ಟ ರೀತಿಗಳ ಊರಿಗೂ போகலே ನಿಗಳ ವಿದ್ಯಾಭ್ಯಾಸ ಸಂಪೂರ್ಣ ಆண்டு ಪಂಡಿತ ಐತಿ ಬೋಡಾತು ಊರಿಗೂ போகಲು ಪಂಡಿತ ವಿದಾರ್ಥ ಮುಂತಿನಾಗ್ಲಿ ನಮ್ಮ ಐತಿ ತುಂಬು ನಿನ್ನ ರಟ ಪಾತಿರಡು ಪಂಡಿತ ಯಾನ ಕಾತೋ ಒಂದಿತ್ತೆ ಎನ್ನಮ್ಮ ಬಗ್ಗೆ ನಿನ್ನ ಮನಸ್ಸು ದಾದದೋಜು ಮಾಡೋಣ ಸತ್ಯಶೀಲ ಈ ಮನ್ನಚಿತ್ರ ಪಾತ್ರ ಸತ್ಯ ತಾಸಿತಾರನ ಮಗಳಾದ ಈ ಪ್ರಪಂಚದ ಬಲ್ಪುಣ ತೊಯ್ಯ ಮಧುರ ಪಲ್ಪುಣ ಪುದರನೆ ದೀದು ಪ್ರೀತಿಡು ತನ್ಕೊಂಡು ಬರ್ತೀರಿ ಜೀವನಡು ಕಳಕದ ಹುಷಾರಾವಡ್ಪುವ ಉದ್ದೇಶನ ದೀವೊಂದು ಗುರುಮಟ್ಟಕ್ಕೆ ಕಡಪದ ಕೊರಿಯರು ಅಂದ್ರೆ ಆಕಸ್ಮಿಕವಾದ ನಮ್ಮ ಭೇಟಿಯಾಂಡು ಭೇಟಿ ಪನ್ಪುಣ ಪ್ರೀತಿಯಾಂಡು ಪ್ರೀತಿ ಪನ್ಪುಣವು ಇಡಬುಟ್ಟ ಎತ್ತದು ಇನಿದ್ದ ದಿನ ಗುರುಮಟ್ಟ ಪನ್ಪುಣ ಅಕೇರಿದ ದಿನ ಪೂರ ಜೋಕುಲಾಕಲಕ್ಲಿ ಇಲ್ಲಡೆ ಪುಟ್ಟು ನಚ್ಚಿನ ದಿನ ಮನಸ್ಸು ಕೊಂಚ ರೀತಿಯ ಬೇನೆ ಬೇಜಾರು ಆಂಡಲ ಕೊಂಚ ರೀತಿಯ ಸಂತೋಷ ಆವೊಂದುಂಡು ಇನ್ನ ಸತ್ಯಶೀಲಡ ಒಂದೆರಡು ಪ್ರೀತಿದ ಪಾತ್ರ ಪಂಪಿನ ಉದ್ದೇಶದಲ್ಲಿ ಒಂದು ನಿನ್ನ ಕೈತಡೆ ಬತ್ತಿನ ಅಲ್ಲಿಯ ಅತ್ತ ನಿನ್ನ ತೂನಗ ಒಂಜಿ ಮನಸ್ಸು ಒಂಜಿ ಆಸೆ ಒಂದು ಕೂದ ಬಿಟ್ಟಿಲ್ಲತ್ತ ಒಂಜಿ ಗಳಿಗೆ ನಿನ್ನ ನರಾಗ ಪತ್ತೋಳು ಒಂದು ಒಂಜಿ ಪೂತ ತೋಟ ಅದು ಪಟ್ಟ ಅರಾಟ ಕತ್ತುಕೊಳ್ಳೋಣ ಎಂಕಲ ಮರ ಕೂತು ಇಂಚಿತ್ತಿನ ಎಂಕಲ ಒರಿ ತೂವೊಂದಂಡ ಏತ ದಿನ ಕರಿಯೋಡ ದೇವೇರೇ ಗೊತ್ತು ಅಂಡ ಈ ನಮೂನೆದ ಹೊರೆ ಅವಸ್ಥೆ ಅರಬಡಿ ಯಾರು ತೆಕ್ಕದ ತೈಪುತ್ತಿದ ಹೆಣ್ಣ ಮಗಳುಳ್ಳಾಳೆ
ಒಂಜಿ ಜವನ నుంచి ತೂವಲಿ ಮುಲ್ಪಡ್ತ ತರೆ నుంచి ತಕ್ಕಂಡ ಆಲ್ పోత ಗೋಳು ಇಲ್ಲದ ಬೊಗ್ಗೆಲ್ಲ పోತು ತೂಪುಲೆ ಗುರುಮಟು ಏ ತರ ಪಾತ್ರೆ ಕ್ರಮ ಅಂಚಿನ ಬನ್ನಿ ಅಪ್ಪೆ ಕೈ ಬಿಟ್ಟು ರೈತಲ್ಲ ಯಾನಾಲೆನ ಆ ರೀತಿ ತಾಂಕದೆ ಅಪ್ಪೆ ದೈತಿನ ಪೊಣ್ಣು ದೇರ ಹೊಣಾಯ ಅಂಚ ಉಳ್ಳ ತುತ್ತೈತೋಡಿ ಏತಿನಂಗೆ ಬೆದ್ದೆ ತೀರು ನಮ್ಮ ತಾಸೆ ಒಟ್ಟು ತಾಸೆ ತಾರನ್ನೆಂದು ಮುದರ್ ಮಗ ನಮ್ಮ ತಾಸೆ ಬಿಟ್ಟದೇ ಮಾಡ್ತಾರೆ ಕಾಸು ಅಂಚ ಆ ಕಾಸಿನ ಪೂರನ್ನ ಮಗಳ ಹೊರ್ತಿಗೆ ಮಾಡ್ದೇನೆ ಅದೇ ಈ ನಮ್ಮನೆ ಮದ ತೂತಿಚ್ಚಿ ಬೇಕಿನ ಉಳ್ಪದಾಗ ದಾದಾನ ಕೇಳಿಕ ಇದು ಅಕ್ಕ ಪ್ರಸಂಗ ಅಪ್ಪ ಇದು ಕೇಳ್ಕ ರೀತಿ ಉಂಡು ನೀತಿ ಉಂಡು ಪೂರ ಉಂಡು ಎಂಗ್ಲಿಗೆ ಅಂದ ರೀತಿ ನೀತಿ ಈ ರೀತಿಯ ದಾನ ಈ ರೀತಿ ಇದು ಇಂಚಿನ ದಾನೆ ಇಂಚದ ಇಂಚಿನ ಕತೆ ಹೇಳ್ತು ಇದ್ದೇಳು ತೂಪಿಚ್ಚಿ ನೀವು ಓಲೆ ಕೊಳ್ಳ ಇನ್ನು ಹೊಸ ಕತೆ ಇದ್ರೆ ಹೊಸ ಕತೆ ಪೂತ ತೋಟೋಡು ಕುಳ್ಳೊಂದು ಆ ರಚ ಇಲ್ಲುಂಡು ಇಲ್ಲುಂಡು ಇಲ್ಲಿ ಬೇತೆ ಬೇತೆ ಆಯ್ತಾರೆ ಓ ತಿನಿಗೆ ಬೇತೆ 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 ಇಲ್ಲ ಅಂತ ಈ ಬೇತೆ ಬೇತೆ ಇಲ್ಲದಪ್ಪ ಒಟ್ಟಿಗೆ ಸೇರ್ತೀನಿ ನಂದು ಈರೆಗೆ ದಾನ ಆಡಿದ್ದೆ ಮತ್ತೆ ಯಾನ್ ದಾಲಾತಿಗೆ ಎಂಕ್ ದಾಲಾತಿಗೆ ನನಗೆ ಕ್ಲಿಯರ್ ಆಗುತ್ತೆ ಕಣ್ಣು ಮುಚ್ಚ ಒಂದು ಬೋಲೆ ಕಣ್ಣು ಮುಚ್ಚೊಂದು ಬೋಳಿ ಅಂದ್ರೆ ತೂಪುನ ಅಭ್ಯಾಸ ಎಂಗ್ಲಿಗೆ ದಾಯ ಉಪದ್ರ ಮಾಡ್ಕೊಡಿರಿ ಈರೇನು ತೂತು ನಾನದಾಗೆಲ್ಲ ಮಾಡ್ತೀನಿ ಅಂತ ಈರೊಂದು ಅರಸು ಮಗನ ಲಗು ತೋಜೊತ್ತು ಭಕ್ತರಂತ ಶಿವಪೂಜೆಗೆ ಚರಣಿ ಬತ್ತಿ ಲೆಕ್ಕ ಶಿವಪೂಜೆ ಇತ್ತಿನ ಹೊಸ ಪ್ರಪಂಚದ ವಿಹಾರ ಬಂತೊಂದಿತ್ತ ಎಂಕನ ಭಾವನ ಲೋಕನೇ ಬೇತೆ ಇತ್ತೀನಿ ಅವಳು ಎಂತೆಂತಿನ ಕಲ್ಪನೆ ಇತ್ತಿನ ಗೊತ್ತುಂಟ ಇರೆಗೆ ಆ ಕಲ್ಪನೆ ಪೂರ ಇರ ಹಾಲು ಬಂದು ಬಾರಿಯಾರೆ ಈ ದಾನೆ ಈ ರೀತಿ ಕಲ್ಪನೆ ಲಕ್ಕ್ಯಾರ ಕಲ್ಪನೆ ಅಂತ ಇರುವ ಇತ್ತು ಬಾರಿಯಾರೆ ಇತ್ತ ಕಲ್ಪನೆ ಕಲ್ಪನೆ ಲೋಕ ಇತ್ಯಗ್ಲನ ಅಂದ್ರೆ ಈರಾಗಿ ದಾನ ಅಂದ್ರೆ ಎಂಗ್ಲ ದಾನ ಬಂತಲ್ಲ ಈರಾಗಿ ದಾನ ಅಂದ್ರೆ ಅಂಚತ್ತೆ ಎಂಕ್ಲ ದುಂಬುಡ್ದೆ ಇತ್ತು ನಕ್ಕಳು ಇಂಚಿನ ಮತ್ತೆ ತೂಪುನಿಂದ ಬಾರಿ ಕಮ್ಮಿ ಇಂಚಿನ ನಾನು ಜಾತ್ಯಾರ ಬಳ್ಳಿ ನರಪನ ಉದ್ದೇಶ ಅಂತಂದ್ರೆ ಬೇತಾಲೆ ಅಂದ ಅಂಚ ಇಂಚ ಒಂದು ಮತ ಕೊಡ್ಸಿ ನಿಖಿಲ್ ಓಳು ನಕಲಿಗೆ ಮರ್ಯಾದೆ ನಕಲಿಗೆ ಎಂಕ್ಲ ಮರ್ಯಾದೆ ಉಂಡು ಐಕ್ಯ ಮಾಡದೆ ಎಂಗ್ಲ ದೂರ ಬದುಕೊಳ್ಳೋದನ ಗೋಪನ ಸಾಧಿಗೇರೆಗಳ ಅಟ್ಟ ಇದ್ಯತ್ತ ಎತ್ತರದ ಕಲ್ಲಿನ ಮಿತ್ತುಕೊಳ್ಳೋ ಅಂದಿದ್ದೆ ಓ ನಿಖಿಲ ಮರ್ಯಾದೆ ದೂರ ಅದಾವು ಎಂಕ್ಲ ಮರ್ಯಾದೆ ದೂರ ಇದ್ದದಿಲ್ಲ ಎಂಕ್ಲ ಮರ್ಯಾದೆ ಹೊರತು ನೋಡಿ ಇಂಕ ಓಡೆ ಬೋನಲ್ಲ ಎಂಕ್ಲ ಮರ್ಯಾದೆ ಹೊರತು ಅಂದ ಮತ್ತೆ ನಾನು ತಕ್ಲಿಕ್ಕೆ ಲಂಚನೆ ಈ ಪಳ್ಳು ಈ ಪತ್ಯರಕ್ಕೂ ಬುದ್ಧಿವಾನ್ ಕೊಡಾರು ಆ ರೀತಿದ ಲೆಕ್ಕ ತೋಜೊಂದು ತುತ್ತಾಯ್ತು ಎನ್ನ ಲೆಕ್ಕ ನಮ್ಮ ಓಲ ಆಸೆ ಎನ್ನ ಮಗಳುಂಡಕ್ಕ ಮುಂಚಿನ ಮತ ತೂವಯಲೆ ಅಂಜಂದು ಬರ್ಪುಣ ತಾತಿ ಆಗ ಬಂದಾಗ ಒಂದು ಓಲಾನೊಂದು ತಾತಿದ ಬರೀ ಉಂಟೋಡು ಅಲ್ಲಿ ತೊಂದು ಬರುದು ಅಲ್ಲಿ ಇಂಚ ಬೆಗ್ಗಂಡ ಇಂಚ ದೇರ್ನಿ ಇಲ್ಲದ ಉಳಾಯಿ ಅಲ್ಲಿ ಏನನ್ನ ಮುರಿದು ಮುಕ್ಕೋರಿ ಅಂತ ಇನ್ನ ಪೊನ್ನತ್ತೆ ಇಂದು ಓಡಾದ ನಮ್ಮ ಇಂಚ ಮಾತೇನು ಈರ್ನ ಸಂಬಂಧ ಕಾಲತ್ತ ಈರಿಗೆ ಏನಾರ ಈ ಉಡ್ತ ಅರಸೋತ್ತ ಈರಿಗೆ ಗುರಿಕಾರ ಎತ್ತ ಈರಿಗೆ ಅದಕ್ಕೇನು ಅಧಿಕಾರ ಎತ್ತ ಈರೆ ಅಲ್ಲಿಗೆ ತಮ್ಮಲೆನ ಸಿಗ್ಗಮೆನ ಅಮ್ಮೇನ ಅಪ್ಪೇ ನನ್ನ ನೂತಿ ಜನ ಅಮ್ಮೆ ಬಂದತಿ ಅಮ್ಮೇದು ಒರಿಯಾನೇ ಮನೋನಾತಿ ಅಂದಂತ ಅಮ್ಮನೇ ಸೇ ಮತ್ತೆ ನೀರಬಳ್ಳಿ ಅಮ್ಮೆ ಈ ರಾಧಿಕೆ ಇವಾಗ ಈರಾಗಿ ನಾಯ ಮಾಡಿ ಇದು ಬೋಮನ ಮೇಲೆ ಯಾನ್ ಅಟ್ಟಾಳ ಬೋಮನ ಮೇಲೆ ಪಡ್ಪುನ ಮೇಲೆ ಚಂಚ ಪಡ್ಪುನ ಮೇಲೆ ಒರ್ತಿ ಕೇಂದ್ರ ಮೇಲೆ ಒರ್ತಿ ಇದು ಗೋಲ್ ನಡುವೆ ಹೋಗ್ಬಾರ್ದು ಎಕ್ಲಾಗಿ ತೊಂದರೆ ಮಾಡ್ಕೊಡ್ತಿ ಈರೇ ಬಟ್ಟೆ ಬುದ್ಧಿ ಬರ್ತದೆ ನಾನು ಈರಾಗಿ ದಾನಿ ತರೆ ಕನಸ ತುಪ್ಪ
ಇದು ತರಗಂತ ಯಾರೇ ಮಾಡುವಲ್ಲ ಇದು ನಿನ್ನ ಅಮ್ಮೇರು ತರಗಂತ ಮಾಡಿದ ಹಾಲು ಹೋಗ್ಬಿಡಿ ಇದು ಎರಡನೇ ತರಗಂತ ಮಾಡುವಲ್ಲ ಓ ಮಾಮಣ್ಣ ಕೈ ಮುಗಿಯಂಡೆ ಮಾಮನೆ ಮಾಮಣ್ಣ ಇಡು ಈ ಮಾಮನೆ ಬರ್ತಿ ಅಮ್ಮೇರೆ ಈ ರೇಪು ಬರ್ತೀನಿ ಇಂದು ಮಗ ಗುರು ಮಠದ ಕಲ್ಪನೆ ಆಯ್ತಾ ಇದು ಪೂರ ಕಲ್ತದ ಆಗಿದ್ದು ದುಃಖದವು ಇದನ್ನೆಟ್ಟು ಗುರು ಏರಿ ಗುರು ಏರ್ಲೆ ದಿಂಗ್ಲ ಸಹ ಮಾಡಿಲ್ಲ ಅಂತ ಇದನ್ನಿಗೆ ಮುಳ್ಳು ಕುಳ್ಳು ತಿಂಗಾದಿಗೆ ಕುಲೊಂದು ಪಾತ್ರ ಮಾತಿರುವುದಿಲ್ಲ ಕಷ್ಟ ಸುಖನ ಎಲ್ಲ ಬೋಗ್ಲ ಈ ಮಿತ್ತು ದೂಪುಣೆ 10 ಜನ ನೀರು ಮಣ್ಣು ಅಂತ ಎಲ್ಲ ಮಗಲ ತೀರ್ಥದು ನಮ್ಮ ಇತ್ತು ದೂಪು ಜನ ಇಲ್ಲಲೇ ಬೋದು ದೂಪಿನಾಡು ತೀರ್ಥ ಮಾಡ್ತೇ ಕೊಲ್ಲೋದು ಎನ್ನ ಇಲ್ಲದೆ ರಮಾಂಚ ಮೂಲಿಂಚ ಅಂತ ಏರೇ ಗೊತ್ತು ಇಕ್ಕಿ ಮುಲ್ತ ತರಗ ತೀರ್ಥ ಮಾಡ್ಲ ಇಲ್ಲ ಇಲ್ಲಲೇ ತರ ಇಂಚ ತುಂಬ ಆಳು ತರದಿತ್ತು ಅದನ್ನ ನಾನು ಬೋನಗನೆ ತರದಿತ್ತು ಹೇಗೆ ಮಾಮಣ್ಣ ಆ ರೀತಿ ಮಾಡ್ತಾನೆ ಇದ್ಯಪ್ಪ ಅದೇ ನಿಖಿಲ ಗುರುಮಠಕ್ಕೆ ಹೋಯಿನಾದ್ರೆ ಎಂಕಿಲ ಲೆಕ್ಕ ಎಂಕಿಲ ಗುರುಮಠ ಎಂಚಿನ ಹೋಯಿನಾದ್ರೆ ಆದ್ರೆ ನಿಖಿಲ ಅಚ್ಚತ್ತೆ ಗುರುಮಠದ ಕಲ್ಪನೆ ಗುರುಮಠ ತಮಗೆ ಇಂತೆಲ್ಲ ಕೊಡ್ತೇನೆ ಅಂದಂದೆ ಮಾಮಣ್ಣ ಎಂಕ್ಲೆ ಗುರು ಮಾಮನ್ಯ ನೀರು ಮಾಮಣ್ಣ ಅಪ್ಪನಾಗಿ ನೀರು ಬಣ್ಣ ಎಂಕ್ಲೆಗೆ ಗುರುಕುಲೋಟ ಎಟ್ಟೆ ಸಂಸ್ಕಾರ ಕೊಡ್ತೀರಿ ಓರೈರಕ್ಕಿನ ವಿದ್ಯಾಭ್ಯಾಸನ ಕೊಡ್ತೀರಿ ಜೀವನ ಇಂಚ ಮಲ್ಪಡು ಬಂಡದ ಎಂಕ್ಲೆ ಪಂಡದಲ್ಲ ಕೊಡ್ತೀರಿ ಅನ್ನದಾನ ಮಲ್ಪನ ಬಳಿ ಎಂಕ್ಲ ಎಲ್ಲ ಒಟ್ಟಿಗೆನೆ ವಿದ್ಯಾಭ್ಯಾಸ ಕಲ್ತೊಂದಿಕ್ಕನಕ್ಕೆ ಒಂಜಿ ಬರ್ತುಗ್ಲ ಅಲ್ಲಿನ ಬುಡಿಪಿನಂಚಿನ ಪರಿಸ್ಥಿತಿ ಯಾನೈತಿ ಗುರುಮಠದ ಮಾತೆ ಗುರುಮಠದ ಹೇಳ್ತೀವಿ ಬಾರಿ ಮಲ್ಲ ಗುರುವರಿಗಳು ಅಂತೇಳಿ ಈರಂದ್ರೆ ಮಾತೆರೆಗಳು ಗುರುವಾರೆ ಮಾಮ ಆರು ಕುಲ ತೂಪೆರುವ ಓದಿಪ್ಪೆರು ಗುರುಕುಲ ತೋಡು ಗುರುಕುಲೆಲ್ಲ ಆಶೀರ್ವಾದ ನಮಗೆ ಫಲಬೋಡು ಮಾಮನ್ನ ಅಂಚ ಬಂಡದ ಎಂಕ್ಲ ದಾಲ ಹೊಚ್ಚ ಇದೆ ಮಲ್ತೀಜ ಎಂಕ್ಲ ನನ ದುಂಬುಗು ನಮ್ಮ ಜೀವನ ಎಂಚ ಬಂಡದ ಇಲ್ಲಿ ತೆರೆಯೋ ಅಂತ ಆಲೋಚನೆ ಮಲ್ತೊಂದಿತ್ತು ಮಾಮನ್ನ ಇದು ದಿಕ್ಕಿನ ಎಟ್ಟೆ ಸಂದರ್ಭದ ದಿಕ್ಕಿಯಾರೆ ಎಟ್ಟೆ ಆಡಿ ಈರೆಡ ಬರದೆ ಎಂಕ್ಲ ವಾಕ್ ದುಂಬು ಬಚ್ಚೆ ದೀಪು ಜಯಂಕ್ಲ ಮಾಮ ಎನ್ನ ಜೀವನಕ್ಕೆ ಮರಿಮೇಂದ ಆಪುಡು ದಿಕ್ಕನ್ನಾಗ ಆಲನೇ ಆವಡು ಬಂಡದ ಉದ್ದೇಶ ಒಂದು ಜೀವನಾಡಲ ಬಿಡುವೆ ದೇವರಾಜನ ಪಂಪೆ ಮರ್ಮೇನೆ ಆವೆ ದೇವರಾಜನ ಪಂಪೆ ಮರ್ಮೇನೆ ಆವೆ ಕೈ ಬುಳೆಗೆ ದೇವರಾಜನ ಜನರ ಕೋತಿನ ಹಿರಿಯ ಗುರುಪಿನ ಪ್ರತಿಸಾತಿ ಆಡಿ ನಿಶ್ಚಯ ಇಲ್ಲದೆ ಬರುವೆ ಅಲ್ಪ ಸಂತೋಷಕ್ಕೆ ಬೋಡಾದ ಎಂಕ್ಲ ವ್ಯವಹಾರ ಮಂತನ ಆಗ್ಲತ್ತೆ ಕಾಮದೃಶಕ್ಕೆ ಬೋಡಾದ ಈ ರೀತಿಯ ವ್ಯವಹಾರ ಆಗ್ತಿ ಮಾಮಣ್ಣ ಎನ್ನವುಲ ಆಲೆನವುಲ ಆ ಪ್ರೀತಿ ಬಂಪನವು ಅಮರವಾಯಿನವು ಶಾಶ್ವತವಾಯಿನವು ಅವೆಡ್ತಾರ ಮಾಮಣ್ಣ ಒಂಜಿ ಪಾತೆರ ಬಂತು ಮಾಮಣ್ಣ ಏಪಲ ಯಾನ ಆಲೆನ ಕೈ ಬಿಡೈ ಆಲೆನ ತಿಗಲಟಿ ಯಾನದೀತ ಆರಾಧನೆ ಮಾಡ್ವೆ ಎನ್ನ ಜೀವನ ಪರ್ಯಂತ ಎನ್ನ ಜೊತೆಟ್ಟೇ ಆಲೆ ಜೀವನ ಮಾಡ್ಕೊಡು ಆಲೆನ ಕಷ್ಟ ಸುಖಟು ಯಾನ ಬಾರಿಯಾಪೆ ಮಾಮಣ್ಣ ಐಕ ಬೋಡ ಆಲೆನ ಮದುವೆ ಆಗೋದು ತೀರ್ಮಾನ ಮಾಡ್ತೆ ಯಾನ ಏನು ದಾದ ಅಂತ ತಿಳಿಯನು ಅಂಡ ಈರಿನ ಪರಿಸ್ಥಿತಿ ಮಾಮಣ್ಣ. ಪರಿಸ್ಥಿತಿ ರಾತ್ರಿ ಬಗ್ಗೆ ಉಂಟಯ್ಯ ದಾದಗಿಂದ ಬಂಡ ಅಂತೆ ಮಲ್ಲಸ್ತಿಗೆ ಮಲ್ಲ ಮೊಟ್ಟು ಈರು ಕುಳ್ಳುತ್ತಾರೆ ಅಂತೆ. ಬಡಪಸ್ತ ತಿಟ್ಟ ಮೊಟ್ಟು ಯಾನು ಉಳ್ಳೆ ಐಕೋಡತ್ ಯಾನು ಪಟ್ಟೊಂತುಳ್ಳೆ ಈ ಮದಿಮೆ ನಮ್ಮ ಖಾಲಿ ಒಂಜಿ ಆಗ್ತದೆ ತೋರಿಕೆಗೆ ಮಾತ್ರ ಪ್ರಿಯರೇ ಮಾತ್ರ ನಮ್ಮ ಈ ಮದಿಮೆ ನಾವು ಮಿರಿಲೋ ಕೊಡೆ ಆದಿಪ್ಪುಣಿಗೆ ಮಿತ್ತು ಸ್ವರ್ಗಲೋಕಟೆ ಕೊಡೆ ಆದಿಪ್ಪುಣಂದು ಲೆಕ್ಕ ಅಂತೆ. ಆ ಮದಿಮೆ ನಮ್ಮ ಸರಿಯಾದ ಮೂಲ ಮಾಲ್ಪುಣಿದ ಎಂದು ಬಂದ 10 ಜನ ತಿಳಿಯರ ಸರಿಯೋ. ತುಂಬ ವಾಕ್ಲ ಕಟ್ಟಣ ಮಾಮಣ್ಣ. ಮಾಡಿದ ಲೆಕ್ಕ ಇಂದು ಈ ನಿಕ್ಲೆಡ್ತು ಈ ಕೂಡಿದು ಬರ್ಪುಣದಂಡ ಯಾಂದಾಲ ಕಂಡ್ರೆ ಮಾಮಣ್ಣ. ಈರು ಬಂದಿಲ್ಲ ಪ್ರೀತಿ ಪ್ರೇಮದ ದುಂಬು ವಾ ಅಂತಸ್ತುಲ ಅಧಿಕಾರಗಳ ಶೂನ್ಯವಾಯಿನವು ಅವೆಡ್ತಾರ ಯಾನ ಸಾಮಾನ್ಯ ಅತ್ತು ಮಾಮಣ್ಣ ಈ ವೃತ ಗುರಿಕಾರನ ಮಗೆಯಾನು ಸತ್ಯಶೀಲ ಬಂಡತಿ ಎನ್ನ ಬುಧರು ಸತ್ಯನೇ ಎನ್ನ ಶೀಲವಾತುಂಡು ಶೀಲನೇ ಎನ್ನ ಜೀವನವಾತುಂಡು ಅವೆಡ್ತಾರ ಖಂಡಿತವಾದ ಪಂಡಿನ ಪಾತ್ರೆಗೆ ನಾನು ತಪ್ಪೇ ಎನ್ನ ಅಪ್ಪಾಜಿಲ ಅಮ್ಮಲ ಇದ್ದ ತೀರ್ಥಾಟನೆಗೆ ಬೋದ್ಯ ವಿಷಯ ಪಡ್ಪೆ ಈರಟ ಕೇಳ ಕುಡಿಯದು ಇಲ್ಲ ಈರಿನ ಪೊಣ್ಣ ಇಲ್ಲ ದಾದ ಉಂಡು ಒಂದು ಕೇಂಡೇರ್ನ ಎಣ್ಣೆ ಇಲ್ಲ ದಾಲೆ ಬರ್ತಿ ಮಾಮಣ್ಣ ಓಡಲಾದಿ
ಮಾತ್ರ ಉಳ್ಳ ಹೀರಾಯ್ಬಿಟ್ಟು ಒಂದು ಇಪ್ಲೆ ಮಾಮ ಎಲ್ಲೆಲ್ಲ ಓಡಪ್ಲ ಅಂತ ಉಂಡತ್ತ ಆಲೆ ಜೀವನಗೂ ಸುಖ ಸಂತೋಷ ಪೂರ ಯಾರು ಎಂಚ ದೇವರ ಇಚ್ಛೆನ ಇನ್ನು ಪಂಡ್ರೆ ಸಾಕು ಮದುವೆ ಹಾಕೊಂಡು ಎಂಕಲದ ರಾಕ್ಷ ಹೋಯ್ ಹಲೋ ಒಂಜಿ 15 ನಿಮಿಷದ ಇತ್ತೆ ವಿರಾಮ ಉಂಡು ಪಂಡ ಸಭಾ ಕಾರ್ಯಕ್ರಮ ಸಲದ ಒಂಜಿ 15 ನಿಮಿಷ ಯಕ್ಷಗಾನಗೊಂಚೂರು ವಿರಾಮ ಕೊರ್ತ ಅಂಚಾದಿಪ್ಪುನಾಗ ಮಾತ ಸಭಿಕೆರ್ಲ ಸಹಕಾರ ಕೊರೋಡು ಪಂಡದ ಎಂಕ್ಲು ಕೇನೊಂದುಲ್ಲ ಸಭಾ ಕಾರ್ಯಕ್ರಮ ಆಯಿ ಕೂಡ್ಲೆಗ್ ಉಪಾರ ಬೊಕ್ಕ ಚಾತ ವ್ಯವಸ್ಥೆ ಉಂಡು ಸಭಿಕೆರಿಗೂ ಸಭಾ ಕಾರ್ಯಕ್ರಮ ಆಯಿ ಕೂಡ್ಲೆಗೊಂಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಪಾದ ಪತ್ತೊಂದು ಅಪ್ಪೆ ದೇಯಿ ಬೈದಿ ದಿನ ಇನಿ ಚೌಕಿ ಪೂಜೆ ಮಲ್ತದು ನಮ್ಮ ಮೂಲು ನೆಲೆ ಮಲ್ತದ ಆರ್ನ ಚರಣಗು ವಂದನೆ ಮಲ್ತೊಂದು ಅಂಚೆನೆ ನಮ್ಮ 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 ಪೂಜೆ ಮಲ್ಪುನ ದೈವ ದೇವರೇನು ಮಾತಿರೇನು ಒಂಜಿಗಳಿಗೆ ನೆನವರಿಕೆ ಮಲ್ತೊಂದು ಇನಿ ತಾನಾ ಲೋಕಲ್ ಆಫೀಸ್ ನಡಪುನ್ನ ಈ ಯಕ್ಷಗಾನ ಕಾರ್ಯಕ್ರಮಗೂ ಬೈದಿನ ಮಾತ ಸಭಿಕೆರೆಗ್ಲ ಗಣ್ಯರೆಗು ಬಿನ್ಯರೆಗು ಲೆಪ್ಪುದ ಪ್ರೀತಿದ ಓಲೆಗು ಆದರೊಡು ಬೈದಿನ ಮಾತೆರೆಗ್ಲ ತರೆ ತಗ್ಗಾದು ನಿಕ್ಲೆಗು ಸೊಲ್ಮೆನು ಸನ್ನವನ ಮಲ್ತೊಂದುಲ್ಲ ಏರ್ಲ ಜನಕುಲು ಒಂಜಿ 10 ನಿಮಿಷ ಮೂಲು ಎಂಗ್ಲು ಒಂಜಿ 10 ನಿಮಿಷದ ಸಭಾ ಕಾರ್ಯಕ್ರಮ ಕಾಲಿ ಮಾತೆರ್ಲ ಸಹಕಾರ ಕೊರೋಡು ಇನಿ ಗೆಜ್ಜೆಗಿರಿ ಕ್ಷೇತ್ರದಕ್ಕಿನ 2ನೇ ವರ್ಷದ ಮುಂಬೈ ತಿರುಗಾಡದ ಯಕ್ಷಗಾನನು ನಮ್ಮ ಗಣೇಶ ಆರ್ ಪೂಜಾರಿ ಮೇರ್ನ ನೇತೃತ್ವಡು ತಾನೇ ಸ್ಥಳೀಯ ಕಚೇರಿದ ಪರವಾದ ನಡತೊಂದು ಪನರ ಬಾರಿ ಹೆಮ್ಮೆ ಒಂದುಂಡು ಅಂಚ ಇನಿತ ಈ ಸಭಾ ಕಾರ್ಯಕ್ರಮಗೂ ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ದ ನೂತನ ಅಧ್ಯಕ್ಷರಾಯನ ಹರೀಶ್ ಜಿ ಅಮೀನ್ ಮೇರು ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸನರ ಬರೋಡು ಪಣದಕ್ಕೆ ಏನೊಂದಿಲ್ಲ ಅಂಚೆನೆ ನಮ್ಮ ತಾನಗು ಬೆನ್ನೆಲುಬು ಆದಿಪ್ಪುನಂಚಿತನ ಕೊಡುಗೈದಾನಿ ಗಣೇಶ್ ಆರ್ ಪೂಜಾರಿ ಮೇರ್ಲ ವೇದಿಕೆ ಬರೋಡು ಪಣದಕ್ಕೆನೊಂದಿಲ್ಲ ಅಂಚೆನೆ ನಮ್ಮ ನನೋರಿ ದಾನಿ ವಾಸು ಪೂಜಾರ್ಲು ಮೇರ್ಲ ವೇದಿಕೆ ಬರೋಡು ಕುಡೋರಿ ದಾನಿ ಪೂಜಾರಿ ಟ್ರಾವೆಲ್ಸ್ದ ಯಜಮಾನ್ಯರಾಯನ ರಾಜೇಶ್ ಪೂಜಾರಿ ಮೇರ್ಲ ವೇದಿಕೆ ಬರೋಡು ಬಿಲ್ಲವರ ಅಸೋಸಿಯೇಷನ್ದ ಉಪಾಧ್ಯಕ್ಷರಾಯನ ಸುರೇಶ್ ಕುಮಾರ್ ಮೇರ್ಲ ವೇದಿಕೆ ಬರೋಡು ಅಂಚೆನೆ ತಾನೇ ನಮ್ಮ ತಾನೆಡು ಇತ್ತಂಜಿ ಮಲ್ಲ ಹೀರೋ ಆದಿಪ್ಪುನಂಚಿತ್ತನ ಮಹೇಶ್ ಕರ್ಕೇರ ಮೇರ್ಲ ವೇದಿಕೆ ಬರೋಡು ಪಣದಕ್ಕೆ ಏನೊಂದುಲ್ಲೆ ಆರೊಂಜಿ
ಪಂಡ ಇತ್ತೆ ನಮ್ಮ ಮುಲು ತಾನ ಪರಿಸರಡು ರಾಜಕೀಯ ಇಪ್ಪಡು ಸಾಮಾಜಿಕ ಇಪ್ಪಡು ಒವೇ ಕ್ಷೇತ್ರಡು ಮಸ್ತ್ ಮುತುವರ್ಜಿಡು ನಂಗೆ ಸಹಕಾರ ಕೊರೊಂದುಲ್ಲೇರು ಅಂಚೆನೆ ನಮ್ಮ ತಾನ ಸ್ಥಳೀಯ ಕಚೇರಿದ ಅಧ್ಯಕ್ಷರಾಯಿನ ಹರೀಶ್ ಟಿ ಪೂಜಾರಿ ಈರ್ಲ ಆಸನವನ್ನು ಸ್ವೀಕಾರ ಮಲ್ಪೋಡು ನಮ್ಮ ಕಲ್ವಾ ಲೋಕಲ್ ಆಫೀಸ್ದ ಕೋಡೆದ ದಿನಕ್ಕೂ ನೂತನವಾದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿನ ಹರೀಶ್ ಡಿ ನಮ್ಮ ತಾನ ನಮೇನಿ ಪ್ರಾರ್ಥನೆ ಮಲ್ತದಾತನು ಆ ಪ್ರಕಾರವಾದ ಇನಿ ದೀಪ ಪ್ರಜ್ವಲನೆ ಪ್ರಾರ್ಥನೆ ದಾಲನ ಮದಿಯೊಂದುಜ ದೇವೇರಿಡ ಅಲ್ಪರ್ದೇನ್ ಎಂಕಲು ಆಶೀರ್ವಾದನು ನಟ್ಟೊಂದು ಇನಿ ಒಂಜಿ ರಡ್ಡ್ ಜನಕ್ ಸನ್ಮಾನ ಕಾರ್ಯಕ್ರಮ ಆರುಂಡು ಅವಲ ಈ ವೇದಿಕೆಡು ನಡಪರುಂಡು ಇತ್ತೆ ನಮ್ಮ ನೇರವಾದ ಸ್ವಾಗತ ಭಾಷಣನು ನಮ್ಮ ಸ್ಥಳೀಯ ಕಚೇರಿದ ಅಧ್ಯಕ್ಷರಾಯಿನ ಹರೀಶ್ ಟಿ ಪೂಜಾರಿ ಮೇರ್ ನಡಪಾದ ಕೊರೋಡು ಬಣದಕ್ಕೇನೊಂದುಲ್ಲೆ ಗುರುಭ್ಯೋ ನಮಃ. ಇಂಥ ಈ ಯಕ್ಷಗಾನ ಕಾರ್ಯಕ್ರಮಕ್ಕೂ ಈ ದಿನ ನಮ್ಮ ಅಧ್ಯಕ್ಷರಾಯಿನ ಹರೀಶ್ ಜಾಮೀನ್ ಅಂಚನೆ ಇನ್ನಿತ್ತ ಕಾರಣೀಭೂತ ನಮ್ಮನ ನೆತ್ತ ಕಾರ್ಯಕ್ರಮಕ್ಕೂ ಸಹಕಾರ ಮಲ್ದಿನ ಗಣೇಶ್ ಆರ್ ಪೂಜಾರಿ ಅಂಚನೆ ಉಪಾಧ್ಯಕ್ಷರಾಯಿನ ನಮ್ಮ ಹೆಡ್ ಆಫೀಸ್ದ ಅಂಚನೆ ಸುರೇಶ್ ಕುಮಾರ್ ಕೆ ಸುರೇಶ್ ಕುಮಾರ್ ಅಂಚನೆ ನಮ್ಮ ವಾಸ್ ಪೂಜಾರಿ ಬಿಸ್ನೆಸ್ ಮ್ಯಾನ್ ನಮ್ಮನ ಹರೀಶ್ ಅಣ್ಣೆ ರಾಜೇಶ್ ಅಣ್ಣೆ ನಮ್ಮ ಸ್ಟಾಫ್ದ ಮಹೇಶ್ ಕರ್ಕೇರ ಮುಗಲೆ ಮಾತಿರಲ್ಲ ತುಂಬುದ ದೇಡು ಸ್ವಾಗತ ಮಲ್ಪುವೆ ದುಂಬುದ ಕಾರ್ಯಕ್ರಮವನ್ನು ಪೂರ್ಣಿಮಕ್ಕೆ ಉಪಕರಣಕ್ಕೆ ಇತ್ತೆ ವೇದಿಕೆ ಇತ್ತನ ಗಣ್ಯರಿಗೂ ಬಿನ್ಯರಿಗೂ ನಮ್ಮ ಪುಷ್ಪ ಗೌರವ ಮಲ್ಪುನ ನಮ್ಮ ಕರ್ತವ್ಯ ಅಂಚ ಇನ್ನಿತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸುವಂದನ ಅಧ್ಯಕ್ಷರಾಯನ ಬಿಲವರ್ ಅಸೋಸಿಯೇಷನ್ ನೂತನ ಅಧ್ಯಕ್ಷರಾಯಿನ ಹರೀಶ್ ಜಿ ಅಮೀನ್ ಮೇರೆಗೆ ನಮ್ಮ ಥಾನಾ ಸ್ಥಳೀಯ ಕಚೇರಿದ ಅಧ್ಯಕ್ಷರು ಹರೀಶ್ ಟಿ ಪೂಜಾರಿ ಪುಷ್ಪ ಗೌರವವನ್ನು ಕೊರದು ಸತ್ಕಾರ ಮಲ್ಪಡೊಂದು ಪಂಡದು ಕೇನೊಂದುಲ್ಲೆ ಧನ್ಯವಾದ. ಇನಿ ನಮ್ಮ ಈ ಕಾಶಿನಾಥ್ ಗಾಣೆಕರಡು ಈತು ಪೊರ್ಲುದ ಯಕ್ಷಗಾನ ನಡಪುರ ಕಾರಣೀಕರ್ತರಾಯನ ಗಣೇಶ್ ಆರ್ ಪೂಜಾರಿ ಮೇರು ದೈವ ದೇವೇರ್ನ ಏತ್ ಮಲ್ಲ ಭಕ್ತಿಯಂದು ಪಂಡದ ಎಂಕ್ಲೆಗ್ ಮಾತೆರೆಗ್ಲ ಗೊತ್ತುಂಡು ಅಂಚೆನೆ ನಮ್ಮ ಈ ಗೆಜ್ಜೆಗಿರಿ ಮೇಲ ಮುಂಬೈ ಬರೊಂದುಂಡು ಪನ್ನಾಗ ಮಾತೆರ್ಲಕ್ಕೆ ಏನೊಂದು ವಾರದ ನಡುಟುದಾನೆ ದಿಯರು ಹಾಲ್ದ ಭಾವ ಪಂಡೈತ ಗಡ್ಕರಿ ತಿಕ್ಕುಜಿ ಅಂಚಾದ ಗಾಣೆಕರ್ ಇಡಪಾತೇರ್ನಾಗ ಸೋಮವಾರ ದಿನ ತನ್ ಅವಿನ್ ರಪ್ಪ ನಿಕ್ಲು ಬುಕ್ ಮಲ್ಪ್ಲೆ ಆಯ್ತಾ ಪಂಡ
ಪೂರ ಪ್ರಾಯೋಜಕವನ್ನು ಆರು ವಹಿಸೊಂದು ಇನಿ ನಮ್ಮ ಈ ಕಾರ್ಯಕ್ರಮ ಪೊರ್ಲಾರ ಸಹಕಾರ ಕೊಡ್ತೇರು ಅರೆಗ ಹರೀಶ್ ಜಿ ಅಮೀನ್ ಮೇರು ಪುಷ್ಪ ಗೌರವ ಕೊಡ್ದು ಸತ್ಕಾರ ಮಲ್ಪೊಡು ಪಣದಕ್ಕೆ ಏನಂದಿಲ್ಲ. ತಾನ ಸ್ಥಳೀಯ ಕಚೇರಿಗೆ ಗಣೇಶನ್ ಒಂಜಿ ಎಂಕ್ಲು ಏಪಲ ಪನ್ಪ ಬೆನ್ನೆಲುಬು ಅರೆಗ್ ದೈವೈದೇದಿ ಅಪ್ಪೆ ಗುರುದೇವರ ನನಾತ್ ಆಯುರಾರೋಗ್ಯ ಸುಶಾಂತಿನ ಕರುಣಿಸವಡು ಅಂಚೆನೆ ನನೋರಿ ಬಿನ್ನೇರು ನಮ್ಮ ಏಪಲ್ ಆರು ಬಾಂಡು ಪಿಪ್ಪಾಡು ತಾನ ಇಪ್ಪಡು ಅಂಡ ತಾನಗು ನಮ್ಮ ಒಂಜಿ ಲೆತ್ತಿ ಕೂಡ್ಲೆಗ್ ಒಂಜಿ ಗಲ್ಗೆ ಅಂಡಲಾರು ಬಾಂಡು ಪುಡು ಪೂಜೆ ಎತ್ತು ನಾನು ತಿನ್ನಲ್ಲ ನಮ್ಮ ತಾನಗು ಒಂಜಿ ಗಲ್ಗೆ ಅಂಡಲ ಬತ್ತದಾರು ಸಹಕಾರ ಕೊರ್ದು ಪೋಪು ನಂಚಿತಿನ ಉದ್ಯಮಿ ವಾಸು ಎಸ್ ಪೂಜಾರಿ ಮೇರೆಗಲ ನಮ್ಮ ಉಪಾಧ್ಯಕ್ಷರು ದೇವದಾಸ್ ಕರ್ಕೇರ ಮೇರು ಪುಸ್ತಕ ಗುಚ್ಚ ಕೊರ್ದು ಸತ್ಕಾರ ಮಲ್ಪೊಡನ್ ಪಣದಕ್ಕೆ ಏನಂದ್ರೆ ನನೋರಿ ದಾನಿ ನಮ್ಮ ಪೂಜಾರಿ ಟ್ರಾವೆಲ್ಸ್ದ ಯಜಮಾನ್ಯರಾಯನ ರಾಜೇಶ್ ಪೂಜಾರ್ಲು ಅರೆಗ್ ನಮ್ಮ ಗೌರವ ಅಧ್ಯಕ್ಷರಾಯನ ಅನಂಟಿ ಸಾಲ್ಯನ್ ಮೇರು ಪುಷ್ಪ ಗೌರವ ಕೊರ್ದು ಸತ್ಕಾರ ಮಲ್ಪೊಡು ಪಣದಕ್ಕೆ ಏನೊಂದಿಲ್ಲ. ಆರ್ಲಾಂಚೇನಿ ರೆಡ್ ಲೋಕಲ್ ಆಫೀಸಿಗೆ ಕೊಡುಗೈದಾನಿ ಬಿಂಡಿ ಲೋಕಲ್ ಆಫೀಸ್ ಕಲುವಲುಗುಲ ಸಹಕಾರ ಕೊರೊಡ್ಗೆ ಏನೊಂದಿಲ್ಲ. ನಾನು ರೀ ನಮ್ಮ ಡ್ಯಾಶಿಂಗ್ ಹೀರೋ ಮಹೇಶ್ ಕರ್ಕೇರ್ ಮೇರೆಗೆ ನಮ್ಮ ಗಣೇಶ ಪೂಜಾರಿ ಮೇರು ಪುಷ್ಪ ಗೌರವ ಕೊರ್ದು ಸತ್ಕಾರ ಮಲ್ಪೊಡು ಪಣದಕ್ಕೆ ಏನೊಂದಿಲ್ಲ. ನಮ್ಮ ಬಿಲೌರ್ ಅಸೋಸಿಯೇಷನ್ದ ಉಪಾಧ್ಯಕ್ಷರಾಯನ ಸುರೇಶ್ ಕೆ ಕುಮಾರ್ ಮೇರೆಗೆ ನಮ್ಮ ತಾನ ಸ್ಥಳೀಯ ಕಚೇರಿದ ಅಧ್ಯಕ್ಷರು ಪುಷ್ಪ ಗೌರವ ಕೊರ್ದು ಸತ್ಕಾರ ಮಲ್ಪೊಡು ಪಣದಕ್ಕೆ ಏನೊಂದಿಲ್ಲ. ನಮ್ಮ ಗೋಡ್ಬಂದರ್ ಕನ್ನಡ ಸಂಘದ ಮಾಜಿ ಅಧ್ಯಕ್ಷರಾದಿತ್ಯ ಹರಿಸಾಲ್ಯನು ಅಪಗನೆ ಮಾತೆರಿಗೆ ಪರಿಚಯ ಇತ್ತೆ ಕಲುವ ಲೋಕಲ್ ಆಫೀಸಿಗೂ ಕೋಡೆದ ದಿನಟ್ಟು ನೂತನವಾದ ಸ್ಥಳೀಯ ಕಚೇರಿದ ಅಧ್ಯಕ್ಷರಾದ ಆಯ್ಕೆ ಆದ್ಯರು ಅರೆಗೂ ಗುರುದೇವರು ಪೊರ್ಲುಡು ಸ್ಥಳೀಯ ಕಚೇರಿನ ನಡಪುಡಾದು ನನಾತ್ ಪುದರ್ ಕಣಪ್ಪು ನಂಚಿತಿನ ಆ ಭಾಗ್ಯನು ಕರಿನ ಸಾವಡು ಅರೆಗ್ ನಾರಾಯಣ್ ಪೂಜಾರ್ ಮೇರು ಪುಷ್ಪ ಗೌರವ ಕೊರ್ದು ಸತ್ಕಾರ ಮಲ್ಪೊಡು. ಹೆಚ್ಚು ಕಮ್ಮಿ ಇತ್ತಂಡ ಕ್ಷಮೆ ಪಡು. ನನ್ನ ಎದುರು ಸಭಾ ಕಾರ್ಯಕ್ರಮದ ದುಂಬುದ ಪ್ರಾಸ್ತಾವಿಕನು ನಮ್ಮ ಗೌರವ ಕಾರ್ಯಾಧ್ಯಕ್ಷರಾಯನ ಅನಂಟಿ ಸಾಲಿಯನ್ ಮೇರು ನಡಪಡಾದು ಕೊರೋಡು ಬಣ್ಣದಕ್ಕೆ ಏನೊಂದಿಲ್ಲ.
ನಮಸ್ಕಾರ ಸರ್ವೇರಿಗಳು. ಇನ್ನಿತ ಒಂಜಿ ವಿಶೇಷವಾದ ಕಾರ್ಯಕ್ರಮ ಉಂಡು. ನಮ್ಮ ಒಂಜಿ ಯಕ್ಷಗಾನದ ಒಂಜಿ ಪ್ರದರ್ಶನ ಪೂರ ಕಾರ್ಯಕ್ರಮ ಉಂಡು. ಇತ್ತೆ ಒಂಜಿ ನಮ್ಮ ಒಂಜಿ ಸನ್ಮಾನ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಉಂಡು. ರಡ್ಡು ಒಂಜಿ ಪ್ರೇಮಾನಂದ ಕುಖ್ಯ ಮಾತಾ ಚಿರಪರಿಚಿತರಾಯಿನ ಅರಿಗೊಂಜಿ ಸನ್ಮಾನದ ಕಾರ್ಯಕ್ರಮ ಹೊಲ್ತೀವಂದ ಅಂಚನೆ ಬುಕ್ಕಂಜಿ ಒಂಜಿ ಕ್ರೀಡಾಪಟು ಹುಡುಗಿ ಮತ್ತೊಂದು ಕೊಡನೆ ಡೆಲ್ಲಿಡ್ ಒಂಜಿ ರಿಲೇಡ್ ಫಸ್ಟ್ ಪ್ರೈಸ್ ಆಗಿನ ಒಂಜಿ ನ್ಯಾಷನಲ್ ಹುಡುಗಿ ಮೈಲ್ ಮತ್ತೊಂದು ಲ್ಯಾನಲ್ ಸನ್ಮಾನ ಕಾರ್ಯಕ್ರಮ రెండు ಮಾಡ್ಕೊಂಡು ಇನ್ನು ಇವತ್ತಿನ ಸರ್ವ ಸಭಿಕರನ್ನು ಅಂಚನೆ ಸ್ವಾಗತ ಮಲ್ತೊಂದು ಇನಿ ನಮ್ಮ ಠಾಣೆ ಸ್ಥಳೀಯ ಸಮಿತಿ ನಿಕ್ಲೆ ಮಾತಾ ತಿಳಿಗನೆ ಬಿಲ್ಲವರ ಅಸೋಸಿಯೇಷನ್ದ ಪಂಚಮ ಶಾಖೆ ಅದು ಇದುಂಡು ಬಿಲ್ಲವರ ಅಸೋಸಿಯೇಷನ್ದ ನಾವು ಈ ಸಂಸ್ಥೆ ಸಾಧಾರಣ ಒಂಜಿ 1995 ನವಂಬರ್ 11 ತಾರೀಕಿದಾನೆ ಸ್ಥಳ ಸಮಿತಿ ಅಂಚ ಒಂದು ಪಂಚಮ ಶಾಖೆ ಬಂದ್ಬಿಟ್ಟ ಪುದರ್ಡು ಸ್ವಲ್ಪ ಹವದುಂಡು. ಈ ಸ್ಥಳ ಸಮಿತಿ ಸ್ಟಾರ್ಟ್ ಮಲ್ಪೆರ ದುಂಬು 95ನೇ ಇಸವಿಡ್ ನಮ್ಮ ಜಯಶ್ರೀಶ್ವರಣ್ಣರು ದಿವಂಗತ ಜಯಶ್ರೀಶ್ವರಣ್ಣರ ಮಲ್ಲ ಮನಸ್ಸಿತ್ತಿನ ಮಂಡ ಅಲ್ಪ ಸಮಾಜ ಜನಕಲು ಮತ್ತು ಪಸರಿದಿಪ್ಪುನ ಈ ಬಿಲ್ಲವ ಸಮಾಜನ ಒಟ್ಟು ಮಲ್ಪೋಡು ಆಗ್ಲಿಗೆ ಅಲ್ಪ ಸ್ಥಳೀಯ ಕಚೇರಿನ ಮಾತ ಮಲ್ತದ ಆಯ್ತ ಪ್ರಯೋಜನ ಜನಕಲಿ ತಿಕ್ಕೋಡು ಅಂಚನೆ ಅಸೋಸಿಯೇಷನ್ದ ಪೂರ ಕಾರ್ಯ ಚಟುವಟಿಕೆ ಭಾಗವಹಿಸುವ ಅವಕಾಶ ಆಗ್ಲಿ ಕೂತ್ಕೊಂಡು ಬಂಪಿನ ಉದ್ದೇಶಗಳು ನಮ್ಮ ಶ್ರೀಮಾನ್ ದಿವಂಗತ ಜಯಶ್ರೀಶ್ವರಣ್ಣನ ಮಲ್ಲ ಮುಂಜಾರನ ಕನಸು. ಆ ಕನಸು ಆರ್ನ ನೆಟ್ಟು ಪೂರ ಪ್ರಸಿದ್ಧಿ ಆದರೆ ಇನ್ನು ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ದ ಸುಮಾರು ಒಂದು 23 ಲೋಕಲ್ ಆಫೀಸ್ ಅಲ್ಪ ಅವನುಂಡು ನೆಟ್ಟು ಐನಾಥ ಸಮಾಜದ ಬಾಂಧವ್ಯ ರೈತ ಪ್ರಯೋಜನ ಮಾತ ಗೆತ್ತೊಂದುಲ್ಲೇರು ಒಂದು ಬಾರಿ ಮಲ್ಲ ಒಂಜಿ ವಿಶೇಷ. ಜಯಶ್ರೀಶ್ವರಣ್ಣರಿಗೆ ಒಂಜಿ ಬಿಲ್ಲವ ಕುಲಶಿರೋಮಣಿ ಮನ್ಪನ ಒಂಜಿ ಬಿರುದು ನಮ್ಮ ಠಾಣಾ ಸ್ಥಳೀಯ ಸಮಿತಿ ಪ್ರಥಮವಾದ ಯಾರಿಗೆ ನಮ್ಮ ಮಜವಾಡದ ಒಂಜಿ ಸುರುತ 95 ಇಸವಿಡ್ ಸ್ಟಾರ್ಟ್ ಆನಾಗ ಆರಿಗೆ ಒಂಜಿ ಕೆಲವು ಶಿರೋಮಣಿ ಬಿರುದು ಕೊರ್ದ ಐದು ಕಾರ್ಯ ಬಿಲ್ಲವರಿಂದ ಬಿರುದುಗದ ಮತ್ತು ಸರಮಾಲನೆ ಯಾರಿಗೆ ತಿಕ್ಕುದುಂಡು. ಜಯಶ್ವರಣ್ಣರು ಉಂಡ ಒಂಜಿ ಮಲ್ಲ ದೂರದೃಷ್ಟಿದ ಜನ ಇಡೀ ತುಳು ಕನ್ನಡಿಗರಿಗೆ ಆರು ಜಯಣ್ಣ ಪಂಪನ ಪುದರ್ಡು ಬಾರಿ ಮೆರೆದುಲ್ಲೇರು ನಮ್ಮ ಬಿಲ್ಲವ ಸಮಾಜ ಒಂಜಿ ಮಲ್ಲ ಕಣ್ಮಣಿ ಆದು ಪುನಃ ಹರಣ ಈ ಸಂದರ್ಭಡು ನೆನಪುನ ಬಾರಿ ವಿಶೇಷವಾದುಂಡು. ಅಂಚಿನ ಸಂಸ್ಥೆ ನಮ್ಮ ಠಾಣಾ ಸ್ಥಳೀಯ ಸಮಿತಿದ ಅವೇ ಒಂಜಿ ಕಾರ್ಯಕ್ರಮ ಆನಗಲ ನಂಗೆ ಎಪ್ಪಲ ಅವು ಬಿಲ್ಲವರ ಅಸೋಸಿಯೇಷನ್ ಗಾರ್ಡ್ ಅತಿ ಇನ್ನಿತರದಕ್ಕೆ ಒಂಜಿ ಮಾದರಿ ಆದ ನಡತೊಂದುಂಡು ಇನಿ ಉಂಟ ಕರಿನ ಈಗ ಸುರು ಪ್ರಾರಂಭಿಕವಾದ ಸುಂದರ ಪಾಲಾಂಡ್ರ ಅಧ್ಯಕ್ಷರಾದ ಎರಡನೇ ಬುಕ್ಕಂಜಿ ಅಧ್ಯಕ್ಷರಾದ ಆನಂದ್ ಕೆ ಪೂಜಾರಳಿ ಆಯರು ಮೂಜನೇದಾದ ಅಶೋಕ್ ಎಂ ಕೋಟ್ಯಾಂಡ್ರ ಅಧ್ಯಕ್ಷರಾಯರು ಐದಕ್ಕ ಯಾನೆ ಆನಂದ್ ಸಾಲೆಯನ್ನು ಯಾನೆ ಐತ ಕಾರ್ಯಾಧ್ಯಕ್ಷ ಆಡಿದ್ದೆ ಎರಡದು ಬುಕ್ಕ SS ಪೂಜಾರಳು ಉಳ್ಳೇರು ಆರೈತ ನೆತ್ತದುಂಬು ಕಾರ್ಯಾಧ್ಯಕ್ಷರಾಗ್ತಿರು ಇತ್ತೆ ಮುರಣಿಂದ ನೆಟ್ಟು ನಮ್ಮ ಹರೀಶ್ ಟಿ ಪೂಜಾರಿ ಅಧ್ಯಕ್ಷರಾಯರು ಅಂಚನೆ ಸೆಕ್ರೆಟರಿ ಆದ ಬಾರಿ ವಿಶೇಷವಾದ ನಿಗಲಿ ಮತ್ತು ಮಹಿಳೆಯರು ಒಂಜಿ ನಮ್ಮ ಪೂರ್ಣಿಮಾ ಒಂದು ಸೆಕ್ರೆಟರಿ ಆದ ಆಪಿನ ನಿಗಲೆಲ್ಲ ಮಹಿಳೆಯರಿಗೆ ಒಂಜಿ ಚಾನ್ಸ್ ದಿಕ್ಲಿಗ ಆಂಡು ಮಹಿಳೆಯರು ಅಂಚನೆ ಗೌರವ ನಮ್ಮ ನಾರಾಯಣ ಪೂಜಾರ್ಲು ಕೋಶಾಧಿಕಾರಿ ಆದುಳ್ಳೇರು ಅಂಚನೆ ಉಪಾಧ್ಯಕ್ಷರಾದ ಲಕ್ಷ್ಮಣ್ ದೇವದಾಸ್ ಕರ್ಕೇರ್ ಮಕ್ಕಳು ಉಪಾಧ್ಯಕ್ಷರಾದ ಹೊಸ ಕಮಿಟಿದ ರಚನೆ ಆದ ಒಂದು ಎಂಕ್ಲ ಮಲ್ಪಿನ ಒಂದು ಸುರುತ ಒಂಜಿ ಕಾರ್ಯಕ್ರಮ ಒಂದು ಇನ್ನಿತ ಈ ಕಾರ್ಯಕ್ರಮ ನಿಕ್ಲು ಮಾತ ಬತ್ತದುಲ್ಲರು ಸಹಕಾರ ಕುರುದುಲ್ಲರು ನಿಕ್ಲಿನ ಪಾದ ಕುಡರ ಯಾನ ಹಾರ್ದಿಕವಾದ ಸ್ವಾಗತ ಮತ್ತೊಂದು ಯಾನ ಪ್ರಾಸ್ತಾವಿಕರನ್ನು ಮುಗಿತೊಂದುಲ್ಲದೆ ಇತ್ತ ಧನ್ಯವಾದ ಅನಂಡಿ ಸಾರಿಯನಿಗೆ. ಇತ್ತೆ ನಮ್ಮ ವಿಶೇಷವಾದ 2 ಜನಕ್ಕೆ ಸನ್ಮಾನ ಮಲ್ಪುನ ಏಟಾದ ಸುರೂತಾದ ನಮ್ಮ ಪ್ರೇಮಾನಂದ್ ಕುಕ್ಯಾನ್ ಮೇರು ತಾನ ಸ್ಥಳೀಯ ಕಚೇರಿಡು ಸ್ಥಾಪನೆ ಆನಗ ಆ ಕಮಿಟಿಡು ಇತ್ತನಾರು ಪಂಡ ಸಮಾಜ ಸೇವೆ ಕಲಾ ಕಲಾ ರಸಿಕೆ ಅಂಚನೆ ಕಲಾವಿದೆ ಪೂರ ಆರು ಮೇಗೂಡ ಸಾವ್ದು ಇತ್ತನಾರು ಆಂಡ ಮತ್ತೊಡವರೆಗೂ ಒಂಚೂರು ಅನಾರೋಗ್ಯದ ಕಾರಣವಾದ ಆರು ಒಂಚೂರು ಇತ್ತೆ ಪಂಡ ಸಮಾಜ ಸೇವೆ ಎಂಕುಲೆ ಪನ್ಪೈ ಇರುವಂತೆ ರೆಸ್ಟ್ ಮಲ್ಪುಲೆ ಪಂಡದು ಅರೆಗ್ ಒಂದು ನಮ್ಮ ಸಮಾಜದ ಲೆಕ್ಕೋಡು ಇನಿ ಸನ್ಮಾನ ಮಲ್ತೊಂದುಲ್ಲ ಪನರ ಬಾರಿ ಹೆಮ್ಮೆ ಒಂದುಂಡು ಆತಿ ಎಡ್ಡೆ ಕೆಲಸ ನಮ್ಮ ತಾನ ಲೋಕಲ್ ಆಫೀಸು ಮಲ್ದೇರು ಅಕಲು ದಂಪತಿಗಳು ಇರುವೆರ್ಲ
ಪರಿವಾರದೊಟ್ಟಿಗೂ ಬತ್ತದ ಆಸೀನರವಡು ನಮ್ಮ ವೇದಿಕೆಡೆತ್ತಿನ ಮಾತ ಗಣ್ಯರ್ಲ ಅಕ್ಲೇಗ್ ಇನಿ ನಮ್ಮ ತಾನ ಲೋಕಲ್ ಆಫೀಸ್ದ ಪರವಾದ ಮಲ್ಪುನ ಸನ್ಮಾನ ಕಾರ್ಯಕ್ರಮವನ್ನು ಕೊರ್ಲುಡು ನಡಪಡೋಡು ಕೊರಡು ಪಣದಕ್ಕೆ ಏನೊಂದುಲ್ಲೆ ಅರೇನು ಆರ್ನ ಧರ್ಮಪತ್ನಿ ಪಂಡ ಅರೆಗೆ ಏತ್ ಸಪೋರ್ಟ್ ಉಳ್ಳೇರ್ ಪಂಡ ತನ್ನ ಒಂಜಿ ಕಿಡ್ನಿನ ಪತಿಗ ದಾನ ಮಲ್ದನ ಒಂಜಿ ಸತಿ ಅಂಚಾದ ಎಂಕ್ಲೆಗ್ ಬಾರಿ ಹೆಮ್ಮೆ ಹಾಕೊಂಡು ಸಸ್ಯಕಲ ಏಪಲ ತಾನ ಸ್ಥಳೀಯ ಕಚೇರಿಡು ಒವೇ ಒಂಜಿ ಕೆಲಸ ಇತ್ತು ನಂಡಲ ಆರ್ನೊಂಜಿ ಅರ್ಧ ಗಂಟೆ ಅಂದಲ ಬತ್ತದ ಆರ್ನ ಸಹಕಾರವನ್ನು ಕೊರ್ಪೇರು ಇನಿ ಅಕ್ಲೇನು ಇರುವೇರೇನಿಲ್ಲ ಒಟ್ಟು ಕುಲ್ಲಾದ ಸನ್ಮಾನ ಮಲ್ಪನ ಒಂಜಿ ಈ ಕ್ಷಣ ಎಂಕ್ಲೆಗ್ ತಿಕ್ಕದಂದು ಸನ್ಮಾನ ಪತ್ರವನ್ನು ತ್ರಿವೇಣಿ ಬಿ ಪೂಜಾರಿ ಮೇರು ಓದೋಡು. ನಮಸ್ತೆ. ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಥಾನೆ ಸ್ಥಳೀಯ ಸಮಿತಿ ಥಾನೆ ನಗರದ ಪ್ರಸಿದ್ಧ ನಾಟ್ಯ ಮಂದಿರ ಕಾಶಿನಾಥ್ ಕಾನೇಕರ್ ಸಭಾಗೃಹದಲ್ಲಿ ಗಣ್ಯರ ಉಪಸ್ಥಿತಿಯಲ್ಲಿ ಹಾಗೂ ಗೆಜ್ಜೆಗಿರಿ ಮೂಲಸ್ಥಾನ ಆದಿ ಧೂಮಾವತಿ ಶ್ರೀ ದೇವಿ ವೈದ್ಯತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿಯಿಂದ ಜರುಗುವ ಕಾಲ ಕಲ್ಜಿಗ ಯಕ್ಷಗಾನ ಪ್ರದರ್ಶನದ ಶುಭ ಸಂದರ್ಭದಲ್ಲಿ ಸಮಾಜ ಸೇವಕ ರಂಗಕರ್ಮಿ ಶ್ರೀ ಪ್ರೇಮಾನಂದ್ ಕುಕ್ಯಾನ್ ಅವರಿಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ತಾವು ಕಾರ್ಕಳ ತಾಲೂಕಿನ ಆನೆಗೆರೆ ಮಠದ ಶ್ರೀಮತಿ ಕುಸುಮ ಮತ್ತು ಶ್ರೀ ರಾಮಪೂಜಾರಿ ದಂಪತಿಗಳ ಸುಪುತ್ರನಾಗಿ 1957ರಲ್ಲಿ ಜನಿಸಿದಿರಿ. ಕಾರ್ಕಳ ಸರ್ಕಾರಿ ಶಾಲೆಯಲ್ಲಿ PUC ತನಕ ಓದಿ ಅನಂತರ ಉದರ ನಿಮಿತ್ತವಾಗಿ 1975ರಲ್ಲಿ ಮುಂಬೈಗೆ ಆಗಮಿಸಿದಿರಿ. ಬಾಲ್ಯದಿಂದಲೇ ನಾಟಕ, ಯಕ್ಷಗಾನ, ಆಟೋಟ, ಸಮಾಜ ಸೇವೆಯಲ್ಲಿ ಆಸಕ್ತಿ ಹೊಂದಿದ್ದ ತಾವು ಇಲ್ಲೂ ಕೂಡ ಈ ಚಟುವಟಿಕೆಗಳಲ್ಲಿ ಸಕ್ರಿಯರಾಗಿದ್ದೀರಿ. ವೃತ್ತಿಯಲ್ಲಿ ತಾವು ವಾಗ್ಲೆ ಎಸ್ಟೇಟ್ನ ಬಾಂಬೆ ಎಪ್ಸ್ಯೂಲ್ಸ್ ಕಂಪನಿಯ ಸೂಪರ್ವೈಸರ್ ಆಗಿ ಕಾರ್ಯನಿರ್ವಹಿಸಿದ್ದೀರಿ. 1989ರಲ್ಲಿ ತಾವು ಶಶಿಕಲಾರೊಂದಿಗೆ ವಿವಾಹವಾಗಿ ದಾಂಪತ್ಯ ಜೀವನಕ್ಕೆ ಕಾಲಿರಿಸಿದ್ದೀರಿ. ಈಗ ತಮಗೆ ಪ್ರಜ್ವಲ್, ಪ್ರಕೃತಿ ಎಂಬ ಇಬ್ಬರು ಮಕ್ಕಳಿದ್ದಾರೆ. ರಂಗಭೂಮಿಯ ಸೆಳೆತದಿಂದ ತಾವು ಮುಂಬಯಿಯ ಪ್ರಸಿದ್ಧ ಶ್ರೀ ವಿಜಯಕುಮಾರ ಶೆಟ್ಟಿ ತೋನ್ಸೆಯವರ ಕಲಾ ಜಗತ್ತು ಸಂಸ್ಥೆಯನ್ನು ಸೇರಿಕೊಂಡು ಹಲವಾರು ನಾಟಕಗಳಲ್ಲಿ ಅಭಿನಯಿಸಿದ್ದೀರಿ. ಕಲಾ ಜಗತ್ತಿನ ನಾಟಕಗಳಾದ ಭೂತದ ಇಲ್ಲು, ಶರಶಯ್ಯೆ, ಈ ನಲ್ಕೆದಾಯೆ, ಬರ್ಸ, ಒರಿಯ ಮಗೆ ಒರಿಯೆ ಇತ್ಯಾದಿ ನಾಟಕಗಳು ತಮಗೆ ಪ್ರಸಿದ್ಧಿಯನ್ನು ತಂದುಕೊಟ್ಟಿವೆ. ಮುಂಬಯಿಯ ಹಲವಾರು ಕನ್ನಡ ತುಳು ಸಂಸ್ಥೆಗಳ ಸದಸ್ಯರಾಗಿಯೂ ತಾವು ಸಕ್ರಿಯರಾಗಿದ್ದೀರಿ. ಬಿಲ್ಲವರ ಅಸೋಸಿಯೇಷನ್ ಥಾನೆ ಸ್ಥಳೀಯ ಕಚೇರಿಯ ರಚನಾ ಸಂದರ್ಭದಲ್ಲೂ ತಾವು ಶ್ರಮಿಸಿದ್ದೀರಿ. ಥಾನೆ ಸ್ಥಳೀಯ ಕಚೇರಿಯ ಮೊದಲ ಕಾರ್ಯಕಾರಿ ಸಮಿತಿಯಲ್ಲಿ ಜೊತೆ ಕಾರ್ಯದರ್ಶಿಯಾಗಿ ಸೇವೆ ಸಲ್ಲಿಸುವ ಅವಕಾಶ ತಮಗೆ ದೊರಕಿದೆ. ಸಂಸ್ಥೆಯ ಹಾಗೂ ಅಕ್ಷಯದ ಸದಸ್ಯತನ ಹೆಚ್ಚಿಸುವಲ್ಲಿ ಹಾಗೂ ನಿಧಿ ಸಂಗ್ರಹಣೆಯಲ್ಲಿ ತಮ್ಮ ಯೋಗದಾನವಿದೆ. ತಮ್ಮ ಸೇವೆಗೆ ಹಲವು ಸಂಘ ಸಂಸ್ಥೆಗಳಿಂದ ಸನ್ಮಾನದ ಗೌರವ ದೊರಕಿದೆ. ಇದೀಗ ತಮ್ಮ ಬಹುಮುಖ ಸೇವೆಯನ್ನು ಪರಿಗಣಿಸಿ ತಮ್ಮನ್ನು ಗೌರವಿಸಲು ಬಿಲ್ಲವರ ಅಸೋಸಿಯೇಷನ್ಗೆ ತುಂಬ ಸಂತೋಷವಾಗುತ್ತದೆ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಆಯುರಾರೋಗ್ಯವನ್ನು ಭಾಗ್ಯವನ್ನು ಕರುಣಿಸಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ತಮಗೆ ಅರ್ಪಿಸುತ್ತಿದ್ದೇವೆ. ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಪರವಾಗಿ ಶ್ರೀ ಹರೀಶ್ ಜಿ ಅಮೀನ್ ಅಧ್ಯಕ್ಷರು, ಶ್ರೀ ಹರೀಶ್ ಜಿ ಸಾಲೆನ್ ಗೌರವ ಪ್ರಧಾನ ಕಾರ್ಯದರ್ಶಿ, ಶ್ರೀ ರವಿ ಸನಿಲ್ ಗೌರವ ಪ್ರಧಾನ ಕೋಶಾಧಿಕಾರಿ, ಶ್ರೀಮತಿ ಶಕುಂತಲಾ ಕೆ ಕೋಟ್ಯನ್ ಕಾರ್ಯದರ್ಶಿ ಮಹಿಳಾ ವಿಭಾಗ, ಥಾಣೆ ಸ್ಥಳೀಯ ಸಮಿತಿಯ ಪರವಾಗಿ ಶ್ರೀ ಅನಂತ್ ಎಸ್ ಸಾಲ್ಯನ್ ಗೌರವ ಕಾರ್ಯಾಧ್ಯಕ್ಷರು, ಶ್ರೀ ಹರೀಶ್ ಟಿ ಪೂಜಾರಿ ಕಾರ್ಯಾಧ್ಯಕ್ಷರು, ಶ್ರೀ ಪೂರ್ಣಿಮಾ ಎಸ್ ಅಮೀನ್ ಗೌರವ ಕಾರ್ಯದರ್ಶಿ, ಶ್ರೀ ನಾರಾಯಣ್ ಆರ್ ಪೂಜಾರಿ ಜೊತೆ ಕೋಶಾಧಿಕಾರಿ. ಧನ್ಯವಾದ ತ್ರಿವೇಣಿ ಪೂಜಾರಿ. ನನ್ನ
ಒಡೊಂಜಿ ಪಂಡ ಎಲ್ಯ ಪ್ರಾಯಡೆ ನಮ್ಮ ಸನ್ಮಾನಗೂ ಪ್ರತಿಯಾದ ಪ್ರೇಮಾನಂದನ್ನೇ ರಡ್ ಪಾತೆರಡು ಪಂಡದಕ್ಕೆ ಏನೊಂದಿಲ್ಲ ಆರ್ನ ಧರ್ಮಪತ್ನಿ ಪಂಡ ಅರೆಗ್ ಕುಸಿತ ಬಾರಿ ಖುಷಿಯಾದ ಒಂಜಿ ಪಂಡ ಕಣ್ಣೀರಾರ್ನ ಜೊತ್ತೊಂದುಂಡು ಆರು ನನ ತಕ್ಲ ಪೊರ್ಲುದ ಜೀವನ ನಡಪುಡ ಪಂದು ದೇವರಡ ನಟ್ಟದು ಈ ಸನ್ಮಾನ ಸಂಗೋಡು ತಿಕ್ಕಿನ ಸನ್ಮಾನ ಒಂದು ಅಂಡ ಈ ಸನ್ಮಾನ ಎಲ್ಲ ಕಲಾವಿದರು ಪತ್ರಕರ್ತೆ ಒಂಜಿ ವಿಷಯ ಪಂಪೆ ಅಂಚನೆ ಎನ್ನ ಪಿರಿಯಡ್ ಎನ್ನ ಉಪಾಧಿ ಬಿಲವರ್ಷನ ದೇಶನಾಗ ಅಚ್ಚುಗೋಕಟ್ಟೆ ಆದ್ರೆ ಜೀವ ಕೊಡ್ತು ಎನ್ನ ಆರೋಗ್ಯದ ಸಮಸ್ಯೆಗೆ ಅವತ್ತೊಂದು ಐವತ್ತಿಗೂ ಎಂಕೊಂಜಿ ಸಾಧಾರಣ ಮಟ್ಟದ ಒಂಜಿ ಬಿಲ್ಲವ ಸಾರಿ ಎನ್ನ ಚಿನ್ನರ ಬಿಂಬ ಬೊಕ್ಕ ಎಂಕಲ ಬಂಟರ ಸಂಘ ಚಿನ್ನರ ಬಿಂಬ ಒಟ್ಟಿಗೂ ಎಂಕಲ ಐಟ್ ಸುರುಕು ಬಂಟರ ಸಂಘ ಹಿಡಿದು ಅಂಚನೆ ಎಂಕಲು ನಾಟಕ ಮಾತ್ರ ಅವು ಭೂತದಲ್ಲಿ ಅವು ಸಾಧಾರಣ ಮಟ್ಟ ಎಂಕಲ್ಲ ಎನ್ನೊಂಜಿ 50 ಏಟ್ ಆಗ್ತದೆ ಬೇತಲೆ ಒಟ್ಟಿಗೆ ಅನ್ನೊಂಜಿ ಇವತ್ತಿನ ನಾಟಕ ಮಾತ್ರ 50 ಭೂತದಲ್ಲಿ ಇಟ್ಟೊಂದು ನರಂಗನದಲ್ಲೂ ಎಟ್ಟ ತಿಕ್ಕಡೆ ಐಟ್ ಬೊಕ್ಕ ಯಕ್ಷಗಾನ ಮಾತೆ ಊರುಡು ಕೋಟಿಕನ್ನ ಅವು ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಗುರುನಾರಾಯಣ ಕಲಾವೃಂದ ಬಂದು ಮತ್ತೆ ನಾಟಕ ಮಾತ ಅಪ್ಪೊಂಜಿ ಊರುಡೊಂಜಿ ಹುಟ್ಟೂರುಡೊಂಜಿ 15 ನಾಟಕ ಮಾತ ಅವು ತಂದೆ ಎಂಕ್ ಒಂಜಿ ಕಲಾವಿದೆಗೆ ಒಂಜಿ ತಿಕ್ಕಿನಂಗೆ ಪ್ರಶಸ್ತಿ ಪಂಡ ಯಾನು ಓದಪ್ಪ ಅಂದ್ಬಿಚ್ಚಿ ಬಹುಶಃ ಪೊಲಿಟಿಕಲ್ ಅದು ಕಾರ್ಯಸೇವೆ ಮಲ್ದೆ ಅವು ಮಾನ್ಯ ಕಾವಂದರಿಂಗ್ ಸ್ಟಾರ್ಟಿಂಗ್ಗೆ ಸನ್ಮಾನ ತೆಗೆದುಂಡು ಅದರ ಪಕ್ಕ ಭಾರತದ ಪ್ರಧಾನಿ ಇಂದಿರಾ ಗಾಂಧಿಯನ್ನ ಚುನಾವಣೆ ನಾನು ಕೆಲಸ ಮಾಡಿದೆ ತುಂಬ ಹೆಂಗೆ ಉಂದಾಂಡು ಪಕ್ಕ ಅಂಚೆ ಒಂಜಿ ಪ್ರಧಾನಿನ ಕೆಲಸ ಮಾಡಿ ನಾನು ಮೆಂಬರ್ಶಿಪ್ಲೇ ಇಚ್ಚಿ ಹಿಂಗೆ ರಾಜಕೀಯ ಆಚಿತ್ತಿ ಕಿಂಜ ಒಂಜಿ ನನಗ ಒಂದು ಹೆಲ್ಪ್ ಮಾಡ್ತದೆ ಯಾಕಂದ್ರೆ ಮೆಂಬರ್ಶಿಪ್ನ ಬಿಲ್ ಅವ್ರನ್ನ ತಾತಿದ್ದಾನೆ ಹೇಳ್ಬೇಕಂದ್ರೆ ಇಲ್ಲದನೇ ಸಂಬಂಧರೇನ ಸುನಿಲ್ ಅರೆ BJP ಪಕ್ಷ ಹಿಡಿತಾರೆ ಅರೆ ಬಂದಾಗ ಬಾಂಬೆ ಲಿಂಕ್ ಗೌರವ ಮಾಡ್ತಾರೆ ಬಟ್ ಇಲ್ಲದಾರೆ ಎನ್ನ ಗುಡಂಜಿ ಮಾಮಿನ ಕಲಿನ ಮಗಕ್ಕೆ ಅರೆಗೆ ಆತೀನಿ ಶಾತಮಾಮಿ ಅಂದು ಅರೆ ಅಂತಾರೆ ಐದು ಪಕ್ಕ ಮಾತಾಡಿ ಮಲ್ಲ ಎನ್ನ ಮಾಮ ಬಂಡಾರ ಬಾಂಬೆಡು 3 ಇಂಟರ್ನ್ಯಾಷನಲ್ ಹೋಟೆಲ್ ಪುರ 14 ಮಾಮಲ್ಲ ದಾನಿ ಅತ್ತಂತೆ ಐಟ್ ಇಂಕ್ ಮುಲ್ಲ ತಿಕ್ಕಡು ನಮ್ಮ ನೆಟ್ಲ ಅವಳು 6-1 ಲಕ್ಷ ಕೊಡ್ತಿದ್ರೆ ಐಟ್ ಮುಕುಲ್ಲ ಒಂಜಿ ಸನ್ಮಾನ ಬೇತೆ ಸನ್ಮಾನ ತಿಕ್ಕಂಡು ಐಟ್ ಪತ್ರಕರ್ತೆರ್ಲ ಐಟ್ ಸನ್ಮಾನ ಮಾಡ್ತಾರೆ ಕತ್ತರ್ಲ ಒಂದು ತಿಕ್ಕಂಡು ಅದು ರೋನ್ಸ್ ಬಂಟ್ವಾಲ್ ಹಾಕಲು ಸೇರಿದು ಪತ್ರಕರ್ತ ಪೇಡ್ ಮಾಡಿದಾಗ ನಾನು ಪತ್ರಕರ್ತ ಅದು ಬೆಲೆ ಮಲ್ತೆ ಐಟ್ ಇಂಕ್ ಪತ್ರಕರ್ತರ ಸನ್ಮಾನ ಪತ್ರಕರ್ತರ ಸಪೋರ್ಟ ತಿಕ್ಕಡಿ ಇನ್ನು ಚಾಟ್ ಮತ್ತೊಂದುಲ್ಲೆ ಒಯ್ತಾ ನಮ್ಮ ಪೂರ ಇನ್ನಿಗೆ ಕೋಡಲ್ಲ తీయాను ఇలా ఇంకా చిన్నర బింబ ಸ್ಥಾಪಕ ರೇಟ್ ಏನ ಪ್ರಕಾಶ್ ಭಂಡಾರ್ಲು ಮನನೆ ಇಂಕ ಬಂಗಾರದ ಈ ಸತ್ಯತಿ ಪುಸ್ತ ಅದಾಗ ಇಂಕ ಬಂಗಾರದ ಪದಕ ತೆಗೆದು ಸನ್ಮಾನ ಮಾಡಿದ್ರೆ ಪ್ರಥಮ ಭಾರಿ ಮಲ್ಲ ಕಾಸ್ತ ಸಹಾಯ ಆಗ್ತದೆ ಐದು ಬೊಕ್ಕ ಅಶೋಕ್ ಕೋಟಿ ಅಂದ್ರೆ ಮುಲು ಯಾನು ಕಾರ್ಯದರ್ಶಿ ಪುನಃ ಅಶೋಕ್ ಕೋಟಿ ಅಧ್ಯಕ್ಷರಿರ್ತಾರೆ ಐಟ್ ಒಂಜಿ ಶನೀಶ್ವರ ಮತ್ತೆ ಪನ್ಪನ ಯಕ್ಷಗಾನ ಮುಲು ಮಲ್ತ ವೈದ್ಯನಮ್ಮ ಸಹಾಯಕವಾದ ಸಂಘಕ್ಕೆ ವಿದ್ಯಾನಿಧಿ ಸೊ ವಿದ್ಯಾನಿಧಿ ಸಹಾಯ ಆಗ್ತದೆ ಅವು ಒಂಜಿ ನೀವು ಪನ್ನೊಂದು ಎನ್ನೊಂದು ನಂಚಿನ ಒಂಜಿ ಪ್ರಥಮ ಸೇವೆ 12 ಲಕ್ಷ ರೂಪಾಯಿ ಸಹಾಯ ನಿಧಿ ಆತಿನ ಅವು ಗಾಳಿದಾಸ ಫುಲ್ ಆದ ಹೌಸ್ಫುಲ್ ಆತಿನ ಭಾರಿ ಮಲ್ಲಾರ ದಯಪಂಡ ಅರ್ನ ಕೆಲಸ ನುಡಿ ಉಂದ್ಲ ಪೂರ ಬಹುಶಃ ನಿರ್ದೇಶಕರು ಭಾರತ ನಾಯಕ ಅವತ್ತಂದ್ರೆ ಬೊಕ್ಕೊಂಜಿ ಜಯಸೋಣರ್ನ ಸನ್ಮಾನಗಳಕ್ಕೆಲ್ಲ ಇಂಕ ಭಾರಿ ಮಲ್ಲ ಒಂಜಿ ಅವಲ ಆರೆ ಮಾಡ್ತಾರೆ ಒಂಜಿ ಆರೆ ಏನ ಬಿರಡೆ ಮಾಡ್ತಾರೆ ಭಾರಿ ಚೌಜಿ ಮಲ್ಲಿಗೆ ಕೊಡ್ತು ಇರ್ಬೇದೇ ಇಲ್ಲ ಕನ್ನಡ ಬಿಡ್ತಿಗೆ ಮಾಡ್ತಾರೆ ಯಾನು ಹೂವು ಆಗ್ಲಿ ಏನು ಪಾರ್ಟಿ ಯಾವ ತೂಪುಜಿ ಅಂಕ ಪತ್ರಕರ್ತರ ಪಂಡಾಗಲ್ಲ ಒಂಜಿ ನಿಯಮ ನಿಧಿ ಉಂಟು ಆ ರೀತಿ ಯಾನು ಒಲ್ಲ ಪೋಪೆ ಪೂರಕ ಪ್ರಚಾರ ಪೋಪೆ ಬಹುಶಃ ಅಮೀರ್ ಎಲ್ಲ ಭಾರಿ ಶೋಕು ಕೆಲಸ ಮಾಡ್ತಾರೆ ಈ ವರ್ಷ ಈತ ಪೊರ್ಲು ಮಾಡ್ತಾರೆ ಪಂಡ ಪ್ರತಿ ಒಂಜಾರ ಕಾರ್ಯಕ್ರಮವನ್ನು ಯೂಸ್ ಮಾಡ್ತಾರೆ
ಮನೆ ಮುಖಲ್ಲ ಶನಿ ಮಂದಿರ ಆಡು ಕೊಡಲ್ಲ ಏನಡ ಏತ್ ಆರೋಗ್ಯ ಉಂಡ ಏನು ಅದು ಪೋಪೆ ಪಂಡ ಆರೋಗ್ಯ ಏತ್ ಪಂಡ ಅಂದ್ರೆ ಕುಂಠಿತ ಅವನು ಬರ್ತದೆ ಒಂಜಿ ಕಿಡ್ನಿ ಆಪರೇಷನ್ ಆನ ಗಿನಿ ಆನ 67 years ಉಳ್ಳೆ ಈಗ ನಂಬರ್ ಜಿಂಕ್ 3 ವರ್ಷ ಈ ಎಕ್ಸ್ಟೆನ್ಷನ್ ಇಂಕ್ ಕುರಿಯದು ಯಾರು ರಿಟೈರ್ಮೆಂಟ್ ಆದ ಪೂತುಡು ಆಂಡಲ ಪಾಪ ಅವು ಮೇರೆ ಸಾರಿ ಜಯಸವಣ್ಣರ್ಪನಾಗ ಯಾನ ಒಂದು ಮನೆ ಕೊಡ್ತಿತ್ತೆ ನಮ್ಮ ಸರ್ ವಿ ಆರ್ ಕೋಟೆ ದಿವಂಗತ ಪಾಪ ಆರು ಏನಡ ಪಂಡಿರ ಆರ್ಲ ಇಂಕಲ್ ಸಮ ಕುಟುಂಬ ಪೂರ್ವಿರಾರು ಪಂಡ ನವೀನಾಡು ಮುಕ್ಕಲ ಪೂರ ಎಂಗಲ್ಲ ಯಜ್ಮಾಡಿ ಗ್ರೂಪ್ ಯಜ್ಮಾಡಿ ಮಲ್ಲ ಇಲ್ಲದ ಗ್ರೂಪ್ ಎಂಗಲ್ಲ ಭೂತ ಸ್ಥಾನ ಅವಳಿ ಮಲ್ಲ ಎಂಕಲ್ಲ ಕಾರ್ಕಳದ ಅಂದಂಚ ಐಟ್ ಪಂಡ ನಾಗಮಂಡಲ ಪೂರೈಟ್ಲಿಕ್ಕೆ ಸಮಲ ತಿಕ್ಕದೆ ಅದು ಕಲೆಕ್ಷನ್ ಮಲ್ತು ಕೊಡ್ತೆ ಎನ್ನ ರೀತಿಯಾನ ಅಕ್ಲಿಗೆ ಮಕ್ಳಿಗೆ ಮಲ್ಲದಿಕ್ಕೆ ಊಲಿಂಚ್ ಯಾರು ಪ್ರತಿಯೊಂದು ನೆಕ್ಲ ಕೊಂಚ ಅಯ್ಯಪ್ಪ ಪೂಜೆ ಜೇರಮಣ್ಣೆ ಮೂಲೆ ಉಳ್ಳೇರ ಅಧ್ಯಕ್ಷರು ಪಾಪ ಬತ್ತೀರ ಅದೇ ಗೊತ್ತು ನಾನು ಸ್ಥಾಪಕ ಅತಗನೇ ಯಾನು ಪತ್ರ ಕಟ್ತೆ ಅದು ಪೂರಾ ಬಾಂಬೆದ ಒಂದು ಮಲ್ಲ ರಿವ್ಯೂ ಕೊಡ್ತೆ ಉದಯವಾಣಿ ಪೇಪರ್ ಅಪ್ಪಣ್ಣ ಉದಯವಾಣಿ ಇತ್ತೆ ಈಗ ಅಕ್ಕಲ್ ಮಕ್ಕಳು ಅದಾಗ ಚಂದ್ರಶೇಖರ್ ಪಾಲ್ತಾಡಿಬೇಕು ನೀರು ಕುಡ್ತು ಈತ ಮಲ್ತೆ ನಾನು ಬದುಕದು ಒರ್ಪಾಯಿದೆ ಅಂಚ ಎನ್ನ ಒಂಜಿ ಮೆಲ್ಲ ಒಂಜಿ ಪಿಪ್ಪಲ ಒಂಜಿ ಅಂದಾಜು ಮಲ್ತಿತ್ತೆ ಅಣ್ಣ ದೇವರ ದಟ್ಟು ಮನುಷ್ಯಗ ಆರೋಗ್ಯ ದಾನ ಅದಮುಟ ನಮ್ಮ ಏತ್ ದೇವ ಸೇವಾ ಕೆಲಸ ಇಲ್ಲ ಎನ್ನದಮುಟ ಎನ್ನ ಆರ್ತಿ ಕನ್ಸೆಷನ್ ಇಂಡೇ ಉಂಡು ಅಣ್ಣ ಎನ್ನಾಡ ಮತ್ತೊಂದು ಮೂಲು ಎನ್ನ ಒಂಜಿ ಅರ್ಧಾಂಗಿ ಆತು ಬ್ಲಡ್ ಎನ್ನ ಕಿಡ್ನಿನ ದಾನ ಮದ್ದಿನ ಒಂಜಿ ಮಾನವೀಯ ಮದಿನ ಎನ್ನ ಶಶಿಕಲಾ ಎನ್ನ ಹುಡುಗಿ ಮಲ್ಲ ಅಕ್ಕಲ್ಲ ಒಂಜಿ ಮಲ್ಲ ಅಕ್ಕಲು ತುಂಬ ಆಲು ಯಾನು ಚಿಟ್ಟಿತ್ತು ನಂಡ ಎಂಗಲ್ಲ ಕಾಯ್ಕೊಂತ ಮಲ್ಲ ಒಂಜಿ ಎನ್ನ ಮಾಮನಗಲ್ಲ ಪೂರ ಆರು ನೆಟ್ಲ ಒಳ್ಳೇದು ಬಾಂಬೆ ಮಸೂಡ ಪಾಂಬೆ ಹೋಟೆಲ್ ಆಗಲಿ ತುಂಬ ಉಂಟು ಇಂಟರ್ನ್ಯಾಷನಲ್ ಹೋಟೆಲ್ ಉಂಟು ಗೊತ್ತುಂಟು ಆರ್ನ ಇನಿ ಒಂಜಿ ಇಂದಿರಾ ಗಾಂಧಿರ್ನ ಇಲ್ಲೆಲ್ಲ ಒಡೆಸ್ಕೊಂಡು ಮೋದಿ ಸಾಗರ್ನ ಇಲ್ಲೆಲ್ಲ ಒಡೆಸ್ಕೊಂಡು ನಾನು ಅಂಚೆ ಆರು ಬಿಸ್ನೆಸ್ ಮ್ಯಾನೇಜ್ಮೆಂಟ್ ಎರಡು ತಾರೀಚಿ ಐತೆ ಪಾತ್ರ ಐತೆ ಈ ಬೊಕ್ಕದಾರಿಚಿ ಹಿಂಗೆ ಧನ್ಯವಾದ ಕೊಡ್ತೀನ ನಮ್ಮ ಬಿಲ್ಲವರ ಶಿಷ್ಯರಿಂದ ಬಿಲ್ಲವರ ಶಿಷ್ಯನ ಇತ್ತದ ಅಧ್ಯಕ್ಷರೇನ ಹರೀಶ್ ಮಿಂಟ್ರಿ ಅರೆಗೆ ಗೊತ್ತು ನಮ್ಮ ಬಾ ಕೆಲಸ ತಾತಣ್ಣ ಓಲ ತಿಪ್ಪೆ ಅದು ಓಲೆಲ್ಲ ಕೊಟ್ಟು ತುಂಬ ಅರೆಗೆ ಅನ್ನ ಸಮಿತಿದ ಪೂರ ಸದಸ್ಯರ ಪುತ್ರ ಪನ್ಪಿಸಿ ಆಗಲೇ ತುಂಬರಾದ ಬೊಕ್ಕಾದಿ ಅನ್ನ ಮೋಕೆದ ಪೂರ ಎನ್ನ ಸಲಹೆ ಸಮಿತಿ ಹಕ್ಕುಲ ಕಾಸ ಕೊಡ್ತೇವೆ ಪನ್ಪಿಸಿ ಹಕ್ಕಲು ಹೋಗ್ರು ಬಂದು ಆಗಲೇ ಈಗಲೆಲ್ಲ ಪೂರ ಧನ್ಯವಾದ ಕೊಡೋದು ಎನ್ನ ರೆಡ್ಡ ಪಾತ್ರ ನಮ್ಗೆ ತುಂಬ ಧನ್ಯವಾದ. ಧನ್ಯವಾದ ಪ್ರೇಮಣ್ಣ ಪಂಡಾರ್ನ ಮನಸ್ಸದ ಪೂರ ಅನಿಸಿಕೆಯನ್ನು ನಮ್ಮ ಎದುರು ಪಂಡೇರು ಸನ್ಮಾನ ಸ್ವೀಕಾರ ಮಲ್ತನ ನಿಗ್ಲೆಗ್ ನನಾ ತೀರೆಗ್ ನೆಡ್ದಲ ಮಲಮಲ್ಲ ಸನ್ಮಾನ ತಿಕ್ಕಾಡು ಪಂಡದು ಆ ದೇಯಿ ಬೈದೇ ದಪ್ಪೆ ಗುರುದೇವರೆಡ ಪ್ರಾರ್ಥನೆ ಮಲ್ತೊಂಬ. ನನ್ನೂರಿ ಪಂಡ ಎಲ್ಲಿಯ ಪ್ರಾಯದ ಬಾಲೆ ఆయన ಪ್ರಾಯಗು ಮೀರ್ನ್ಯ ಸಾಧನೆ ನಮ್ಮ ಸಮಾಜಗೊಂಜಿ ಪುದರ್ ಕೊನತದು ಮಲ್ತು ತೋಜದೆ ಗಿರೀಕ್ ರಮೇಶ್ ಬಂಗೇರ ఆయన ಅಮ್ಮ ಬೊಕ್ಕ ಗಿರೀಕ್ ಬಂಗೇರ ವೇದಿಕೆ ಬರೋಡು ವೇದಿಕೆ ಆಸನ ಸ್ವೀಕಾರ ಮಲ್ಪೋಡು ఆయన ಸನ್ಮಾನ ಪತ್ರದ ಅಲೆಜ್ಜಿ ಪಂಡ ಇತ್ತೆ ಲಕ್ ನೋಡ್ದು ಬತ್ತದು ಇಲ್ಲಡೆ ಪೋದು ಫ್ರೆಶ್ ಆದ್ ಬತ್ತೀನಿ ಪಂಡ ಸನ್ಮಾನ ಪತ್ರ ಮಲ್ದಿಜ ಪಂಡ ಆಯ್ಗೊಂಜಿ ಸತ್ಕಾರ ಪಂಡ ఆయన ಪಿರೌಡ ఆయన ಅಪ್ಪೆ ಏತ್ ಬಂಗ ಬರೊಂದುಲ್ಲೇರೊಂದು ಪಂಡ ನಂಡ ಅವು ತಾಣ ಸ್ಥಳೀಯ ಕಚೇರಿ ಗೊತ್ತುಂಡು ಗಣೇಶನ್ನ ಗೊತ್ತುಂಡು ಮಾತ ಮುಲ್ಪದ ದಾನಿ ಮಕ್ಕಳೇ ಗೊತ್ತುಂಡು ಪಂಡಾರ ಮುರನಿದ ಈ ಏಪ್ರಿಲ್ ತಿಂಗಳು ఆయన ಪೊಪ್ಪ ದೇವೇರ್ನ ಪಾದ ಸೇರಿಯರು ಪಂಡ ಅಚಾನಕ ಅದು ಅರೆಗ್ಲ ಒಂಜಿ ಹುಷಾರಿಜ್ಜಿ ಅಂದೆ ಬೂರ್ದು ಒಂಜಿ ವಾರದೆ ಆರು ದೇವೇರ್ನ ಪಾದ ಸೇರಿಯರು ಆಂಡಲ್ಲ ಪಂಡ ತನ್ನ ಚಟುವಟಿಕೆ ನುಂತ ಅಂದೆ ಈ ತೆಲಿಯ ಪ್ರಾಯಡು ಅಂಡರ್ 17 ನ್ಯಾಷನಲ್ ಲೆವೆಲ್ ಇಂಡಿವಿಜುವಲ್ ಅದಲ ಪೋದಿತ್ತೆ ಸೆಮಿಫೈನಲ್ ಮುಟ್ಟ ಪೋತೆ ಅಂಚೆನೆ ರಿಲೇಟ್ ನಮ್ಮ VPM ಕಲ್ಪನಾ ಹುಡುಗಿ ಪುಲೆನಗರ್ ನಮ್ಮ ಯಶೋಧನಗರ್ ಪುಲೆನಗರ್ ಪುನೆ ఆయన ಅಪ್ಪ್ಯಾಗ ಮಸ್ತ್ ಸಹಕಾರ ಕೊರೊಂದುಲ್ಲೇರು ಅಂಚೆನೆ ಮುರನಿದ ದಿನೊತ್ತಾನಿ ಲಕ್ನೋ ಪೋಪುನಂಚಿತನ ಖರ್ಚಿನ ಒಡ್ತಿ ಮಹಾತಾಯಿ ಪನೋಡಿ ಪಂಡ ಎಂಕ್ಲು ದುಮುನಾನಿ ರಾತ್ರಿ 10 ಗಂಟೆ ಪೋದರೆಡೊಂಜಿ ರಿಕ್ವೆಸ್ಟ್ ಮಲ್ಪನಾಗ 6 ದೆತ್ತದ ಆನಿದ
ಲಕ್ನೋ ಪೋಪುನಂಚಿತನ ಪೂರ ಖರ್ಚು ವೆಚ್ಚಿನ ಆ ಬಾಲ್ಯದ ಕೈಟ್ ಕೊಡ್ತೇರು ಆರ್ನ ಪುದರಿ ಎಂಕ್ಲೀನಿ ಎನೌನ್ಸ್ ಮಲ್ತೊಂದಿಜ್ಜ ಆಂಡಾವು ಆ ಬಾಲ್ಯದ ಅಪ್ಪೆಗ್ಲ ಗೊತ್ತುಂಡು ಅಂಚೆನೆ ತಾನ ಲೋಕಲ್ ಆಫೀಸ್ ಹಿಡ್ದ ಪರವಾದ ಕೊರ್ಪು ಮುಲ್ಪದ ಮಾತ ಕೊಡುಗ ಇದಾನಿಲು ಸೇರ್ದು ಆಯ್ಗ ಆಯ್ನಾತ್ ಸಹಕಾರ ಮಲ್ತೊಂದುಲ್ಲೇರು ಮುರಣಿ ನೂತನವಾದ ತಾನ ಸ್ಥಳೀಯ ಕಚೇರಿ ಕಮಿಟಿ ರಚನೆ ಆನಾಗ ಆ ದಿನನೇ 50,000 ಎಬವ್ ಪೇಮೆಂಟ್ ಅಮೌಂಟ್ ಜಮಾ ಆತಂಡು ಅವೆಲ್ಲ ಎಂಕ್ಲ ಇನಿ ಆಯನ ಕೈಕ್ ಹಸ್ತಾಂತರ ಮಲ್ತೊಂದುಲ್ಲ ಮಾತೇರು ಇಂಚೇನೆ ಆಯ್ಗ ನನದುಂಬುಗು ನನಾತ್ ಪ್ರಶಸ್ತಿಲುಡು ಬರಡು ಆಯ ನ್ಯಾಷನಲ್ ಲೆವೆಲ್ ಇಂಡಿವಿಜುವಲ್ ಆದ ನನಾತ್ ಆಯ ಕೀರ್ತಿವಂತೆ ಅದು ಮೆರಾಡು ಪಂಡದು ಆ ದೇವಿ ದೀದಿ ಅಪ್ಪೆಡ ಗುರುನಾರಾಯಣ ಸ್ವಾಮಿಲೆಡ ಸದಾ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಸನ್ಮಾನಗು ರಡ್ಡು ಉತ್ತರ ಅಪ್ಪೆ ಜಿನ್ನ ಮಗಿ ಪಾತೆರುವೆರು ಇದೆಲ್ಲ ಪೂರ ಜನಗಳಿಗೆ ಥ್ಯಾಂಕ್ಸ್. ఆయన అన్నేల గుప్పిల్ బంగేర ఆయల ಸ್ಪೋರ್ಟ್ಸ್ ಉಡು ಮಸ್ತ್ ಹುಷಾರುಲ್ಲೆ ಮತ್ತೆಡು ಪೊಪ್ಪನ ಒಂದೆಡ್ದ ಹತ್ರ ಒಂಚೂರು ಆಯಿ ಸರ್ತಿ ಒಂಚೂರು ಪಿರಬುರ್ದೆ ನನ್ನ ಗಣ್ಯರು ಪೂರ ಆಸೀನರ ಅವಡು ಅಂಚೆನೆ ರಡ್ಡು ಪಾತೆರ ನಮ್ಮ ಬೈದಿನ ಮುಖ್ಯ ಅತಿಥಿಗಳ ವಿನಂತಿ ರಡಡ್ರೇ ಶಬ್ದೋಡು ಇನಿತೈ ನಮ್ಮ ಪಂಡ ಒಂದೊಂಜಿ ಎಲ್ಯ ಮಟ್ಟದ ಸಭಾ ಕಾರ್ಯಕ್ರಮ ದಿಯೊಂದನು ಅಂಚಾದ ಮಾತೆರು ರಡ್ರಡು ನಿಮಿಷಡು ತಮ್ಮ ಅನಿಸಿಕೆಯನ್ನು ಪನೋಡು ಸುರುಕಾದ ಗಣೇಶಾರ್ ಪೂಜಾರಿ. ಈ ಜಾಗದ ಸಮಸ್ತ ಶಕ್ತಿಗಳಿಗೆ ಶರಣಮಂತೊಂದು ಇನಿ ಗೆಜ್ಜೆಗಿರಿ ಯಕ್ಷಗಾನದ ಮಹಾದೇಂಚಿನ ದೇವಿನಪ್ಪನ ಮಾಪಾದ ಅಡ್ಡವರೊಂದು ಇನಿ ಈ ಯಕ್ಷಗಾನದ ಸಭಾ ಅಧ್ಯಕ್ಷರಿಗೆ ತುಂಚಿನ ಹರಿಶಣ್ಣ ಅಂಚನೆ ವೇದಿ ಹಿಡಿತನ ಸಮಸ್ತ ಬಂಧು ಬಾಂಧವ್ಯಗಳು ಅಂಚನೆ ಸೇರಿದಿನ ಎನ್ನ ಆತ್ಮೀಯ ಬಂಧುಗಳಿಗೆನ್ನ ಹೃದಯದ ಧನ್ಯವಾದ ಬಂಧುಲೆ ನಮ್ಮ ತುಳುನಾಡದ ಒಂಜಿ ಮಲ್ಲ ಕಲಾಪನಾಗ ಯಕ್ಷಗಾನ ನಮ್ಮ ಕಿಂಜುಡುಪನಾಗ ಪ್ರಿಯಾಟಪ್ಪನಾಗ ಚದ್ದರ್ ಮದ ಬಸೊಂದು ಹೋದು ಇಡೀ ರಾತ್ರಿ ನಮ್ಮ ತೊಂದಿದ್ದ ಆಂಡೈತ ಬೊಂಬೆದ ಉರುಳ್ಳ ನಮ್ಮ ಅವನ ಕಾಲೇನು ತೂದು ಆಯ್ತಾ ಏತ ನಮ್ಮ ಯಕ್ಷಗಾನದ ಪ್ರಯೋಜನ ಉಂಡ ಆ ಪ್ರಣಗ ಕಥೆ ತುಂಡ ಅವು ನಂಗೆ ಮಾತೆ ನಮ್ಮ ತುಳು ಬಂದವರೆ ಮಾತಿಲ್ಲ ಅವು ಬರಡು ಬಂದ ವಿಷಯಡು ನಮ್ಮ ಇಂಥ ದಿನಟು ಈ ಕಲ ನಮ್ಮ ಮತ್ತೊಂದಿಲ್ಲ ಮಾತೆಲ್ಲ ಅವು ನಮ್ಮ ತೂತು ಆ ದೇವರ ಅನುಗ್ರಹ ನಂಗೆ ಪ್ರತಿ ಒಂಜಿ ನಮ್ಮ ತುಳು ಕನ್ನಡಿಗರು ಆ ದೇವರ ಅನುಗ್ರಹ ನಂಗೆ ಪರಿಪೂರ್ಣತೆ ನಂಗೆ ವಿಶೇಷವನ್ನ ಆಯು ಆರೋಗ್ಯ ನಮ್ಮ ಮನದ ಒರೇ ಒಂದು ಇಷ್ಟಾಕಿನ ತುಂಡ ಆ ಅಪ್ಪೆ ಉಲ್ಲಾದಿ ಪೂರಿ ಮಲ್ಪಾದ ಕೊರಡು ಪಂದ ಪ್ರಾರ್ಥನೆ ಮತ್ತೊಂದು ಎನ್ನೆರಡು ಪದ ಮುಗುಪ ಜೈ ಹಿಂದ್ ಜೈ ಮಾರು. ಒಂಚೂರು ಕ್ಷಮಿಸಲೆ ಬಾಲೆ ವಿನ್ನತನ ಗೋಲ್ಡ್ ಮೆಡಲ್ ಪತ್ತೊಂದು ಬೈದೆ ಪಂಡ ಅವೇನು ಮಾತೇರು ಒಂಜಿ ಸೇರ್ದು ಮುಲ್ಪ ನಮ್ಮ ಸಭಾಧ್ಯಕ್ಷರಾಯನ ಹರೀಶ್ ಅಮೀನ್ರು ಆಯ್ಗೊಂಜಿ ಬಲಮ್ಮ ಆಯ್ಗೆ ಏರ್ಲ ಸಹಕಾರ ಮಲ್ಪುವರ್ನಂಡ ತಾಣ ಸ್ಥಳೀಯ ಕಚೇರಿದ ಕಮಿಟಿ ಮೆಂಬರ್ ನಕ್ಲೇನು ನಿಕಲು ಕಾಂಟ್ಯಾಕ್ಟ್ ಆಲೆ ಪಂಡ ಎದುರುಗುಲ ಆಯ್ಗ ಸಹಕಾರದ ಮಸ್ತ್ ಜರೂರತ್ ಉಂಡು ಅಂಚಾದ ನನ್ನ ದುಂಬುದ ಅತಿಥಿಲ್ ನಕ್ಲು ಮಹೇಶ ನೆರಡು ಶಬ್ದ ಬರ್ತಿರು. ಪುರೇರಿಗಳ ನಮಸ್ಕಾರ. ಇನ್ನಿತ ಸಭೆದ ಅಧ್ಯಕ್ಷ ಬಕ್ಕ ನಮ್ಮ ಬಿಲ್ಲವರ್ ಅಸೋಸಿಯೇಷನ್ದ ಅಧ್ಯಕ್ಷ ಆದರಣೀಯ ಹರೀಶ್ ಜಿ ಅಮೀನ್, ವೇದಿಕೆ ಇತ್ತಿನ ಪೂರ ಗಣ್ಯರ ನಕಲು ಎನ್ನ ದೋಸ್ತಿನ ಕಲ್ಲೊಲ್ಲೇರು ಬೊಕ್ಕ
ಇನ್ನಿತ ಬಾರಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆರ್ಗನೈಸ್ ಮಂದಿನಾರು ಗಣೇಶನ್ನೇ ಎನ್ನ ನಿಕ್ಲಿಡ ಒಂಜಿ ರಿಕ್ವೆಸ್ಟ್ ಉಂಟು. ಕಾರ್ಯಕ್ರಮ ಭಾರಿ ಪೊರ್ಲುದ, ನಮ್ಮ ಊರ್ದ ಪರಂಪರಾ, ನಮ್ಮ ಊರ್ದ ಸಂಸ್ಕೃತಿ ನಂಗೆ ನಮ್ಮ ಅವನು ಕ್ಯಾರಿ ಫಾರ್ವರ್ಡ್ ಅನ್ಪಡು ಇನಿ ಆಯ್ತಾ ನಂಗೆ ಗೊತ್ತಾವಡು ಬಂದು ಇಂಚಿನ ಕಾರ್ಯಕ್ರಮ ನಮ್ಮ ಬಿಲ್ಲವರ್ ಅಸೋಸಿಯೇಷನ್ ಸೆಂಟ್ರಲ್ ಟೀಮ್ಲ ಬೊಕ ಲೋಕಲ್ ಆಫೀಸ್ ದಕ್ಕುಲ್ಲ ಮಂತೊಂದುಲ್ಲೇರು ಮಾತ್ರ ನಮ ಅವು ಜವಾಬ್ದಾರಿ ಮಂತೊಂದುಲ್ಲನ ಇನಿ ಮೂಲ್ ತೂನಗ ಚೂರು ಬೇಜಾರಾಣಿ ಬೇಜಾರು ಬಂಡದಾದ ಕಾರ್ಯಕ್ರಮ ಭಾರಿ ಒಂಜಿ ಪೊರ್ಲುದ. ಆರ್ಗನೈಸೇಷನ್ ಮಂದಿನ ಪೂರ ಲೋಕಲ್ ಕಮಿಟಿ ಸೆಂಟ್ರಲ್ ಕಮಿಟಿ ಆಗಲು ನಂಕತ್ರ ಟೈಮ್ ದೆತ್ತದು ಕಾಸು ಖರ್ಚಿ ಮಂತದ್ದು ಈತೊಂಜಿ ಫುಲ್ ಪೊರ್ಲುದ ಹಾಲ್ ಬೊಕ್ಕ ನಾಷ್ಟಲ ಬರಲ್ಲ ಆಯ್ಕೆತ್ತಂದು ಅವು ಪೂರ ಮಂತಾಯ್ ಬೊಕ್ಕ ನಮ್ಮ ಜವಾಬ್ದಾರಿ ನಮ್ಮ ಊರ್ದಕ್ಲಿನ ಪೂರ ಕಂತನ ಇನಿ ಹಾಲ್ ಖಾಲಿ ತೂನಗನ್ ಬೇಜಾರಾಪು ಅಂಚಾದ ಇನ್ನಿಡ್ದು ಬೊಕ್ಕ ನಮ್ಮ ಪೂರೇರ್ನಲ್ಲ ಜವಾಬ್ದಾರಿ ಐಟಿ ಆನ್ಲ ಒಲ್ಲೆ ನಮ್ಮ ಪೂರೇರ್ಲ ಪಂಡ ಏರ್ಲ ನಿಕುಲ್ ಎಂಕುಲ್ ಅಂತತ್ತು ನಮ್ಮ ಪೂರೆಲ್ಲ ಜವಾಬ್ದಾರಿ ನಮ್ಮ ಟೀಮ್ ನಕುಲು ಸೆಂಟ್ರಲ್ ಟೀಮ್ ಉಪ್ಪಡು ಮು ಲೋಕಲ್ ಆಫೀಸ್ ದಕುಲು ಉಪ್ಪರು ಆಜಿ ಅಧ್ಯಕ್ಷ ನಕುಲು ಉಪ್ಪಡು ತುಂಬದ ಇತ್ತೆ ದಕುಲು ಉಲ್ಲರು ಏರಿಲ್ಲ ಅಕುಲ್ ಪೂರ ಸಮಾಜಾಗ ಈತ್ ಮಲ್ಲ ಕೆಲಸ ಮನ್ಪುನಾಗ ನಮ್ಮ ಒಂದೇ ಜವಾಬ್ದಾರಿ ನಮ್ಮ ಪೂರ ಅವು ಕಾರ್ಯಕ್ರಮ ಬರೋಡು ಇತ್ತ ತಾನ ಗೋಡ್ ಬಂದರಡು ನಮ್ಮ ತೂಂಡ ಯಾನ್ ಕಡೆ ಹರೀಶನ್ನಡಕ್ಕೆ ಏನು ಅಂತಿತ್ತೆ ನಮ್ಮ ಏತ್ ಮೆಂಬರ್ಶಿಪ್ ಉಲ್ಲೇರು ಇತ್ತ ನಮ್ಮ ಒಂಜಿ ಭವನ್ದ ಒಂಜಿ ಓಪನಿಂಗ್ ಇತ್ತು ಐಟ್ ಕಾರ್ ದಿವಾರ ಜಾಗ ಇತ್ತೀಚಿ ಆತ ನಮ್ಮ ಊರ್ದ ಕುಲಿತ್ತೇವೆ ಅಂಚಾನಗ ಒಂದು ಕಾರ್ಯಕ್ರಮ ಈತೊಂಜಿ ಪೊರ್ಲುದ ಕಾರ್ಯಕ್ರಮ ಮನ್ಪುನಗ ಇತ್ತೆ ಬೇತೆ ಕಾರ್ಯಕ್ರಮ ಚಾಲೂ ಎಪ್ಪುಂಡು ನಮ್ಮ ಸಂಘದ ಕುಲು ನಮ್ಮ ಕಮಿಟಿ ದಕುಲು ಅವು ಅಕುಲ್ಗ ಅಕಲೆಗೆ ಹತ್ರ ಮನ್ಪುನತ್ ಅವು ನಂಕ ಹತ್ರ ಮನ್ಪುನು ಅಂಚಾದ ನಮ್ಮ ಒಂಜಿ ಬಾರಿ ಮೆಲ್ಲ ಜವಾಬ್ದಾರಿ ಕಮಿಟಿ ದಕುಲು ಅಕಲ ಟೈಮ್ ಬೊಕ್ಕ ಅಕಲ ಮೇಹನತ್ ಮಂತದ್ದು ನಂಕಾಸ್ತ್ರ ಒಂದು ಕಾರ್ಯಕ್ರಮ ಮನ್ಪುನಗ ನಮ್ಮ ಪೂರೆಲ್ಲ ಒಂದು ನಮ್ಮ ಆ ತುಳುನಾಡಿಡ್ದು ಮೂಲ ಬತ್ತದು ಒಂಜಿ ಮೂಲ ಮಹಾರಾಷ್ಟ್ರ ಬತ್ತ ಪೂರೆಲ್ಲ ಪುದರ್ ಮಂತಿನಕಲ ಒಂದು ಪೂರ ಒಂಜಿ ಮಲ್ಲ ಜವಾಬ್ದಾರಿ ಒಂದು ಪರಂಪರಾ ಒಂದು ಸಂಸ್ಕೃತಿ ಅವೇನು ಎದುರು ಎಂಚನ ಕೊನೊಪ್ಪ ನೆಕ್ಸ್ಟ್ ಜನ್ರೇಷನ್ಗೆ ಎಂಚಕೊನೊಪ್ಪ ಅವು ಬಾರಿ ಮಲ್ಲ ಜವಾಬ್ದಾರಿ ದಾಯಪನ್ನಗ ಇತ್ತೆ ನಂಗೆ ಗೊತ್ತುಂಡು ಇತ್ತೆದ ಜೋ ಜನ್ರೇಷನ್ ಫಾಸ್ಟ್ ಫಾರ್ವರ್ಡ್ ಅಕ್ಲೆ ಪೂರ ಒಂದು ಹೆಚ್ಚಾಯ್ತು ಒಂದು ಇಜ್ಜಿ ಅಂಚ ಬಾರಿ ಮಲ್ಲ ಒಂಜಿ ಜವಾಬ್ದಾರಿ ಯಾನಿನಿ ಬಾರಿ ಮಲ್ಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಂದಿನಕ್ಲೆಗ್ ತಾನ ಆಫೀಸ್ ದಕ್ಲೆಗ್ ಸೆಂಟ್ರಲ್ ಕಮಿಟಿಗೆ ಧನ್ಯವಾದ ಕೊರ್ಪೆ ಬೊಕ್ಕ ಇಂಚನೆ ಕಾರ್ಯಕ್ರಮ ಮಂತೊಂದು ಪ್ಲೇ ಆ ಕಾರ್ಯಕ್ರಮಕ್ಕೆ ಎನ್ನ ಪೂರ ಸಪೋರ್ಟು ದುಬ್ಬಲ ಇತ್ತಲ್ಲಿ ಇದಿಲಡ್ಡು ಬೊಕ್ಕ ಎಲ್ಲರೂ ಥ್ಯಾಂಕ್ ಯು. ಜೈ ಹಿಂದ್, ಜೈ ಮಹಾರಾಷ್ಟ್ರ. ಈರ್ನ ಸಹಕಾರ ಇಂಕ್ಲೆ ಸದಾ ಇಪ್ಪೊಡೆ ಮಹೇಶನ್ನ ಪೊರ್ಲುದ ಕಾರ್ಯಕ್ರಮ ಆಡುന്ന ಅಣ್ಣ ನಿಖಿಲ್ ಅಂಚಿತ್ತಿನ ಕೊಡುಗ ಇದ್ದ ಅಣ್ಣಕ್ಲ ಸಹಕಾರ ಸದಾ ಇಪ್ಪೋಡು ನಮ್ಮ ಗೆಜ್ಜೆಗಿರಿ ಮೇಲದ ಮುಂಬೈ ಸಂಚಾಲತ್ವಕ್ಕೂ ವಯಸ್ಸಿನ ನವೀನ್ ಪಾಡು ಇನ್ನ ಮೇರು ಇನಿತ್ತ ಮೂಲು ಗೆಜ್ಜೆಗಿರಿ ಮೇಲದಕ್ಲ ಯಕ್ಷಗಾನ ಕಾರ್ಯಕ್ರಮನು ನಡಪುಡ ಅದು ನಂಗೆ ಸಹಕಾರ ಕೊರ್ನ್ಯ ಗಣೇಶನ್ನಗ ಬೊಕ್ಕ ಅಧ್ಯಕ್ಷರ್ನಕ್ಲಿಗೆ ಆರ್ನ ಒತ್ತಿಡ್ದು ಸತ್ಕಾರ ಕಾರ್ಯಕ್ರಮ ಒಂದುಂಡು. ಗಣೇಶನ ಮಗಲ್ಲ ಮಿತ್ತು ಬರೋಡು ಒಂದು ಗೆಜ್ಜೆಗಿರಿ ನವೀನಿ ಪಡುವಿನ ಮೇರ್ನ ಸಂಚಾಲತ್ವ ಕೊಡು ಮುಂಬೈ ಸಂಚಾಲತ್ವಡು 25 ಕಡೆಟ್ಟು ನಮ್ಮ ಗೆಜ್ಜೆಗಿರಿ ಮೇಲದಕ್ಲ ಯಕ್ಷಗಾನ ತಿರುಗಾಟ ಯಕ್ಷಗಾನ ನಡಪರುಂಡು ಮಾತ ಕಡೆಕ್ಲ ನಿಕ್ಲು ಮಾತೆರ್ಲ ಸಹಕಾರ ಕೊರೋಡು ಒಂದು ದೇವೈದ್ಯ ಅಪ್ಪನ ಪ್ರಸಾದ ಗಣೇಶನ ಇರೆದು ಗೆಜ್ಜೆಗಿರಿ ಮೇಲ ತಂಡದ ಮಾತ ಸದಸ್ಯರೆಲ್ಲ ಎದುರು ಬರೋಡು.
ಇನಿ ಪ್ರಮೀಲಕ್ಕನ ಬಾರಿ ಮಿಸ್ ಮಲ್ತೊಂದುಲ್ಲ. ನನ್ನ ನವೀನ್ ಪಡುವಿನ ಆರ್ನ ಒಂಜಿ ಆಸೆ ತಾಣ ಸ್ಥಳೀಯ ಕಚೇರಿಗೂ ನೂತನವಾದ ಅಧ್ಯಕ್ಷರಾದ ಆಯ್ಕೆ ಹರೀಶ್ ಟಿ ಪೂಜಾರಿ ಮೇರೆಗ್ಲ ಸತ್ಕಾರ ಮಲ್ಪೋಡು ಬಂದ್ಪುನ ಆರ್ನೊಂಜಿ ಬಯಕೆ ಆರ್ನ ಧರ್ಮಪತ್ನಿ ವಿಲಾಸಿನಿ ಅಕ್ಕ ಇತ್ತೆರ್ನ ನಂಡ ವೇದಿಕೆ ಬರೋಡು ಮನೀಷಾ ಬೊಕ್ಕ ವಿಲಾಸಿನಿ ಅಕ್ಕ ವೇದಿಕೆ ಬರೋಡು. ಒಂದು ನಮ್ಮ ನೂತನ ಕಮಿಟಿದ ಸುರೂತ ಕಾರ್ಯಕ್ರಮ ವಿಲಾಸಿನಿ ಅಕ್ಕ ವೇದಿಕೆ ಬಲ್ಲೆ ದಯದಿ ಇದು ಬೇಗ ಬಲ್ಲೆ. ಹರೀಶಣ್ಣನ ಪರಿಚಯ ಮಾತೆರೆಗಳುಂಡು ವರ್ತಕ್ ನಗರಡು ಆರ್ನ ಬಿಸ್ನೆಸ್ ತ್ರೂಟುಲ ಮಾತೆರೆಗಳ ಪರಿಚಯ ಉಂಡು. ಅಂಚೆನೆ ತಾಣ ಸ್ಥಳೀಯ ಕಚೇರಿಡು ಮಸ್ತ್ ವರ್ಷೋಡ್ದಿಂಚಿ ಯಾರು ಕಾರ್ಯಕಾರಿ ಸಮಿತಿಡಿತ್ತು ನಾನು ಚಿತ್ತನ ಅವರಿ ಸದಸ್ಯೆ. ಈ ಸರ್ತಿ ನೂತನವಾದ ಸ್ಥಳೀಯ ಕಚೇರಿಗೆ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದೇರು. ವಿಲಾಸಿನ ಕೈ ಏಪಲ ಎದುರು ಬರ್ಪುನಾರೆ ಅತ್ತು. ಹರೀಶಣ್ಣ ಸುರುಕಾದ ನಮ್ಮ ಕಾರ್ಯಕ್ರಮ ಮಲ್ಪುನಗನೆ ಈರ್ ನಮ್ಮ ಇರೆಗು ಪೇಟದ ಇದು ಬಾರಿ ಮಲ್ಲ ಜವಾಬ್ದಾರಿನ ಈರ್ನ ತರತಮಿತ್ತದೀತೇರು ಈರ ಪೊರ್ಲುಡು ಮುಂದುವರಿಸ ಒಂದು ನಮ್ಮ ತಾಣ ಸ್ಥಳೀಯ ಕಚೇರಿದ ಪುದರ್ನು ನನಾತು ಕೊನೋಡು ಪಂಚಮ ಶಾಖೆ ಪಂಚಮಂ ಕಾರ್ಯಸಿದ್ಧಿ ಪನ್ಲೆಕನೆ ನಮ್ಮ ಕಾರ್ಯ ಎಪ್ಪಲ ಯಶಸ್ವಿಯಾದ ನಡತೊಂದಿಪ್ಪಡು. ಧನ್ಯವಾದ. ಇನಿ ನನ್ನೂರಿ ಕೋಡೆದ ದಿನಕ್ಕೂ ನೂತನವಾದ ಕಾರ್ಯಾಧ್ಯಕ್ಷ ಸ್ಥಾನವನ್ನು ವಹಿಸೋನ್ಯ ಹರೀಶ್ ದೀಸಾಲ್ಯನ್ ಮೆರೆಗ್ಲ ನವೀನನ್ನೊಂಜಿ ಇಚ್ಛೆ ಉಂಡು ಸತ್ಕಾರ ಮಲ್ಪೊಡುಂದು ಆರ್ನ ಧರ್ಮಪತ್ನಿ ಬೊಕ್ಕ ಮಗೆ ಒಟ್ಟು ಉಲ್ಲೆ ಬೈದೇರು ಅಂದ್ಕೊಂಡದು ಗೊತ್ತುಜ್ಜಿ ಬೈಜೇರಿಗೆ ಹರೀಶ್ ದೀಸಾಲಿಯನ್ನ ಪರಿಚಯ ಪಂಡ ಆರು ಒಲ್ಪಲ ಕಾರ್ಯಕ್ರಮ ಅನ್ನಗ ಜಾಸ್ತಿ ಅದು ಗೋಡ್ ಬಂದರಡು ಎಂಕ್ಲೆಗ್ ಪಂಡ ಆರ್ನ ಅನ್ನದಾನ ಆರ್ನನೆ ಲೆಕ್ಕೋಡು ಪಂಡದು ಪಂಡ ಏಪಲ ನಮ್ಮ ಕೇಂದ್ರ ತೆರಿದ ನಕ್ಲು ಬಾರಿ ಮಲ್ಲ ಉದ್ಯಮ ಸ್ಥಾನೋಡು ಮಸ್ತ್ ಪ್ರಗತಿನ ಹೊಂದಿದನಾರು. ಇರ್ಲ ಕಲುವ ಸ್ಥಳೀಯ ಕಚೇರಿದ ಪುದರ್ ನನಾಟ್ ಎತ್ತರ ಸ್ಥಾನ ಏರಿಸಾದು ಪೊರ್ಲುಡು ನಡಪಡಾದು ಗುರುದೇವರನ ಸೇವೆ ಮಲ್ತೊಂದುಲ್ಲರಿಗೆ ಅಂದು ಪಂಡದು ಪುದರ್ ಬರಡು ಪಂಡದು ಆ ಗುರುದೇವರೆಡ ಬೊಕ್ಕ ದೈವೈದ್ಯ ಅಪ್ಪೆಡ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಯಕ್ಷಗಾನ ಪ್ರೇಮಿ ಪಂಡ ಯಕ್ಷಗಾನ ಪಂಡಂದಂಡ ಎಲ್ಲ ಒಂಜಿ ಹವ್ಯಾಸಿ ಕಲಾವಿದೆ. ಯಕ್ಷಗಾನದಕ್ಲೆಗ್ ಯಕ್ಷಗಾನದಕ್ಲು ಮಟ್ಟಿಕ್ಕೇರ್ದಂಡ ಭಾರಿ ಅಭಿಮಾನ ಭಾರಿ ಮೋಕೆ
ಅಂಚಾದು ಗೆಜ್ಜೆಗಿರಿ ಮೇಲದಕ್ಲೆಗ್ ನಮ್ಮ ಮುಂಬೈಡ್ ಪ್ರಸಿದ್ಧ ಭಾಗವತರಾದಿತ್ತನ ಪೊಲ್ಯ ಲಕ್ಷ್ಮೀನಾರಾಯಣ್ ಶೆಟ್ರ್ ಮೆರೆಲ್ಲ ಒಂಜಿ ಅಕ್ಲ್ನ ಇಚ್ಛೆ ಸತ್ಕಾರ ಮಲ್ಪೊಡೊಂದು ಪಂಡದು ಈ ವೇದಿಕೆ ಬರೋಡೊಂದು ಪಂಡದು ಎಂಕಲ್ಗೆ ಏನಂದಿಲ್ಲ. ಆರ್ನ ಭಾಗವತಿಗೇಡು ರಡ್ಡು ಹೆಜ್ಜೆ ಯಾನ್ಲ ಪಾಡದೆ ಪಂಡ ಯಾನ್ ಆರ್ನಾತ್ ಎತ್ತರಗು ಏರ್ದು ನಲತ್ತಿ ಯಾನೊಂಜಿ ಪಿಜಿ ನಾರಾನೆ ಆರಿನಿ ಏತು ಬೇಗ ಬೈದೇರು ಪಂಡ ಒಂಜಿ ಯಕ್ಷಗಾನದ ಮಿತ್ತ ಅರೆಗ ಆತ್ ಅಭಿಮಾನ ಹೆಮ್ಮೆ ಮೂಲು ಕಾರ್ಯಕ್ರಮ ಶುರುವಾರ ದುಂಬೆ ಆರು ಬತ್ತದು ಆಸೀನರಾದಿತ್ತೇರು. ಒಂದು ನೆನಪಂದನ ಕಾರ್ಯಕ್ರಮ ಪಂಡ ಕ್ಷಮಿಸಲೆ ಒಂಜಿ 20 ನಿಮಿಷ ಎಂಕುಲ್ನ ಕಾರ್ಯಕ್ರಮ ಹೆಚ್ಚಿಗೆ ಪೋಂಡು ಪಂಡ ಒಂದು ಗೆಜ್ಜೆಗಿರಿ ಮೇಲದಕ್ಕಲ್ನ ಒಂಜಿ ಇಚ್ಛೆ ಎತ್ತಂಡು ದೇವಿನ ಆಶೀರ್ವಾದ ಪತ್ತೊಂದು ಅಕ್ಲಿ ನನ್ನ ದುಂಬುಗಳ ಮಾತೇರ್ನಲ ಸಹಕಾರ ಇಂಚೆನೆ ಇಪ್ಪಾಡು ಪಂಡದು ಅಕ್ಲಿ ದೇವಿನ ಪ್ರಸಾದವನ್ನು ನಂಗೆ ಮಾತ ಮೂಲು ಗಣತದ ಪಟ್ಟದೇರು ನನ್ನ ಅಧ್ಯಕ್ಷರನ ಭಾಷಣ. ಹಲೋ ಅಪ್ಪೆ ದೇವಿ ಬೈದಿನ ಆಶೀರ್ವಾದ ದೆತ್ತೊಂದು ಎದುರ್ಕೊಳ್ದಿನ ಎನ್ನ ಬ್ರಹ್ಮಶ್ರೀ ನಾರಾಯಣ್ ಗುರುನ ಪಾದ ಪಡ್ತದು ಅಂಚನೆ ಕೋಟಿ ಚೆನ್ನ ನಮ್ಮನ್ ಮಲ್ತದು ಎದುರ್ಕೊಳ್ದಿನ ಎನ್ನ ಮೋಕ್ಯದ ಅಕ್ಕ ನಕುಲ್ ಅಣ್ಣ ನಕುಲ್ ಮಿಗ್ದಿ ನಕುಲ್ ಮಿಗ್ಯ ನಕುಲ್ ಅಂಚನೆ ವೇದಿಕೆದ ಪೂರ ಗಣ್ಯರ್ ನಕುಲ್ ಇನಿ ನಮ್ಮ ಗಿಜ್ಜಗಿರಿ ತಾನಾ ಲೋಕಲ್ ಆಫೀಸ್ ದ ಗೆಜ್ಜೆಗಿರಿ ಮೇಳ ದ ಯಕ್ಷಗಾನ ಪ್ರೋಗ್ರಾಮ್ ಇನಿ ಗೆಜ್ಜೆಗಿರಿ ಮೇಳದ ಎನ್ನ ಲೆಕ್ಕ ನವೀನ್ ಪಡುವಿನ ನೆಟದ ಗೆಜ್ಜೆಗಿರಿದ ಯಾನ್ಲ ಗೆಜ್ಜೆಗಿರಿದ ಒಂಜಿ ಟ್ರಸ್ಟಿ ಆದುಲ್ಲೆ ಕೊಡ್ತೇರು ನವೀನ್ ಅಣ್ಣಗ ಒಂಜಿ 14-15 ಆಟ ಗೊಬ್ಬಾರೆ ಪಂಡ ಯಕ್ಷಗಾನದ ಗೊಬ್ಬಾರೆ ತೋ ಐತು ಎನ್ನ ಲೆಕ್ಕ ನವೀನ್ ಅನ್ನೆ ಮೋಸ್ಟ್ಲಿ ಪೂರ ನಮ್ಮ ಬಿಲ್ಲವರ ಯಶಸ್ಸಿಂದೆ ಒಂಜಿ ಪದ ಮಲ್ತೊಂದುಲ್ಲೆ ಗೊಬ್ಬ ಒಂದುಲ್ಲೆ ಯಕ್ಷಗಾನ ಬಾರಿ ಕಂಟಿನ್ಯೂಸ್ಲಿ ಮರ ಸುರುಗ ಡೊಂಬುಲಿ ಇತ್ತಂದು ಕೋಡೆ ಬಿಲ್ಲವರ ಯಶಸ್ಸನ್ ಇತ್ತಂದು ಅಂಚನೆ ಬೇತೆ ಲೋಕಲ್ ಆಫೀಸಸ್ ಅವನುಂಡು ಇನಿ ತಾನದುಂಡು ನವೀನ್ ಪಡುವಿನ ಎಡ್ಡೆ ಬೆನ್ನೊಂದುಲ್ಲೆ ಒಂದು ಯಕ್ಷಗಾನ ಗೊಬ್ಬಾರೆ ಲಾಸ್ಟ್ ಇಯರ್ಲ ಒಂದು ಮೇಲ ನೆಟ ಬೈದಿತ್ತು ನಮ್ಮ ನೆಟಲ ಎನ್ನ ಲೆಕ್ಕ ಹರೀಶನ್ನ ಆದಿತ್ತನತೆ ಪ್ರೋಗ್ರಾಮ್ ಗೆಜ್ಜೆಗಿರಿತ ಅಂತ ಯಾನ್ ಅಂತ ತೋ ಈ ಸತಿ ತಾನಾ ಲೋಕಲ್ ಆಫೀಸ್ ಎಡ್ಡೆ ಕಮಿಟಿ ಆತನ್ ಹರೀಶಣ್ಣನ ನೇತ್ರದ ದೊಡ್ಡ ವಾಯ್ಸ್ನ ಕುಲ್ ತಿಕ್ಕದನ್ ಅರೆಗ್ ಎಡ್ಡೆ ಸೆಕ್ರೆಟರಿ ತಿಕ್ಕದೇರ ಪೂರ್ಣಿಮಾ ಅಕ್ಕ ಬಕ ಎಡ್ಡೆ ಟೀಮ್ ಮಲ್ತದನ್ ಅವು ಭಾರಿ ಖುಷಿ ಹಾಕೊಂಡು ಬಿಲವ ರಿಜಿಸ್ಟ್ರೇಷನ್ಗಳ ನಿಕುಲ್ ಪೂರ ಎಂಕ್ಲೆಗ್ ಲಾಸ್ಟ್ ಟೈಮ್ ಮರಾಣಿ ಇಂಚೋಗು ಜೋ ಎಲೆಕ್ಷನ್ ಆದ ಸಪೋರ್ಟ್ ಮಲ್ತಿದ್ದಾರೆ ಮಸ್ತ್ ಜನ ಸ್ವಾಭಿಮಾನಿ ಬಿಲ್ಲವರ್ಸ್ಗೆ ಬರ್ತದೆ ಎಂಕ್ಲೆಗ್ ಪುನರ
ಒಂಜಿ 3 ವರ್ಷ ಕೆಲಸ ಮಲ್ಪರೆ ಉಂಡು ಐತ ಇಂಕಲ ಮ್ಯಾನಿಫೆಸ್ಟೋ ಉಂಡು ಮ್ಯಾನಿಫೆಸ್ಟೋದು ಮಲ್ಲ ಕೆಲಸ ಒಂಜಿ ಸಮುದ್ರ ಭವನ ಕಂಪ್ಲೀಟ್ ಪಂಡ OCBC ದೆತೊಂದು ಬಿಲ್ಲಾ ಅಸೋಸಿಯೇಷನ್ ಜೊಟ್ ಟೈಟಲ್ ಕ್ಲಿಯರ್ ಉಂಡು ಐತ ಪಿರಾವ್ದು ಪೂರ ಕೆಲಸ ಮಲ್ಪರೆ ಉಂಡು ಜೊ ಲೀಸ್ ಲ್ಯಾಂಡ್ ರಿನ್ಯೂವಲ್ದ ಐತ ಒಟ್ಟಿಗೆ ಮಲ್ಲ ಕನಸುಂಡು ಒಂಜಿ ನಂಗೊಂಜಿ ಇನ್ಸ್ಟಿಟ್ಯೂಷನ್ ನೆಟ್ಟೆ ಬೊಂಬೈದ ಆವಡು ಅವು ಒಂಜಿ ಕನಸುಂಡು ಐತ ಪಿರಾವ್ದು ಇಂಕೋ ಯಾನ್ ಆಲ್ರೆಡಿ ಕೆಲಸ ಚಾಲು ಮಲ್ತಿದೆ ಕಲೆಕ್ಷನ್ಲ ಮಲ್ತೊಂದುಲ್ಲೆ ಐತ ಪಿರಾವ್ದು ಬೇಗ ಅಟ್ಲೀಸ್ಟ್ ಒಂದು ಎಂಕಲ ಕಾಲದ ಸ್ಕೂಲ್ದ ಒಂಜಿ ಜಾಗ ಪ್ರಿಮೈಸಸ್ ದೆತ್ತದ ಬೇಗನೆ ಒಂಜಿ ಸ್ಕೂಲ್ ಕಟ್ಟವನ ಐತ ಮಿತ್ ಪ್ರೊಜೆಕ್ಟ್ ಆರಂಭ ಆವಡು ಪಂದು ಒಂಜಿ ಕನಸುಂಡು ಅವು ಅಪ್ಪೆ ದೇವಿ ಬೈದಿದ್ರನ ಬಕ್ಕ ಕೋಟಿ ಚೆನ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಅಂಚನೆ ಕೋಟಿ ಚೆನ್ನನ ಆಶೀರ್ವಾದ ಇತ್ತು ಡೆಫಿನೆಟ್ಲಿ ಅವು ಆವು ಪಂದು ಇಂಕ ಒಂದು ಇಂಕಲ ಕನಸುಂಡು ಇಂಕ ಅವು ಆವು ಪಂದು ಒಂಜಿ ಅಶ್ಯೂರೆನ್ಸ್ ಅವು ಇಂಕಲ ಸಮಾಜ ಬಾಂಧವ್ರನ್ನ ಕುಲ್ ಇಂಕ್ಲೆ ಕೊರ್ವೇರ್ ಪಂದು ಅವು ಉಂಡು ಇನಿ ನಿಕುಲ್ಪುರ ಯಕ್ಷಗಾನ ಪ್ರೋಗ್ರಾಮ್ ತೂಯರ ಬೈದಾರ ಪಂಡ್ಯರ ಚೂರು ವಿಷಯ ಅಂದು ಇನಿ ಸೋಮವಾರ ವರ್ಕಿಂಗ್ ಡೇ ಚೂರು ಜನ ನಕುಲ್ಪುರ ಕೆಲ್ಸಕ್ಕೆ ಹೋಗ್ತಾರ ಅವು ಚೂರು ಭಂಗ ಉಂಡು ಮರ ನಾರ್ಮಲಿ ಚೂರು ಯಕ್ಷಗಾನ ಚೂರು ಅಟ್ಲೀಸ್ಟ್ ಬಾಂಬೆದು ಈತ ಎಂಕಲ ಯಾನ್ ತೂವೊಂದುಲ್ಲ ಎಂಕುಲ್ ಮರಣಿ 10 ದಿನದ ಯಕ್ಷಗಾನ ಪ್ರೋಗ್ರಾಮ್ಲ ಬಿಲ್ಲಾ ವಿಶೇಷನ್ಗೆ ಮರಣಿ ಅಥವಾ ಒಂಜಿ 2-3 ತಿಂಗಳು ಸುರುಕು ಮಲ್ತಿದ್ದಿತ್ತ ಅವ್ಲ ಜನ ಆಡಿಯನ್ಸ್ ನಕುಲ್ ಬರ್ಪಿನಕುಲ್ ಭಾರಿ ಕಮ್ಮಿ ಆಗ್ತಿರುತ್ತೆ ಅವು ತಿಕ್ಕುಜರು ಅಟ್ಲೀಸ್ಟ್ ತಾನದು ಬಕ್ಕಲ್ಲ ಮಸ್ತ್ ಜನ ಉಳ್ಳೇರು ಬಟ್ ಒಂದು ಯಕ್ಷಗಾನ ಗೊಬ್ಬರ ನಂಗೆ ಡೋನರ್ ನಕ್ಲೆಕ್ ಬೋಡು ನೆಟೆ ಒಂದು ಗಣೇಶನ್ನೇ ಉಳ್ಳೇರು ಆಳು ಸಪೋರ್ಟ್ ಮಲ್ತಿದ್ದೀರ ವಾಸನ್ನೇ ಉಳ್ಳೇರು ಅಂಚನೆ ವೇದಿಕೆದ ಪೂರ ಗಣ್ಯರ್ ನಕುಲ್ ಉಳ್ಳೇರು ಸಪೋರ್ಟ್ ಮಲ್ಪೆರೆ ವಿಜಿನ ಓಲೋಲ್ ಒಂದು ನಮ್ಮ ಒಂದು ಯಕ್ಷಗಾನಗ ಟ್ಯಾಲೆಂಟ್ಗೆ ನೆಕ್ಕದಾಲ ಹಾಕಲ್ ಬತ್ತದ ಗೆಜ್ಜೆಗಿರಿದ ಬೈದ್ಯರ ಮೇಲ ಯಾನ್ ತೂವೊಂದುಲ್ಲ ಆ್ಯಸ್ ಎ ಟ್ರಸ್ಟಿಲ ಆತದಾಲ ಐದು ಮಸ್ತ್ ಭಂಗ ಉಂಡು ಅಕಲ್ ರಡ್ಡಾಡು ಮುಜಿ ಬಸ್ ಲಾರಿ ಪೂರ ಸಾಮಾನ್ ಅಕಲ ಇಕ್ವಿಪ್ಮೆಂಟ್ ತೂಂಡ ರಡ್ಡಾಡು ಮುಜಿ ಬಸ್ ಉಂಡು ಅವೇನು ದಿನೋಲ ಡೋಂಬೋಲಿದು ಬಿಲ್ಲಾ ವೈಶೇಷನ್ ಸ್ಯಾಂಟಾಕ್ರೂಸ್ ನೆಟೆ ಉಂತೆರ ಹಾಕಲ್ ನವಿ ಮುಂಬೈದ ನಮ್ಮ ಸಮುದಾಯ ಭವನದುಲ್ಲೇರು ಭಾರಿ ಭಂಗ ಹಾಕೊಂಡು ಮುಂಬೈದ ಬತ್ತದ ರಾತ್ರಿ ಇಲ್ಲಕ್ಕೆ ಪೋನಾಗ 1-2 ಗಂಟೆ ಹಾಕೊಂಡು ಕಾಂಡೆಲ್ ಹಾಕದು ಕೂಡ ಬರೋಡು ಕೂಡ ಪ್ಲೇಗೆ ಹೋಗೋಡು ಆಯ್ತು ಜೋ ನವೀನ್ ಪಡುವಿನ ಜೋ ಆರ್ಗನೈಸ್ ಮಲ್ಪೆ ಆಗ್ಲ ದಾಲ ಆಯ್ತು ಒಂದು ಮಲ್ತದ ದಾಲ ಒಂದು ಖಾಲಿ ಒಂಜಿ ಪ್ಲೇ ಒಂದು ಯಕ್ಷಗಾನ ನಮ್ಮ ಮೆಂಬರ್ಸ್ ನಕ್ಲೆಗೆ ಒಂದು ತಿಕ್ಕೋಡು ಪಂದು ಅಕ್ಕಲೆಗೆ ಚೂರು ಇಂಟ್ರೆಸ್ಟ್ ಆವಡು ಪಂದು ಗೊಬ್ಬ ಒಂದು ಐದು ದಾಲ ಇನ್ಕಮ್ಗೆ ಅಕ್ಕುಲ್ ಬರ್ತೀನಿ ಗೆಜ್ಜೆಗಿರಿ ದಕ್ಕುಲ್ಲ ಅಲ್ಪದ ಹೌಲೆ ಹಾಕೊಂಡು ಎಂಕಲ್ಲ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿ ಉಂಡು ಐತ್ಲ ದಾಲ ಹೆಚ್ಚ ಪ್ರಾಫಿಟ್ಗೆ ಒಂದು ಮಲ್ಪೊಂದದ್ದು ಒಂದೊಂಜಿ ಯಕ್ಷಗಾನ ಒಂಜಿ ಆರ್ಟಿಸ್ಟ್ ನಕ್ಲೆಗೆ ಒಂದು ನಮ್ಮ ಒಂಜಿ ಎನ್ಕರೇಜ್ಮೆಂಟ್ ಪ್ರೋತ್ಸಾಹ ಕೊರ್ಪ ಅವೊಂಜಿ ಅಕ್ಲೆಗೆ ಖುಷಿ ಹಾಕೊಂಡು ಸೊ ಇಂಚನೆ ತಾನ ಲೋಕಲ್ ಆಫೀಸ್ ನನ್ನಲ್ಲ ಕೆಲಸ ಮಲ್ಪೊಂದು ಉಪ್ಪಡು ಹರೀಶ್ ಅಣ್ಣನ ನೇತೃತ್ವದು ಬಕ್ಕ ನೆಟ್ಟ ವೈಸ್ ಚೇರ್ಮನ್ ಕುಲ್ದೇರು ಕರ್ಕೇರ ಕುಲ್ದೇರು ಅನ್ನೆ ಕುಲ್ದೇರು ಬಕ್ಕ ಪೂರ್ಣಿಮಾ ಕುಲ್ಲೇರು ಎಡ್ಡ ಕೆಲಸ ಮಲ್ಪಾಡು ಮಲ್ಪೊಂದು ಉಪ್ಪಡು ನಮ್ಮ ತಾನ ಲೋಕಲ್ ಆಫೀಸ್ಗೆ ಸಪೋರ್ಟ್ ಮಲ್ತೊಂದು ಉಪ್ಪಾಡು ಅಂಚನೆ ಬಿಲ್ಲಾವರ ಅಸೋಸಿಯೇಷನ್ಗೆ ನಿಕುಲ್ ಸಪೋರ್ಟ್ ಮಲ್ಪರೆ ಬಂದು ಎನ್ನಾರ ಅದು ಪಾತ್ರ ಥ್ಯಾಂಕ್ ಯು ವೆರಿ ಮಚ್. ನಾನು ಒಂದು 2 ನಿಮಿಷ ಕಾರ್ಯಕ್ರಮ ಮುಗಿಪುವ ಪಂಡ ಈ ಯಕ್ಷಗಾನ ಕಾರ್ಯಕ್ರಮ ಅಂಚನೆ ಎಂಕ್ಲು ಮಲ್ಪುನ ಕಾರ್ಯಕ್ರಮ ಪುರ್ಲುಡು ನಡಪುಡ್ ನೈಕ್ ಸಹಕಾರ ಮಸ್ತ್ ದಾನಿಲ್ ನಕಲು ಕೊಡ್ತೀರು ಅಕ್ಲೆಗೆ ಒಂಜಿ ಲೆತ್ತದ ಪುಷ್ಪ ಗೌರವ ಕೊರ್ಪುನ ಎಂಕ್ಲನ ಆದ್ಯ ಕರ್ತವ್ಯ ಸುರುಕಾದ ನಮ್ಮ ಸಂಘದ ಮಾಜಿ ಕಾರ್ಯಾಧ್ಯಕ್ಷರಾಯನ ಸಂಜೀವ್ ಎಸ್ ಪೂಜಾರಿ ಇರು ವೇದಿಕೆ ಬತ್ತದ ಪುಷ್ಪ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು ಅಧ್ಯಕ್ಷರನ್ನ ಕೈಟ್ಟು ಅಂಚೆನೆ ನನೋರಿ ಕೊಡುಗೈದಾನಿ ಹರೀಶ್ ಮುಲ್ಕಿ ವೇದಿಕೆ ಬರೋಡು ವಿನೋದ ಮಿನಿತ್ಯರ್ನ ಆರ್ಲ ವೇದಿಕೆ ಬರೋಡು ವಸಂತ್ ಸಾಲ್ಯಾನ್ ವಿಶ್ವನಾಥ್ ಆರ್ ಪೂಜಾರಿ
ಸದನ ನಂಚನ್, ರವಿ ಪೂಜಾರಿ, ಅಯ್ಯಪ್ಪ ಸೇವಾ ಸಮಿತಿದ ಅಧ್ಯಕ್ಷರಾಯನ ಜಯರಾಮ್ ಪೂಜಾರ್ಲು, ಅಂಚೆನೆ ರಘುನಾಥ್ ರೈ ಇರ್ಲ ವೇದಿಕೆ ಬರೋಡು ಇರ್ಲ ಎಂಕ್ಲ ಫಿರಾಡ್ದು ಮಸ್ತ್ ಸಹಕಾರ ಕೊರೊಂದುಲ್ಲಾರು. ಸಂಘ ಸಂಸ್ಥೆಯಲ್ಲೂ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಮೂಲು ಬತ್ತದ ಉಲ್ಲಾರು ಐಟ್ ಮುಲೂನ್ ಲೋಕಲ್ ಆಫೀಸ್, ಕಲ್ವಾ ಲೋಕಲ್ ಆಫೀಸ್, ಡೊಂಬೋಲಿ ಲೋಕಲ್ ಆಫೀಸ್, ಕ್ಷಮಿಸಲೆ ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ದ ಹೆಡ್ ಆಫೀಸ್ದ ಗೌರವ ಕೋಶಾಧಿಕಾರಿಯನ್ನ ರವಿ ಸನಿಲ್ ಈರ್ಲ ವೇದಿಕೆಯ ಬರೋಡು. ಡೊಂಬೋಲಿ ಲೋಕಲ್ ಆಫೀಸ್, ಬಾಂಡುಪು ಲೋಕಲ್ ಆಫೀಸ್, ಬ್ಯೂಂಡಿ ಲೋಕಲ್ ಆಫೀಸ್, ತಾಣೆ ಬಣ್ಸಿದ ಏರ್ಲ ಇತ್ತೇರು ನಂಡ ಪದಾಧಿಕಾರಿಗಳು ಬತ್ತದ ಪುಷ್ಪಗುಚ್ಛನ ಸ್ವೀಕಾರ ಮಲ್ಪಡು. ನವೋದಯ ಸೇವಾ ಸಂಘ ಕನ್ನಡ ಸೇವಾ ಸಂಘ ತಾನೆ, ಕನ್ನಡ ಸಂಘ ವರ್ತಕ್ ನಗರ್, ಕನ್ನಡ ಸಂಘ ಗೋಡ್ಬಂದರ್ದ ಅಧ್ಯಕ್ಷರಾಯನ ಚಂದ್ರಶೇಖರ್ ಶೆಟ್ಟಿ ಮೇರ್ಲ ವೇದಿಕೆ ಬರೋಡು. ರಾಜಾ ವಿ ಸಾಲ್ಯನ್, ಪ್ರಭಾಕರ್ ಸಾಲ್ಯನ್, ಆದಿಶಕ್ತಿ ಕನ್ನಡ ಸಂಘ ಮಾಜುವಾಡ, ಸತ್ಯನಾರಾಯಣ ಸೇವಾ ಸಮಿತಿ ಬಾಲ್ಕುಂ, ಚಾಮುಂಡೇಶ್ವರಿ ಮಂದಿರದ ಏರ್ಲ ಪದಾಧಿಕಾರಿಗಳಿತ್ತಂಡ ಅಂಚನೆ ಮಹಾಕಾಳಿ ಮಂದಿರ್ ಡೌಲೆನಗರ್, ಮಹಾಕಾಳಿ ಮಂದಿರ್ ಜೆಬಿ ಸಾವಂತ್, ಕಲಾವತಿ ಪೂಜಾರಿ ಮೇರ್ಲ ವೇದಿಕೆ ಬರೋಡು. ಆರ್ಲ ಒಂಜಿತ್ತೆ ತಾನ ಸ್ಥಳೀಯ ಕಚೇರಿಗೆ ಕೊಡುಗೈದಾನಿ. ದೇವಾಡಿಗ ಸಂಘ, ವಿಶ್ವಕರ್ಮ ಸಂಘ, ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಮೋಸ್ತಕರಾಯನ ಅಮ್ಮ ಮೂಲು ಬೇಗನೆ ಬತ್ತದ ಆಸೀನರ ತೆರ ಆರ್ಲ ವೇದಿಕೆ ಬರೋಡು. ಗುರುದೇವ ಬಳಗ, ದೇವಡಿಗ ಸಂಘ, ಕುಲಾಲ ಸಂಘ, ಮೊಗವೀರ ಸಂಘ, ಹೆಗ್ಡೆ ಸಮಾಜದ ರವಿ ಹೆಗ್ಡೇರು ಮೂಲುಲ್ಲೇರು ಆರ್ಲ ವೇದಿಕೆ ಬರೋಡು. ಕುಂದಾಪುರ ಬಿಲ್ಲವ ಸಮಾಜ ಸಂಘದ ಸಿಎ ಪೂಜಾರು ಇತ್ತರ ನಂಡ ಆರ್ಲ ವೇದಿಕೆ ಬತ್ತದ ಪುಷ್ಪಗುಚ್ಛನ ಸ್ವೀಕಾರ ಮಲ್ಪೋಡು. ಲಕ್ಷ್ಮಣ್ ಮನ್ಯಾನಿತ್ತರಂಡ ಆರ್ಲ ವೇದಿಕೆ ಬಲ್ಲೆ. ಅಂಚೆನೆ ಬಿಜೆಪಿ ಸೌಸೆಲದ ಸುಕುಮಾರ್ ಸೆಟ್ರುಲ್ಲೇರು ಆರ್ಲ ವೇದಿಕೆ ಬತ್ತದ ಪುಷ್ಪಗುಚ್ಛನ ಸ್ವೀಕಾರ ಮಲ್ಪೋಡು. ಕರ್ನಾಟಕ ಮಲ್ಲದ ವರದಿಗಾರರಾಯನ ನವೀನ್ ಇನ್ನ ಇರ್ಲ ವೇದಿಕೆ ಬತ್ತದ ತಾನ ಲೋಕಲ್ ಆಫೀಸ್ದ ಪರವಾದ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪೋಡು. ಹೋಟೆಲ್ ಅಸೋಸಿಯೇಷನ್, ಆಹಾರ್ ಹೋಟೆಲ್ ಅಸೋಸಿಯೇಷನ್ದ ರಘುರಾಮ್ ರೈ ಯಾರೇನೆ ಕಡ್ಲಲ್ಲೇ ಇದೆ. ಅಂಚೆನೆ ಛಾಯಾಗ್ರಾಹಕರಾಯನ ಮುಮ್ಮ್ಯಾನಿಮಸ್ದ ಯೋಗೇಶ್ ಪುತ್ರನ್, ಸಿದ್ದೇಶ್ ನಾಯ್ಕ್ ನಿಖುಲ ವೇದಿಕೆ ಬತ್ತದ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪೋಡು. ಆಯ್ನಾತ್ ಬೇಗ ಬೇಗ ಬಲೆ ಪಂಡ. ಸಾರಿ, ತಾನ ಹೋಟೆಲ್ ಅಸೋಸಿಯೇಷನ್ ತಪ್ಪಂಡು. ಜಿಎಂಸಿ ವಾಲಿಬಾಲ್ ಟೀಮ್ ಉಪವನ ಮುಲ್ಪದ ಮೆಂಬರ್ అయిన ರಾಜೇಶ್ ಶೆಟ್ರುಲ್ಲೇರು ಆರ್ಲ ವೇದಿಕೆ ಬರೋಡು.
ನಮಕ್ ಇನಿ ಪೊರ್ಲುದ ನಾಷ್ಟದ ವ್ಯವಸ್ಥೆ ಮಲ್ತುನ ಪ್ರವೀಣ್ ಭಟ್ರು ಆರ್ಲ ವೇದಿಕೆ ಬತ್ತದ ಒಂಜಿ ಪುಷ್ಪ ಗೌರವನ ಸ್ವೀಕಾರ ಮಲ್ಪೊಡು. ಗೋಡ್ಬಂದರ್ ಕನ್ನಡ ಸಂಘದ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆಯನ್ನ ರೂಪಾ ಕೆ ಪೂಜಾರಿ ಆರ್ಲ ಪುಷ್ಪ ಗೌರವನ ಸ್ವೀಕಾರ ಮಲ್ಪೊಡು. ಅಂಚೆನೆ ಕನ್ನಡ ಸಂಘ ವರ್ತಕ್ ನಗರದ ಮಹಿಳಾ ವಿಭಾಗದ ಪದಾಧಿಕಾರಿಗಳು ಸುಗಂಧ ಕೆತ್ತನಂದ ಪುಷ್ಪ ಗೌರವನ ಸ್ವೀಕಾರ ಮಲ್ಪೊಡು. ನವೋದಯ ಕನ್ನಡ ಸಂಘ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರು ಪದಾಧಿಕಾರಿಗಳು ಏರ್ಲೆತ್ತಂಡ ಬರೋಡು. ಇಜಿಂದ ತಾನ ಬಣ್ಸದ ಮಹಿಳಾ ಪದಾಧಿಕಾರಿ ನಕಲು ಇತ್ತರ ನನ್ನ ವೇದಿಕೆ ಬತ್ತ ಪುಷ್ಪ ಗೌರವ ಮಲ್ಪೊಡು. ಇಡೇಗ ಇನ್ನಿತ ಪುಷ್ಪ ಗೌರವ ಸುರೇಂದ್ರ ಶೆಟ್ಟಿ ಮಹೇಶ್ ಕೋಟ್ಯಾನ್ ಪಂಡ ಈ ಸರ್ತಿ ಹೊಸ ದಾನಿಲ್ ನಕಲ ಯಾನ್ ಪಂಡ ಸುರು ಒಂಚೂರು ಮುಲು ಕಾರ್ಯಕಾರಿ ಸಮಿತಿ ಬತ್ತದ ಪಂಡ ಮೈಕ್ ಪತ್ತೀನಿ ನಾನು ಅಂಚಾದ ತಪ್ಪಾದಿತ್ತಂಡ ಕ್ಷಮೆ ಪಡು. ಅಂಚೆನೆ ಗೆಜ್ಜೆಗಿರಿ ಮೇಳದ ವ್ಯವಸ್ಥಾಪಕರನ್ನ ಪ್ರಶಾಂತ್ ಜೇರಿಗೆ ಅಂಚನೆ ಮುಂಬೈ ಸಂಚಾಲಕಕ್ಕೂ ಅನ್ನೋ ವಯಸ್ಸನ್ನ ನವೀನ್ ಪಡುವಿನ ಈರ್ಲ ವೇದಿಕೆ ಬತ್ತದು ತಾನಲ ಕಲ್ಪಿಸಿದ ಪರವಾದ ಪುಷ್ಪ ಗೌರವನ ಸ್ವೀಕಾರ ಮಲ್ಪೊಡು. ಗೆಜ್ಜೆಗಿರಿ ಮೇಳದ ದೀಪಕ್ ಕೋಟ್ಯಾನ್ ಏರ್ನಲ ಪುದರ್ ಒರಿದಿತ್ತು ನಂದ ಕ್ಷಮೆ ಪಡು ಪಂಡ ಸಮಯ ಜಾಸ್ತಿ ಅವನು ಪೋಂದುಂಡು ಅಂಚಾದ ನವೀನನ್ನಗ ರಡ್ಡು ಶಬ್ದ ಯಕ್ಷಗಾನದ ಪ್ರಯೋಜನ ಮಂದನ ಬಗ್ಗೆ ಒಂಚೂರು ರಡ್ ಪಾತ್ರ. ನಮಸ್ತೆ ಮಾತ್ರಿಗಳ ಈತ ಪೊರ್ಲುಡು ನಿರೂಪಣೆ ಮಲ್ತದೆ ನಮಕ್ ಮನೋಜನ ಕೊರ್ನ್ಯ ಪೂರ್ಣಿಮಾ ಕಾಲ ಒಂಜಿ ನಮ್ಮ ಅಧ್ಯಕ್ಷರನ್ನ ಕೈಟ್ ಪುಷ್ಪವಚಿಗೆ ನೋಡು. ಮಾತ್ರಿಗಳ ನಮಸ್ಕಾರ. ಶ್ರೀ ಆದಿ ಧೂಮವಾದಿ ದೇವ ಗೆಜ್ಜೆಗಿರಿ ಕ್ಷೇತ್ರ ಮುಂಬೈದ ಈ ಸಂಚಾಲಕ ತೋಡಿನಿ 4ನೇ ಆಟ ಎಲ್ಲ ಗನಸುಲುಂಡು ನನ್ನ ದುಂಬು ಗರ್ಭಿರಂಜಿನ ಮಾತ ಯಕ್ಷಗಾನಗಳ ಮಾತಿನ ಸಹಕಾರ ಬೋಡು ಅಂಚನೆ ಮೂಲು ಇನಿ ಯಕ್ಷಗಾನ ಆವಡಾಯ್ಕೆ ಮುಖ್ಯ ಕಾರಣ ಗಣೇಶನ್ನೇ ದಯಪಂಡ ಪ್ರಶಾಂತರಿ ಗಣೇಶನ್ನೇ ಫೋನ್ ಮಾಡ್ತೀನಿ. ಗಣೇಶನ ಮುಂದೊತ್ತೋಡು ಐತೊಟ್ಟು ಬಿಲ್ಲವರ್ಷದ ಸ್ಥಾನ ಸ್ಥಳೀಯ ಕಚೇರಿ ಸಾಕೋರು ಮೂಲು ಮಲ್ಲ ಮಟ್ಟನಾಡು ಅಂಚನೆ ಈ ಗೆಜ್ಜೆಗಿರಿ ಕ್ಷೇತ್ರದ ಮುಂಬೈ ಪ್ರವಾಸಕ್ಕೂ ಬಿಲ್ಲವರ ಅಸೋಸಿಯೇಷನ್ ಮಸ್ತ್ ಸಹಕಾರ ಉಂಡು. ಹರೀಶ್ ಜಯಮಂಡ್ರನ್ನ ಮಸ್ತ್ ಸಹಕಾರ ಉಂಡು. ಪ್ರತಿ ಲೋಕಲ್ ಆಫೀಸ್ಲ ನಮ್ಮ ಮುಂಬೈಡು ಗುರುನಾರ ಯಕ್ಷಗಾನ ಮಂಡಳಿ ಉಂಡು. ಅಂಚನೆ ಊರು ನಮ್ಮ ಗೆಜ್ಜೆಗಿರಿ ಕ್ಷೇತ್ರ ದೇವಿ ಇದ್ದುಂಡು ಅವು ರೆಡ್ಡಲ ಒಂಜನಂಕ್ ಅಂಚೆ ರೆಡ್ಡ ಮಂಡಳಿಗಳ ನಮ್ಮ ಒಟ್ಟುಗೂ ಬೇಲೆ ಮಾಡ್ತದೆ ಆಯ್ನಾತ ಮುಂದೆ ಹೊರಡು ಬಂದು ಧನ್ಯವಾದ. ಛಾಯಾಗ್ರಾಹಕರನ್ನ ಪುದರ್ ಬುಡ್ದಿದ್ದೆ ಕ್ಷಮೆ ಪಡು. ಇಡೇಗ ಇನ್ನಿತ ಕಾರ್ಯಕ್ರಮದ ಕೊನೆ ಅಂತೋಗು ನಮ್ಮ ಬತ್ತದುಲ್ಲ ನಮ್ಮ ಧನ್ಯವಾದನು ಇತ್ತೆ ನಮ್ಮ ಗೌರವ ಕೋಶಾಧಿಕಾರಿಗಳನ್ನ ನಾರಾಯಣ್ ಪೂಜಾರ್ಲ ಮೇರ್ ನಡಪಡಾದ ಕುರೋಡು ಬಣ್ಣದಕ್ಕೆ ಏನಂದಿಲ್ಲ. ಇನ್ನಿತ ಕಾರ್ಯಕ್ರಮಕ್ಕೂ ನಮ್ಮ ಅಧ್ಯಕ್ಷರು ಬಿಲ್ಲವರ ಅಧ್ಯಕ್ಷರು ಬೈದರು ಅರೆಗೆ ಬೊಕ್ಕ ಈ ವೇದಿಕೆ ಪೂರ ನಮ್ಮ ಗಣ್ಯ ವ್ಯಕ್ತಿಗಳಿಗೆ ಅಭಿನಂದನೆ ಮತ್ತದು ಅಂಚ ತೀರ್ಥರು ಕೊಡ್ತೀರ ನಿಗ್ಲೇಗಲ ಪೂರ ಎನ್ನ ಉಡಲ್ ಇಂಜಿನ ಅಭಿನಂದನೆ ಮತ್ತದು ಎಂಕಲಪ್ಪ ಸಭಾಕರ ಮುಗಿದಲ್ಲ. ಥ್ಯಾಂಕ್ ಯು. ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನೆ ಮಾತೆರೆಗಳ ಕೊಡೋರ ಧನ್ಯವಾದ ಕೊರೊಂದು ನನ್ನ ಗೆಜ್ಜೆಗಿರಿ ಮೇಳದ ದುಂಬುದ ಇನಿತ್ತ ಈ ಪ್ರಸಂಗದ ದುಂಬು ಅಧ್ಯಯನ ಚಾಲಾಪುಂಡು ಆಯ್ಡು ದುಂಬೊಂಜಿ ದಿನೇಶ್ ಕೊಡಪದವು ಮೇರ್ನೊಂಜಿ ವಿಜ್ಞಾಪನೆ ಉಂಟು ಅವೇನು ನಿಖಲು ಆತ್ಮೀಯ ಕಲಾಭಿಮಾನಿ ಬಂಧುಗಳೇ,
ಕಲೆಯನ್ನು ತೋದು ಕಲಾವಿದ ಒಬ್ಬಿದ್ದನ್ನು ಕೊಡ್ದು ಕಲಿತ ಬುಳಿಚಿಲಿಗೆ ಸಹಾಯ ಮಲ್ಪಣ ಅನುಮತಿ ಕೊರನಕ್ಲು ಬಿಲ್ಲವ ಅಸೋಸಿಯೇಷನ್ ಮುಂಬೈ ತಾನೆ ಸ್ಥಳೀಯ ಕಚೇರಿ ನೆತ ಅಧ್ಯಕ್ಷರಿಗೆ ಕಾರ್ಯದರ್ಶಿಗಳಿಗೆ ಪದಾಧಿಕಾರಿಗಳಿಗೆ ಸರ್ವ ಸದಸ್ಯರಿಗೆ ಪ್ರತ್ಯಕ್ಷ ಯಾ ಪರೋಕ್ಷವಾದ ಕೈ ಸಹಾಯ ಮಲ್ತನ ಮಾತ ಕಲಾ ಅಭಿಮಾನಿ ದೇವರ ನಕಲಿಗೆ ಗೆಜ್ಜೆಗಿರಿ ಮೇಳದ ಬರವಾದ ಉಡಲ್ ದಿಂಜಿನ ಸೊಲ್ಮೆಲ್ ಸಂದಾಯಿತ ಮಲ್ತದಿಲ್ಲ ಅಂಚನೆ ನನ್ನ ತುಂಬುಗಳ ನಿಖಲ ಸಹಕಾರ ಎಂಗಳಂತೂ ಇಂಚನೆ ಇಪ್ಪಡೊಂದು ಪನೊಂದು ನಿಖಲಿಗೆ ಮಾತೆರೆಗಳ ಎಂಗಳು ನಮ್ಮೊಂದು ಬತ್ತಿನ ಅಪ್ಪೆ ಆದಿ ಧೂಮಾವತಿ ಅಪ್ಪೆ ದೇಯಿ ಬೈದ್ಯತಿ ಗೆಜ್ಜೆಗಿರಿ ಕ್ಷೇತ್ರದ ಪರಿವಾರ ದೈವಗಳು ನಮ್ಮೊಂದು ಬತ್ತನ ತುಳುನಾಡ ಸತ್ಯಗಳು ಜೀವನಡು ಆರೋಗ್ಯ ಭಾಗ್ಯ ಆಯುಷ್ಯ ಸಂಪತ್ತು ನಿನ್ನ ಮಾತ ಕೊಡ್ದು ನಿಕ್ಲಿ ಎನ್ನಿ ಲೆಕ್ಕ ಎತ್ತಾದ ಕೊರಡೊಂದು ಪ್ರಾರ್ಥನೆ ಮತ್ತೊಂದು ಬಂದಲೆ ನಿಖಲೆ ಬಗ್ಗೆ ಮೋಕ್ಯದ ಲೆಪ್ಪೋಲಿನ ಜೀವನದಿಲ್ಲ ಗೆಜ್ಜೆಗಿರಿ ಮೇಲಡು ಸತತ 3 ವರ್ಷದ ಬಕ್ಕ ಹಾಸ್ಯಕಾರಿಯಾದ ನಿಖಿಲ್ ಏನನ್ನು ಬಳಿಪಾದಾರೆ ನಿಖಿಲ್ನ ಮೋಕ್ಯದ ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ ಯಾನು ಯಕ್ಷಗಾನ ರಂಗಗೂ ಬರ್ತದೆ 25 ವರ್ಷ ಆ ಒಂದು ಬರ್ತದೆ ಈ ನೆಲೆಟ್ಟು ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ ಕಲಾಯಾನದ ರಜತ ಸಂಭ್ರಮ ಜನವರಿ 22ನೇ ತಾರೀಕಿಗೆ ಕಡಬಡು ಶ್ರೀ ದುರ್ಗಾಂಬಿಕಾ ದೇವಸ್ಥಾನ ಮೂಳು ಕಾಂಡೆ ಚಂಡಿಕ ಯಾಗದೊಟ್ಟಿಗೂ ಕಾರ್ಯಕ್ರಮ ಶುರುವಾಪಡು 5 ಬಕ್ಕ ಬಳ್ಳಿ ಪರ್ವ ಉದಿಪನ ಮಧ್ಯಾಹ್ನದ ಯಕ್ಷಗಾನ ಹಾಸ್ಯ ವೈಭವ ಬಯ್ಯದ ಸಭಾ ಕಾರ್ಯಕ್ರಮ ರಾತ್ರಿ ಗೆಜ್ಜೆಗಿರಿ ಮೇಳದ ಅಂಗಡಿದು ನಿತಿನ್ ಕುಮಾರ್ ತೆಂಕಕಾರಂದರು ಮೇರು ರಚನೆ ಮಲ್ತಿನ ಈ ವರ್ಷದ ಒಂದು ಹೊಸ ಪಾರ್ಥನ ಆಧಾರಿತ ಕತೆ ಎನ್ಮೂರ ಮುಗಿಯರ ಸತ್ಯಳು ಪರಿರಚನಾ ಆಖ್ಯಾನ ನಡಪಡು ಕಲಾಭಿಮಾನಿಗಳಿಗೆ ಒಂದೊಂದು ಮೌಕ್ಯದಲ್ಲಿ ಪೋಲೆ ನಿಖಿಲ್ 25 ವರ್ಷಡು ರಂಗಡು ಆಶೀರ್ವಚನ ಮಲ್ತದು ಹಾರೈಕೆ ಮಲ್ತದು ಪ್ರೋತ್ಸಾಹ ಕೊಡ್ತು ಒಂದು ಕಲಾವಿದನ ಬೆಳೆಪಾದಾರು ನಿಖಿಲ್ನ ಮಟ್ಟೆಣದ ಬಾಲೆ ಯಾನು ನಿಖಿಲ್ನ ಮೋಕೆದ ಯಕ್ಷಬಳ್ಳಿ 25 ವರ್ಷಕ್ಕೂ ಪಾದಾರ್ಪಣೆ ಮಲ್ಪನ ಪೊರ್ತಡು ನಿಖಿಲ್ ಹೆಚ್ಚಿನ ಸಂಖ್ಯೆಯನ್ನು ಬರೋಡು ಆ ಮೂಲಕ ಆ ಎಟ್ಟ ಕಾರ್ಯಕ್ರಮ ಪಾಲ್ಗೆ ತರೋಡು ಮಾತ ರೀತಿಯ ಸಹಕಾರ ಕೊರಡು ಒಂದು ಬಡ ಕಲಾವಿದೆ 25 ವರ್ಷ ಕಾರ್ಯಕ್ರಮ ಮಲ್ತದಲ್ಲೇ ಅಂಚಾದ ಯಥಾಶಕ್ತಿ ಯಥಾಭಕ್ತಿನ ನಿಖಿಲ್ನ ಮಾತನ್ನ ಉಪಸ್ಥಿತಿನಿ ನಾನು ಭಯಪಡಲ್ಲ ಅಂಚಾದ ಪೊರ್ತು ಬಂದಿರೋ ಒಂದು ಮೂಲ್ಯ ಸೊತ್ತು ಅವೇನು ಹಾಲು ಮಲ್ಪಂದೆ ಕಥೆನ ನಿಖಿಲದ ಮುಖರ್ಪುನ ಪ್ರಯತ್ನ ಅಡಲ್ಲ ಕರ್ಮದ ಪೇರು ಪರ್ನಗ ಕಜವಂಜಿ ತಿಕ್ಕಿಲೆಕ್ಕ ಕಥೆತ್ತ ನಡುಟು ರಸಭಂಗ ಮಲ್ತಿನಿಗೆ ಮಾಪು ನಟ್ಟಂದು ಕಥೆನ ತುಂಬು ಕೊಡಪಿನಲ್ಪ ದೇವರಲ್ಲಿ ಕನ್ನ ಅಭಿಮಾನಿಲಿಡ ಅಂಚನೆ ಭಾಗವತರ ಅನೂಕ್ಯಾನುಂದಿಲ್ಲ ಲಘು ಉಪಹಾರದ ವ್ಯವಸ್ಥೆ ಉಂಟು ಪಿದಾ ಬದು ಲಘು ಉಪಹಾರ ಮಲ್ತೊಂದು ಬರಲಿ
ಈ ಪಿಲಿಟ್ಟೆ ಜೀವನ ಸಾಗಿಸ ಒಂದು ಬತ್ತನೆ ಯಾನುಲ್ಲೆ ಎನ್ನ ಅಮ್ಮೇರಿ ಪಿಲಿ ವೇಷ ಪಾಡ್ದು ಇರನ ಸಾಂಕಿರಿಗೆ ತೂಲಗೆ ಪಿಲಿ ವೇಷ ಪಾಂಡದಾನೆಗೆ ಇಂಕುವಂಡ ಕುಂದು ಕೊರತಿನ ಮಂತ್ರಗಳು ತನ್ನ ಮಗಿಲ 10 ಜನಗಳೊಟ್ಟಿಗೆ ಬೆರೆಯೋಡು 10 ಜನಕ್ಕಲ್ಲಕನೆ ಕಲ್ತದು ಮಲ್ಲ ವ್ಯಕ್ತಿಯಾವಡು ಪಂತ್ರ ಉದ್ದೇಶ ದೀತು ಈ ಐಕ್ರಮಟಕ್ಕೆ ಕಳ್ಕೊಂಡಾರು ಗುರುಮಠಕ್ಕೆ ಕಡಬರ್ದು ಕೊಡ್ತಾರೆ ಅಂದ ವಿದ್ಯಾಭ್ಯಾಸ ಮಂತಿದ್ದು ಬತ್ತ ಅಪ್ಪು ಈ ಪೊರ್ತಿಗೆ ನೀವು ಲೆಪ್ಪಡ ಕಾರಣದ ನಮ್ಮೊಟ್ಟಿಗೆ ಹುಟ್ಟಿಲ್ಲಂತೆ ಅಪ್ಪು ಒಂದು ಈ ಕಲ್ಪನೆ ಬಾರಿ ಹುಷಾರುಲ್ಲ ಬಾರಿ ಹುಷಾರು ಅಂದ್ಯ ಹೊರ ಬಂಡ ಯಾವ ಗುರುಗಳು ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊಡಲ್ಲ ಈ ಮಾತ್ರ ಅವಾಗ ಎಂಟು ದಾಯ ಬರ್ತಿದೆ ಎಂದು ವಂಚನೆ ದೇವರ ಮಾತ್ರಗಳು ಒರಿಯಾಗಿ ಊರೆಲ್ಲ ಕೊರ್ಪುಜೇರಿ ಪಣ ವಿತ್ತನಾಗಿ ವಿದ್ಯೆ ಕೊರಾಯಿ ವಿದ್ಯುತ್ತನಾಗಿ ಪಣವು ಕೊರಾಯಿ ಖಂಡಿತ ವಂಚನೆ ಪಾಪತ್ತು ಇಂಕ ಪಂಪನ ಉಂಡು ಹಂಡದಾನೆ ಪಂಪನ ಮನೆಗೆ ವಿದ್ಯೆ ನುಡಿಗುಂಡು ಪಾಪತ್ರ ಎನ್ನೊಟ್ಟಿಗೆನೆ ಉಂಡು ಹಂಚಾದ ಮನಸ್ಸಿಗೆ ಸಂತೋಷನೇ ಉಂಡು ನಮ್ಮೊಟ್ಟಿಗೆ ಒರ್ತಿ ಕಲ್ತುಲ್ಲ ಪುನರ್ ರಂಜಿನಿ ಮಾರ್ಜನ ಅಂದ್ ಐಟ್ಟೊಡ್ತೀನಿ ಅರ್ಥ ವಿನಾಯಿ ರಂಜಿನಿ ಪಂಡದ ಪುದಾರು ಆನ ತುಯ್ಬ ಕಾಲಡ ಪಾತ್ರುಡು ಪಾತಿರ್ಪೌಡ ಬಂದ್ಬಿಡ ಆಸೆ ಆನದ ಒಕ್ಕ ಉಂಟು ಆದ ಮುಂಜೆ ಪೋಟಿಗೆ ದಾದಗೆ ಬೋಡಿಯ ಮಂತ್ರಿನ ಮಗಲ ಅಲ್ಲಿ ಐಕ್ಯ ಬೋಡಾತೆ ಅಲ್ಲಿ ವಿಚಾರಣ ಪಾತಿರ್ಪೌಡು ಆಲೆಗೆ ಎನ್ನ ಮಿತ್ತು ಮೋಕೆ ಉಂಡ ಪನ್ಪುನ ವಿಚಾರಣ ತೆರೆಯುಡು ಪನ್ಪುನ ಆಸೆ ದಾದ ಮಲ್ಪುಡೆ ದಾದ ಮಲ್ಪುಡೆ ಯೋಚನೆ ಮಂಜ ಈ ಯಾನ್ ಲೆಕ್ಕ ಮಲ್ತಂಡ ನಿನ್ನ ಬೇರೆ ಆಂಡಂದೆ ಲೆಕ್ಕ ಎಂಚಯ ಭೈರಪ್ಪ ಪನ್ಪಿಲೆ ஒரு ಉಳ್ಳೆ ಭೈರಪ್ಪಿ ಅಪ್ಪೆ ಭೈರಪ್ಪ ನಿನ್ನ ಅಪ್ಪನ ಸುದ್ದಿ ಕೊಡ್ಸಿ
ಅಪ್ಪನ ಸುದ್ದಿ ಅತ್ತು ಬೈರಪ್ಪೆ ಬಂದಿನ ಮಲ್ಲ ಜನಗೆ ಊರಿಗೆ ಊರೇ ಮಲ್ಲ ಪುಕಾರೊಂದಿಲ್ಲ ಮಲ್ಲ ಚನಿ ಅಂದು ಐಡ ಪಂಡ ನಿನ್ನ ಬೇಲೆ ಹಾಕೊಂಡು ಜನ ಇಂಚ ಜನ ಒಂದೇ ಸುಮಾರೇ ಜನ ಆಗ ನಮ್ಮ ಬೇಲೆ ಅವರ ಪಣಾಗು ನೀ ಎತ್ತಿರ ಬೆಲ್ಪೇನ ನೀ ಎತ್ತಿರ ಬೆಲ್ಪೇನ ಖಂಡಿತ ಅಪ್ಪ ತಡವನ್ ಮದಾಗಿ ಆಯ್ ಒಪ್ಪಿಕೊಳ್ಳೋದು ಗೊತ್ತಿಲ್ಲ ನಮ್ಮ ಪೋಡಿಗೆ ಈ ಊರು ಆತುಂಡು ಅಂದದಕ್ಕೆ ಈರೆಗೆ ಪರಿಚಯ ಈ ಊರಿಗೆ ಹೊಸದಲ್ಲ ಯಾರು ಯಾಪನ ಇಪ್ಪುಜಿ ಆಜು ತಿಂಗಳು ಉಲಾಯ ಅಂಡ 6 ತಿಂಗಳು ಪಿದೆ ಎಲ್ಲ ಉದ್ಯೋಗ ಹೆಂಚಿನ ಕಡುಪುನ ಕೆಂಪುನ ಹೆಂಚಿನ ಮಾಡಲ್ಲ ಮಲ್ಪೆ ಅವರು ಮಂಜಿನ ಬಡ ಮಲ್ಪುರ ಉದ್ಯೋಗ ಎಲ್ಲ ಯಥಾ ಸಮಯ ಈ ಊರು ಕುಡಿದು ಬಿಗವ ಇದೆ ಒತ್ತು ನಾವು ಏತ್ತುಂಡಿ ತರದೆಪ್ಪೆ ಕಾರದೆಪ್ಪೆ ಹೆಚ್ಚಿನ ಒತ್ತಿನ ಉಂಡು ಆಂಡ ಮುಗಿಪುರ ಅದು ಮಂಡ್ಯ ವೆಚ್ಚಾಡಿ ಆಂಡಲ ಏನಂತೂ ಯಾರ ಏಪಳ ಬರೋದಿಪ್ಪಿ ಏನ ಬೈದ ಅಪ್ಪ ಈ ಪುನಃ ದುಃಖ ಈ ಮರ ಕಡುಪು ಬರಿ ಕುಂತಿಯವರ ಮರ ಕಡುಪಿನ ಯಾರು ಬಂದ ಜನ ಬೈರೆ ಬೈರೆ ಸುಮ್ಮನೆ ಸಂದೋಡೆ ಕಣ್ಣು ಮರ ಕಡುಪು ಪಂಡೆ ಪಣ್ಣಗಣ ಪಂಡೆಯಾಲಿ ಈ ಪಾತ್ರದಲ್ಲಿ ಈ ಪಾತ್ರದಲ್ಲಿ ಇನ್ನೊಟ್ಟಿಗೆ ಬರೋದು ಮಾತ್ರ ಮರಲೇ ಏನು ಮಾಡಲೆ ಹೆಚ್ಚಿನ ಪಾತ್ರ ಒಂದಿಲ್ಲ ಎಲ್ಲರೂ ದೂರಗನೆ ಪೋಡಿ ಇತ್ತ ನಿನ್ನಡ ಒಂಜಿ ಬೇಲೆ ಆವೋಡಿ ಹೆಂಚಿನ ಆವಡು ಎಟ್ಟ ಬೇಲೆ ಮಲ್ಪೊಡಂದೆ ಇತ್ತ ನಿನ್ನ ಅಡವತ್ತಬೇಕು ಹೆಚ್ಚಿನ ಆವಡು ಬಂದು ಮಂಜ ತುಂಬಲ ನನ್ನ ಪಾತೇರಿ ಯಾನಿಲ್ಲ ನಿನ್ನ ಬೇಲೆ ಆನಂದ ಲೆಕ್ಕ ಪಾತೇರು ಪಾತೇರು ಯಾ ಬಣ್ಲಕ್ಕನೇ ಬಣ್ಣಡು ಕೇಳುದಾನಂದು ಗೊತ್ತಿಜ ಸುರು ತುಯಿನಜಿ ಅಚ್ಚದಾದ ಪಂಡದ ಪೋಯಿ ಎಂದ ಕಲ್ಪನೆ ಬೇಸಿತ್ತು ನಾನು ಇಪ್ಪು ರೀತಿಯ ಬೇತೆ ಉಂಟು ಎಂಚಿನವು ವಿಚಾರಿಪ್ಪನ ರೀತಿ ಅತ್ತಿಪ್ಪುನ ಕೇಳಿದಾನದೊಂದು ಕೇಳಿ ಇಬ್ಬೆ ಪಂಡದೆ ಗೊತ್ತು ಬಾರಿ ಆಲೋಚನೆ ಬಂತು ಮಾತಾಡೋದು ಅದು ಬಾರಿ ಕುದರ ಉಂಟು ಕುದರ ಎಲ್ಲ ಉಂಟು ಅಂದು ಬಜ್ಜಿ ದತ್ತು ಪಾಡ್ನೆ ಮೂಜಿಗಷ್ಟೆಗೆ ಅಂಬರ ಮರಲಿಗೆ ಬೆಟ್ಟಿಗಾಮಿಗೆ ದತ್ತು ಪಾಡ್ನೆಗೆ ಹಾಗೆ ನಿಮಗೆ ಪೂರ ಬಂದೇರಡು ಹೆಚ್ಚಿನ ಬೇಲು ಬೇಲಾಯಲ್ಲ ಏನನು ಪುಗರೋಡಿಯ ಪುಗರ್ನೇನೆ ಬಚ್ಚಿನ ಮರ್ಲೆ ಏನು ಬಂದೆ ಮರ್ಲೆ ಎಂದು ನೀವು ಬಂದೆ ಅವಡು ಈರನ್ ತೀರ ಕಾರಣ ಉಂಟು ಯಾರು ಕೊಂಡನ ಮೋಕ್ಯ ಮಂತೊಂದುಲ್ಲೆ ಆಲ ಮಿತ್ತನ ಮೋಕ್ಯ ಉಂಡದ ಪನಿಯರ ಏತು ಉಂಡದ ತೆರಿಯರ ಬಡಾತೆ ನಿನ್ನಡೆ ಬತ್ತೆ ಕಾರಣದಾದ ಆಲಡೆ ಆಲಡೆ ಇತ್ತಿನ ಪದ್ದೆ ಬಂಗಾರೆ ಕೈ ಬಾಡುಡು ಆ ಪೊರ್ತುಡಿ ಯಾನು ಬರ್ಪೆ ಅತ್ತನ ಪೊರ್ತುಡು ಹೆಚ್ಚಿಗೆ ದಳ ಬುರ್ಚಿ ಮೂಜಿ ಪೆಟ್ಟಿದಿನ ಪೆಟ್ಟಿದಿಯಲ್ಲ ಪೆಟ್ಟೆ ತಿಂತಿಜಿ ಮಂಜ ಪೆಟ್ಟಿ ತಿಂತಿಜ ಎప్పుడు ನಿಕ್ಕಿ ಬುಡ ಐಕದಲ್ಲ ಕೊರ್ಕ ಈ ಏತ್ ಕೆಲ್ಪ ಆತಿನ ಕೊರ್ಕ ಐ ಪೆಟ್ಟಿ ತಿಂಡ್ರೆ ಎಪ್ಪುನಿ ಪೆಟ್ಟಿ ತಿಂದ್ರೆ ಅಮ್ಮೆ ಪೆಟ್ಟಿಗೆ ಎಟ್ಟ ಹಾಪುಂಡು ಎಟ್ಟ ಹಾಪುಂಡ ಪೆಟ್ಟಿಗೆ ಎಟ್ಟ ಹಾಪುಂಡ ಪೆಟ್ಟಿಗೆ ಕಮ್ಮಿ ಉಂಡ ಪೆಟ್ಟಿ ಕಮ್ಮಿ ಆಗಿ ನಿನ್ನೊಟ್ಟಿಗೆ ಪೆಟ್ಟಿಗೆ ದಳ ಕಮ್ಮಿ
ಅವಳಲ್ಲ ಬುಜಿ ನಿಕ್ಕೆ ಬೇಗ ಅವಳತ್ತ ಬೆಟ್ಟದ ಬೇರೆ ಒಂಜಿ ಬೆಟ್ಟಿಗೆ 5,000 ಒಂಜಿ ಬೆಟ್ಟಿಗೆ 5,000 ಒಂಜಿ ಬೆಟ್ಟಿಗೆ 5,000 ಮೂಜೆಗೆ 15 ಅಂದ ಒಂಜಿ ವೇಳೆ ಕೈ ಮೀನಿ ಬೋಲಿಂದ ಕೈ ಮೀನಿ ಬೋಲಿ 20,000 ಅವಯ ಮಂಜ ಬಾತೆರಿ ಮೀನಿ ಚೂರು ಪುಡಂಡ ನೆತ್ತೆರೆ ಮೀನಿ ಬತ್ತನ ನೆತ್ತೆರೆ 5,000 ಆಕೆ ಬಕ್ಕ ಹೌದಾ ಹೇಗೆ ಆತೆಚ್ಚ ಅವಕ ಮೂಜಿ ತಿಂಗಳ ಜಪ್ಪರ್ಚ ದಾಲ ರಿಯಾಯಿತಿ ಇಚ್ಚ ರಿಯಾಯಿತಿ ದಾಲ ಮನಪನಗಳಿಗೆ ಹೌದಾಲ ನಿಕ್ಕೆ ಬೇಲಾವಡ ಬೇಲಾವಡ ಏನು ತಿನಿ ಅಪ್ಪು ಬಂಡದು ಕಪ್ಪು ಕಪ್ಪು ಎಲ್ಲರದ್ದು ಬರಲ್ಲ ಕಪ್ಪು ಅಪ್ಪು ಅಪ್ಪು ಅಪಗ ನಮ್ಮವೇ ಕಪ್ಪು ಕಪ್ಪು ನಮ್ಮವೇ ಅನತ ಬೇಲಾಪುರತ ಬೇಲಾಪುರ ಆಯ್ತು ಬೇಗ ನಾನು ಆಸೆ ಪುಡು ಜಾಸ್ತಿ ಹೋಯ್ ಮುಕ್ಕ ಅಲ್ಲ ಆಸೆ ಪುಡು ಗೊತ್ತಾಗ ಬೇಲ ಆಣೆ ಸರಿ ಯಾರು ಆಯ್ತು ಬೇಗ ಬೇಲ ಅವಡು ಅಣ್ಣ ಚಲ್ಬಜಿ ಯಾರು Oh
ಯಾರಂಜಿ ಬೇಲಗೆ ಭಾರಿ ಉಕ್ಕಡ ಬೋದು ಇಪ್ಪು ನಾವು ಕೊಟ್ಟು ಬೇಲದಾದ ಬರ ಜರಿಪಿನ ಅವು ಹೆಚ್ಚಿನ ಜರಿಪೆಯಾರ ಎದುರು ಗಜ್ಜಿ ಪೊನ್ನು ಅಂದ್ರೆ ಎನ್ನ ಏದಿತ್ತಿನ ಪೂರ ಜತ್ತಿದುಕೊಂಡು ಅವತ್ತು ಅವತ್ತು ನಿನ್ನನ್ನು ತೂಲಾಗ ಒರಾನೆ ದಾದನಾಂಡು ಓಲ ಕೊಡ್ತಿಲಕ ನಾವಂటుండే ಈತ ಕೊರುವುದೊಂಜಿ ಪಣ್ಣು ಏನು ಏತ್ ಸಮಯ ಅಡಿತು ಒಂದೆ ಯಾರು ಏರ್ದು ಗೊತ್ತೋಜ ಮತ್ತೆ ಏರಿದಾನೆಂದು ಗೊತ್ತು ಎನ್ನಾದೆ ಮನ ಎದುರು ಬರ್ತದೆ ನಿನ್ನ ಬುಗರಿ ಹೆಸರು ಬಂತ ಯಾರು ಮುತ್ತಾಯನೆ ಮುತ್ತಾಯನೆ ಇದರಿಂದ ದೂರ ನೆನಪಾರು ಬಿಜಿ ಅಂಕ ಯಾನೆ ಆಪಳ ತೀರ್ ದಿಕ್ಕುಜಿ ನಮ್ಮ ದರಂಚ ಬೈರಾವೆ ದಿಕ್ಕು ಬರೋಣ ಮೆಲ್ಲ ಬೈರಾವೆ ಎಕ್ಕ ಬೋಡಿಗೆ ಅಂದ ಅಂದದ್ದು ಎಕ್ಕ ಬೋಡಿಗೆ ನಾಚಿಕೆಟ್ಟೆ ಒಂದರ ನಾಚಿಕೆಟ್ಟೆ ಆಟಲ್ಲ ನಿನ್ನನ್ನು ತೂಲಗ ಒಬ್ಬ ಒಂಜಿ ಲೋಕದ ಹೆಂಚಿನ ಒಂಜಿ ಬರ್ತದೆ ಅನ್ನೋಕೆ ನಾನು ಇತ್ತೆ ಆಲೋಕ ಬೋಣ ನನ್ನ ಅಂಚಿಗೆ ಬೋಣ ಅವತ್ತು ಯಮನಡೆ ಬೋದು ಹೊತ್ತು ನತ್ತಿ ಅಲ್ಪಾಡ್ದು ಮಿತ್ತಡ್ದು ಯಾರು ಕೊರ್ಲದಾಯ ಮಿತ್ತು ಬಂದ್ಬಿಡಕ್ಕೆ ಅಂದೆ ಬಂದ್ ಮಾತೇಂದ್ರೆ ಆಯನ ಪಗರಿ ಎಲ್ಲ ತಿಗಾರಿಗೆ ಬತ್ತು ಬರ್ಲೇಕ ನಾನು ಈ ಬದುಕು ನಿಮ್ಮಲ್ಲೇ ಮಾರೆ ಅವು ಅವು ಭೂತ ಪಗರಿ ಭೂತ ಪಗರಿ ಪಗರಿ ಬತ್ತು ಬುಂಡು ಐದರಕ್ಕೆ ಬೇನೆ ಆಯ್ತು ಮನಸ್ಸಿನ ದಾದನ ಒಂಜಿ ಆಸೆ ಇಂಕ ಒಂದುಂಡು ಬೇತದ ಆಸೆ ಆಪಣದಂಡ ಓರ್ಪ ಗೋಲಿದವರು ಉಂಡು ಐಕೆ ಬದುಕಲ್ಲೇ ಬರ್ಲಿದೆ ಪುನಃ ಆಸೆ ಹತ್ತಿ ಈ ಬೋಡು ಎಂಕ್ ಈ ಬೋಡು ಅಂಚ ಒಂಜಿ ಆಸ ಒಂದುಂಡು ಒಳ್ಳೆ ಎಚ್ಚ ಮಾಡ್ತಾರೆ ಅಜ್ಜಿ ನಿನ್ನ ಆವೆಗಳಿಗೆ ಸುಖ ಮಾಡಿ ಎಕ್ಕಡೆ ಬರ್ತದೆ ಮೊನೆ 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 ತೂಲಾಗನೆ ಎಂಕ ಗೊತ್ತಾಯ್ತು ನಾನು ಬಾಳ ಇರ್ತಿದ್ದಾನೆ ಅಪ್ಪ ಅದಕ್ಕೆ ಅನುಭವ ಉಂಟು ನಿನ್ನ ಸುರ್ಪಣ ನಿನ್ನ ಏಸನ ನಿನ್ನ ಕೋಲನ ಈತ ಬರಲಿಲ್ಲ ಯಾನು ಬರ್ಲು ಅಂದ್ರೆ ನಿಕ್ಕೆ ಗಟ್ಟದ ಪೇರ ಸಣ್ಣೆಯ ಗಟ್ಟ ಬೋಡು ಈ ಕಾರಡು ಗಟ್ಟ ಎತ್ತಿನೇ ಬರಲು ಆದ್ರೆ ಗಟ್ಟ ಬಿಡ್ಬಿಟ್ಟು ಒಂಜಿ ಲಕ್ಷಣ ಇಪ್ಪನಪ್ಪ ಒಂಜಿ ಗಡ್ಡ ಕೊಂಚ ತಕ್ಕ ಮೀಸೆ ಇದು ಕೆಲವು ಗಡ್ಡ ಅಂಚನೆ ಬಿಡಿಯ ಮೀಸೆ ದಪ್ಪಯವ ವರ್ಗದ ಆ ವರ್ಗದ ಏನತ್ತೆ ಅವತ್ತು ಆತೆ ಅಣ್ಣ ನನ್ನ ಇಂಕ ನಾಳೆ ಒಂದು ಎಲಿ ಬೆರ್ಕುಡೆ ಕೊರೆಯಲೆಕ್ಕ ನಾಳೆ ಕೆರೆಲ್ಲ ಹೋಯ್ತು ಅವೇ ಬರಲು ಈ ದಿಕ್ಕ ಕಂಚ ಮಾಡ್ಕೊಂಡು ಅಪ್ಪನ ಮರಿಯೋದಿನ ಮನ್ಪೆ ನಾನು ಏನು ಗೊತ್ತುಂಡ ಮನ್ಪದ ಮಂದಿರ ಮಗಳು ರಂಜನಿಯಾನೆ ಮರಿಯೋದಿನ ಪೋಯಾನೆ
ಬಗ್ಗರಿ ಅಟ್ಟೊಡುದಿಯ ಪೂರ್ತಿ ಪೊಣ್ಣನ ಅತಿ ವಾಪು ನಮ್ಮನಿದು ಪೊಣ್ಣು ಮಾರೆ ಇದು ಪೆಟ್ಟದಿನ ಪೆಲ್ಲ ಹೆಚ್ಚಿನ ಲಕ್ಕಿಯ ಅಯ್ಯೋ ಈಗ ಪೆಟ್ಟಿ ತಿಂದ್ರ ಏನ ಕೈ ಕಾರು ಲಪ್ಪು ಹೆಚ್ಚ ಉದ್ದಾರ ಆವನ್ನ ಮೇಲೆ ನೀನು ನಡ್ತಿದ್ದಿ ಹೆಚ್ಚಿನ ಜಾನ್ ಮಗ ಹೊಟ್ಟೆ ತಿಪ್ಪಿ ಮೂಕು ಮುರ್ಕದ ಸೈಲ ಸೈಯನ ಬುಜ ವಾಣ ಯಾರು ದಾಯಿ ನಾ ಬೇಲೆಗೆ ತುಂಬಾ ಎಲ್ಲ ಈಗ ಮದುವೆಪಡ ಬಣ್ಣ ಅಂತ ಮದುವೆಪಡ ತುಂಬು ಪಂತ್ರ ಹೆಚ್ಚಿನ ಪದ್ದೈಗೆ ಕೈ ಬಾಡಿಂದು ಬಂಗಾರ ಕೈ ಬಾಡಿಂದು ಮೇಲೆ ಕೈ ಬಾಡ್ರ ಅಂತ ಕೈ ಬಾಡಿನ ಬುಡಾಡ ಏರು ಬುಡ ಹಾಲು ಹಾಕದಾಯ್ಜ ಹಾಕುನ ಇನ್ನೊಂದು ಯಾರನ್ನ ಕೇರ್ತುವೆ ಅಲ್ಲ ಈಗ ಎಕಡೆ ಬಂದಿನ ಹಾಕಬೇಕು ಬನ್ನಿ ಈ ರೀತಿ ತೋರಿಸ್ತಾರೆ ಇತ್ತ ಒಂಜಿ ಮುಪ್ಪಾಪುಡ ಕಾಸು ಬರ್ಪದಂಡೆ ಅಂದನ್ ಪೆಟ್ಟಿಗೆ ಫಂಡೆ ಅಂದೆ ನೆತ್ತಿರ ಬತ್ತರಿಗೆ ಫಂಡೆ ಕೈಕಾರ ಪೊಳಿನೆಕ್ ಫಂಡೆ ಕೈಕಾರ ಪೊಳಿಪ್ಪನ ಲಕ್ಷಣ ದುಂಕುಣಿಕ್ ಹೊರಪದ ಫಂಡೆನಾ ದುಂಕುನ ಫಂಡೆ ಪೆಟ್ಟಿ ಪೆಟ್ಟೆ ತೊನ್ನ ಸಾಡ ನಡಪು ನಡಪ್ಯ ನಡಪು ಅಲ್ಲ ಅಲ್ಲ ಓ 15 ಅಣ್ಣ ಅಪ್ಪಲ್ಲ ಬರ್ಲ ಕೊರ್ನೆನೇ ತೀರಾ ಗೊತ್ತಿಯ ಅಣ್ಣ ಓ ಏಳ ಗಂಟೆ ಬರ್ಲೇನ ನಿನ್ನ ಏಳ ಆ ಜಗನ್ನಾಗಿನ ಕೊಂಡು ಅಯ್ಯೋ ತಿಂಗಳ ಆಟ ಸಾಲ ಮುಂಗಡ ಪಾವತಿ ಅದೊಂದು ವೈನಾರೆ ಅಂಚಿಲ ಚಾರ್ಕೋ ಸಂಸಾರ ಜನಗೆ ಏರಿಗೆ ತಿಲ್ಪಾಪ ಕಾಸಿನ ಏರೆ ತಿಲ್ಪಾರ ಕಾಸು ನಿನ್ನ ಅಂಚಿಲ ಅಂದ ಮಂಜ ವಾಪು ಬೇಲೆ ಬೇಲೆ ಆಯ್ ಯಾರು ನೀವು ಪಾಪನ್ ಪೇ ಬೇಲ ಅವಳು ಬಲ ಆಯ್ತು ಭಾರತಿ ಬಲ ಬಲಯ ಪೈತರಯ್ಯ ಇತ್ತ ಯಾನ್ ಇತ್ತ ಕುಸಿಯೋಡೆ ಪ್ರೈಟಿ ಈ ನಲಿಪುಂಡ ಇನ್ನಿ ನಲಿಪುಂಡ ಏತದಿ ರಾತ್ ನಲಿಪು ಅಕ್ಕ ನಲಿಪುನ ಪೊರ್ತುಡು ನಲಿಪುನ ಪೊರ್ಚಿ ಬಂಡ ಅಪಗ ಬಂಜಿನಲ್ಲಪ್ಪ ಇತ್ತ ಒಂಜಿ ಮಾಲ ಅಪಗ ಮನಸ್ಸು ಸಿಕ್ತಿದ್ವಿ ಇತ್ತ ಮನಸ್ಸು ಹೌದೇ ಒಂಜಿ ಬರೆದ ಅಪ್ಪೆ ಅತ್ತ ಯಾರು ಪರಪೋತೈತೆ ಏರ ಬಣಿಪ ಹೆಚ್ಚೆತ್ತಿನ ಪರಪುಲ್ ನಲಿಪು ನಾನು ಈ ನಲಿಪಿನ ಎದ್ದೆ ಸಾಕು ಅವತ್ತು ಏನು ಕುಸಾಲ ಮಕ್ಕಳಿದ್ದಲ್ಲ ಯಾರು ಏನು ಸುವಿನಕ್ಕೆ ದಾರೆಲ್ಲ ಮನವಿ ಏರ್ಲ ದಾಲ ಮನೆ ಯಾನ್ ಎನ್ನ ಬಿಡಿದ ನಲಿಪ ಇನ್ನು ಏರ್ಲ ದಾದ ಬಂದ್ಬಿಡಿ ಅವತ್ತು ಅಂದೆ ಮರಳ ನಲ್ಲ ಬಿಡ್ತಿದ್ದ ಹಾಕ್ಲಿಕ್ಕೆ ಅವತ್ತು ನಾನೇ ಈ ಕಣ್ಣು ಮುಚ್ಚಿಗೆ ದುನ್ನಾಯನ ಯಾನೇರಿಗೆ ದುನ್ನಾಯನ ಅಂತ ಕೇಳಿ ಕಣ್ಣು ಮುಚ್ಚು ಎಂಚಿನ ಕಣ್ಣು ಮುಚ್ಚು ದೇವರೇ ಈದ್ ಬೇಕಾ ಅವತ್ತು ನನಗೆ ಎಂಚಿನ ಮತ್ತೆ ತೂಯನ ಉಂಡಿ ಯಾರು ಓ ದೇವರೇ ಅವತ್ತು ಅಚ್ಚ ಕಣ್ಣು ಮುಚ್ಚಿ ಅನ್ನತ್ತೆ ಒಂಜಿಗಳಿಗೆ ಕಣ್ಣು ಮುಚ್ಚಿ ಒಂಜಿಗಳಿಗೆ ಆತಿ ಶೇಷ ಹೊಡಿತೀನಿ ಮುಚ್ಚಿಯೇ ಮುಚ್ಚನ ಕೈ ಕೊರು ಈಗ ಕೈ ಕೊಡೋದು ಅಭ್ಯಾಸ ಇತ್ತು ಚಂಚ ಬಿಡ್ರಲ್ಲಿ ಇನ್ನೊಂದು ಕೈ ಕೊರು ನಾನು ಕೊಡ್ತಲೇ ಜೈಕೊಂಡ ಇತ್ತ ಕಣ್ಣು ಬಿಡಿಗೆ ಬಿಡೋಣ ಬಿಡ್ಬಾ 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 ಬಿಡಿಯಾ ಬಂಗಾರದ ಮಳಿ ಮಳಿ ಕಣ್ಣದ ಕಣ್ಣದ ಪಗ ದಾಯಿ ಕಷ್ಟ ಕಷ್ಟ ಬರುವರು
ಈಗ ಪೂಜಿ ದೇವ್ರೆ ದಯಪಂಡ ತಿರಿನಕ್ಕೆ ಕೊಕ್ಕರೆ ಬರ್ತಿರತ್ತೆ ಹಾಸಿಗೆ ಏತೊಂಡ ಅದೇ ಕಾರ್ಮಿಕಡಿ ವಿಷಯಂದು 5 ಹೆಚ್ಚಿಗೆ ನೀನು ದಾರಾಪಡು ನೆಲದಾಗು ಅರ್ಥ ನಮ್ಮ ಬದುಕಡಿ ನಮ್ಮ ಬಂಜಿ ನಿಲೀಕೆ ಉಂಡಿನವು ಏಪ ಅರೆ ಬಂಜಿನೇ ನಮ್ಮ ದಿನ ತಾಯಿ ಕೊಡಾದೆ ನಂಕು ಕೊಡಾದೆ ಅತ್ತಪ್ಪ ನಮ್ಮ ಬಾಲೆಗೂ ಕೊಡಾದೆ ಊರಿ ಆಣು ಮಗಿಲ್ಲಿ ಆಯೇ ಎಡ್ಡೆ ಅವರು ಅವನಿ ಮಲ್ಲ ನರಮನಿಯಾದೆ 4 ಜನದ ಬಾಯಿಗೆ ಪುಗರ್ತಿದ 5 ಜನಕ್ಕೆ ಏನೋಡು ಅಂಚಾದ ಆಯನ ದೂರ ಕಡಪಡ್ದು ಕೊಡಿಯ ದಾನೆ ಕೈ ಸಾಲನ ಮೂಲನ ಬೆಂದದು ದಾನೆ ಅಂತ ಕಡಪುಡ್ಯಾನೆ ಅದು ಇಲ್ಲಿ ಕಡಪಡುವಾರೆ ಆತ ಭಂಗ ಬರುವುದಿಲ್ಲ ಆಯ್ತ ಮಧ್ಯೋಡು ಎಂಕು ಬೋಡಾರೆ ಈ ಕರಿಯನಿ ಸರ ಪತದ ಬೈದರತ್ತೆ ಏತು ಖರ್ಚಾಂಡೋ ತಾನು ಒಂದೇ ಆ ಕಾಸು ಇತ್ತಿನ ದಾಂಡ ಆಯ್ತು ಕಾರಣದ ಪ್ರಯೋಜನಕ್ಕೆ ಬರ್ತದೆ ಸ್ವಾಮಿ ಇದು ಕೊರ್ನೆಕ್ ಎದುರುತ್ತರ ಪಾತ್ರ ವೇಂದಿ ಆ ಪಾತ್ರ ನೆಲವಲ್ಲಿ ಇಚ್ಛೆ ಎನ್ನ ಬಿಡಿದ್ರೆ ಮನಸ್ಸು ಎಂಕತ್ತವತ್ತು ಯಾನು ಈತನೇಟ ಇಡ ಅವು ಬೋಡು ಒಂದು ಬೋಡು ಪಟ್ಟದೇನ ಹಠಪತ್ತದಕ್ಕೆ ಎಂದೇನ ಅವು ತೆರಿದೆ ಯಾನಾದೆ ಯೋಚನೆ ಮಲ್ತದೆ ಎನ್ನ ಬಿಡಿದ್ರೆ ಕೊಂಚ ಬಂಗಾರ ಕಿಕ್ಕಳು ಉಪ್ಪಾಡದು ಪತವೈದಿನಿ ಅವು ಇನ್ನು ಮೋಕೆ ಕರ್ತಾಪಣಿ ಮನಸ್ಸು ದಾದ ಬಂದ್ಬಿನ ಈತ ಸಮಯ ನೀ ದದಲ್ಲ ಕೇಂದ್ರ ಕೇಂದಿಜಿ ದಾಯ ಕೇಂದ್ರಜ ನಮ್ಮ ಸ್ಥಿತಿ ಅಂಚ ಉಂಡು ಅವಾಗ ಯಾನಾದ ತೆರೆದು ಕೊಣತ್ತು ಕೊಡ್ಬು ದಾಯಿ ದಾಯಿ ಅವು ಎನ್ನ ಸ್ಥಿತಿ ತೆರಿದೆ ಅದೇ ಇದು ಈತ ಭಂಗ ಬರ್ತದೆ ಪತ್ತದ ಬರ್ತಾರೆ ಅದೇ ನಿತ್ಯ ನಿಜವಾದ ಅಗತ್ಯ ಇದ್ದಾಳೆ ಅದು ಬಂದಿದೆ ಮಗಂದು ಸಂತೆನೇನು ಮಾಡುದು ಹೇಳ್ತೀನಿ ತಿರ್ಗೋಯಿ ಅದು ಎಂಕಿ ಯಾವ ನನ್ನ ಇತ್ತಿನ ದಿನಕ್ಕೆ ನನಗೆ ಹೆಚ್ಚಿನ ಆಯ್ತು ಸಂತೆದಲ್ಲಿ ಮಾಡ್ತಾಳ ತಿನ್ನೋದು ಕೋಲಿ ಎಲ್ಲ ಕೇಳಿಟ್ಟಿ ಅಂದು ಅಂಚ ಅಂದೆ ಇದು ಕೊಡ್ತಾರತ್ತ ಇಂಚಾಡ್ಲ ಮಲ್ಲೆತ್ತು ಬರ್ಬೋದು ಸತ್ಯ ಮಾಡ್ಬೇ ದಾದನ ಒಂಜಿ ನಿಜವಾದ ಖುಷಿಯಾಗಿತ್ತು ಇಜಿನಿ ಪೊಂಜುನಗಳಿಗೆ ನಮ್ಮ ಕೊಡತನ ಸೀರೆ ಬಂಗಾರ ಊಳ ಸರಿಯಾಗಿ ತಪ್ಪದ ಓಡಿತೀನಿ ಸೀರೆ ನೆಟ ಚೂರು ಪುಳ್ಳಿ ಉಳ್ಳಿ ಓಡಿತೀನಿ ನೆಟ ಚೂರು ಜಾರಿ ಓಡಿತೀನಿ ಅದು ಬಂಗಾರದವ ತತ್ರ ಒಂದು ಕೊತ್ತಂಬರಿ ತೆಂಚನೆ ತೋರುಡು ಬರ್ತದೆ ಅವು ಒಂದು ಈತು ಕೊಡ್ತೀನಿ ಬಜ್ಜಿಲ್ಲ ಸರ ಈಡೆ ಮುಟ್ಟದ ಬಡಾಡೆ ಒಬ್ಬ ಈ ಸರ ಅವು ಇಂಕ ಗಂಗಾ ಸರ ಓಡಿತೀನಿ ಗಂಗಾ ಸರ ನಿಂಗುಣ ಅಂತ ಗಂಗೆನ ಭಾವಚಿತ್ರ ಇತ್ತನೆ ಸರ ಓಡಿತೀನಿ ಅದು ಮಾಡ್ಬೇಡ ಆಡ ಆಡ ಎಂಕೊಂಜಿ ಕುಂದು ಆಯ್ತು ಯಾನು ನಿನ್ನೊಂದತ್ತು ಇಡೀ ಲೋಕದ ಮುಂಜಿನಗಳೇನೇನು ಕೈ ಮುಗ್ಗಿದಿಗೆ ಕಂಡನಿ ಕೊಣತ್ರ ಎಲ್ಲಿ ಅವಾರ್ಡ್ ಮಲ್ಲ ಅವಾರ್ಡ್ ಅವು ನಿಖಲ ಮಿತ್ತದ ಮೋಕೆಡು ಕೊಣತದಿಪ್ಪೆ ಅಂಚಾದ ಮೋಕೆಡೇ ಐಕೆ ಏಕೆ ಕೊರತೆ ಪಂಪಿನವು ಮುಖ್ಯ ಅಂತ ಕೊಣತಿನ ಮನಸ್ಸು ಎಂಚಿನ ಪಂಪಿನವು ಮುಖ್ಯ ಪಂಪಿನ ಸೇರಿದು ವ್ಯವಹಾರ ಮಲ್ಪೋಡು ಅಂದೆ ಅವು ಕಡಿಮೆ ಆಡೋದು ಕಂಡನ ದೂಷಣ ಬರ್ತದಂತೆ ಕಂಡನೆಲ್ಲ ಆಲೋಚನೆ ಅಲ್ಪಡು ಆಯ್ನಾತ ಕುಡೆದಿಂದ ತೆರಿದ ಅದು ಸಮಯ ತೆರಿದು ಮರತು ಓದಿ ಪುಡುಗೆಲ್ಲ ಇದೆ ಸಾಧಾರಣ ಒಂದೇ ತೆರಿದ ಅಲೆಗೆ ಬೋಡಿತೀನಿ ಕಣ ತಗೋರು ಆಮೇಲೆ ಆಂಡ ಮುಂದಿನ ಯಾನು ಪಾಡು ನೀಡುದಿಲ್ಲ ಎಲ್ಲೇ ನಮ್ಮ ಇಲ್ಲಡೆಗೆ ಮರ್ಮಲ್ ಬರ್ಕು ಜನ ಆ ಮರ್ಮಲ್ನ ಕೆಕ್ಕಲಿಗೆ ಮುಂದಿನ ಪಾಡುಂಡ ಏತು ಪೊರ್ಲು ತೋಚುವತ್ತೆ ಈ ಸರ ಆನ್ಲ ಕೆಕ್ಕಲಿಗೆ ಪಾಡ್ಯಾರ ನಮ್ಮ ಬುಕ್ಕಾಳ ಮಲ್ಪನ ಮಲ್ಪೊಡ್ಚ ಐಕೆ ಇತ್ತೇನೆ ಇಂದು ಮಲ್ತಿದ್ದೀಲ ಕಾಂಡಿ ಇಂದಿನ ಆನ್ಲ ಕೆಕ್ಕಲಿಗೆ ಪಾಡುಗ ಮರ್ಮನ ಆನ್ಲ ನಿನ್ನಲೆ ಕೊನ್ನ ಉಡಾಲದ ಎಡ್ಡೆ ಮನಸ್ಸದ ಮಾಮಿನಕ್ಲೇ ತುಳುನಾಟ ಪುಟ್ಟಿಯರುನ್ನಟ್ಟ ವಾಯಿಲ್ಲ ಗಲಾಟೆ ಆವನ್ನ ಸತ್ಯ ಬರ್ತೀನಿ ಬತ್ತಿನಾಲೇನು ಮರ್ಮಲೇನು ದೊಂಕುಣ ಮಾಮಿನಕ್ಲೆಂತುತ್ತೆ ಬತ್ತಿನಾಲು ಮಾಮಿನ ದೊಂಕುಣ ಮರ್ಮಲೆಂತುತ್ತೆ ಆಂಡ ಬರಿಯರ ದುಂಬೇ ಎನ್ನ ಮರ್ಮಲೆ ಗಾಂಡ ಮಲ್ಲ ಮನಸ್ಸು ನಿಂದ ಉಂಡತ್ತ ಅಂಚಿನ ಪುಂಜಿನಗಳು ತಿಕ್ಕುಡಿ ಬಾರಿ ಕಮ್ಮಿಯ ದಿಕ್ಕಂಡವು ತುಳುನಾಟ್ಟು ಮಾತ್ರ ಒಳ್ಳ ಅವಡೆ ಬುಕ್ಕೋರಿಗ ಒಂದು ಆದರ್ಶ ಮಾಡಿ ಇದು ಯಾವ ಅರ್ಪಣೆಗೆ ಯಾನ್ ಈತ ಮೋಕೆಟ್ ಬತಾತಿದ್ದೆ ನಿಕ್ಕ ಬಾಡ್ಯಾರ ಇತ್ತೆ ಮರ್ಮಲೆ ಕಡ ಮಗೇನ ನಾನ ಆಗ ಬೇಲೆ ತಿಕ್ಕೊಡು ಆಯ ಕಲ್ತದ ಅವಳು ಐದೊಕ್ಕ ಮಾಯೆ ಪೊಣ್ಣು ತಗೋಡು ಬುಕ್ಕ ನಮ್ಮ ಮದಿಮೆ ಮಲ್ಕೊಡು ಎಲ್ಲೆಡ ಅಪಡ ಐದು ಬುಕ್ಕ ಆಯನ ಸಂಪಾದನೆ ಐದು ಪರ್ಲುದ ನೇರ್ಲ ಪರ್ಲುದ ಮಲ್ಲ ಕರಿಮಣಿ ಮಲ್ಪ ಗಾಳಿರಿ ಮಗೆ ಮಲ್ಪವೆ ಓ ಆಯ್ ನಮ್ಮ ಮಗೆ ಅತ್ತ ಒಂಜಂಚ ಬುಕ್ಕ ಎನಗಿಂದ ಕನ್ನಡ ಎಂಕೊಂಜ ಆಸೆ ನಿನ್ನ ಕಿಪ್ಪಿಲ್ಲ ಒಂಜಿ ಬಂಗಾರದ ಕರಿಮಣಿ ತಗೋಡು ಅಂದೆ ಆತ ಆಸೆ ಪತವೈದತ್ತ ಈ ಆಸೆಗೆ ಯಾನ್ ಆಸೆ ಮಲ್ಪೋಜಿ ಬೊಕ್ಕ ಈ ಮರ್ಮಲೆಗ ಹಾಕೊಂಡು ಇತ್ತ ಗಡಿ ಹೇಳ್ಕೊಚ್ಚು ಅವ ಆನಗ ಹಾಕೊಂಡು ನಮ್ಮ ಬಾಲ್ಯ ಪುಟ್ಟ್ಯರ ತುಂಬೇ ಅಂಗಿ ಪೊಳ್ಳಾರ ಪೋಪಣಿ ಬಿಡ್ಚು ಅದೇ ಅಂಚದೆ ಈನ ಪಾತ್ರೆ ಒತ್ತೊಂಡೆ ಇದು ಈನ ಮನಸ್ಸೆಲ್ಲ ಬೇಜಾರಾಗಿರಬಲ್ಲಿ ಅದೇ ಅಂಚದೆ
కొడుకుల కొరియాలి ఇందా కనుముచ్చు హతోడు ఉంటేనే ఇప్పుడు అచ్చ కొడుకుల క్రమం ఉండవాలి యొక్క ಗೊತ್ತು ನನ್ನ ಕುಟುಂಬದಲ್ಲಿ ಮಾತಲ್ಲಿ ಬಿಡದು ಒಂಜಿ ನಾಲ್ ಇರೇದಿದ್ದು ಅಗಿಲ್ ಬಲಸಿದು ಐದು ಮಕ್ಕ ಮಾತೆಂತ ಮುಟ್ಟದು ಬಟ್ ಮಾತಲ್ಲೇ ಬಿಡದು ಕೂಡ ಸುರುರ್ತಿ ಕಟ್ಟುವೆ ಇಂದಿ ಹೆಚ್ಚಿನ ಪಾತಿವಿ ఒక క్రమ ఐకొంచెం క్రమ ఉండు ముందు కైటు కొడుకులత్తే ఇందు కొనతినారే యాన్ గుడిది అంత తైరి అయ్యో నికంటు మారైది అయ్యో ఎంతవనడ ఒక యాన్ ముట్టలు నాలత్తే ముక్కొని పొండోని అన్న కన్ను తెర్తుల్లదు అవి ఇంకొత్తుని అంచాంది కన్నెనే ఈరే ఎన్న కెక్కలికి నేను పాడొడతాందే ఎన్న కైటు కొడుది యానే పాడు ನಾವು పొంగు తప్పదే పిలిపు అప్పడ నుండి గీతిల్లే శైలజి పోయి చెత్త గీత కొట్టాడత పాడి ಅವನಿ ಮಂತ್ರವನಿ ಅಂತಾರೆ ಮಾಂಗಲ್ಯ ಕಂತುಂಡಾದಾನ ಕಂತೆರವುದಾನೆ ಪುಲಿತಿನ್ನಾದಾನ ಹೆಚ್ಚಿನ ಮಾಂಗಲ್ಯಂ ತಂತುನಾನೇನಾ ಮಾಂಗಲ್ಯಂ ತಂತಿನಾನೇನಾ ತಂತಿ ಅಂತ ತಂತು ನಮ್ಮ ಜೀವನ ನಾನ ಏಸುದಿನ ಸೈನೇಟ ಅಚ್ಚನೆತ್ತವು ಏರ್ ಬಂದಿನಿ ಇದು ಗೊತ್ತಿದೆ ಬಂದ್ಕೂಡೆ ಬೇರೆದ ಹೇಗಿರಿಗೆ ಮಾಂಗಲ್ಯಂ ತಂತುನಾನೇನ ಮಮ ಜೀವನ ಹೇತುನಾ ಯಾನೆ ಕಲ್ತುಜ್ಜಿಂದೊಂಜಿ ಸಾಲೆಗೆ ಬೊತ್ತುಜಿಂದು ಗುಂಡ ಅಂದೆ ಹೂವಪ್ಪೆ ಫಿಲಿಪು ಅಪ್ಪೆ ಅಂದ ಅವಳು ಪ್ರೀತಿ ಮಾತ್ರ ನಕ್ಕದೆ ಸುಲೇಖ ನಕ್ಕದೆ ಅತ್ತ ನಂಗೆ ಪ್ರೀತಿ ಕೆಕ್ಕಲಿಗೆ ಬಾಡಿನ ಮುಗಿದು ಅದಕ್ಕೆ ಮಂತ್ರದಾಯಿ ನಂಗೆ ಯಾನ್ ಸೈನೇಟ್ ಅಂದು ಕೆಕ್ಕಲ್ಟಿ ಪೋಡು ಎಂಕು ಪುಲ್ಯಕಲ್ ದಿನೋಲ ಲಪ್ಪದು ಎರಪೋಡು ಬೊಚ್ಚೇಕೆ ಬೊಚ್ಚೆ ಕೆಕ್ಕಲಿಗೆ ಬಾಡಿನೇ ಬರ್ತಿ ಮಾಂಗಲ್ಯ ಕಟ್ಟಡ ಬರ್ತನು ಐಕೊಂದು ಸೈಪುರ ಸುದ್ದಿನೇ ಐತೆ ಅಯ್ಯೋ ಮಾರಾಯಿ ಈ ನನ್ನ ಕಡೆ ಬಗ್ಗೆ ಅವೇ ದಾಯಿ ಸಾವುದಾವು ಹೋಗ್ಬಿಡ್ದಾನೆ ಯಾರು ತುಂಬಬಹುದು 5 ಮುಖ ಏನು ಬೋಲೆ ಇದಕ್ಕೆ ಏತ್ ಬರ್ತು ಮುಗ್ಗಿಡುದು ಕಬುಕ ಏರು ತುಂಬು ಗಾಡಿ ಇದ್ರು ಹೋಯ್ ಆರಂಭ ಸರ್ ಹೋಗಡಿ ಯಾನ್ ಅಂತ ಬಂದಣ ನನ್ನ ಆಸೆವನಿ ಅಂದು ಯಾರು ಮುತ್ತಿದೆ ಅದೇ ಸೈಪುರು 5 ಕೆಕ್ಕಲು ದೀವಂದೇ ಬೋಪುನಿಯ ನಿನ್ನ ಆಸೆ ಅಂತ ಆಡ ದೇವರೈನೇ ನಡಪಾಡು ನಾನು ಪ್ರಾರ್ಥನೆ ಮಾಡ್ತಾರೆ ಒಬ್ಬ ಹೋಗ್ಬಿಟ್ಟು ಒಟ್ಟಿಗೆ ಭಯ ಸಂತನದೆ ಪುಣ್ಯ ಅತ್ತೆ ಎಂದು ಮುಖ್ಯ ಕ್ರಮ ಉಂಟು ದೇವರೇ ಬುಕ್ಕ ಮೀದು ವಿಶ್ವ ಸುಂದರಿ ಸೈತಾಲ ನಿನ್ನೆದುರು ಈ ಬೊಕ್ಕಡಿ ಜನರ ಬೊಗಳ್ಚಿ ಅವರ ಮುಂಚೆ ಸುತ್ತುತ್ತಾರೆ ಈಗೂ ಸುಟ್ಟು ನನ್ನ ವಿಶ್ವ ಸುಂದರಿ ಇದೆ ನೋಡ ಮಾಮಣ್ಣ ಮಾಮಣ್ಣದಲ್ಲಿ ಎಕ್ಕಲ ಅಂದಾಜಾಪುಜಿ ತರುವಂತ ನಮ್ಮಲ್ಲಿ ಅಪ್ಪತ್ತ ಲಿಂಗಬಣ್ಣ ನಮಗೆ ಪನ್ನೀರ ಜಾನಿ ಪೂಜೆ ಪೇಟೆ ಬೇಕಂತ ಕೂಚಲ್ ಪೇಟೆಡ ತಪ್ಪುಂಡು ನಮ್ಮ ಅಪ್ಪಗೊಂದು ಮೂರು ಸಾಗಮಿಟ್ಟೆ ಇತ್ತೀಚಿನಲೆ ಇಂದು ಮಂಜ ಮಂಜ ಆಯ್ತು ಮಾಮಣ್ಣ ಮಾಮಣ್ಣ ಮಂಜಾವುಳು ಯಾನೂಳು ಲೆಕ್ಕೊಂಡು ಬರ್ತದ ಎಂಕ್ಲದಂಡು ಮಾತಾಡುವ ಒಂದು ಗಳಿಗೆ ತೂತುವ ಸಂತೋಷ ಪಡೆಯುವ ಅವನ ಬಿಡುದು ಈ ಒರಿಯ ಬೈದ ಆಯ್ನ ಬಿಡುದು ಬರ ಕಾರಣ ದಾದ ಕಾರಣ ಯಾನಿತ್ತು ಬರ್ತೀನಿ ಬೊಕ್ಕಡತ್ತು ಮಂಜಿ ಜನನು ಇಡು ಮುಟ್ಟ ಕಲ್ಪನೆ ಬಾರಿ ಹುಷಾರುಳ್ಳೆ ಬಾರಿ ಹುಷಾರು ದೇವರೇ ಕಲ್ಪೆ ಎನ್ನ ಮಗೆ ಅಪ್ಪೆ ಎನ್ನಲ ಮಗೆನಿ ನಮ್ಮ ಮಗೆ ಕಾಲು ಒಚ್ಚಿಗಟ್ಟಿ ಚಪ್ಪಾಲೆ ಎರಟ್ಟುಗೈ ಸೇರು ಅಂದತೆ ಮಾಮಣ್ಣ ಗುರುಕುಲು ಹೊರ ಪ್ರಶ್ನೆಗೆ ಯಾರು ಸರಿಯಾದ ಉತ್ತರ ಕೊರ್ಪಿನ ಮಾತ್ರ ಮಂಜೆ ಮಾತ್ರ ನಿಗರ್ತ ನಿನ್ನ ಜೋಮಲ್ಲಿ ಕೊರ ಯಾನ್ ಕೊರಡೊಂದು ಪೋಯ್ ಆಯ್ತು ಈ ಮುಲ್ಲ ಇನ್ನೇ ಮಾತ್ರ
ಇಂದು ಯಾನ್ ಬತ್ತೀನಿ ಇತ್ತೆ ಗುರು ಕಾಣಿಕೆ ತೊರಡಿಗೆ ಇದ್ದೇಗೆ. ಗುರು ಕಾಣಿಕೆ ಹೌದು. ಗುರು ದಕ್ಷಿಣೆ ಗುರು ದಕ್ಷಿಣೆ ಏನಾಗ್ತದೆ ಅವು ಒಂಜಿ ಇರುವ ಸಾರ ಇರುವ ಸಾರ ಅಮ್ಮ ಗಾಡಿ ಗುರುಕುಲ್ದ ಯಾನ್ ಬಂದೆ ಬರ್ಪ್ಯಾರ ಅವು ಸಂಗುಡ ಅಂಚಾಪುಜಿ ಅವು ಇನ್ನಿಯೇ ಕೊರಡೊಂದು ಇನ್ನಿಯೇ ಕೊರಡ ಮಲ್ಲೆತ್ತು ಸ್ವಾಮಿ ಒಂಜಿ ಗಳಿಗೆ ಆಡ್ಲ ಐದ ಕೈಯಾರ ಏನಕ್ಕೆ ಕ್ರಿಯಾನ ಪಾಡೋದು ಅಡ್ಡ ನಮ್ಮ ಬಾಲ್ಯವಳಿಯದು ಮಗ ಬರುವುದಿಲ್ಲ ನನ್ನ ಆ ಮಗನ ಭವಿಷ್ಯತ್ತಿಗೆ ಓಡಾದ್ರೆ ನಮ್ಮ ಭಂಗ ಬರುವುದಿಲ್ಲ ಮೂರು ಎಲ್ಲೆ ಆಯ ವಿದ್ಯಾಭ್ಯಾಸ ಪೂರ್ಣ ಆವಡು ಗುರು ದಕ್ಷಿಣಕ್ಕೆ ಹೊರಡು ನಡಗಿರುವ ಎರಡು ಬೋದು ನಮ್ಮ ನಟ್ಟೊಂದು ಸ್ವಾಮಿ ಹೆಚ್ಚಿನ ಕಡೆ ಮಾತಾಡಲ್ಲ ಐದು ಕೊರ್ಲೆ 10 ಕೊರ್ಲೆ ಎಂದು ಕೇಳಿ ಮುಗಿನ ಮಾತು ನಾನು ಏರ್ಲಿ ಹೆಚ್ಚೇರಿ ಕೇಳಿಯಾರ ಅತ್ತೆ ಅಪ್ಪಗ ಬಂಗಾರ ಮಲ್ಪನ ದಾಯೇನಮ್ಮ ಆಪತ್ತು ಕಾಲಕ್ಕೆ ಎಂಚನೆ ಕಾಣುವಂತೆ ಪ್ರಯೋಜನಕ್ಕೆ ಚಿಕ್ಕಾಡು ಬಂದಿನ ಕಾರಣಕ್ಕೆ ಹೊರತು ಅವು ನಮ್ಮ ನಾಲ್ಕು ಕೊರ್ಲಿಗೆ ಪೆಟ್ಟಿಗೆಡು ತೀಡೆ ಅತ್ತೀಯರ ಅತ್ತೆ ಇನಿ ಒಂದು ಮಗನ ಭವಿಷ್ಯತ್ತಿಗೆ ಒಂದು ಸಾಧಿ ಹಾಕೊಂಡು ನಾಂಡ ಐದು ಮನ ಸಂತೋಷ ಎಂಚನೆ ಉಂಟು ಸ್ವಾಮಿ ಮುಂದಿನ ಕೊರ್ಲಿ ఆయన ఖర్చుకు తీవల్లి నిన్న మల్ల ఉడలకి ఆ నిజమాత సోతే మారే ఆండ ఒవ్వే కండనిల ತನ್ನ ಬುಡದಿನ ಕರಿಮಣ್ಣಿಗೆ ಎಪ್ಪಲ ಅಡೌದಿಯನ್ನ ಮಾರಿಯನ್ನ ಮನಸ್ಸು ಮಲ್ಪಿ ಇದಾಯ ಬಡಿಗೆ ಆಯ್ತ ಪಾವಿತ್ರದ ಯಾನು ಗುರುಕುಲ ಪಾತ್ರವೆ ಒಳಾಲ ಏದಾದ ಕೈಕಾರ ಪಕ್ಕದ ನಟ್ಟದ ದಾದಾಲ ವ್ಯವಸ್ಥೆ ಮಲ್ಪೆ ಮತ್ತೆ ಮ್ಯಾಪು ನಿಗ ಕೋಡಮನಿ ಬರಿಯರ ಆಯ್ತು ದಾಲ ಒಂಜು ವಾರದ ಮಟ್ಟಕ್ಕೆ ದಾಲ ತಿರ್ಗಾರಾಪುಜಿ ನೀಯೇ ಕಟ್ಟೋಡು ಸ್ವಾಮಿ ಕೇಂದ್ರ ಪೊರ್ತಿಚ್ಚಿ ಇನಿಯೇ ಕಟ್ಟೋಡು ಸ್ವಾಮಿ ಒಂಜಿ ಪಾತ್ರ ನೆನಪತಿವಲ್ಲಿ ಯಾರು ವಾ ಜನ್ಮಗುಲ ಮದಪಾಯ ಅಣ್ಣನಿಲ್ಲಡೆ ಪೋಯಿನತ್ತಿನ ಪೊರ್ತುಡುಗು ಅತ್ತಿಗೆ ಹೊನ್ನೆನತ್ತಿನ ಪಾತೆರ ನಮ್ಮ ತಾಸಾರ ತೆರೆತು ಏರಿ ನಂಗೆ ಗತಿದ್ಯಾಂದ್ರೆ ಕ್ಲಬರ್ ಬೆಳೆತಿನ ಆ ಪಾತ್ರದ ಬನ್ನತ್ತಿನ ಸಂದರ್ಭ ಎನ್ನ ಮಗನ ಯಾನು ಉನ್ನತ ಮಟ್ಟಕ್ಕೆ ಏರ್ಸಾವೆ ಆಯ್ಗ ಭರವಸರವ ಕಲ್ಪಾವೆ ಇനി ఆయన భవిష్యత్తు అంచాదు హాలాదు పోండు నండ ಎಲ್ಲ ಅಕ್ಕಿ ತಾಟಿ ಬಿಡುದು ತಿಳಿಪಿದ್ದೀರ ಸ್ವಾಮಿ ಎನ್ನ ಪಾತ್ರ ಸಾಧಿಡಿ ಬರುಚಿ ಅಂತ ಆಪನಿಗೆ ಪೊರ್ಲು ಕೊಡುಂಡಿ ಎಂಗಿ ಪಂಪುನ ನಿನ್ನ ಬೇನೆ ಪೂರ ಅರ್ಥಾಪು ಕಾಲ ಜಿಪ್ಪುಂಡು ಅವು ನಮ್ಮನ್ನ ಪರಿಸ್ಥಿತಿ ಆಚೆ ಪಂಪ ನೈಕ್ ಮಾತ್ರ ತರಲಿಚ್ಚ ಮಲ್ತಿ ಏನಾಡ್ತು ಬಲ್ಲಿ ಯಾನೆ ಯಾನು ಯಾನು ಎನ್ನ ಆಸೆಯನ್ನು ಕೊಡುತ್ತಾನೆ ಯಾನು ಕಟ್ಟನೆ ಕರಿಮಣಿ ಯಾನು ಕೊರಿಯರ ತಯಾರಿ ಮಲ್ಲೆತ್ ಈ ಕೊರಡದಾನೆ ಯಾನು ಕೊರಡದಾನೆ ಕೋಪಿನ ಜಾಗವನ್ನೇ ಅಡಿಗೆ ಬೋಡತ್ತ ಬೇತಡುಗಳ ಹೋಡೆಗಳತ್ತ ಬದುಕುತ್ತೆ ಹೆಚ್ಚಿನ ನನ್ನ ಒಂದು ಶಬ್ದ ಮಾತಿರವಲ್ಲಿ ಇಂಚಿಮನ
ಮಾಮಿ ಆಯ ಬೇಜಾರು ಬರ್ತದೆ ಬಲ್ಲಿ ಆಯ್ಕೆ 20 ತಗೊಂಡ 20 ಹೆಚ್ಚಿಕೊಂಡದ್ದೆ 35 ಕೇಕ್ ಅತ್ತೆ 35 ಒಂಜಿ 30 ತಿಕ್ಕೋಯ್ ಅಂದ್ರೆ ಇರುವ ಅವನು ಕೊಡುದು ಬೊಕ್ಕ ಒಂಜಿ 15 ಖರ್ಚಿಗೆ ತಿಗೋನಾಡು ಆಯ್ನ ಬೊಕ್ಕ ಏದೇಳು ಕೇಂದ್ರ ಕೊಡ್ಚಿ ನಮ್ಮ ಮಗೆ ನಮ್ಮನೆ ಕಾಪ ಆಯ ಬಲ್ಲಿ ಬೊಕ್ಕ ಇಂಚ ಕೈ ನೀಟಿಗೆ ಬಲ್ಲಿ ಬಾಲೆ ಎಂಚಲ ಮಂಚಿನ ವ್ಯವಸ್ಥೆ ಆಡಿ ನಿಂಗೆ ಮಗೆ ಅದು ಮಗೆ ಅವ್ರು ಸರಿ ಒಣಸುಪುರ ಸರಿ ಸರಿಯಾದೆ ಉಣುಂದಿಲ್ಲೇ ಆಯ್ ಪೊರ್ತು ಬರ್ಬೇನ ಎಷ್ಟಿದೆ ಅವು ಅಕಲು ಅಲ್ಪ ಸಾಲೆದಾಗಲೇ ಪೊರ್ತು ಲಕ್ಕಾಗ ಕೊರ್ಪೆ ಮಂಡೆ ಅವಳು ವಾರ 2 ಸರ್ತಿ ಕೆತ್ತಿದ್ದು 2 ಸರ್ತಿ ಮೀನುಂಡು ಐತಾರ ಕೋರಿ ಕಾಯ್ತರಂಡು ಒಣಸಾಗಿ ಪರ್ಗದಿ ನೋಡಿಗೆ ಅವು ಪೂರ ಉಂಟ ಅವಳು ಸರಿಯಾದ ಕೊರೊಂದಿಲ್ಲ ಆಂಡ ಮಾಮು ಇರುವರ ಬರೋಡ್ ಪ್ಯಾಂಟ್ ಆಗಿ ಈ ಪಣ್ಣುಂಡಿ ಇದು ಆತ ಮಲ್ಲ ಪೇಂಟ್ ಎನ್ನ ಮಗೆ ಓಲುಳ್ಳಿಂದ ಎಕ್ಕೊತ್ತುಂಡಾಗ ನಿಕ್ಲು ಓಲಿ ಪುಡ ನಿಕ್ಲೆ ಜನ ನಾಳೆ ಮಾರ್ಗ ಆತದು ಓಲೋಳು ತಿರುಗುದು ಬೊಕ್ಕ ಹೋಗಡಾಗ ಜಾಗಗೆ ಹೋದಾಗ ಏತು ಕೊಡ್ತಾಪಡು ಗೊತ್ತುಂಡ ಅವು ಏತ್ ಶಕ್ತಿ ನಮ್ ಕಾಂಡ ಅಂಚ ಅತ್ತ ಕಂದ ಬೆಯ ಮಾಮು ನಾಳೆ ಮಾರ್ಗ ಉಂಟು ಮಗ ನಡಲು ಹೋದ ಅಂಚಾಡದ ಸಾಧಿ ಬಂದ್ಪೆ ನಾಳೆ ಮಾರ್ಗ ಉಂಟು ಇಂಚ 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 ನಾಳೆ ಮಾರ್ಗದಲ್ಲಿ ಬರಡು ನಾಳೆ ಮಾರ್ಗ ಬತ್ತೆ ಒಂಚೂರು ತುಂಬೋಡು ನನಗೆ ಕೊಡ್ತೀನಿ ಯಾವ ನಾನು ಇಂಜಿನ ನೆಲೆಪ್ ಸರಿ ಇದೀವಿ ಒಳ್ಳೆ ಮಲ್ಲ ಒಂಜಿ ಇಲ್ಲುಂಡು ಮಲ್ಲ ಇಲ್ಲು ನಮ್ಮಲ್ಲ ಮಲ್ಲ ಒಂಜಿ ಬುಡ್ಡಗ ನಮ್ಮ ಓಡ್ದ ಮಾಡ್ದ ಇಲ್ಲ ಅವಳು ಇಪ್ಪಡೆ ನಮ್ಮ ಮುಲ್ಪ ಮಲ್ಲ ಇಲ್ಲತ್ತಿ ನಮ್ಮ ಮಲ್ಲ ಕರ್ಮ ಅವಳು ಪಂಚಾಂಗದಲ್ಲೇ ಕೊನೆ ಬಿತ್ತಲ ಅಂದ 5 ಮಾಲಿಗೆ 6 ಮಾಲಿಗೆ ಅಚ್ಚಲ ಉಂಡ ನಿಕ್ಕ ಮಂಗೇದಿಗ ಒಂದು ಅಲ್ಪನ ಒಂಜಿ ಗಣಪತಿ ದೇವಸ್ಥಾನ ಉಂಟು ಗಣಪತಿ ಅಂತೆ ಪೇಟೆಡ್ಲ ಗಣಪತಿ ದೇವಸ್ಥಾನ ಉಂಟು ಅಲ್ಪ ಬತ್ತಂಡ ಯಾನ್ ಉಲ್ಲೆ ಮಾಮು ಈ ದಾಳಿ ಬೋಟ್ನ ಮಾಡ್ತಿ ಈ ಒಂದು ಸಮಾಧಾನ ಏ ಬತ್ತದ ಎತ್ತೆ ಇಜ್ಜಿದ ಈ ಬರ್ರೆ ಆಯ್ತಿದ್ದ ಲೋಕೇಶನ್ ಕಡ ಅಂತೆ ಅದೇ ಬರೇ ನಿಮ್ಮೆ ಗಣಪತಿ ದೇವಸ್ಥಾನದವಳೇ ಉಪ್ಪೇ ಬಂಡಿ ನಿಮ್ಮೆ ದೇವಸ್ಥಾನದ ಬಾಕಿ ಉಪ್ಪುನ್ನ ಒಂದು ದೇವಸ್ಥಾನದ ಬಾಕಿ ಅವಳಲ್ಲಿ ಕುಂಟು ಅಡಿಕೆ ಬಾಟಗಳು ಹೆಚ್ಚಿನ ನಟನೆ ಯಾನ್ ಯಾಪಲ ಬ್ಯಾಂಡಿಗೆ ಬರಂದು ಉಪ್ಪು ಅವಳು ಒಟ್ಟು ಈ ಬಲ ಲೊಕೇಶನ್ ಕಡಪುಡು ಓಲೋಲೆ ತಿರ್ಗಬೇಕು ಅಂತೆ ಈ ಬಲ ಆಯ್ನಾತ್ ಬೇಗ ಮೀ ಲೋಕೇಶ್ ಹುಷಾರುಲ್ಲೆತ್ತ ಹುಷಾರುಲ್ಲೆ ಆಯ್ನಾತ್ ಬೇಗ ಬರೋಡು ಮಾತ್ರ ನಿಕ್ಕೆ ಆವಿಯ ಎಂಕಲ್ ಎಲ್ಲಕ್ಕೆಲ್ಲಂಗೆ ಬಿದ್ದಾಡು ಆವ್ ಸರಿ ಎಂಕಿ ಇದೆಯೇ ಬಿದ್ದಾಡ ಅವನುಂಡು ಮಾಮಿ ಎಲ್ಲಂಗೆ ಸಭೆಯ ಸಂಗೋದ ಮಾಮನ ಗುರುತು ಬಾರ ಈರೆ ಮಾಮಿನ ಗುರುತು ಎಂಕು ಓದ್ಯಾರ ಗೊತ್ತು ಜತ್ತ ನಾಲ್ಕು 4 ಅಕ್ಷರ ಓದ್ಯಾರಲ್ಲ ಗೊತ್ತು ಅವಳು ಸರಿ ಬರೋಡು ಮಗನ ತುವೇರ ಪೊಪ್ಪು ನಂದಂತೆ ಎಂಕು ರೊಟ್ಟಿ ತಟ್ಟೊಡಿಗೆ ಬೇಳೆ ಉಂಡು ಸುಮಾರು ಒಂದಿ ತಟ್ಟು ಬೇರೆ ಆಯ್ಕೆ ಯಾನು ತಟ್ಟಿನ ರೊಟ್ಟಿ ಬಂಡ ಆಯ್ ದಿಕ್ಕಿನ ಮುದಡೆ ಒಂದು 10 ದಿನ ತಿಂದಿ ಒಂಜಿ ನಾನು ಇಟ್ಟಿಗೆಲ್ಲ ಬರ್ತದೆ ದೈ ಅಲ್ಪ ದಿಕ್ಕೆಲ್ಲ ಬಾಡ್ದ ಅವಳೇ ಬುಲ್ಲ ಕಟ್ಟ ಬೇಟೆಡೊಂದು ರೊಟ್ಟಿ ಮಾತ ನಮ್ಮ ಕೋಪು ನನ್ನ 20 ತಯಾರಾವರ್ಚಿ ಅವಳಂತೆ ಬೊಕ್ಕ ಚೂರು ಕಾರದ ಪೊಡಿ ಚಕ್ಕಿಲ ಮಾತನು ನಾವು ಬಾರಿ ಖುಷಿ ಆಯ್ತು ಅವಳ
ನಿನ್ನರ್ದು ಒಂಜಿ ವರ್ಷ ತುಂಬಾ ಜನ ಬರ್ತೀರ ಯಾನೆ ಅಂದ್ಯ ಈ ಐಟೆ ಪುರ ಪೂರ ನಿನ್ನ ಎದುರುಟೇನೆ ಯಾರು ತೋಪೆತೆ ಯಾನ್ ನಿನ್ನೇ ತೂಪೆತೆ ನಾನು ಏನು ತೂವಂತೆ ಇಚ್ಚಾಂಡೆ ಗುರುಮಟ್ಟು ನಮ್ಮ ಕಲ್ಪನೆ ಅಂತ ಬರ್ಪ ಕಲ್ಪನೆ ಬಂದಾಗ ಅವೇ ಶ್ರದ್ಧೆ ಭಕ್ತಿನ ಕಲ್ಪನೆ ಅಂತಂದ್ರೆ ಅಪ್ಪಕ್ಕ ಆಡೆ ಹಂಚಿಂಚಿದು ಒಂದು ಹೊಲ ಬಂದ ಸರಿ ಗೊತ್ತಾಯಿ ಜೋಡ ಆತ ಜವಳಿಯೊಟ್ಟಿಗೆ ಸೇರುದು ಉರಿತಕ್ಕಿನ್ನಿ ಯಾರ ಪಂಡೊಂದೇ ಇತ್ತು ಗೊತ್ತುಂಡ ರಂಜಿನಿ ಈ ಪುರ್ತರು ನಿನ್ನಡೆ ಬಹಿರ ಕಾರಣ ಉಂಡ್ಯಾ ದಾದರ ಒಂಜಿ ವಿಚಾರ ತಿರಿಪಾವಡುದು ಬಚ್ಚನ ಯಾನು ಮನಸ್ಸು ನಿಂತಿನೇನೆ ನೇರ ಬರ್ಬೋದು ಎಂಟೆಂದಿನ ಗುಣಲಕ್ಷಣಗೆ ಅಂದ್ರೆ ಪನೋಲಿಯತ ಮಂತ್ರಿನ ಮಗಳು ಕೆಲದಲ್ಲಿ ಇಪ್ಪುಡು ಯಾನ ಮಂತ್ರಿನ ಮಗಳು ಅಂಚ ಇಂಚ ಮಲ್ಲಾದಿಗೆ ಪುರಿಪ್ಪುಡು ಅಂಚಕ್ಕಿದಾಲಿ ಇಚ್ಚಿ ನಿಪ್ಪೆ ಅಯ್ಯೋ ಇಚ್ಚಪ್ಪ ಇಚ್ಚತೆ ನಾನು ನಿಕ್ಕಲ್ಲಕ್ಕೆ ಗುರುಮಠಡು ಮಾತಿಲ್ಲ ಒಂಜೆ ಮಲ್ಲಗಳು ಎಂಜಕಲ ಗುರುಮಠಡು ಪರಗತುಲ ನಮ್ಮ ಪುರ ಆ ತರಗಳ ಒಂಜೆ ಎಲಕೆ ಪುರು ಅಂದ್ರೆ ಮಾತಿರಿಗೂ ಸಮಾನತೆ ಉಂಟು ಒಂದು ತೋಜವರೆ ಬೋಡ ಅತ ರಂಜಿನಿ ಪನ್ಪುಡ ವಿಚಾರದ ಆಲತ್ತೆ ನಿನ್ನ ಬರುಲಗು ಸೋತು ರಂಚಿನ ಯಾನು ನಿನ್ನನ್ನು ಮೋಕ್ಯ ಮಂತುಂದುಲ್ಲೆಯ ಅವೇತೋ ಸಮಯದ ಮೋಕ್ಯ ಮಂತುದುಲ್ಲೆ ಪನಿಯರ ಕೋಡಿಗೆ ಈತ ಸಮಯ ಉಂತಿನ ಯಾನು ಈ ಪೊರ್ತುಡು ಮಲ್ಲ ಮನಸ್ಸು ಮಂತದು ನಿನ್ನೊಡಕ್ಕೆ ಏನುದುಲ್ಲೆ ನಿನ್ನ ಪ್ರೇಮ ಭಿಕ್ಷಣೆ ಇಕ್ಕು ಕೊಡುವನ ಇಕ್ಕಲ ಕೋಡಿಗೆ ಜೋರು ನಾತು ಜೋರುಲೇನಾ ನಾನು ಇಂತಿನೇಟ ವಾಂಜೋರುಡ ಮಾತೆ ದೀಪು ಅಣ್ಣ ಈತ ಸಲಗಡ ಮಾತೆ ದೀಪು ನಿಕ ಕಾರಣ ಯಾರು ಜೋರು ಒಂದು ಅತ್ತೆ ನಿನ್ನ ಸ್ವಭಾವನೇ ಅಂಚನೆನಾ ಇಂತಿನ ಕರಿ ಬರ್ಪಿನ ಅಂಡ ಈ ಇಂಚಿನ ಪಾತ್ರೆ ಬಂದ್ಕೊಂಡು ಹಿಂಗೆ ನಿರೀಕ್ಷಣೆ ಅಂಚನೆ ಮಲ್ಲ ಧೈರ್ಯ ಬಂದು ಬಂದ ಈ ಅಂಚೆ ಬಂದಾಗ ಹಿಂಗೆ ನಾಚಿಕೆ ನಾಚಿಕೆ ಶೀತ ಇಷ್ಟದ ಪ್ರಕಾರನೇ ಅವಳಿಗೆ ಈ ಕೇಳಕ್ಕೆ ಅವನಿಗೆ ಉತ್ತರ ಕೊಡ್ತೀನಿ ಒಂಜಿ ಪಾತೆರ ನಾನು ನಿನ್ನನ್ನು ಮೋಕ್ಯ ಮಂತ್ರ ಉಳ್ಳೇದು ಪನ್ನಡ ಬೇರೆ ಪನ್ನ ಸಂತೋಷ ಇಂಕ ಹಾಕೊಂಡು ಯಾರು ಪನ್ನಲಿ
ಇಲ್ಲಿ ಪತ್ತಾಜಿಗೆ ಸೇರ್ಸಾಕ ಅಂಚದ ಪಕ್ಕ ಹಿರಿಯಕ್ಕದ ಪೋಯ್ನಕ್ಲಿ ಅವು ಅಷ್ಟೇ ಹಿರಿಯಕ್ಕೆ ಪೋಯ್ನಕ್ಲಿಂದ ಇಲ್ಲ ಅರ್ಮನೆ ಟೀಚರ್ ಆಮಲ ಆಗುತ್ತಾ ಅಪ್ಪೇನೆ ಅಕ್ಕಲಾಗಿ ಬಂದ್ರೆ ಕೇಳ ಏರು ಈ ಯಾರು ಇಲ್ಲಗೂ ಬತ್ತೆ ಮಂತ್ರಿ ಲೊಟ್ಟುಗು ಓಟಿಗೆ ಓಟಿಗೆ ಬಡ ನಿಕ್ಲ ಎಂಕ ಅಂಚಿನ ಪೋಡಿಗೆ ಗಂಡ ಪಾತ್ರನೇ ಪೋಡಿಗೆ ಅಪ್ಪಿನ ಆರೆಂಚ ಇಪ್ಪೆರದಾನ್ನ ಅಪ್ಪಗ ನಿಂಜ ಬರ್ಬೇಕ ಏ ಬರ್ಬನ ಬರ್ಚಿ ನಿನ್ನ ಹಿರಿಯಕ್ಕೆ ನಡಕಡಪಡು ಅಡಕಡಪಡ್ದು ಅಕ್ಕಳಕ್ಕೇನೆ ಹಿರಿಯಕ್ಕೆ ಇತ್ತರ ಇಚ್ಚರ ಅಂತ ಯಾನಕೇನು ಜಿತ್ತೇಂಡ ಅಕ್ಕಳ ನಡಕಡಪಡು ಕಡಪಡ್ದಕ್ಕೇನೆ ಈ ಅಂಚಿದ ಒಗ್ಗರಣೆ ಮಾಡಿ ನಾನು ಇಂಚಿದ ಒಗ್ಗರಣೆ ಮಾಡಿ ಜನ ನಮ್ಮ ಸುರುಕು ಮದ್ಮೆ ಅದು ಬುಕ್ಕ ಬೋಂಡಾವ ಅಂತ ಕೋಪ ಯಾನ್ ಓಪಡಿಚ್ಚಿ ಅಂಚ ರಾಪಣ ಸುರುಕು ಮದ್ಮೆ ಅಂಜಿನ ಬಣ್ಣ ಏನಾಗ್ತದ ಅದು ಒತ್ತೋನು ಬೇರೆ ತಪ್ಪಾಗ ಎಂಜಿನ ಓದೋನು ಅಂಚ ಬರ ಆವಂದೆ ಅಪ್ಪನ ಬರೋಡಿ ನಮ್ಮ ಪ್ರೀತಿ ಮಂತ್ರ ತಪ್ಪತ್ತು ನಮ್ಮ ಪ್ರೀತಿ ಮಂತನ ಐ ನಮ್ಮ ಇಲ್ಲದಕ್ಕೆ ತಿರುಪೋಡು ಸರಿಯ ತಪ್ಪ ಅಂದ್ರೆ ಅಕ್ಕಲು ನಿರ್ಧಾರ ಮಲ್ಪೇರು ಅಕ್ಕಲು ಖಂಡಿತ ತಪ್ಪು ಅಂದ್ರೆ ಕನ್ಪಿತಿ ರಕ್ಕ ಮದುವೆ ಮಂತ್ಬಿಟ್ಟು ನಾ ಮಾಮ ಓಕೆ ಮಾಡ್ತದೆ ನಮ್ಮ ಊರು ಗುರ್ತು ಓಲೋ ಗಂಜಿ ತಳಿ ಚಂದ ನರಕ ಬರ್ತದೆ ಅಯ್ಯೋ ಆಯ್ತಾ ಬರ್ತದೆ ಡಾಲಿಲ್ಲ ಗಾಲಿ ಇಮ್ಮೆ ಇಲ್ಲ ಇಂಬೆ ಗೋತು ಅಂದೆ ಮನೆ ಎಣ್ಣೆ ಬಡಿನಾತು ಗುಂಡಾಡ ಅಂದ ಆಡದ ಅಲಪ್ಪುಜಿ ಆ ಎಣ್ಣೆ ಮಲ್ ಬರ್ತದೆ ಏನೋ ಚಾಕರಿ ಮಲ್ಪಲ್ಲ ಆರ್ದಾಯ ಕೇಳೋ ಅಂಚಿನ ಮಾತೆಲ್ಲ ಕೆಲವು ಮಾತ್ರ ಅಂಚಿನ ಸ್ಥಿತಿ ನಂಗೆ ಬರೀರೇ ಬರಲಿ ಮನೆಗೆ ಅದೇ ನೋಡು ಅಂಚ ಈ ಅರಮನೆಗೆ ಬರ್ತದೆ ಕೇಳ್ಪಲ್ಲ ಯಾನ ಒಪ್ಪಿಗೆ ಕೊಡ್ತವೆ ಈ ಅರಮನೆ ಡಿಪ್ಪಲ್ಲ ಬರ್ಪೆ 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 ಇಬ್ಬರು ಬಲಿತು പോയിനനത്ത് ഇല്ലാകെ പോയിനന അത് ബലിത്തതേ പോയിനന ആകുത്തുണ്ടേ അച്ഛದು ತಿಂಚಿದ ಓಡನೆ ಮೋಲಿಚ್ಚಲೆ ಇಲ್ಲಾಗ ನೀನು ಲೆತ್ತದ ಪೆಟ್ಟು ಬಾಡ ಕ್ರಮದಾಲ ಇಪ್ಪ ಅಂದತೆ ದಾಲಾವಣೆ ಕೋಪುಣ ಪಾಟೆಯನ್ನು ದಾದಬಡದು ನಿರೀಕ್ಷಿಸುತ್ತೆ ಅಯ್ಯೋ ದೇವರೇ ಈ ಕಷ್ಟವೇ ಕೊರೆಯಲೇ मेरे तड़े पूजी इन्होंने प्रीति मंत्र सत्यशील इन मोनी यार इंच तो जोड़ा मेरे बला बला आवल ना पूरा आवल वो बला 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 बला
ಇನ್ನು ಒಟ್ಟು ಧೂಪುರ್ನ ದೇವರಿಗೆ ಗೊತ್ತು ಈ ಪುಟಗಿ ಬೋರು ಕರೆಂಚಿಗೆ ಹೋಗ್ತಿದ್ದೆ ಇದೆ ದಲ್ವ ನಮ್ಮ ಪಂಡಿತರು ಈಗ ಪೊಣ್ಣು ತೀಯರ ಬರ್ದಾಗ ಪೊಣ್ಣು ತೀಯರ ಬರ್ತಾರೆ ಅವನ್ ಗೊತ್ತಿದ್ದು ಏನು ಅಂಬಿ ಮಾಡುವ ಇದನ್ನಿತ್ತೆ ನೀನು ಅಂಬಿ ಮಾಡುವರೆ ದಾದ ಮಾಡ್ಕೊಂಡು ಬರ್ಬೇಕು ಪೂಜೆ ಜಾತಿ ನಿಕ್ಕ ಒಂಚೂರು ಕಾಡು ಅಣ್ಣನೇ ತಾಯಿಗೆ ಕಾಡು ಬಂದ ಬುದ್ಧಿ ಬರ್ತದೆ ಅಂತೆ ಅಗಲ ಕಾರಿ ತಂದಿದೆ ಇನಿಯತ್ತವು ಇನಿಯತ್ತ ಪೊನ್ನನು ಗೋವಿನ ಶಾಸ್ತ್ರವಿದನುವೆ ದುಂದು ದಹಿನಿಯಾಗ್ಯನವೊಂದು ದುಂದು ದಹಿನಿಯಾಗ್ಯನವೊಂದು ಎನ್ನುವೆ ಭಾಗ್ಯವೆನ್ನುವೆ ಎನ್ನುವೆ ಮಗಳೇ ಕರ್ಣ ಅತ್ತೆ ಎಂಟು ಒಪ್ಪಿಗೆ ಇಂಚಿನ ಲತ್ತು ಪ್ರಾಯದ ಲತ್ತು ಬೀಸದ ಜವಾನನ ನಾಡ್ದಿರ್ಲೆ ಜೊತೆ ಬಂಡ ಜೊತೆ ಅಂದ మీరు జొతే ఉండే జొతే ఎంక దిన ಏತೇನೆ ಮಣಿಪು ಚಿಕ್ಕಲ ಉಳ್ಳತ್ತ ಈರ್ ಕೈಕಾರ ಗುಡ್ಡ ಪೂರ ಈರು ಏನ್ ದಾಲ್ ಬಂದ್ರೆ ಈ ಮಗಳ ಕಾಲ್ ಬರ ಈ ಬೋತಾಲೆ ಸಿಂಗಲ್ ಇದು ಅಣ್ಣೆ ಎಂಟ ಮತ ಪ್ರಯಾಣ ಮಾತ್ರ ಸುಖಕರ ಪ್ರಯಾಣ ಅವು ಉದರ ಹೆಚ್ಚಾಗ್ತದ ಸತ್ಯಶೀಲ ಸತ್ಯಶೀಲ ಏನಂತ ಕಲ್ಪನೆ ಬಾರಿ ಸತ್ಯಶೀಲ ಸತ್ಯಶೀಲ ಒಟ್ಟಿಗೆ ಹಿರಿಯಗಳು ಬಾರಿ ಯೋಚನೆ ಮತ್ತು ಬುದ್ಧಿರ್ತೀವಿ ನಮ್ಮ ಇಲ್ಲದೆ ಪಣ್ಣ ಓ ಭಾರತಿ ಈ ಪೊಣ್ಣನಲ್ಲಿ ಹೆಚ್ಚಿನ ಸಿಂಗಾಲ್ ಮಾಡ್ಕೊಡೆ ಮಂಡೆಗೋ ಕೊವಿ ಮಾಡದ ಬದನೆ ಗಿಂಡೆ ಬೇ ನಮ್ಮ ತಾರಣ್ಣಿ ಆರಣ್ಣಿ ಬಾರಿ ಮರ್ಯಾದಿದ ಒಂಜಿ ವ್ಯಕ್ತಿ ಪುರಂದು ಪೇರು ಬೆಚ್ಚುಡೆ ಬರುಡು ಅಲ್ಲಿ ಅತ್ತೆ ಪೇರು ಬರ್ತಾರ ಪೂಜೆರ ಅಂಜತ್ತೆ ಅಂಜಕ್ಕೆ ಇದು ಪನ್ನೀರ್ ರೌಂಡು ಎಂತ ಮನ್ಪುನ ಅಲ್ಲಿ ಈರು ಬಲ್ಲೆ ಅಲ್ಲ ಈರು ಹೆಚ್ಚಿನ ಪರ್ಪರ್ನಲ್ಲ ಬಲ್ಲೆ ಪನ್ನೀರಿಗೆ ಬಾಯಿ ಬರ್ಬುಜಿ ಅಯ್ಯೋ ಪನ್ನೀರ ಪನ್ನೀರ ನೇರ ಎಂಕುಲ ಪ್ರಮಿಂಚೋತಿನಿ ಆರಡ ಬರಲ ದಾಕ್ಷಿಣಿ ಹಾಕೊಂಡ ಹಿಂಗೆ ಎನ್ನರುಲ್ಲಿ ಆರಡ ದಾಕ್ಷಿಣಿ ಹಾಕೊಂಡ ಎನಡ ಬರೋಲಿ ಏರೆ ಕಾಲ ಬಾಣಲಿ ಪನ್ಪುನೆ ಇಂದು ದಾದ ಬಂಡ ಎಂಕಿತ್ತೆ ಮದಿ ಮೇರ
ಎಲ್ಲ ಸಪೊಂಡು ತೀಯರ ಬರ್ತದೆ ಮದಿ ಮೇರ ಇತ್ತೆಗ್ಲಿ ಇನಿಯ ಮದಿ ಮಾಡುವಂತೆ ನಾನು ಅವು ಈ ಎಂಕ್ಲೇದ ಸುಮಾರು ಬೇಲೆ ಎಂಕ್ಲೇದ ಒಂದು ಮುಜಿನಿ ಕೊಲ್ಲ ಓಡಿ ಅಬಕ ಆರ್ನ ಪುರ ದೂರೋಟಿ ಆರ್ನ ಸಿಂಗೆ ಆರ್ನ ಅಪ್ಪೆನ ಇಲ್ಲಿ ಸಿಂಗೇರಿ ಇದೆಲ್ಲ ಅಮ್ಮೇರ್ನ ಇಲ್ಲಿ ಚಿಕ್ಕಮಗಳೂರು ಬಾರಿ ದೂರ ಆಂಡ ದಾನ ಮಾಲ್ಪನೆ ಬಲ್ಲಿ ಮದಿಮೆ ಆವೋಡದು ಆಂಡ ನಮ್ಮ ಜೀವನದ ದುಂಬು ಎಡ್ಡ ರೀತಿಯಲ್ಲಿ ಸಾಗೋಡು ನಂಡ ಈ ವ್ಯವಸ್ಥೆ ಬೋಡು ದುಂಬು ಮತ್ತೆ ಇದು ನಮ್ಮ ಮದುವೆ ಆಗೋದು ಅಂದ್ರೆ ಈ ಜಾತಕ ತೂಪು ಸಂಪ್ರದಾಯ ನಮ್ಮ ಉಂಡು ಅವು ತುಂಬುದಗಳ ಹಿರಿಯ ಜಾತಕ ಆನನವಳ ಪೊನ್ನನವಳ ಜಾತಕ ಕೂಡದು ಬರೋಡು ಜಾತಕ ವಿಷಯ ಸಂಗತಿ ಗೊತ್ತಿರಿ ಓ ಎಂಕ್ಲಿಂದ ಮತ್ತೆ ಈ ಸತ್ಯವಂತ ಈಗ ಜಾತಕದ ಮದುವೆ ಆತನೇ ಆತ ಆರೆಂತದ್ದು ಎಂಕಿ ಇಷ್ಟ ಅಂದ್ರೆ ಏನಂತದ್ದು ಅರಗೆ ಇಷ್ಟ ಅಂದ್ರೆ ನಮ್ಮ ಮನಸ್ಸು ಒಂಜಾಂಡು ನಮ್ಮ ಮದುವೆನೇ ಕಾಲಟು ಈತ ಕಾಲ ಬದಲಾತುಂಡೆ ಕಾಲದ ಸರಿಯಾದ ಕೋಲ ಇದ್ದರ ವ್ಯವಹಾರ ಇರ್ತೈತೆ ಜಾತಕ ಅದು ಮುಂಬದಕ್ಲೇ ಪೂರ ಈರುಪಲ್ಲಿ ಜಾತಕ ಇತ್ತಿನ ತೂಡು ಆನನ ಪೊನ್ನನ ಜಾತಕ ತೂಪಣ ಮಾಮಿನ ಮರ್ಮಲ್ನ ಜಾತಕ ಕೂರ್ದು ಅವು ಕೂರ್ದು ಬರ್ತದೆ ಇಲ್ಲಿ ಬರುಡಿ ಅದ ಕ್ರಮ ಇಂಚ ಆನನವಳ ಬಣ್ಣನವಳ ಜಾತಕ ಕೂರ್ದು ಅಂಚ ಯಾನೆ ಎಂಕ್ಲ ಜೋಯ್ಸರ್ ನಾಡಿಗೆ ಪೋಯೆ ಜೋಯ್ಸರ್ ಬಂದಿರಿ ನನ್ನ 3 ವರ್ಷಕ್ಕೂ ಎಂಕ್ಲ ಅಕ್ಲೆ ಇತ್ತಿ ಅವು ಆ ಜೋಯ್ಸಿ ಅದು 3 ವರ್ಷ ಮುಟ್ಟ ಅವಧಿ ಬರ್ತೇನೆ ಸತ್ಯಶೀಲ ಈ ರೈಟ್ ಮಂಡ್ಯ ಚಲ್ ಎಂಕ್ಲ ಸಂತೋಷ್ ಶಾಂತಿ ಭಟ್ರು ಆದ ಜಾತಕ ಅರ್ಥ ಆಗಿ 3 ವರ್ಷಕ್ಕೆ ಇದ್ದೀನಿ ಮಂಡ್ಯ ಬಹುಶಃ 3 ವರ್ಷಕ್ಕೆ ಆ ಬಟ್ಟೆಗೆ ಬುರ್ಸೋತಿಚ್ಚಿ ಆ ಬಟ್ಟೆ ಉಡ್ಸೋತಿ ಈಚಿನ 3 ವರ್ಷ 40 ದಿನ ಅಂತೂ ತಿಂಗಳಿಗೆ ಒಂದು ಬುಕ್ಕ ಎಂಚಿನ ಜಾತಗಡಿ ಎಂಚಿನ ಸಮಸ್ಯೆ ಪರಿಹಾರ ಇತ್ತಿ ಅವು ಎಂಕಲ ಬಟ್ಟೆ ಪರಿಹಾರ ಊರ ಮಲ್ತದ ಅವನು 3 ವರ್ಷ ಕರಿಯೋಡು ಆದಿನ ಕಾಪರ ಆಪುಡ ಆಜಿ ತಿಂಗಳು ಮಾಡಿ ಜಾತಕ ಜಾತಕ ಆಪು ಹೆಂಗ ಮದುವೆ ಆಪುಜಿ ಈ ಬಣ್ಣ ಚಿತ್ರ ಪಾತ್ರ ಕೇಂದ್ರ ಸಹಿಸುಂಡ ದಿನ ಈ ಬಣ್ಣ ಚಿತ್ರ ಪಾತ್ರ ಸುಳ್ಳ ಈಂದ ಪ್ರಾಣ ಈಂದ ಜೀವ ಇಂದ ಬಣ್ಣ ಚಿತ್ರ ಪಾತ್ರ ಈ ಪುತ್ತಲನಗ ಮೊದಲ ಮೌನಿಂತದ ವಿಕಾರ ಮದಿನ ಅವರ ಪೂಜೆಯನ್ನು ಪಡುವುದಿಲ್ಲ ಸತ್ಯ ತಾಯಿ ಇಚ್ಚಿನ ಪಾತ್ರ ಪತ್ತೆ ನನ್ನ ಜೋಪ್ಪಕ್ಕಿರಂದಿಲ್ಲ ಇನಿಂದು ದಿನ ಮದಿಮೆದಲ್ಲಿ ಗಂಟದ ದಿನ ಪೂರೊಮ್ಮೆ ಪೂರವೇಲೆ ಗೊತ್ತಾಗ್ತದೆ ಅಪ್ಪ ಮದುವೆ ಉಂಟು ಒಂದು ಅಣೆ ಏನು ಮದುವೆ ಆಗ್ತದೆ ಅಂತ ಕೈ ಮುಗಿದ ಕೇಳುವುದಿಲ್ಲ ಸತ್ಯ ಒಮ್ಮತ ಇದ್ದಲ್ಲಿಗೆ ಗೊತ್ತಾವಡ ಇದ್ರೇನ
ಆಳಲು ಪೊರ್ಲು ಯಾರು ತಾರಣ್ಣ ಸಮಾಧಾನ ಮಲ್ತೊಳ್ಳಿ ಸಮಾಧಾನ ಎಂಚ ಸಮಾಧಾನ ಮಲ್ಪೊಳ್ಳಿ ತಾರಣ್ಣ ಎನ್ನ ಮರ್ಯಾದೆ ಬಲ್ಲೆ ಗೊತ್ತಾಗ ತಾಸೆ ತಾರನ್ನೇ ಬದುಕಿದ ಫಲ ಉಂಟು ಸ್ವಾಮಿ ಬದುಕಿದ ಫಲ ಉಂಟು ತಾರಣ್ಣ ಆಪಿನ ಪುರಿ ಇಟ್ಟಿಗೆ ತಿಂಡಿಕ ಇತ್ತೆ ಗೊತ್ತಾಯ್ತು ಒಳ್ಳೆಲ್ಲ ಮದಿಮೆ ಮಲ್ತು ಕೊರಿ ಬುಕ್ಕ ಪಾಪ ಬಾಲೆಗೆ ಮೋನೆ ಅಂಚಾತುದ ಐ ಮದಿಮೆ ಉಕ್ಕ ಬಿಡ್ತು ಪೊನ್ನ ದಾದ ಕೊಡಿತು ನಮ್ಮ ಅವಾಗ ಸುರುಕ್ಕೆ ನಮ್ಮ ನಮ್ಮಿನ ದೈವ ದೇವರು ನಮ್ಗೆ ಸುರುಕ್ಕೆ ಗೊತ್ತು ಮಲ್ತ ನೆಟ್ಟಾನೆ ಈರು ಪಂಪುನೋ ಸರಿ ಈರು ನಮ್ಮ ಉಡಾಡಿ ಇತ್ರೇನು ಪಂಡು ಕುಡಿಯರು ಯಾನು 20 ಜನಕ್ಕೆ ಬರ್ತೈತೆ ಯಾನು ಇಂಚಾಕ್ ನೆನಪನೊಲಿ ಇವ ಆ ರೀತಿ ಆ ನಾಲ್ಕೇಟಿ ಯಾನು ಪನೊಲಿ ತಾರಣ್ಣ ಯಾನು ಇತ್ತಲೇ ಇದ್ದವರ್ಪೆ ಯಾನು ಉಳ್ಳೆ ಅಂದ ಎಂಚಿನ ಸಮಸ್ಯೆ ಬತ್ತಲ್ಲ ಯಾನು ಉಳ್ಳೆ ಪಟ್ಟ ಉಳ್ಳೇನೆ ಈರೆಡು ನಮ್ಮ ಒಟ್ಟು ಯಾನು ಪಿಲಿ ಜಪ್ಪುನಗ ಸುರುಕೆ ತಾಸೆ ಬಟ್ಟುನಾರು ಇರಂದ ಈರ್ನ ತಾಸದ ಪೆಟ್ಟಿಗೆ ಅನ್ನ ಪಜ್ಜ ಬಾರ್ದಿನಂದ ಈ ನೀರ್ನ ಬಂಗೋಡ್ಲೆ ಎನ್ನ ಪಜ್ಜ ಉಂಡೆ ಅಪ್ಪ ಇದೆಲ್ಲ ನೀರ್ನ ಮನಿ ಪೆರೆ ಅಪ್ಪ ಧನ ಪರಿಸ್ಥಿತಿ ನಮ್ಮ ನೀಡಿ ಮುಟ್ಟ ಕೊಣತ್ತೇನೆ ಆಂತ ಮಗ ಮಾತೆಗಳ ಸೈಪುಣನೆ ಪರಿಹಾರ ಆಗ್ತದೆ ಸಮಸ್ಯೆ ಓಳುಂಟ ಅಲ್ಪ ಪರಿಹಾರ ಉಂಟೆ ಪ್ರಶ್ನೆ ಇಜ್ಜಿನ ಉತ್ತರ ಇಪ್ಪಣ ಮನೆಗೆ ಉತ್ತರ ಇತ್ತನೇ ಅವು ಪ್ರಶ್ನೆ ಅಂತ ಆಪುಣು ಪಗೆಲಿಜ್ಜಿನ ರಾತ್ರದಾದ ಅಂತ ಗೊತ್ತಾಪಣ ರಾತ್ರಿ ಇತ್ತನ ಮಾತ್ರ ಪಗೆಲ್ದ ಬೆಲೆಲ್ಲ ಗೊತ್ತಾಪಣ ನಿಕ್ ಆ ಉಂದಾಂಡ ಯಾನ್ ಪಟ್ಪಣ ಪಾತ್ರ ಸರಿ ಆಲೋಚನೆ ಅಲ್ಪು ಎಲ್ಲಿಯದ್ದೇ ನಿನ್ನ ತಟ್ಟದು ಒಳಿಪಾಯ್ನೆ ಯಾನ್ ಎಂಕದಲ್ಲ ಯಾನ್ ಎಲ್ಲಿಯದ್ದೇ ಈ ಮಾಮು ನನ್ನಗ ಮರ್ಮಲಂದು ನಿನ್ನ ಬೇತೆ ಬೇದದ್ದು ಎನ್ನ ಇಲ್ಲದ ಬಾಲೆ ಅಂತ ನಿಕ್ಕ ಆವುಂದಾಂಡ ಎನ್ನ ಮಗೆ ಮಂಜಿ ಒಂಜಿ 2 ವರ್ಷಕ್ಕೂ ನಿಕ್ಕ ಮಲ್ಲೆ ಅಲ್ಲವು ಎಡ್ಡೆನೆ ಬಂತ ನಿಕ್ಕ ಮನಸ್ಸು ಉಂದಾಂಡ ಎನ್ನ ಮರ್ಮಲ ಆಯನ ಬುಡಿದ್ಯಾದ ಎನ್ನ ಇಲ್ಲಡಿ ಅಲ್ಲೇ ತೋಪೆ ಆ ನೀತು ಬಂದ ಭಾರತಿ ಎನ್ನ ಒಪ್ಪಿಗೆ ಉಂಟು ಇಂಕ ಮರ್ಮಲ ತಾಲ ಮಗಳೇ ಬಟ್ಟೆ ಚಾಲ್ಪಚ್ಚಿ ಈ ಬೋದು ಈರ್ನ ಸಮಸ್ಯೆ ಬಗೆಹರಿದ ಈರ್ನ ಮಗಳು ಎನ್ನ ಮಗನ ಕೈ ಬರ್ತದೆ ಎನ್ನ ಇಲ್ಲಡೆಲ್ಲ ತಗೋಬೇಡ ಪೂವಪ್ಪೆ ಒಂಜಿ ಪಾತೆರ ಕೊರಾಯೆ ಕೊರ್ದ ತಪ್ಪಾಯಿ ಒಬ್ಬಣ್ಣ ಈರ್ ನರಮನೆತ್ತಯ್ಯ ಈರ್ನ ಮರ್ಯಾದೆ ಬಹುಶಃ ದೇವೇರು ಆಲ್ನ ತರೆಟ್ಟು ಬರಿತನ ಬರವಂಚನೆ ಪೂವಪ್ಪನ ಮರ್ಮಲಾದೆ ಇಲ್ಲದ ತುಡರು ಗೊತ್ತವ್ರದ್ದು ಬರಿತನ ಇನ್ನು ಏನೇ ತಪ್ಪಾಯ ಅಪ್ಪ ನಮ್ಮ ಮದುವೆ ಮಾಡ್ತೀನಿ ಅಂತ ಅಲ್ಪರ್ದು ಪುಟ್ಟದು ಬಂದಾಗನೇ ಕಂಡ ನಿಮ್ಗೆ ತಿಂದಿಟ್ಟು ಲೆಕ್ಕ ಬರೀನ ರಂಚ ಬರೀತೇನೆ ನಮ್ಮಂತ ಇರ್ಬೇಕ ಬಲಿ ನಮ್ಮ ಆಲೆ
ಆಡ ಮದುವೆ ಅವರ ಸ್ಥಿತಿಯನ್ನವತ್ತು ತಾಯ್ಬಣ್ಣ ಆರ ಮಂತ್ರಿ ಮಗಳು ಅಂದು ಯಾರು ಓಪನವಾಗಿ ಪಿಲಿಪು ಅಪ್ಪನಮಗೆ ಕೊರುವರ ಪುಣ್ಯಕ್ಕೆ ಅವೇಕ ಬಾಡದು ಅಮ್ಮನ ಬದಲ್ತೆಯಾನು ಪಿಲಿಪು ಅಪ್ಪಣ್ಣನು ಪಟ್ಟಾರು ಪೂರ್ಣ ಪ್ರಜ್ಞೆಯಿಂದ ಬರುತ್ತೆ ಅಂದು ಯಾನು ಯೋಗ್ಯತೆ ಆಳ್ನೆದ್ರು ನಡೀತೆ ಅಂದು ಅಮ್ಮನ ಬಾಡ ಅಪ್ಪಳಕ ದುಡ್ಡು ಕಡೆ ಮುಡಿಯೋದು ಎಂಕ ಬಾಡ ಅಪ್ಪಳಕ ಖರ್ಚು ಮಾಡ್ತೆ ಎಂಚಾಡಲ ಮದಿನ ಅದು ಹೋಯ್ತಿಂದು ಅಂಜಿನ ಜೊತೆ ಮದಿನ ಅದು ಸುಖ ಜೀವನವನ್ನು ಸಾಗಿಸೋದಿ ಪಡೆಗೆ ಬರ್ತಾವ ಆಳೆ ನಮ್ಮೇಲೆಗೆ ಪ್ರಯಾಣ ಮಾಡುವ ಕಾರಣ ಮಂತ್ರಿ ಪದವಿದ್ದು ವಿಶ್ವವಿಷಯರಾರು ಆರನ ಪದವಿ ಎನ್ನ ಬಾಳಿಗೆ ಬರ್ತದೆ ಗುರು ಮಠಕ್ಕೆ ಮಂಜೆ ಆದಿತ್ಯನ ಯಾನೆ ಇನಿ ಮಂತ್ರಿ ಮಹೇಂದ್ರ ವರ್ಣ ಆದ ಮೇಲೆ ಆಳದಾದ ಮನ್ಪಡಿ ಮನೆ ಒಟ್ಟಾರೆಯಾದ ಮಂತ್ರಿ ಆಯ್ನ ಬಕ್ಕ ನಮ್ಮ ಜೀವನ ಕೇವಲ ಕನಿಷ್ಠ ವ್ಯಕ್ತಿಯ ಕಾಯಿರಬರಲಿ ಜೀವನ ಸಾಧನೆ ಬೇಡು ಬೇರೆ ದಿಕ್ಕಿನ ಸದುಪಯೋಗ ಪಡಿಸೋಣ ಎನ್ನೆಂದ ದಿಕ್ಕಿನ ಪದವಿ ಈ ಪದವಿನ ಮಿತ್ತು ಬೋಡು ಅವಕ್ಕೊಂದು ಅವಕಾಶ ಜನ ಆಗೋಡು ಬೇರೆ ಮತ್ತೆ ಸಮಂಡೆ ಕೈತಾದ ಊರುದಾಯಿ ದುಂಬರ ಪೆಟ್ಟು ತಿಂದಿದ್ದು ಪೋಯಿನಾಯಿ ಪುಷ್ಪರಾಜಗೆ ಬತ್ತಿದಗೆ ನಡೈಗೆ ಆಳೆಯನ್ನು ಸ್ವಲ್ಪ ಮಂತ್ರಿ ಅಂದೆ ಮಹೇಂದ್ರ ವರ್ಮ ಯಾನೆ ನಿನ್ನ ಇಂದ್ರವರ್ಮ ಮಹೇಂದ್ರ ವರ್ಮ ಏನೋ ಸಾಗುಜಿ ಯಾನೆ ಯಾರೆ ಪುಷ್ಪರಾಜೆ ಪುಷ್ಪ ಒಂಜಿ ಕಾಲೋಡು ದಂಡ ಪತಂದು ಬತ್ತೆ ದಾಳಿ ಬಂತೆ ಸೋತು ಪೋಯ ಆಂಡ ಸೋಪಿನ ತಪ್ಪತ್ತೆ ಸೋಲೆ ಗೆಲುವಿನ ಸೋಪಾನ ಅಂಚ ಒಂಜಿ ಪ್ರಯತ್ನ ಸೋತೆ ಇತ್ತಯ್ಯಾನು ಪಿರಬ ಇದೆ ಎಡ್ಡೆ ಪಾತೆರಡು ಮಗ ಪಿರಬು ಕಡಿ ಕಾಪುಳಗಳನ್ನ ಕಟ್ಟದು ತಕ್ಕೊಂದಲ್ಲ ಮೂರು ಅರಾಜಕತೆ ಉಂಡು ಬರ್ಮೇಲೆ ತುಂಬ ಬೋಪಡಾಯಿ ಅಂಚಾದ ನಿನ್ನ ಸ್ವರ್ಗ ಬಂದಿದೆ ಕೊಯ್ದ್ರಾಯ ಮಂದಿ
ಪುಷ್ಪರಾಜ ಹತ್ತಿಂದು ಈ ಹೆಣ್ಣಿನೇ ಬೇಟೆ ಎರಡು ತೂಯತ್ತ ನಿಕ್ಕು ಪೆಟ್ಟ ಈ ಪುಷ್ಪರಾಜೆ ಬರುವ ವ್ಯಕ್ತಿ ಭಾರಿ ಮಲ್ಲ ಪರಾಕ್ರಮಿಯಾಗಿ ಪೊಂದು ಪೆಟ್ಟೊಂಜಿ ಈ ಸುಲಭಡು ಮುಗಿಪೊಂದು ಯಾರು ಎನ್ನಿದಿ ಖಂಡಿತ ನಡೆಯುದನ್ನು ಸುಲಭಡು ಕಡಿಮೆ ಮುಗಿಂಡು ಅಂಡ ಈ ಲಡೈ ನಂಕ ಮಾತ್ರ ಕಡಿಮೆ ಊರು ತಗೊಂಡು ಭಾರಿ ಮಲ್ಲ ಲಡೈ ಎನ್ನಿಯೋಡು ದಾನದಾದ ಮಲ್ಪೋಡು ಮುಲ್ಪದ ವಿಚಾರನು ಒಂದೇ ಹೆಚ್ಚಿಗೆ ಮಲ್ತದ್ದು ಊರುದೊಳಗೆ ಪ್ರಚಾರ ಮಾಡ್ಬೋದು ಅಂದೆ ಮಹೇಂದ್ರ ವರ್ಮನ ಸಾಧನೆ ದಾದವರ್ ಬಿಡವು ಊರ್ದಗಳಿಗೂ ಗೊತ್ತಾವಡು ಮಾತ್ರ ಈ ಬರ್ತುಡು ಮಹೇಂದ್ರ ವರ್ಮೆ ಮಂತ್ರಿ ಆಗಿದ್ದವರ ಎಕ್ಕಲ ಪ್ರಾಣ ವರಿಂಡು ಪಂಪಿನಂಚಿನ ಆ ಒಂದು ಯೋಚನೆ ಅದನ್ನ ಉಡಾದಲ್ಲ ಇಟ್ಕೊಂಡು ಲೆಕ್ಕ ಮಾಡ್ಬೋದು ಐ ಕೊಂಚ ಬೇರೆ ಮಾಡ್ಬೋದು ನನ್ನ ವಂಚಿಕರಿಗೆಲ್ಲ ಈ ಜಾಗ ನೀವು ತೆರಬಲ್ಲಿ ಮೂರು ಜಾಗ ಇಜ್ಜ ಜಾಗ ಮೂರು ಏರಗಳ ಇಚ್ಚಿ ನಿಕ್ಕಂದು ಇಚ್ಛೆ ಯಾಂದಾಯ ಬನ್ನಿ ಗೊತ್ತು ಎನ್ನೊಟ್ಟಿಗೆ ಈ ಬರ್ಚಿನಾನ ಸೀದಾ ಊರುಗು ಬಾ ಊರುಗು ಯಾನು ಮುಡಿಪ್ಪೆ ಒಂಜಿ 10 ದಿನ ಮುಳೆ ತಿರ್ಕೊಂಡು ನೆರೆ ಕರೆ ಎಂಚೊಂಡು ತಗೊಂಡಿಪ್ಪೆ ಈ ಅಂಚೊತ್ತು ಹೀದಾದ ಹೋದು ಬರುವುದು ಗಡಿ ಪ್ರದೇಶವು ಕನಘೋರ ಸಂಗ್ರಾಮ ನಡೆತೊಂದುಂಡು ಮಂತ್ರಿ ಮಹೇಂದ್ರ ವರ್ಮೇರು ಜೀವದ ಹಂಗರು ಕುರಿತು ಅವರು ಲಡೈ ಮಂತೊಂದುಳ್ಳೇರು ಪ್ರಚಾರ ಮಲ್ಪಡಲ್ಲ ಪಗೆಮಾನ್ಯನ ಜೀವ ಇದ್ದೆ ಬಾಪುಂಡ ಮಂತ್ರಿ ಮಹೇಂದ್ರನ ಜೀವ ಇದ್ದೆ ಬಾಪುಂಡ ಮಲ್ಪುಣ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ಅವಳುಂಡು ಅಂಚ ಊರುಗು ಬಾಡೋದು ಜೀವದ ಹಂಗದೆತ್ತೆ ಕುರಿತು ಅವಳು ಆರು ಬೇರೆ ಮಂತೊಂದುಳ್ಳೇರು ಊರಿಡೀ ಪ್ರಚಾರ ಯಾರು ಮಲ್ಪುವೆ 10 ದಿನ ಹರಿದಿ ಯಾನು ಮಲ್ಪೆ ಯಾನು ಮುಳುದಾಯಿ ಕಡೆ ಯಾನಲ್ಲ ಬತ್ತದ ಬತ್ತರ ಕೊಚ್ಚೆ ತಿರ್ಕಿದು ಕಣ್ಣದ ಪಾಡ್ಲವಂತ ಚಳಿಯ ಒಂದುಂಡ ಚಳಿಯ ಈತು ಮಲ್ಲ ಹೆಚ್ಚಿನ ಕಟ್ಟೋಡಿ ಅವು ಐದು ಕೊಡಿ ಅಂಚತುಂಡ ಬಂದು ಅವು ಅಡಿಪೋದೆ ತೂಡು ಅಡಿಗೆ ಹೆಚ್ಚ ಪೋಪುಣ್ಯ ಪೋಪಿನ ಅವನುತ್ತಲೇ ಓಲ್ಪ ಒಂಜಿ ಕೋಣೆ ಉಂಡತೆ ಕೋಣೆ ತಗೊಳ್ಳೈಬೋದು ಉಂತುಂಡ ಯಾರು ಇರಗೆ ಒಂಜಕ್ಕೆ ಬೋಡ ರೆಡ್ಡಕ್ಕೆ ಬೋಡ ಮೂದಕ್ಕೆ ಬೋಡ ಓಲಿ ಪಚ್ಚದನ್ನು ಒತ್ತುಂಡ ಯಾರು
ఈరు మిత్తిన పోపాలి అది చేతిన మిత్తి పోపుడికి తిట్టువరేట ಕೆಂಪು ದಾತುಂಡಾಂಡೆ ಕಿರ್ಪರ್ಪುಡು ರಡ್ಡೆಲ್ಲ ಒತ್ತಿಲ್ಲ ರಡ್ಡೆಲ್ಲ ಒತ್ತುಂಡು ಈರು ಉಲಾಯಿ ಐತ ಉಲಾಯಿ ನೆಟ್ಟೆ ಫೋನಿಟ್ಟು ಮಿತ್ತಿ ಇರ್ತದೆ ಅಂತಂದ್ರೆ ಹೆಚ್ಚಿದೆ ಕುದಿಕೆ ಯಾರು ಬಂದಾಗ ತೂಯಿನಿ ಮರ್ಲಿರ್ಲಕ್ಕ ಒರಿಯೇ ಪಾತ್ರೆಂದು ಹೋಗಿತ್ಯಾವು ಅದಕ್ಕೆ ಪಾತ್ರೆಂದು ಮಾಮಿ ಏರವು ಏನು ಏನೇ ಗೊತ್ತು ಕೆತ್ತಂಗೆ ಕೈ ಅಂತ ಅಂದು ಸ್ವಾಮಿ ಮಂಡೆ ಚುಡುಬ್ನೆ ಮಂಡೆ ಚಡ ಆಯ್ನದಕ್ಕೆ ಪಾತ್ರೆ ಮಂಡೆ പോയിന് അത്ത് ಬೇಟೆಡೆ ಪುರ ಅಂಚನೆ ಕೆವಿಗೆ ತಿಕ್ಕಂಡ ಯಾರು ಅದನ್ನು ಓಡಿ ಹೋಗ್ಬೇಕು ಗೊತ್ತಾಗ್ತದೆ ಅಚ್ಚಿ ಅವಕ್ಕೆ ಬಿಟ್ಟು ಮೂರು ಬತ್ತಿನ ಮೂರು ಬತ್ತಿನ ಮೂರು ತಗೊಂಡಿತ್ತು ಅಂಚನೆ ಇತ್ತೆ ಅವು ಪೇಟೆದ ಪಂಜೋಕ್ಲೆ ಅಂಜೋಕ್ಲೆ ಪೂರಕ್ಕೆ ಬಿಟ್ಟು ಪೂರ ಬೇಟೆಡ ಅಂಚನೆ ಏಸಿಗೆ ಈರು ಬಣ್ಣೋಡಾತೆ ಮಾಮು ಮುಲ್ತಗ್ಲಿಗೆ ನಾಳೆ ಜಾವು ಸ್ವಾಮಿ ಈ ಸತಿ ಊರಿಗೆ ಹೋದಾಗ ಎಂಕ್ಳು ಈಚೆ ತಗೊಂಡು ಹೋಗು ಆಮೇಲೆ ನೀ ಎಂಜಾಯ್ತಿ ಪಾಡ್ಯಾಗತ್ತೆ ನೀ ಇಚ್ಛಾತುಂಡನೆ ಮಹಾಲಕ್ಷ್ಮಿ ಲೆಕ್ಕ ತೋಜುವ 5 ಪಾಡ್ಡ ನೀನು ವಿದಯುದ್ಧ ಕುಳೆಂತು ಇಲ್ಲೇ ಕಾವು ಅಂತ ಗೊತ್ತು ಗೊತ್ತು ದಬ್ಬೆ ಓ ಅದು ಓಲ್ಬೆ ಹುಳ್ಳಿಯರ ಓಲ್ಬೆ ಒಂದು ಅಲ್ಪೊಂದು ಪಿಂಟೆ ನೀರು ಬರ್ತದೆ ಮಾಮು ನೀರಿದ್ಯಾ ಮುಳ್ಳು ನಮ್ಮ ಕಣ್ಣ ತೋಡುಟ್ಟು ಬೋಡಿ ಏತಲವಳು ಮುಳ್ಳು ಪಿಂಟಾರೆ ಇಜ್ಜಿ ಪಿಂಟಿಚ್ಚಿಗೆತ ಪಿಂಟಾರೆ ಇಜ್ಜಿ ಮುಳ್ಳು ಖಾಲಿ ಬೋಡು ಕೈ ಇಂಚ ದಿಂಡ ಯಾರು ನೀರು ಬರ್ಕೊಂಡು ಇಂಚ ಗೆತ್ತುಂಡ ಯಾರು ನೀರು ಹೊತ್ತುಂಡು ಎಡ್ಡೇಶ ಮುಳ್ಳು ಪಿಂಟಿಚ್ಚಿಗೆ ಇಂಚ ಕೈ ದೀಪನಾಗೆ ಕೈ ನೀರು ನೆತ್ತಕ್ಕೆ ಹೋಗ್ಬಿಡು ಅವು ತಿರ್ತು ಬಿತ್ತು ಅಂದ ಯಾರಾದ ತೂವಡ ನೀರ ಹುಳ್ಳುಗೆ ಎಲ್ಲ ಹುಳ್ಳ ಹೊರಕುಲ್ಲಾಗ 25 ಸೆಂಟಿಮೀಟರ್ ಹೋಗ್ಬಿಡಿ ಹೆಚ್ಚಿನ ಮೆತ್ತನೆ ಅವು ಮಾಮು ಆ ಪೇಂಟದ ಅಂಚನೆ ಹೊರ ಕುಳ್ಳುಂಡ ಯಾರು ತಿರ್ತು ಮಿತ್ತು ಬೋಬಿಲಕ ಕೊಂಚ ಪುಳ್ಳು ದಪಾಜೆ ತಿಕ್ಕೋಬೆ ಬಿಡು ಪುಳ್ಳು ದಪಾಜೆ ಒಬ್ಬರ ಒಳಿತ ಅವು ಪೂರ ಉಳಿತಿ ಅವ ಇಲ್ಲಿ ನಾನು ಮೆಲ್ಲ ಕುಳ್ಳುಗ ಬೆಲ್ಲ ಬೆಲೆ ಮೆಲ್ಲ ಚಳಿಯ ಹೆಚ್ಚಿನ ಪೂರ ಬಾಗಿಲು ಮಾಡ್ತಾ ಎಷ್ಟು ಬಿಡುವ್ಯಾ ಆವಡು ಮಾಮಿ ಅವು ಇಂದು ಅವು ಮಗಕ್ಕೆ ನಿಕ್ಕಲ್ಲ ಮಗಕ್ಕ ಓನ್ಲಿ ಮಧ್ಯಾಹ್ನ ಬಂದು ದುಗ್ಗೆಲ್ ಮೀನ್ ಸುಂದ್ವಾಡ್ರ ಮಗನ ಬಂದ ರೊಟ್ಟಿ ಮಗಲ್ತಾನೆ ದೇವರೇ ನಮ ಎನ್ನು ತಿನ್ನೇ ಇಚ್ಚಿ ಇಂಚಲ ಒಂದು ವ್ಯವಸ್ಥೆ ಆವು ಒಂದು ಮಗ ಇತ್ತು ಬಲ್ಲೆಡ್ರಲ್ಲ ಅಂದಿ ಬಲ ಫುಲ್ ಬಾಲೆ ಮಂಜ ಓಲಿತ್ತಮ್ಮೆ ಯಬ್ಬೋ ಎಕ್ಲೆ ಕಂಡು ಚಳಿ ಆಗುತ್ತದೆ ನಿಗಳಿಗೆ ಚಳಿ ಆಗ್ಬೋದು
ನಿಗಲು ಬತ್ತನಾಡ್ದ ಅವರ ಎಂಕ ಚಲಿಯ ಒಂದು ಅವು ದಾದನ್ನೇ ಅವು ಯಾರು ಕೊಂಡು ಜಾಗ ಮಾಯ ಅಂಚವಟ್ಟಿಗೆ ಅವಳು ಕುಳಿಯಾರ ಒಟ್ಟಾರೆ ಬತ್ತದ ಇದ್ದಾಗ ಕುಳ್ಳುಂಡ ತಿಕ್ಕಳಿದ್ದೆ ಕೂಡ ಆ ಜಾಗ ಬಗ್ಗೆ ಮರ್ಯಾದೆ ಉಂಟು ಅವು ಮಂತ್ರಿ ಕೊಳ್ಳುವ ಜಾಗ ಮಂತ್ರಿ ಕೊಳ್ಳುವ ಜಾಗದ ನಿಗರ ಬತ್ತದ ಮತ್ತೆ ಕೊಳ್ಳುದ ಅಂದ್ರೆ ಒಂಜಿ ಕಡೆಕ್ಕೆ ಫೋನಗ ಒಂಜಿ ಪೊರ್ತು ಒಂಜಿ ಗೊತ್ತು ದಾಲ ಇದ್ದ ಒಟ್ಟಾರೆ ಕೈ ಕಂಜಿಲು ದೊಡ್ಡಿದಲ್ಲ ಈ ಮಕ್ಕಳಿಗೆ ಪಕ್ಕುಣ್ಣೆನ ಗೊತ್ತಾಯ್ತು ಬಾಯಿ ಬತ್ತೆ ಮಂತ್ಲಿ ಅಂತ ಬಂದಿದೆ ಅವಳು ಕುಳ್ಳುಲೆ ಅಂದ ಅಗಲು ಕುಳ್ಳುಲೆ ಬಂದೆ ನಿಗಲು ಬತ್ತದ ಕುಳ್ಳಿಯ ಆಯ್ದು ಬುದ್ಧಿಚ್ಚಿ ಒಂಜಿ ಪ್ರಾಯದಾರಿ ಒಂಜಿ ನಾಲ್ಕು ಜನಕ್ಕೆ ಭಟ್ಪುಡಾರಿ ಇರಗಳ ಬುದ್ಧಿ ಬರ್ಚ ಅಕ್ಕದ ಬರ್ಚ ಇರಗಳ ಸಾಮಾಂತವು ಇವ್ ಕವ್ವುತ್ತಾಯಿಸಿದೆ ಇದೆಂತೆಲ್ಲ ಬರ್ತಾರತ್ತ ದಯವಿರ್ತೀನಿ ಬಾಲೆ ಓ ಮಂಜ ಇದಕ್ಕೆ ಯಾರು ಬರ್ತಿರೋ ರೊಟ್ಟಿ ಬಣ್ಣ ಭಾರಿ ಮೋಕೆ ಅಂತ ಅಂದು ಕೆಂಪುದ ಚಟ್ನಿ ಅಲ್ಲಿ ಕಟ್ಟಿದೆ ಕೊಡ್ತದೆ ಒಂದು ತಟ್ಟೆ ತಿನ್ನು ಮಗ ರೊಟ್ಟಿ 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 ಅರಿತ ಅರಿಸ್ತ ಅಮ್ಮ ರೊಟ್ಟಿ ಅವಳು ತಿನ್ನೊಂದಿದ್ದೀನಿ ಅವಳು ಕತ್ತಿ ಇದ್ದಾಂಡು ಅಂತ ಯಾರು ಅವಳು ಇದೇ ತಿನ್ನೊಂದಿತ್ತು ಐದು ಇದ್ದ ಹೇಳ ಮತ್ತೊಂದು ಹತ್ತ ನಿಖಿಲಿಗೆ ತಾನೆ ಮತ್ತೆ ಇಚ್ಛ ಮೂರು ಎಂಕ ಬರ ರೊಟ್ಟಿ ಬರ ತಿನ್ಪುಜೆ ಆ ಬೈತರ್ತ ರೊಟ್ಟಿನ ರಾಗಿನ ರೊಟ್ಟಿನ ಏನು ತಿನ್ಪೇರ ಯಾಕೆ ಮೋಕೆಡು ಪತ್ತದ ಬತ್ತೀನಿ ನಮ್ಮ ತೋರು ಮಗ ಅರ್ಥ ಮಾಡ್ತಾನ ಅರ್ಥ ಮಾಡ್ತಾನಿ ಯಾ ನಿತ್ಯ ತುಂಬುದಲೆ ಕತ್ತು ಯಾನು ಯಾನು ಮಂತ್ರಿ ಅಚ್ಚ ಯಾ ನಿತ್ಯ ತಿನ್ಪುಣ ತನಸು ಕೂಡ ಬೇತೇನೆ ಎಂಗ್ಲ ಪುಳ್ಯ ಕಾಂಡೆ ಬತ್ತಿ ಸಾಧಕ ತಿನ್ಪುಣ್ಣೆ ನೆಯ್ಯಪ್ಪ ಬೊಕ್ಕ ಎಟ್ಟ ಶುದ್ಧ ತಾರೆ ತಿನ್ನಿಡ ಕಾಯ್ತು ನಂಚಿರ ತಿಂಡಿಲೇನು ಮಾತ ತಿನ್ಪುಣಿ ಅದು ಒಟ್ಟಾರೆ ನಿಗಲ ಈ ಬೈತಾ ಇರ್ತದೆ ರೊಟ್ಟಿನ ಕೂಡ ತಿನ್ಪುಣಿ ಆಗುತ್ತೆ ಮುಳ್ಳು ತಾರೆ ತಿಂಡಿ ಶುದ್ಧ ತಿಕ್ಕುನ ಮಗ ಮೂಳೆ ತಿಕ್ಕೊನಿ ನಿಗಲ ಶುದ್ಧ ಅದನ್ನು ತಿಕ್ಕುಜಿ ಇಂದಕ್ಕಿನ ಇವ ಆಡುತ್ತಂಡೆ ಊರ್ಧ ಪೆತ್ತದ ಕೊಡುತ್ತದೆ ಮಗ ಊರ್ಧ ಪೆತ್ತದ ನೀ ಮಾಡ್ತೀನಿ ಪುರುಷತನಾಗ ತಿನ್ನುವೆ ಆಮೇಲೆ ಅಲ್ಲೇ ಲೆಪ್ಪುನು ದಾನ ಬರ್ತಾರೆ ದಾನ ಚಿಚ್ಚಿ ಬರ್ತಾರೆ ನಿನ್ನ ವಿಷಯ ಮನೆ ಇದು ವಿಷಯ ಮನೆ ಕೇಳಯ ಮಗ ನಿಜದ ಪೊಣ್ಣು ಮಧುರ ತಾನ ಮಗ ಬೇಗ ತಾನ ಎದೆಯದೋ ತಾನ ಮದಿ ಬೇಗ ತಾನ ಎದೆಯದ ಮಂಜು ಮಂಜೆ ಮಂಜ ಮಂಜು ಮಂಜೆ ಮಗ ತತ್ತದರ ಮನೆಯ ಬಲ್ಲಿ ಒಂದು ಜಾಗ ಎತ್ತರಾಗ ಆ ಜಾಗದ ಅಲಂಕಾರದಿಂದ ಆ ವ್ಯಕ್ತಿಗೊಂದು ಎಡ್ಡೆ ಪುದಾರಿ ಪುಂಡು ಕೆನ್ನ ಪುದಾರ ಮಂಜೆ ಎಂದು ಮುಳಿಯರೆಲ್ಲ ಗೊತ್ತುಚ್ಚಿ ಮಗ ಮಹೇಂದ್ರ ವರ್ಮ ಮಹೇಂದ್ರ ಅವೇನು ಬನ್ನಿ ಎಲ್ಲ ಇನ್ನು ನಾಲ್ಕು ಗಾಬುಜಿ ಮಹೇಂದ್ರ ವರ್ಮ ಇದಕ್ಕೆ ಬನ್ನಿಯರ ಅಪ್ಪಜ ಹುಡುಕ ಅರ್ಧ ಬಿಡ್ಲಿ ಮಹೇಂದ್ರ ಅಂತ ಬನ್ನಿ ಮಹೇಂದ್ರ ಅವೇನು ಅರ್ಥ ತಿಂಡಿ ಅರ್ಥ ಮಹೇಂದ್ರ ಮಹೇಂದ್ರ ನಮಗ ಓ ಇದು ನಿಕ್ಕಿ ಸೇವತ್ತು ಜತ ನಮ್ಮ ತಾಸೆ ತಾರಣ್ಣಿಲ್ಲರು
ತಾಸೆನ ಎನ್ನ ಫೀಲಿಂಗ್ ಬಿಟ್ಟೋದಿತ್ತೇರು ತಾಸೆ ತಾರನ್ನೇ ನಮ್ಮ ಎಂಕೂರ ಅಪಘಾತ ವಿಷಯ ಬರೀತೀನಿ ಆ ಉಪ್ಪಾಡ್ದಾನೆ ಸೈತೇವ ಅಯ್ಯೋ ಅಂಚ ಮಾಡಡ ಮಗ ಬಾರಿ ಮೋಕೆ ನಿನ್ನ ಅರೆ ಬರ್ತಿ ಮಗಳು ಮಗಳು ಏರು ಮಧುರ ಆದನೆ ಎಲ್ಲಿ ಪುನಗತಿ ವಿಷಯ ಬರ ಮಧುರನ ವಿದುರನ ಏನೇಗೆ ಬಿಟ್ಟು ಒಟ್ಟಿಗೆ ಗೊಬ್ಬುದಿತ್ತಾರೆ ಮಗ ಪಟ್ಟದ ತಿನ್ನೊಂದಿತ್ತಾರೆ ಅಮ್ಮ ಎನ್ನ ಜೋಕ್ಲಾಟಿಗಾಡು ಸಾವಿರ ಪುಣ್ಣುಳ್ಳ ಜೊತೆ ಗೊಬ್ಬುದೆ ಅವೆಟ ಮಧುರೆ ಏರು ಅಪೇದಲ್ಲಿ ಏರು ಈ ಪದ ಎಂಕು ಗೊತ್ತುಂಡೆ ಅಲ್ಲಿ ಬುಡ್ಪತ್ ಮಲ್ಲಿ ಮುರಾಡಿ ಬೆಂದ್ರಿಗೆ ಸೂನು ಕೊಡೋದಿತ್ತು ಅಲ್ಲಿಗೆ ಬೆಂದ್ರಿಗೆ ಸೂನು ಕೊಡ್ಲಿ ಅಲ್ಲಿ ಕಾಯ ಬೆಂದ್ರೆ ಸೂ ಮಾಡಿ ಆ ತೊಂದೂರ್ದ ಕರಕ್ಕೆ ಸೂ ಮಾಡಿ ಬೆಂದ್ರೆ ಕಾಯಿ ಬೇರೆ ದಿಕ್ಕೆಲಿಗೆ ಸೂ ಕೊಡೋದು ಅಲ್ಲಿಗೆ ಒಂಜಿ ಮಾಡಲ್ ದನ್ನ ಹೆಚ್ಚಾದ ಅವು ಚರಟ್ಟಿದೆ ಅಲ್ಲ ಲಂಗೋಗು ಸೂ ಬರ್ತದ ಅವು ದಿಕ್ಕಬಹುದು ಅಯ್ಯೋ ಅವು ನಮ್ಮನ್ನ ಪುನಃ ದೈವ ದೇವರ ಸಹಾಯದಿಲ್ಲ ಅವೊಂಚೂರು ಈ ಪೂಜಾಲಿ ನಿರ್ಕೃತಿತ್ತಲ್ದು ಅವು ಇಡೀ ಪೂಜಾಲಿ ಚೂರು ಸೂ ಬರ್ತದ್ದು ಮುಳ್ಳೊಂಜಿ ಕೆಪ್ತಾಂಡೆ ಒಂಚೂರು ಕಪ್ಪಾತದ ಆಚೆ ಸರಿ ಆದಿಪ್ಪು ಒಂದು ಕರೆಂಚಿಂದು ಚೋಳಿ ಕಪ್ಪಾಂಡಿ ಅಂಚ ಅವಳು ಹಳ್ಳಿ ಪಂಡಿತರಿದ್ದೇರು ಅಂಚ 3-4 ಬರ್ತದೆ ಎಡ್ಡೆ ಪಂಡಿತರು ಅದನ್ನೆಲ್ಲ ಮರೆತು ಪಂಡಿತರು ಒಳ್ಳೆಯರು ಅರ್ಧ ಉಳಿದ ಕಮ್ಮಿ ಆದಿತ್ತ ಆಗ್ತದೆ ಅದು ಕಲೆ ಉಂಟಾತಿ ಒಂಚೂರು ಕಲೆ ಉಂಟಾತಿ ಅದನ್ನೇ ಚಾಲೆ ಕುಂಜಿ ಪೊದುನಿ ಕಟ್ಟಾದಿತ್ತು ಪೊದುನಿ ಕಟ್ಟ ಚಾಯ್ ಮತ್ತೆ ಪಕ್ಕ ಮದಿ ಮೇರ ಪುಂಜಿ ಬಂಡಿ ఒక మూడు తున్నగా దన్న అంది ఆయా పుణ్యజిది పోయా ಅಚ್ಚಿ ಇದು ಆಯ ಬರ್ಚು ಅಂಡೆತ್ತ ದಾಲ ಆನಲಗೆ ದರಿದ್ರಕ್ಕೆ ಮುಟ್ಟ ಇದು ಅಲೆಗೆ ಮದುವೆ ಪಡೆಯನತ್ತ ಎಡ್ಡೆ ಒಂದು ಆನನ್ನು ತೂದು ಅಲೆಗೆ ಮದುವೆ ವ್ಯವಸ್ಥೆ ನಮ್ಮ ಹುಡುಗರು ಬೇರೆದಾಗಲಿ ಅಂತ ಚೆನ್ನಾಗಿ ಅವ ಆಂಡೆ ವಿಷಯ ಆಂಡೆ ಯಾನ ಅಲ್ಪದ ಪರಿಸ್ಥಿತಿ ತೂದು ತಾರಣ್ಯ ಮತ್ತ ಬೇಜಾರು ಮಾತನ್ನ ತೂದು ಯಾನ ಈ ಪಾತ್ರ ಕೊಡ್ದು ಕೊಡುವಾಗ ಎನ್ನ ಮಗಕ್ಕ ಮಂಜಾಗ ಇನ್ನ ಮಗಲಿನ ಮದಿಮೆ ಮಲ್ಪೆ ಅಂಚಾಗಿದ್ದ ಬನ್ನಿರಂತಾರೆ ಈ ಒಂದು ಮದಿಮೆ ಆಯಾಗ ಮೋನೆ ಬತ್ತುನ ಪೊನ್ನುಲೆಗೆ ಪುರ ಈರ್ನ ಮಗೆ ಮಂಜೆ ಜನ ಇನ್ನು ಯಾನ ಮಾಡೇ ಬತ್ತುಂಡು ಎಲ್ಲ ಮಗೆ ಮಂಜೊಳ್ಳೆ ಎಲ್ಲ ಮುಖಕ್ಕೆ ಮೂರ್ದು ಸೊಟ್ಟೆ ಬಳಿಪುಂಡು ಎಲ್ಲ ಮಗೆ ಮಂಜೊಳ್ಳೆ ನನ್ನ ಮೂರ್ದು ಕೈ ಕಾಲು ಬಳಿಪುಂಡು ಎಲ್ಲ ಮಗೆ ಮಂಜೊಳ್ಳೆ ಊರು ಇತರ ಅಂಚಿನ ಪೊನ್ನುಲೆಗೆ ಪುರ ಯಾರು ಚಂದ ಆಪುಜಿ ಮದುವೆ ಆಪುಜಿ ದಯ ಗೊತ್ತುಂಡೆ ನೀಡಲಿ ಹೇಳದೆ ಕಷ್ಟ ಕೇಳು ಒಂದು ಕತ್ತಿಂಡ ಕತ್ತಿಂಡು ಕತ್ತಿನ ಕಡೆ ಮೂಜಿ ಕತ್ತಿಟ್ಟು ಈರ್ನ ತುಂಡಿಗೆ ಎಣ್ಣತ್ತು ತೂತರಗೆ ಒಂಜಿ ಕತ್ತಿಗೆ ಏತ ಪುಡಿಯೇ ಒಂಜೆ ಪುಡಿ ಅಂತ ಒಂಜಿ ಕತ್ತಿ ಒಂಜಿ ಪುಡಿ ಒಂಜಿ ಕೊಟ್ಟುಗೆ ಏತ ಪುಡಿ ಒಂಜೆ ಕೈ ಒಂಜಿ ಪಿಕಾಸಿಗೆ ಏತ ಪುಡಿ ಐಕ್ಲ ಒಂಜಿ ಬಡ್ಕ ಅನ್ಸೇನ ಮಚ್ಚಿ ಎಲ್ಲಿ ಎಡ್ದು ಪುಣಿಂಚಿ ಒಂಜಿ ಕತ್ತೆ ಮಣ್ಣು ಹೊಂದಿತ್ತಾರೆ ಆ ಕತೆ ನೆನಪುಂಡಿ ಮರ್ಯಾದಾ ಪುರುಷೋತ್ತಮ ಶ್ರೀರಾಮಚಂದ್ರ ಆರಿಗೆ ಮದುವೆ ಆತನು ಅಪ್ಪೆ ಸೀತಾಮಾತೆ ಒಂಜೆ ಮದುವೆ ಏಕಪತ್ ನಿವೃತ್ತಷ್ಟೇ ಆರಿನ ಆದರ್ಶದ ಜೀವನ ನೋಡುತ್ತೆ ಮಗ ನಮ್ಮ ಏಪನ ಎಡ್ಡೆ ಪಂದೀರ ಬಂಡ ಇನ್ನು ಈತನೇಟ ಶ್ರೀರಾಮದೇವನ ಆದರ್ಶನು ಉಡಾದೊಲ ಇದ್ದೀವಂತ ಗೊತ್ತನೇ ಯಾನು ಐಕ್ಯತ ಸೀತಲೆ ಕೊಂದ್ರ ಪುಣ್ಣನೇ ತೂತಿದ್ಯಾನು ಎಡ್ಡೆ ಪುಣ್ಯ ಬಾರಿ ಪುಡುತ್ತ ಪುಣ್ಣ ಓರಿಯಂ ನರಮನೆಗೆ ಮದುವೆ ತಯಾರ ಪುಣ್ಯೇ ಒಂಜಿ ಎಲ್ಲ ಒಂಜಿ ಮದುವೆ ಆಗ್ತದೆ ಒಂಜಿ ಪಾತ್ರ ಎಂಕದ್ದು ಗೊತ್ತು ಜನ್ಮೆ ಗೊತ್ತು ಜಂಡ ಏರೆಗಳ ಬಂತು ಜನ
ಅಪ್ಪೆಗೂ ಬಂದು ಹೋಗಿತ್ತಿರತ್ತ ಭಗವಂತಿ ಅಪ್ಪ ಓ ಸೊತ್ತು ಲೆಚ್ಚ ಅವರ ಅಪ್ಪಗ ಅಮಸರ ಮಸರುಳಾಯನ ಅಪ್ಪಗ ನಿಗಲಿನ ಪನೋಡು ಪನ್ಬಿನ ಆ ನೆನಪು ಹತ್ತಿಸಿ ಅಪ್ಪಗ ಅವೇನ ಅಗತ್ಯತೆ ಲೆಕ್ಕ ಪೂರಿಸಿ ಈ ಊರದ ಮಂತ್ರಿ ಮಗಳ ರಂಜನಿನಿ ಯಾನ ಮದುವೆ ಆಯ್ತೆ ಮಂತ್ರಿಗಳ ಮಗಳ ರಂಜನಿನಿ ಯಾನ ಮದುವೆ ಆಯ್ತೆ ಆನೆ ಯಾನ ಮದುವೆ ನೀಡಿದವನ ಇನ್ನು ನಿಗಲ ಮಗೆ ಈ ವೈಭವಗೌಡ ಮಂತ್ರಿ ಪದವಿ ಅನುಭವಿಸುವುದಿಲ್ಲ ದಯ ಗೊತ್ತುಂಡ ಎನ್ನ ಮಾಮಣ್ಣಗ ಪ್ರಾಯ ಆರು ಮಂತ್ರಿ ಪದವಿ ಹಿಡಿದು ಚತ್ತೇರು ಆ ಪೊರ್ತುಡ ಅಧಿಕಾರ ಎಂಕ ತಿಕ್ಕನು ಈತ ಮಲ್ಲ ಇಲ್ಲ ತಿಕ್ಕನು ವೈಭವೋಪೇತವಾಯಿನ ಜೀವನ ತಿಕ್ಕನು ಅಂಚ ನೆಕ್ಕ ಪೂರ ಕಾರಣ ಎನ್ನ ಬುಡತಿ ಕೇಳಿದ್ದೆ ಪಾತ್ರ ಕೊಡ್ತಾ ದಿಕ್ತೇನೆ ಆ ಬುಜಿ ಮನೆ ಜೋರು ಜೋರು ಮಾತಾಡ್ರೆ ಸ್ವರ ಕೇಳಿ ಬರ್ತೀನಿ ಅತ್ತೆ ಕುಳಿಯೇರಿ ಬೇಲದಗ್ಲ ನಾನು ಇದ್ರೆ ತೂತನ ನೆನಪೇ ಬರ್ಪುಜಿ ತೂನಕ ಪಾಪ ಅಗಲೇ ಒಂದು ಗೌರವ ಕೊಡ್ತು ಬಾತಿರ ಕಾಂದು ತೋಜಿಂಡಪ್ಪ ಮತ್ತೆ ಬೇಲದಗ್ಲ ಕಸ್ತೆ ಹೋಲಿದ್ದಾರೆ ಅತ್ತೆ ಈರೆಲ್ಲ ಬೇಲದಗ್ಲ ಬಂದ್ಕೊಂಡು ಕಾಯೆ ಏರ್ನ ಬೇಲೆ ದಾದ ಬೇಲೆ ಮುಳು ಈರ ಕೈಗೆ ಕಾರ್ಗೆ ಬೆಂದಿ ಬೆಂದಿ ಜನ ಉಂಡು ಅಗಲು ಕೂಡ ಬೇಲೆ ನಮಾರೈತಿ ಕೈಕಕಾರಕ್ಕೆ ಜನ ಉಂಡು ಅವರನ್ನು ನಿಖಲು ತುಂಬು ನೇಮಕ ಮಂದಿರಲಿ ಇದ್ಯದ ಕಾಲೊಡು ಬೇರೆದಲ್ಲಿ ನಂಬಿರ ಬಲ್ಲಿ ತುಂಬಿದ್ರಲ್ಲಿ ಪೂರ ಬಿದೈದೆ ಬೇರೆ ಮಂದಿ ಪಾಡು ನಮ್ಗೆ ಇಲ್ಲದ ಒಳಗೆ ಒಂದು ನಂಬಿಕಷ್ಟೇ ಅವಡತ್ತ ಅಜ್ಜ ಮುಗಿಲಿನ ಒಂದು ನೇಮಕ ಮಾಡ್ಕೊಂಡು ಬಂದದು ಯಾರು ಒಂದು ಮುಗಿಲಿನ ಬರ್ಪಾಯಿ ಅನ್ನಂದು ಈ ಬೇರೆ ಮಾಡೋಚಿ ಆಮೇಲೆ ತುಯ್ಯಾರ ಇಂದು ಎನ್ನ ಸ್ಥಿತಿ ಎನ್ನ ಪಡೆದಿಗೆ ಯಾನು ಸುಳ್ಳು ಬಂದದ್ದು ಯಾನು ಮದುವೆ ಆಗ್ತೀನಿ ಅಂತ ದಯೆ ಎನ್ನ ಜೀವನ ಯಾನು ನೆನೆತ್ತಿನ ಗುರಿಯನ್ನು ಸಾಧಿಸಲು ಬಂದದ್ದು ಆ ಬಗ್ಗೆ ಯಾನು ವಿಷಾದ ವ್ಯಕ್ತಪಡಿಸವೆ ಓಡ ನನಗೆ ಕ್ಷಮೆ ಪಾಪ ಪರಿಸ್ಥಿತಿ ಅಂದೆ ಎನ್ನ ಬಗ್ಗೆ ಆಲತ್ತೆ ಎದ್ದೆತ್ತಿನ ಬೇರೆದಕ್ಕಿಂತ ಬಂಡೆ ಮನಸ್ಸಿಗೆ ಬೇಜಾರಾದಪ್ಪು ಆಡ ಪಂಪುಣ ಅನಿವಾರ್ಯ ಇಟ್ಕೊಂಡು ದಯವಿಟ್ಟುಂಡೆ ಅಲ್ಲಿ ತುಯರ ಅಲ್ಲೊಂದು ಸೂಕ್ಷ್ಮ ಸ್ವಭಾವದ ಪಣ್ಣು ಯಾನಿದ್ದ ಆನಡ ನಿಖಿಲನ್ನ ಅಮ್ಮೇರಂದು ಬಣ್ಣದಾಂಡ ಅಲ್ಲ ಸ್ಥಿತಿ ಒಡೆಯತ್ತೊಂದು ಮನಿರಬಲ್ಲಿ ಅಲ್ಲ ಸ್ಥಿತಿ ದಾದ ಒಂದು ಮನಿರಬಲ್ಲಿ ಅಂಚ ಆಲೆನೆ ನಾನು ಒರಿತ್ತು ನೀನು ಮಾಡೋದು ಸುಳ್ಳು ಪಣ್ಣಡಾದ ಗೊತ್ತು ಇಂದು ಮಗದಾದ ಗೊತ್ತನೆ ನಿಗಲಿಗೆ ಇದು ಉಂಟನೆ ನಿಗಲಿಗೆ ವ್ಯವಸ್ಥೆ ನಿಗ ನಾನು ತಿಕ್ಕಲಿಕ್ಕೆ ಬರ ತಿರ್ಕೊಂಡು ಪೋರ್ಸ ಮೂಲ ಆಯ್ಕೆ ಬರ ತಿಕ್ಕಲಿಕ್ಕೆ ಬರ ಪಾತ್ರದ ಗುರ್ತ ಪಾತ್ರ ನಿಖಲ್ ಪೂರ ಒಂದೇ ಒಳಗೆ ಕೋಣೆ ತಬರಿಟ್ಟು ಆ ಕೋಣೆದೊಲೆ ಬಳಿ ಆ ಕೋಣೆಯ ಪೂರ ವ್ಯವಸ್ಥೆ ಕೋಣೆದೊಲೆ ಬಾಕಿ ಪಾಡ್ತದೆ ಅವಳೆ ಕುಣೊಂದು ಬುಕ್ಕ ನಿಖಲಕ್ಕೆ ಹೊರತು ತಿನ್ನಸ ಪರಿಯರೆ ತಿನ್ನಿಯರ ಹೆಚ್ಚಿನ ಬೋಡ ಆದಿಗೆ ಬರ್ಬೋದು ಮೀಯರ ಮತ್ತೇರ ಪೂರ ಅವಳೇ ಉಂಟು ನಿಖಲಿಗೆ ವ್ಯವಸ್ಥೆ ಒಳ್ಳೆ ಇಂದು ನಾನೊಂದು ಈ ಸೈಡ್ ಯಾನು ಮೂಳೆ ಇಪ್ಪೇನು ಮನೆಯರ ಬಳಿ ಏನ ಅಂಚಿಂಚು ಪೋದಿ ಪೋಡ ಎನ್ನೊಂದು ಪಾತ್ರ ಮನ ಪಡೆದುಕೊಂಡು ಅಯ್ಯೋ ದೇವರೇ ಕೇಳು ಮಾತ ನಿಕ್ಕು ಏನು ಕಬ್ಬಿದಂತೆ ಮೂರು ಏರು ನಿಗಲಿನ ಪಾತ್ರ ಬೇರ್ನಲ್ಲ ಏರು ನಿಗಲಿನ ವಿಚಾರಣೆ ಕೇಳಿರಲ್ಲ ತತ್ತದಲ್ಲ ಯಾನು ನಿಗಲಿನ ಮಗೆ ಅಂತ ಮಾತ್ರ ಹೊಲೊಚ್ಚು ಎನ್ನ ಅಪ್ಪಮ್ಮೆ ನಿಗಲಿಂದು ಗೊತ್ತಾಯಿರ ಬಲ್ಲಿ ಮುಟ್ಟ ಏರಿನ ಪಾತ್ರ ಬಿಚ್ಚಿ ಕೋಣೆ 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 ಬರತಿ ಲೆಕ್ಕ ಕೋಣಿರ್ತೀಯ ಬಲ
ಮಾರ್ರೆ ನಾನು ಕಲೆಕ್ಟರ್ ಎನ್ನಿದ್ದ ನಮ್ಗೆ ಈಡಿ ಉಂಟ ಬರ್ಪೇರಿಂದ ನನ್ನ ಪತ್ರಿಕೆ ತಾದ ಪುಣತಾನ್ನ ತಾರೆ ಮುಕ್ಲಿನಲ್ಲಿ ಚಾಲು ಮುಲ್ಪರ್ದಿ ಪಿದಾಯಿ ಮಾಡ್ಬ ಎರಿದೋಡು ಹೋಗ ಭಕ್ತರತ್ತ ಒಂದು 2 ದಿನ ಇಪ್ಪಡೆ ಅವೆರದಕ್ಕೆ ಆಲೋಚನೆ ಮಾಡ್ಬೋದು ದೈವವ ಮುಂಜಿ ಬಗೆವುದು ಸತ್ಯ ಪಾಮೇರ ಒಂಜಿ ನೆನೆ ದೈವದವು ಮುಂಜಿ ಬಗೆವುದು ಸತ್ಯ ಪಾಮೇರ ಮಂಜೆಯು ದೂರಡೆ ಉತ್ತುದಾಲ ಪೊರ್ಲು ತೂತೊಂದು ಆತ ಬಂದಾಗ ಪಾಪ ಪರಿಸ್ಥಿತಿ ಒತ್ತಡ ಗೊತ್ತಿಕ್ಕದು ನಮಗೆ ಇಂಚ ವ್ಯವಹಾರ ಮಲ್ಪೇಂದಿ ಅವನು ಎಂದಿಯೇ ಅಡಕೇರಿಗೂ ಪೋನಗ ಪಂಡಿರುತ್ತಿನ ಪಾತ್ರ ಹೊಂದಿಸಾದ ಏರಡಲ್ಲ ಯಾವ ಬರ್ತುಗುಲ್ಲ ಎಂಗ್ಲು ఆయన ಅಪ್ಪಮ್ಮಿರಿಂದ ಮಾತ್ರ ಏರಡಲ್ಲ ಪಂಡಿರ ಬಲ್ಲಿಂದು ಮುಂಚೆ ಪಾತ್ರ ಪಂಡಿಯತ್ತೆ ಭಾರತಿ ಪೇಜಿನ ಮಂದಿಗೆ ಏತು ಬೇರೆಯಾವು ಏತು ಬೇಜಾರಾವು ಬರ್ಪಿನೇನು ಒಂಜಿ ಗಳಿಗೆ ಅಲ್ಲ ಯೋಚನೆ ಮಾಡ್ತೀನಿ ಹೈ ನಮ್ಮ ಬಗ್ಗೆನೇ ಭಾರತಿ ನಮ್ಮ ಬಗ್ಗೆ ಈತ ಬದಲಾವಣೆ ನಿಜ ಅಪ್ಪೆಮ್ಮೆಲ್ಲ ಗುರುತಿಸಿ ಚಂದ್ರ ಬದಲಾವಣೆ ಆಗ ಸಾಧ್ಯ ಉಂಟೆ ಕಾಲ ಕಲ್ಚಿಗೆ ಏರಿಯೇ ಪವೋಲು ಹೆಚ್ಚ ಬದಲಾವಣೆ ಪಡೆಯರಾ ಪೂಜ್ಯ ಹೆಚ್ಚಲಾಡಿ ಎಲ್ಲ ಸ್ವಲ್ಪ ಜಾವಡಿ ಅದು ಉರುಗಿపోయి నాకు తెలియగచ్చ అవి అవి పెట్ట బుర్జ అంతే యాని నమ్మ బగిలి చాయ్ బుక ఓకేడు కొడతిన చిన్న రೊಟ್ಟಿ ಒಂದೆಲ್ಲ ತಿನ್ನುವೆ ತಿನ್ನುವೆ ಎಲ್ಲ ಬಿಡಿ ತಿನ್ನುವೆ ಇದಾಯ ಬೇಜಾರಲ್ಪ ಐ ನಿನ್ನ ಬಗ್ಗೆ ಎನ್ನ ಕೈಯಾರ ತಿನ್ಪ ಹುಡುದು ಆಸೆ ಇರ್ತದೆ ಆ ಓಲು ಪುಡ್ಸೋತುಂಡ್ಯಾ ಬಲ ಎಡ್ಡೆ ಮನಸ್ಸದ ಪೊಂಡು ಎಡ್ಡೆ ಮನೆತನದ ಪೊಂಡು ಎಡ್ಡೆ ಬಾಲೆ ಗುಣತಾಲೆ ನಿಕ್ಲಿನ ಬತ್ತಿ ಬುಕ್ಕ ನಿಕ್ಲ ಪಾತ್ರಡು ಮನೆಗೆ ಅವಕಾಶನೇ ದಿಕ್ಕಿಜಿ ಅಂಡ ಇತ್ತೆ ಏನ್ ಲೈಜಿ ಸಂದರ್ಭನ ಕಾತದಿತ್ತೆ ನಿಕ್ಲ ಏನಕ್ಕೆ
ಮದಿ ಪಡ್ಡ ಪಡ್ಡ ನಿಕ್ಲಿ ಏರು ನಿಕ್ಲ ಇಲ್ಲದಿತ್ತು ನಾವು ಊಳು ನಿಕ್ಲಿಗ ತುಂಬ ಪಿರೋ ಪಡ್ಡ ನಿಕ್ಲಿಗ ಚೋಕುಲು ಪರ್ಪಡಗಳು ಇತ್ತಂದಾಂಡ ಅಂದ್ರೆ ಇತ್ತಂಡ ಏರು ಊಳ್ಳೇರು ಈ ವಿಚಾರ ಪನ್ನಲಿ ಮಗನ ಭವಿಷ್ಯತ್ತು ಗೋಡಾದ ಬಂಗ ಬತ್ತದ ಆಯರದಿ ಮಲ್ಲ ಗರಮನಿ ಮಲ್ಪುನಚ್ಚಿನ ಕನನು ಕಟ್ಟಿ ಇಕ್ಕಿನ ಮಗೆ ಮಲ್ಲ ನರಮನಿ ಅಯ್ಯೇ ಆಯು ಬಂತ್ರಿ ಮಲ್ಲ ನರಮನಿ ಅಂದೆ ಆಟದಾದೆ ಮಲ್ಪುನು ಏತೋ ಸಮಯ ಬುಕ್ಕ ಮಗನ ತೂಡು ಪಪ್ಪಿನ ಆಸೆಯಿಂದ ಪತ್ತಿನಚ್ಚಿನ ಬರ್ತೋಡು ಆಯಗೆ ಅಪ್ಪ ಅಮ್ಮೀರು ಪಲ್ಪಿನ ನಾಲ್ಕು ಜನಟ ಪನ್ನೀರ ನಾಚಿಗೆ ಆ ಪುಡಿಗೆ ಏಕ್ಲಿ ನೆಡಲು ತೂಯರ ಆಯಗೆ ಮರ ಸಿಂಚಿಗೆ ಅಪ್ಪ ಅಯ್ಯ ಸಹೋದರ ಅಪ್ಪ ಅಪ್ಪೆ ಬಳಸು ಅನ್ನಪ್ಪ ಬಾಲ್ಯದ ಬೊಬ್ಬೆ ಮತ್ತು ಮುಳಿಪೈನಂತೆ ಪರಿಸರ ಪರಿಸ್ಥಿತಿ ಮಸ್ತ್ ಬಲ್ಲವಲ್ತು ಪಿಲಿ ಪಿಲಿತಲೆ ಬದುಕಿಲೆ ಪೂವಪ್ಪೆ ಅಡ ಮಗ ಪಿಲಿದ ಕಡೆ ತಾನೇ ಒಳ್ಳೆ ತಾಯಿ ಇರಲಿಕ್ಕೆ ಸರಿ ತೂವದಿದ್ದೇನೆ ಎಕ್ಲಾನರು ತುಯ್ಯರ ಬೋದಿತ್ತ ಎಕ್ಕಲ ಬಗೆತ್ತೆ ಅದು ಬಲ್ಲ ಜನ ಇರುಕ ಎಕ್ಕಲ ಅಪ್ಪೆ ಮೇಲೆ ಪಡೆಯ ನಾಚಿಕೆ ಆಗ್ತದೆ ಅಯ್ಯೋ ಎಕ್ಕಲ ನೆರೆದು ತುಳ್ಳಲ್ಲ ಪೂಜಪ್ಪ ಅಚ್ಚ ಪಾಪ ಭಾರತಿ ಭಟ್ಟ ಆದರ್ಶವಾಗಿ ಪೂಜ್ಯವಾದ ಬದುಕಿನ ಎನ್ನ ಮಗನ ಬಲ್ಲ ಮಟ್ಟದ ಬುಳೆಪ್ಪ ಹೊಡೆದು ಆಸೆನ ಗೋಪುರವನ್ನು ಕಟ್ಟಿನಲ್ಲಿ ಗೋಪುರದ ಪಂಚಾಂಗ ಪುಟಾಟ ಎಕ್ಲ ಕನತ್ತ ಗೋಪುರ ಎಕ್ಲ ಆಸೆ ಮಣ್ಣಾದ ಎಕ್ಲ ಮಗೆ ಎಕ್ಲಲ್ಲಿ ಸಾಧಿಗೆ ಮಾತಾಡ ಬಿಟ್ಟು ಎತ್ತಿಯಪ್ಪ ಅಯ್ಯೋ ಯಾವ ಎಕ್ಲ ಕತೆ ಹಿರಿಗಿದ್ದಾಯ ಮಲ್ಲಿಗೆ ಎಕ್ಲು ಬೇಲೆ ಉಂಟಾಗ ನಾಡೊಂದು ಬತ್ತ ಬೇಲೆ ಎಗ್ಲೆದಲ್ಲ ಮೂಳೆ ಆಗ್ಬಿಟ್ಟು ಎಗ್ಲೆಲ್ಲ ಕೋಪ ಸಮಾಧಾನ ಬಂದಲ್ಲ ಸಮಾಧಾನ ಹಿರಿಯ ಜೀವನ ತನ್ನ
ಅಜ್ಜಿನ ಪ್ರಯತ್ನ ಕೈಪಾಟು ಚಪ್ಪೆ ಪಾಪಾಯಿ ವಾಕಾರನು ಗಚ್ಚಾತಿಸಿ ಹೆಚ್ಚಿನ ದಾದ ಅವಸ್ಥೆ ಮುಗಿನ ಸ್ಥಿತಿಯಲ್ಲಿ ಕೇಳಿ ಈ ಅಗ್ಗದ ಪಾತಿನ ದಾಯಿ ಬೋದು ಇನ್ನೊಂದು ಏನು ಸತ್ಯ ಬಂದೆ ಅಗ್ಗದ ವಿಷಯ ನಿಕ್ಕೆ ಮೂಚಿನದಾಗ ಇಸೆ ಬರ್ಚಿ ಈ ನಿನ್ನ ಅಗ್ಗ ಅಗ್ಗದ ದೇವರ ಕೇವಲದಲ್ಲಿ ದಾದ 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 ಅಗ್ಲೆ ಕತ್ತಿ ತಿನ್ನಂತ ಅಗ್ಲೆ ಕತ್ತಿ ಉಂಡಿಗ ಅಗ್ಲೆ ಇರುವೇರ ಗ್ರಾಮಕ್ಕೆ ಆನಮಾನ ಉಳ್ಳಕ್ಕೆ ಜಮನೆ ಆಡಾಯನ ಬುದ್ಧಿ ಉಂಟಂತೆ ಬಜಿ ಜಂತು ಮಾಡ್ನಾಗೆ ಅಪ್ಪ ಮೇಲೆ ಉಂಟದ ಗುರ್ತ ಇದ್ದಂತೆ ದೂರ ನಮ್ಮ ಅಪ್ಪ ಮೇಲೆ ಕೈತೇನೆ ಬರ್ತನ್ನ ಎಂಕು ಮರ್ಯಾದೆ ಪ್ರಶ್ನೆ ನಿಕ್ಲೆಲ್ಲ ಕೈತೇನೆ ಬರೆಯರ ಮೇಲೆ ಹತ್ತು ಆಯನ ಎನ್ನ ಕೈಕು ಮಿನ್ಯಾಯ ತಿಕ್ಕೊಡಿದ್ದೀನಿ ಆಯನ ಪರು ಪರು ಮಾಡಿದ್ದಾನೆ ಪುಳಿ ತಿಂದಿಲ್ಲ ಏರೇ ಅದಿಪ್ಪಾಡು ಯಾನಕ್ಲಕ್ಕೆ ಪಾತ್ರ ಕೊಡ್ತೆ ಆ ಏತ್ ಮಲ್ಲ ನರಮನೆ ಅದಿಪ್ಪಾಡು ಆನೆ ಚುಟ್ಟುಡು ಪತ್ತು ಹೋಯ್ತದು ಬರ್ತದೆ ಅಕ್ಲ ಕಾರ್ದು ಪಾಡ್ದು ತಪ್ಪಾಣದು ಮಾಡ್ಪಾಡು ಕ್ಷಮೆ ಕೇಳ್ಪಾಡು ಒಂದು ಕೇಳ್ಪಾಡು ಇಚ್ಚಿನ ಯಾನ್ ಬಿಡ ಯಾನ್ ಕೇಳ್ಪಾವೆ ಏರದ್ದು ಬಂತು ಸೇರ ಇಚ್ಚಿ ಏರು ಏರು ಸತ್ಯ ನಿಕ್ಕಿದೆ ಅತ್ತ ಉಂಡ ಬಗ್ಗೋಜಿ ಅಪ್ಪ ಮೇರೆ ನಿಂಚ ಬರೋದಿದ್ದೆ ಆ ಅಕ್ಕಲ ವಿಷಯ ನಿಕ್ಕಿದೆ ಅಕ್ಕಳ ಮಗೆ ಆಗಿತ್ತು ಏನ ಮನಸ್ಸಿಚ್ಚಿ ಅಂಚಾದಾಯದಾದರ ಹೊತ್ತಿದ್ದಾನ ಮಕ್ಕಳು ಅವದಾನ ಆದಿ ಅವ ಅಕ್ಕಲ ವೈಯಕ್ತಿಕ ವಿಷಯ ನಮ್ಮ ಬೇರೆ ತಕ್ಕ ವೈಯಕ್ತಿಕ ವಿಷಯ ಹೌದಾ ಅಲವರ್ಜಿ ಯಾನ ಅಂಚಿನ ಪುರ ಪಂಡನೆ ಕೇಳಿ ಬೇಕೇನೆ ಎಂಕಿ ನಿಗಂಟ ಆವಡಿ ಆಯನ ಒಯ್ತುದು ಬತ್ತದ ಕಾರ ಬತ್ತವರ ತಪ್ಪ ಪಂಪವರ ಇಂಚ ಇಚ್ಚಿನ ಯಾನ ಪೋಪೆ ಯಾನ ನಾಡದು ಪೋಪೆ ಆಯನ ಕೈಕಾರ ಕೊಡ್ತು ಮಾಡ್ಬೇ ಏತ್ ಮಲ್ಲ ನನ್ನ ಮನೆ ಅಂತ ಬುಡೆ ಆಯೇ ಹುಲಿನ ಯಾಮತ್ತ ಏನಂತಾಯ್ತು ಮಗೆ ಯಾರೊಂದು ಒಂಡನೆ ಎತ್ತು ಯಾನು ಉಳ್ಳ ತಗೊಂಡಿನಿ ಅಂಚಲ ಎಂಕೋರ ದಾದನ ಮಾತಂದು ಈ ಮಂಡೆ ಜಾನ ಮಗನ ಗೊತ್ತಾಗಲ್ಲ ಕಾರ್ ಬರ್ತಲ್ಲ ಕಾರ್ ಬರ್ತವಡೆ ಚಿನ್ನ ಯಾರು ಮೈಕ್ ಬಂದೆ ಆ ಬೇಳೆ ಯಾನು ಮಾಡ್ಬಿ ಬೇಳೆ ಬೇಳೆ ಯಾನು ಒಂದು ನಿಖಿಲ್ ಮಂಡೆ ಹಚ್ಚ ಮಾಡ್ಕೊಡ್ತೀವಿ ಯಾನುಲ್ಲೆ ಅಯ್ಯೇನು ಮಾಡಿ ನಿಕ್ಕ ಮಂಡೆ ಒಂದು ಕೊಟ್ಟಾರು ಯಾನು ಬೇಳೆ ಮಾಡ್ಬ ಮಗನ ಬರ್ಬೆ ಈ ನನ್ನ ಇರುವರ ಮಂಗಟ ಮಂಗಟದಲ್ಲಿ ಇರುವುದು ಬೋಲು ಕಾಡದಿ ಅಯ್ಯ ಈ ಕೊಡುವುದು ಮೋನಡಿ ಕಾರಡಿ ನಕ್ಕರಾಗದ ಕೆರ್ಪುಗೆ ಮಗನೇ ಪಗೆಯ ಮಂತ್ರಿನ ಮರಣ ಮೋಗೆ ಮಗವೇ ಮೋಗೆವಿ ಕೊರುವಡಿ ದಾಯಗಿ ವಿಧಿಲ ಬಾರ್ಬೇಡ ವಂಚನೆ ಮೌದಲ ಮುಗಿದು ಪೋನೆ ಮಗನ ಮೋಗೆದ ಮುಗಿದು ಪೋನೆ ಮಗನ ಮೋಗೆದ ಜಗುದೆ ಕತ್ತಲೆಯಾಟ ಮುಗಿ ಪೂರ್ಣವೇ ಮುಗಿ ಪೋದವೇ ನನ್ನ
ಮಗನೇ ಬಗೆಯ ಮಗಿ ಪತ್ನಿಚಿನ ವ್ಯಾಮೋಹ ಆಯೆ ಬರ್ತಿನ ತಪ್ಪು ನಮ್ಮ ಕಣ್ಣಿಗೆ ತೋಚಿಂದೆ ಬರ್ತೆ ಆಯ್ನ ಮಿತ್ತಿದ ಪ್ರೀತಿನ ನಮ್ಮ ಕುರುಡಾದ ಪೋಯ ಆಯೆ ತಪ್ಪು ಬಂತಿದ್ದೀನಿ ಯಾರು ಬಂದ್ಪುನು ಐನ ಸಮರ್ಥನೆ ಏನು ಬಂದ್ಪುನು ಅಣ್ಣ ಸತ್ಯ ಇದಾದ ಪನ್ಪಿನ ಈರುಗಳ ಗೊತ್ತುಂಡು ಎಕ್ಕಲ ಗೊತ್ತುಂಡು ಎನ್ನ ಮನಸ್ಸಿಗೆ ಬೇನೆ ಹಾಕೊಂಡು ಒಂದು ಈರು ಎಕ್ಕ ಸಮಾಧಾನ ಬರ್ಪು ಇನ್ನ ಮನಸ್ಸಿಗೆ ಬೇಜಾರಾಗಿರ ಬಲ್ಲಿಂದಿ ಈರಗೆ ಯಾರು ಸಮಾಧಾನ ಕೊಡು ತಾನೀಗ ಗೊತ್ತಿದ್ದು ಬರ್ತಾರೆ ಸ್ವಾಮಿ ಮೋಕಿಡಿಯನ್ನ ಕೈಯಾರು ಮಲ್ತದ್ದು ಕೊಡುತ್ತಿರುತ್ತೀನಿ ಆ ರೊಟ್ಟಿನಿ ತಿನ್ಪೆ ಪಡೆದು ಆತ್ಮ ಕೊಡುದು ದಕ್ಕನ ಅಯ್ಯೋ ಯಾರು ತೂತಿದ್ದು ಬರ್ತಾರೆ ಅವು ನೀರು ಕೊಟ್ಟು ಹೋಗಲ್ಲ ನಾಯಿ ಮತ್ತೊಂದು ಹೋಗ್ತೀನಿ ನಾಯಿ ಆಯಿ ತಿಂತಿ ಆಟ ಆಯ ಬರ್ತಿರ್ತೀರ ಬೇಲೆ ಈರೆಲ್ಲ ಮನಸ್ಸಿಗೆ ಬೇಲೆ ಕೊರಿಯನ ಬಲ್ಲಿ ಪಡೆದು ಯಾರಲ್ಲ ಏನು ತೆಗ್ಗಾದಿದೀಯ ಎಂಕ ಗೊತ್ತಾಯಿನ ಬಲ್ಲಿದ್ದು ಈರು ತೆಗ್ಗಾದಿದೀಯ ಮಗೆ ಪಲ್ಪನೆ ವ್ಯಾಮೋಹ ಇನಿಕ್ಕು ಮುಗಿಸುವಾಗ ಇನಿಕ್ಕು ಮುಗಿಯಿತು ನನ್ನ ಪ್ರೀತಿ ಆ ವಿಶ್ವಾಸ ಬಹುಲೈತಿ ಮೀರ ಪೇರನ್ನು ಕೊರದು ಕೈ ನೊಪ್ಪನ್ನು ಕೊರದು ಜೋಗುರದ ಪದನು ಪಂಡಿದೆ ಎನ್ನ ಮಗೆ ಒಂದು ತಾಕಿನಚ್ಚಿನ ಈ ಅಬ್ಬೆನ ನೆನಪು ಏ ಪಾಯಗಿಜ್ಜಿಯ ನಾನು ಜನತ ಎದುರುಡು ಇಂಬೆರೆಯನ್ನ ಅಬ್ಬೆ ಇಂಬೆರೆಯನ್ನ ಅಮ್ಮೇನ ಪಡಿಪಿನಚ್ಚಿನ ಮನಸ್ಥಿತಿ ಈ ಪೊರ್ತುಗ ಇಜ್ಜಿಯಿಂದ ಅಡ್ಡ ಆ ಮಗೆ ಇತ್ತಂಡ ನಾನೇ ಸಹಿತ ಓಡಿನ ಇಂಚಿನ ಜೋಗುಲು ಭಾರತಿ ಓ ಬಡಿಸಲಿತ್ತೆ ಕಲ್ಲು ಮಲ್ತೋಡಿಯ ದಾದನ ಕಾಲ ಕಲ್ಚಿಗತ್ತ ಮಾತ ಇಚ್ಚ ಮಾತ ಆವೋ ತಿಪ್ಪುಡು ನಮ್ಮ ಇನ್ನು ತೂವೋಡು ಅನುಭವಿಸೋಡು ಹೋಗೋಡು ಐಗ ಮಾತ ಬೇಜಾರು ಮಲ್ತದ ಅಪ್ಪಡ ಅಪ್ಪನಿಗೆ ಯಾಕಲ್ಲತ್ತ ಅಪ್ಪ ಬೇಜಾರಿಕ್ಕಲಾಪುಡು ಅಡ ನಮ ಲೋಕಡು ಪುರ ತೂದು ಪೆಟ್ಟು ತಿಂದು ನಿನಕ್ಕೆ ಮನಸ್ಸು ಕಲ್ಲು ಮತ್ತೊಂದು ಗೊತ್ತುಳ್ಳು ಅವು ಅಪ್ಪೆ ಮನಸ್ಸತಿ ಅಲ್ಲಿಗೆ ಇಚ್ಚಿನ ಬೇರೆ ಬೇಜಾರು ಅದು ಗೊತ್ತು ಜಾಲಿಗೆ ಪಾಪ ಮಗಿನೇ ಇಚ್ಛೆ ಮಲ್ತೇಂದು ಬೇಜಾರಿ ಹಾ ಅಲ್ಲಿಗೆ ಬೇಜಾರಾಗ ಯಾರು ಪಿಲಿನ ಇತ್ತಿನ ಅಲ್ಲಿ ಖುಷಿ ಅವನಿತ್ತಿನ ಪೂವಪ್ಪನ ಪಿಲಿನ ತೂದು ಅಭಿಮಾನುಡು ಮೋಕೆಡೆ ನನ್ನ ಮನೆ ಬೈನಲ್ಲ ಅಲ್ಲಿ ಹೆಚ್ಚಿನ ಅಲ್ಲ ಇಲ್ಲದ ವಿಷಯ ಬೇಜಾರಾಗಿ ಕೂಡಲೇ ಯಾರು ಪಿಲಿನ ಇತ್ತಿನ ಎನ್ನ ಭಾರತಿನ ಮೊನಡು ತೆಲಿಕೆ ತೋಚುಗಿ ಅವೇ ಭಾರತಿ ವರ ಇತ್ತಿತ್ತಲ್ಲ ಈ ಎನ್ನ ಫೀಲಿಂಗ್ ನೆನಪು ಅಲ್ಪಲಗ
ಐಕೆ ನಲಿಪೇರೆ ಅವಳು ವಾರು ಐಕೊಂದು ಕೋಳ ಕಟ್ಟುನಿ ಅಲ್ಲಿ ನಾಚಿಗೆ ಒಂದು ಮಾನ ಒಂದು ಮರ್ಯಾದೆ ಮಾಡ್ಬಿಡಬಹುದು ಒಟ್ಟಾರೆ ಬರ್ತದೆ ಒಂದು ಒಳಂದ ಬಂದು ನಿಗಲ್ ನಲಿಕೆ ನಿಗಲ ಅವರು ಬಿಳಿ ಮಂಡ್ಯ ಚಿರತದ ಮಂಡ್ಯ ಬರ ದೀತಮಿ ಅವು ನಿಖಿಲ ಮಿತ್ತ ಅಭಿಮಾನ ದೀತಿರತ್ತೆ ಅವು ಎನ್ನ ಭವನದ ಪೊರ್ಲೂನು ವೃದ್ಧಿ ಸಾಯರೆ ಅವು ತೂಪನಗಳಿಗೆಲ್ಲ ಘನತೆ ಗೌರವ ಗೊತ್ತಾರೆ ಪೊರ್ಲುಗ ಅವರವಳು ಬಿಳಿ ಮಂಡ್ಯ ಆನದ ಕೊಂಬು ಚಿರತದ ಮಂಡ್ಯ ಪುರ ದೀದಿತ್ತು ನಾನು ಅವೇನು ಇವತ್ತು ಈರ್ನ ಕೊಪ್ಪು ಈರ್ನ ಪಿಲಿಕ್ಕೆ ಸೂಬುರ್ನು ಅವು ಇದ್ರ ತಮ್ಮುಡಿ ಹೇಳಕೊನೆ ಈರ್ನ ಪಿಲಿಕ್ಕೆ ತೊಂದರೆ ಮಲ್ತಿಲೆ ಅಂತ ತೀರ್ಲ ನಾಲ್ಕು ಉಪಕಾರ ಬಂದ್ಕೊಡುತ್ತಂದೆ ಉಪದ್ರವ ಬರ್ತಾರೆ ಬಲ್ಲಿಂದ ತತ್ತೋಡು ಬದುಕನೆಯ ಯಾವ್ದೇನ ನಟ್ಟದಿಪ್ಪಂದು ಅಷ್ಟೇ ಬೀಗ ನವರಾತ್ರಿಗ ಪಿಳಿತ ಮಂಡ್ಯದಿದ್ದು ಪಿಳಿಯಸಬಾರ್ದು ಇಲ್ಲಿ ನಟ್ಟದೆ ಅಂತಂದೆ ಸ್ವಾಭಿಮಾನ ಮೃತ್ಯುಜಿಪ್ಪೆ ಆಯ್ತು ಮೇಡೀ ರಂಗು ಬಾರ್ದು ರಾತ್ರಿ ಪಗಲ ನಿದ್ರೆ ಗಜೆದ್ದು ಬಡವು ಕಟ್ಟದು ಅವೇ ಮಂಡ್ಯನ ತರಕದಿದ್ದು ಇಲ್ಲಿ ಬಲಿ ಬರ್ತದಿ ಆ ಪನವಳು ಎನ್ನ ಮಗಕ್ಕದಾದ ಕಮ್ಮಿ ಆದ ಬಲ್ಲಿ ಎನ್ನ ಮಗಿಲ ಎನ್ನಲ್ಲಿಂದ ಇಲ್ಲಿ ಹೋಗ್ಲೆ ಕಾಲ ಬಲ್ಲಿ ಜನ ಅವನು ಎಲ್ಲ ಮಗಳು ಮಿತ್ತ ಮಟ್ಟು ಹೊಡೆತು ಓಡ್ಲು ಏತು ಕನ್ನ ಕಟ್ಟದೆ ಗೊತ್ತಿಲ್ಲ ಬೇಟೆಡು ಬಗೆ ಬಂದೆ ಮಲ್ಲ ಭವನ ಅಡ ಇಡಕ್ಕೆ ಬತ್ತಿಲ್ಲ ಯಾರು ಲಿಕ್ಕ ಬೇಳೆದ ಗ್ರಥ ಪಾಪಯ ಅಲ್ಲ ಮೋನೆ ತುಲೆಯ ಮಂತ್ರಿನು ಗೊತ್ತುಜಿ ಈತು ಮಲ್ಯ ತನು ಗೊತ್ತುಜಿ ಎಲ್ಲ ಬಾಲೆ ಪಾಪ ಅಪ್ಪನ ಕೈ ರುಚಿ ಅಂತ ಒಂದು ಮದಪ್ಪರ ಬಲ್ಲಿಂದ ರಾತ್ರಿ ಉಳ್ಳುದು ನಿದ್ರೆ ಕಜೆದ್ದು ರೊಟ್ಟಿ ತಟ್ಟದು ಕೆಂಪು ಚಟ್ನಿ ಬರ್ತದೆ ಇಲ್ಲಿ ಕಟ್ಟಲು ಮತ್ತು ಕೊಡ್ಲ ನಾಯಿ ನಾಯಿ ಕುಡ ಎಕ್ಲಿಗೆ ಆ ಕೋಣೆ ಸ್ವಲ್ಪ ಸೆರೆಮನೆಟ್ಟು ಮಾಡ್ಲಿಕ್ಕ ಗುರ್ತಚ್ಚಿ ಅರ್ಥಚ್ಚಿ ಏನೋ ಬರ್ಪುಡು ಬಾಕಿಲು ಮುಟ್ಟಲು ಆ ನುಪ್ಪು ಕಜಿಪ್ಪು ನಗಲು ನೂಕುದು ಉಡುಪುಡು ಮಗನಿಲ್ಲದ ಎಕ್ಕಲು ನಟ್ಟು ಹೇಳಿದ ಕಡೆ ಎಂತ ಪಾತಿರಿ ಕೈ ಕಾಡುತ್ತೆ ಎಲ್ಲ ತಾಳ್ಮೆಗಳಿಗೆ ಲೆಕ್ಕಾಚಾರಣ್ಯ ಯಾವ ನಿನ್ನ ಭವನ ನಿನ್ನ ಮಂತ್ರಿ ನಿನ್ನ ಜನ ನಿನ್ನ ಮಲ್ಲಾದಿಗೆ ಸುವಾಯಿಸಿದೆ ಬಲೆ ನಮ್ಗೆ ಈ ಜಾಗದ ಮತ ನಮ್ಗೆ ವಾಣಮುಣಿದ ಕೊಡ್ನಲ್ಲ ಬಡ್ಡಿಗೆ ಸೇರತ್ಯ ಯಾರು ಏಸದ ಪಿಲಿಯಾದಿತ್ತನಿ ಹೈ ಕಾಡು
ಅರ್ಧ ಪಿಲ್ಲಿಟ್ಲ ಕಡೆ ಹತ್ತಿ ಯಾವ ನಿನ್ನ ಮಲ್ಲಾದಿಗೆ ಬಂದು ನಮಸ್ಕಾರ ಕಾಲ ಕಲ್ತಿಗ ಇದು ತರಕು ಬಂತು ಎಲ್ಲ ಕಾರಿಗೆ ಬರ್ಕೊಂಡು ನೆಂಪುದಿಲ್ಲ ನುದಾದ ಅವಸ್ಥೆ ಮಾರೇ ಎನ್ನಂಬೆರ್ನ ರೌದ್ರ ಅವತಾರನು ತೊಯ್ನಿ ಎನಿಯಾನು ಎನ್ನ ಮೇರೆಗೆ ಈ ನಮನೆದ ಬಿಸಿರು ಬರ್ಕೊಂಡು ಇದ್ದಿರಟ ಗೊತ್ತಾದ ಒಂಜಿ ಸ್ವರ ತಿರ್ತದೇರು ಎನ್ನ ಭವನನೆ ಪೊಟ್ಟಿಯಾಂಡ ಎಣ್ಣಿಯ ಒಂಜಿ ಪಿಲಿ ಮಂದಿರ ತಕ್ಕಿರ ಪೋಯಿನಿ ಅರಿಗೊಂದು ಎರಕಡಿದೆ ಅವಡು ಪೀಡೆ ತೊಳಕನು ಈನೆ ಪುಟ್ಟಲ್ಲ ಗುರ್ತು ಪೋಯರತ್ತ ನನ್ನ ಮಂಡೆ ಬೆಚ್ಚೆಚ್ಚಿ ನಮಸ್ಕಾರ ಏನಿ ವಂಚಿತ ಬರ್ತಾರೆ ಅಂದೆ ಎಂಡ ಪುದರ್ ದಾಸದಾರಣ್ಯ ತುಳಸಿ ಗ್ರಾಮ ಗೊತ್ತುಂಡಿ ನಿನಗೆ ತುಳಸಿ ಗ್ರಾಮ ಅಂದಂದ್ರೆ ತುಳಸಿ ಗ್ರಾಮ ಅದು ಗೊತ್ತೀನಿ ಅಯ್ಯೋ ಏನು ಮಾತ್ರ ನಿನಗೆ ದುಮ್ಮನ ಇವರು ಹಿರಿಯಕ್ಕಳಿನ ಬೈತಾರೆ ಅಂತೆ ನಿನಗೆ ಮೇಲೆ ಬೈತಾರೆ ಉಳ್ಳೇರಕ್ಕಲೆ ಇವರು ಬರಬೇರೆ ಹರಬೇರು ಬರ್ತೀನಿ ಓ ನೀ ಬಹುಶಂಚ ಮಂಜೆ ಆಗಲಿ ಪೂಜೆ ಅಂಚ ಮುಳ್ಳರ ಮನೆ ಅಂದು ಅವು ಸಪುರದಾರ ಎಟ್ಟೆ ಗುಣ ನಡತ ನರಮ್ಮನೆ ತಾರೆ ದೇವೇ ಎಟ್ಟೆ ಗುಣ ನಾಟಕದ ನಾವು ಬೇಜಾರು ಮಗೆ ಬರೀ ಕಲೆಯವರಿಗೆ ಮಗನ ಲೆಕ್ಕಿ ಬೇಜಾರಾಗುತ್ತೆ ಅವು ಬಾರಿ ಮಲ್ಲ ಪಿಲಿಯತ್ತೆ ಪಿಲಿಯ ದಾದ ಬಂದರ ಎಂಟುನ ಊರ್ತಾವು ಮಳ್ಳ ಪಿಲಿಯರ್ ಅಂದೆ ಅದ್ರ ಬಂಡೆ ಪಿಲಿ ಪಪ್ಪಂಡೆ ಅಂದೆ ಇಲ್ಲಿ ಬಂದಾಗಿ ಚೆತ್ತಂತೆ ಇಲ್ಲಿ ಏಸ ಮಾತವಾಡ್ದು ಅದೇ ಪಿಲಿ ನೋಡು ಇರ್ನ ದಾಸೆ ಏನ ದಾಸೆ ಅರ್ನ ಪಿಲಿ ದಾಸೆ ಎಲ್ಲ ಅರ್ನ ಪಿಲಿಲ್ಲ ಅವು ಏರೆಗ್ರ ಕೂಡ ಆವಡಪ್ಪ ದೇವರೇ ಎಟ್ಟೆ ಮಾಡ್ತಾರೆ ಯಾನು ಲಂಚನೆ ಆರೆ ಅಟ್ಲಿ ನೋಡು ಗೊತ್ತು ಸುಮಾರು ಆರೆಗ್ರ ಒಂದು ಮಗೆ ಎತ್ತೆಗೆ ಸಮಯ ಉಂಟು ವೈದ್ಯ ಬತ್ತಿಗೆ ಚಾನು ಬಿಟ್ಟಿದ್ದು ವೈದ್ಯ ರಂಚಿಗೆ ಹೋದ್ರೆ ನಡ್ದದ್ದು ಮಂಜೆ ಅಂದೆ ಮಂಜೆ ಮಂಜೆ ತೆಗ್ಗಿಲ ಮಂಜೆ ಮೂಳೆ ಅವು ಏನ ಕಣ್ಣೆನ ಭಾವಚಿತ್ರ ಆಯ್ತು ಗೊತ್ತಿಗಿದ್ದಲ್ಲ ಯಾಲ್ಲ ಯಾನ್ ತಟ್ಟಿದ ಒಳ್ಳೆ ಮಾಡಿದ್ರೆ ಬಾಳೆತ್ತಿ ಮಂಜೆ ಮಹೇಂದ್ರ ವರ್ಮೆ ಅರ್ಲಪುದರೆ ಏನ ಕಂಡನಿ ಮಹೇಂದ್ರ ಅತ್ತೆ ಮಂಜೆ ಅಯ್ಯೋ ಮಹೇಂದ್ರ ವರ್ಮೆ ಏನ ಕಂಡನಿ ಎಂಕ್ಲೆ ಭಾವಚಿತ್ರ ಬಿಡ್ಬೋದ್ರಿ ಎಂಕ ಮಧ್ಯಮದ ವರ್ಷದ ಭಾವಚಿತ್ರ ಒಂದು ಈರ್ದೆ ಅಂತೀನಿ ಅರ್ನ ಗೋಡಿ ಏನ ಮದಿಮೆ ಅಂತೀರಿ ಏನು ಮಕ್ಕಳ ಬರ್ತಿಲ್ಲ ಮಕ್ಕಳೇ ಮಂಜನ ಗುಡೇಕಿ ಅಂದೆ ಮಂಜನ ಗುಡೇಕೀರ ಯಾನಪ್ಪ ಓ ಮದಿಮೆ ಆತಲ್ಲ ಮದಿಮೆ ಅಂದೆ ಅರಬದ ರಂಚಂತೆ ಈರ್ಮಣ್ಣ ಅಂಚಂತೆ ಮಹೇಂದ್ರ ವರ್ಮೆ ಆರು ಎಂದ ಪಂಡಿರಿ ಎನ್ನಪುತ್ತರ ಮಹೇಂದ್ರ ವರ್ಮೆ ಮಹೇಂದ್ರ ಅಂದೆ ಉದಾರಿ ಮಹೇಂದ್ರ ಮಂಜೆ ಆಗ್ತದೆ ಇತ್ತೆ ಗೊತ್ತಾಡಪ್ಪ ಈಗಾರನ ಕೂಡ ಇದ್ದೇನೆ ಮಹೇಂದ್ರ ಮುಖ್ಯಮಂತ್ರಿ ಮಂಜೆ ಅತ್ತೆ ಆವ ಯಾರು ಕೇಂದ್ರ ಇಂಚಿನ ಶಬ್ದ ಪಾತರ ಇಂಚಿನ ಪುದರ್ ಇರ್ದಾಯ ಇಂಚ ಒತ್ತುವುದಕ್ಕೆ ಏನವರಯ್ಯ ಉಂಡಾಕಿ ಈರ ಕಿಸೆ ಗೊತ್ತಿದ್ದಿ ಆ ಮಂಜೆ ಬರ್ಕೊಂಡ ಬಾಲೆ ಉಂಟತ್ತೆ ಅವು ಯಾನೆ ತಟ್ಟದ ಮಲ್ಲೆ ಮಾಡ್ತೀನಿ ಆ ರಡ್ಡಿ ಜನ ತುಳಸಿ ಗ್ರಾಮ ಬೈದಿರತ್ತೆ ಅವು ಬೇತೆ ಏನ್ರತ್ತೆ
ಆ ಮಂಜನ ಅಪ್ಪೆಲ್ಲ ಅಟ್ಲೇನೆ ನಾಡು ಯಾನ್ ಬರ್ತೀನಿ ಸಹಿತ ಬರ್ತೀನಿ ಎಂಚಲ್ಲ ಅಂದ್ರೆ ಯಾನ್ ಬರ್ತೆ ನಾನು ಯಾನ್ ಬರ್ತೀನಿ ಬಾಜಲ್ ಕೊಡ್ತೀನಿ ಅದೇ ಹೋಗ್ತೀನಿ ದಾದವ ಒಂದು ಇನ್ನೊಂದು ಬರ್ತೇವೆ ದಾದವ ಒಂದು ಬೇರೆ ಇರ್ತೇವೆ ಅವು ಆಯ್ತು ದಾದ ಯಾನ್ ಬಾಜಲ್ ಬರ್ಲಿಕ್ಕೆ ಬರ್ಬೇಕು ಸತ್ಯವನ್ನೇ ಈ ಎಲ್ಲರ ಮನೆಯರ ಬನ್ನಿ ಅಯ್ಯ ಬೇತ ಎರಡು ಬಡೋದು ಬಲ್ಲ ಯಾನುಂಡತ ಸತ್ಯಕ್ಕೆ ಬಡೋದು ಜೀವ ಬಿಡಿಯರ್ದ ಯಾರಾದಿದ್ರೆ ಸತ್ಯ ಹರಿಶ್ಚಂದ್ರನ ವಂಶಸ್ಥೆ ಬಂದ ಅವು ಯಾನೆ ಯಾವ ಈ ಕೃಪೆ ಯಾವ ಅರ್ಚನೆ ನಮ್ಮದಿದ್ರೆ ಇದ್ದೇ ಇರೋ ಹಣೆ ಬರ ಗೊತ್ತಾನೆ ಎನ್ನ ಹಣೆ ಬರಲಿಕ್ಕೆ ಅದು ಗೊತ್ತಾಯ್ತು ಈ ನಮ್ಮದರ ಮಂಜೆ ಅಂದ ಈ ಮಂಜೆ ಅಂದ ನಾಡಿನದ ಇರು ಮಂಜೆ ಈ ನಮ್ಮದರ ಮಂಜೆ ಈ ಬಿಳಿ ಭೂವಪ್ಪನ ಮಗೆ ಮಂಜೆ ಇರು ಸತ್ಯವಲ್ಲಿ ಈ ವಿಚಾರನು ತಾಸೆ ತಾರನೇ ಬಂದನಾರೆ ಎಂಕ ವಿಚಾರ ಮಾತ್ರ ಬಂತೀರಿ ಸತ್ಯವಲ್ಲಿ ದಾಯರಿ ಇಚ್ಛೆ ಸುಳ್ಳು ಬಂಡರೆ ದಾಯನೇ ಬಂದರೆ ಸತ್ಯವಲ್ಲೇ ನಿನ್ನ ಆ ನಡವಳಿಕೆ ನಿನ್ನ ಈ ಪೊರ್ಲು ಪೊಲಿಗೆ ಅವು ಪೂರ ಎನ್ನ ಮನಸ್ಸನ್ನು ಆಕರ್ಷಿಸಬೇಕು ಅಂಚಂದು ಎಂಚಾಂಡನಾವು ನಿನನು ಎನ್ನಾಳವನ್ನು ಮಾತರೋಡು ಎನ್ನ ಜೀವನ ಮದಿಮೆ ಹಾಕೊಂಡವನ ನಿನನೇಂದು ಯಾನ ತೀರ್ಮಾನ ಮಾಡ್ತೇನೆ ಪಿಲಿ ಪೂವ ಪಣ್ಣ ನಮಗೆ ಯಾವರಿ ಬಡವೆ ಯಾವರಿ ಪಾಪದ ಎಂದು ನಿನ್ನರ ಪಣ್ಣಂದಾಂಡ ಈ ಓನು ಎನ್ನ ಕೈತತ್ತದ ಪೋಪನ ಪಡ್ಪಣ ಆ ಒಂಜಿ ಜಿಜ್ಞಾಸೆ ನೀನಡ ಸುಳ್ಳು ಪಂಡೆ ಯಾನು ಪಟ್ಲೇರ್ ನಮಗೆ ಎನ್ನ ಮೇರೆ ವಾರಿ ಮಲ್ಲ ಜನ ಎನ್ನ ಮೇರೆ ಬಿಳಿತಲೆ ಕೊಂದ್ರ ಜನ ಪಂಡದಿ ಯಾನು ಪಂಡ ಪಂಡ ಎನ್ನ ಉದ್ದೇಶ ಇತ್ತನೆ ನಿನ್ನನಿ ಯಾನು ಮದ್ಮೆ ಅವರೊಂದು ಮಾತ್ರ ಅಂದು ಇನ್ನಿತ್ತ ನಿಕ್ಕು ವಿಚಾರ ಗೊತ್ತಾಂಡತ್ತ ಅಂದ ಬಿಳಿ ಪೂವ ಪಣ್ಣ ನಮಗೆ ಆನಂದ ಎನ್ನ ಪುದರ ಮಂಜೆ ಅಂದು ಆಂಡ ಸೊಳ್ಳು ನಿಕ್ಕಬೋಡದು ಎನ್ನಡ ಇತ್ಯದಾದಳ ನಿಕ್ಕ ತಪ್ಪು ತೋಚಿದ ಮತ್ತೊಂದಾಡ ನಿನ್ನ ಕ್ಷಮೆ ನಟ್ವೆ ಮಣ್ಣಿ ಪುಳಯನ
ನಿಕ್ಕು ಬಡತ್ತೆ ಯಾರು ಇಕ್ಕು ಬಡತೆಯು ದಾದ ಬೇಲೆ ಮಲ್ ಪೇರ್ಲ ಸಾಧ್ಯವಿಲ್ಲ ಊರೇ ಪುಗಾರೊಂದುಂಡು ಮಹೇಂದ್ರ ವರ್ಮೇರು ಪರ್ವತರ ಆಡುಕಿ ನಡುಪುವುದಿಲ್ಲರಿಗೆ ಮಂತ್ರಿಲ ಸ್ಥಾನ ನಡಿಪಿನಾರು ಆರ ಮೋಕಿನ ಮಗೆ ಅದು ಪುಟ್ಟಿನ ಈ ಸ್ವರೂಪಗೆ ಪಂಜ ಪರ್ವತ ಪುದರ್ಲ ದಿತ್ತೀರಿ ಸ್ವರೂಪೇಂದೇ ಪುದರ್ದೀನಾರು ಕಾಯ ಐಕ್ಲ ಮಟ್ಟದ ಕಲ್ತೊಂದಿಲ್ಲ ಕಲ್ತದ ಕೆಲ ಸಮಯ ಕರಿಯಂಡು ಕಡೆದ ದಿನ ಈ ನಿನ್ನ ಊರನ್ನು ಸೇರುವ ಯಾನ ಇನ್ನ ಊರನ್ನು ಸೇರುವೆ ಈ ನಿಮ್ಮಟ ಒಟ್ಟಿಗೆ ಇತ್ತಿನ ನಮ್ಮ ಈ ಬರ್ತುಡು ಇನ್ನು ಅಕೇರಿದ ಪಾತಿರ ರಡ್ಡ ಕೇರುಡದಲ್ಲಿದ್ರೆ ದಾಲ ಪನ್ಯಾರ ಇತ್ತಿಲ ಪನವಾನ ಧೀರ ಎನ್ನ ಬದುಕಿಗೆ ಬೆಳೆದು ಮದಿಮೆಲಾದ ತೀರ ಎನ್ನ ಬದುಕಿನ ಬೆಳೆದುವನು ಎನ್ನ ಬದುಕಿನ ಬೆಳೆದುವನು
ಯಾನ ಮನಸ್ಸರಿ ಎನ್ನದೇ ಇಟ್ಟಿದಿ ಈ ತಿಟ್ಟಿ ಒಂಜಿ ಸ್ನೇಹಿತೆಯನ್ನ ಪಾಲನ ತೆಕ್ವೇ ಪಂಡಿದ ಎನ್ನ ಜೀವನದ ದೇವೇರ ಬತ್ತೆ ಲೆಕ್ಕ ಬತ್ತೈ ಅಪ್ಪ ಗಂಡ ಈ ಕಾವಿನ ಜೀವನದ ನನ್ನ ಕೋಡಿಗೆ ಪಂಪ ವಿಜ್ಜಿ ದಾಯಿ ಪಂಡ ಈ ತಿಟ್ಟ ಒಟ್ಟಿಗೆ ಇತ್ತಿನಕಲ ನಮೀರುವೆ ನಲ್ಲ ಜೀವನದ ಒಟ್ಟಿಗೆ ಇಪ್ಪಡು ಪಂಪನ ಆಶೆ ಇಂಕಲ ಉಂಟು ಮನಸ್ಸಿದ ಆಸೆನ ಪನ್ನೋಡು ಪಂಪನ ಉದ್ದೇಶ ಒಂದು ನಿನ್ನ ಒಂದು ಪಾತ್ರನ ಪಂಡೆ ಪುಣ್ಯ ನಾಳೆಗೆ ನಿಶ್ಚಿತನೆ ಆನಂದದು ಮದಿಮೆ ಉಡುಪಟ್ನ ಆಶೆ ಆಕಾಂಕ್ಷೆ ಇಪ್ಪುನವು ಸಹಜ ನಿಜ ಪ್ರಾಯ ಪುಣ್ಣಗೆ ಮದಿಮೆ ಹುಡುಗೆ ಅವ್ ಸಂಸ್ಕಾರನೇ ಸರಿ ಅಂದ್ರೆ ಅಂಚಾದ ಇನ್ನು ಜೀವನ ತೀರ್ಮಾನ ಮಾಡ್ತದೆ ಎಂಚ ಇದ್ರೇಟ್ ಎನ್ನ ಒಟ್ಟಿಗೆ ಇತ್ತು ನಾಯಿ ನಿನ್ನೆ ಮದಿಮೆ ಅಣ್ಣ ಎಂಚ ಎನ್ನ ಜೀವನ ಬಹಳ ಸಂಗಾತಿಯ ದಿನ ಆಯ್ಕೆ ಮಲ್ಪಡು ಎನ್ನೇ ಮದಿಮೆ ಆವಡು ಆ ದೇವದೇವನ ಅನುಗ್ರಹ ಪಂತು ನಮ್ಮ ಪಾಲು ಇಪ್ಪುಂಡು ದಿನನಿತ್ಯ ಆ ದೇವರನೇ ಸುಗಿತೊಂದುಲ್ಲೆ ಎನ್ನ ಜೀವನಡಿ ಸ್ವರೂಪನೇ ಬರುಡು ಅಂಚಾದ ನಿನ್ನ ಮನಸ್ಸಿದ ಅಭಿಪ್ರಾಯದಾದಂದು ಪನ್ನುವನ ಕಾವ್ಯ ಮೋಕೆ ಆ ಪೊರ್ತುಡಿಕೊಂಜಿ ಪಾತ್ರೆ ಕೊಡ್ತೆ ಈ ಸ್ವರೂಪನ ಜೀವನದ ಮದುವೆ ಎತ್ತಿನವು ನಿನ್ನನೇ ಪಂಡದು ಮದುವೆ ಭರವಸೆನೆ ಕೊಡ್ತು ಎನ್ನ ಮಿತ್ರದ ನಂಬಿಕೆಡಿಗೆ ನನ್ನ ಮುಖ್ಯಮಂತ್ರಿನಾಲು ಇಲ್ಲ ಓಡಿ ಓಡ್ಚ ಆಯ್ನತಿ ಬೇಗ ನಿನ್ನ ಊರು ಈ ಸೇರಿ ಎನ್ನ ಊರು ಯಾನ ಸೇರುಂಪೆ ಎನ್ನ ಅಪ್ಪಾಜಿಗಳ ಅಮ್ಮಡ್ಲ ಪಂಡದು ಆಯ್ನಾತಿ ಬೇಗ ನಿನ್ನ ಊರಿಗೆ ಬತ್ತು ನಿನ್ನ ಇಲ್ಲದಗಳಿಗೆ ಯಾನ ಪಾತಿರ್ಪವೆ ನಿರೀಕ್ಷೆಡಿ ಅವ ಅಪ್ಪಾಜಿ ಈತ ನಿನ್ನೆ ಇಲ್ಲಗ ಪೋಪ ಯಾನಿ ಎನ್ನೆ ಇಲ್ಲಗ ಪೋಪೆ ಅವ ಅಡಿಗೆ ಮರೆತು ಹೋಗ್ಕೊಂಡು ಅವನ್ ಮರಪ್ಪು ಅಂಚ ಆಪುಜಿ ಮರಪುಜ ನಿಂಗೆ ನಂಬಿಕೆ ಉಂಟು ಆಂಡ್ಲ ಒಂಜಿ ಮನಸ್ಸದ ಧೈರ್ಯಗೂ ಬೋಡಾದ ಯಾ ನಿನ್ನೊಟ್ಟಿಗೆ ನೀನು ಇಲ್ಲಗೆ ಬರ್ತೆ ಇಲ್ಲಾಗೆ ಎನ್ನಿಲ್ಲಾಗೆ ಅಮ್ಮೇರ್ ನಿರ್ವೇರಿಯ ಅಪರ ನಿಕ್ಕಲ ಧೈರ್ಯ ಇಚ್ಚಿನ ಧೈರ್ಯ ತೊಯ್ಚೂರು ಯಾನು ಉಲ್ಲತ್ತ ಧೈರ್ಯ ಉಲ್ಲನ ಅಪಣ ಈ ನಿನ್ನ ಧೈರ್ಯ ಯಾನು ಪೋಪೆ ಬರ್ಪುನ ಒಟ್ಟಿಗೆ ಹೋಯ್ಗಲ ದೂರ ಪುರ ಬಿದ್ದೆ ಉಂಟದಲ್ಲ ಕೈ ಮುಗ್ಗಿಂಡೆ ಮಾಮಣ್ಣ ಅಂಚ ಮನ್ಪನ ಕ್ರಮ ಇಪ್ಪುಣೆ ಇರು ನಾದ ಮಸೆ ಪುಂದದ ಅಂದ ಮೇಲೆ ನಮ್ಮ ಅಪ್ಪೆಮ್ಮೆ ಪೊಂಜೋಕ್ಲೇನು ಗುರುಮಠಕ್ಕೂ ವಿದ್ಯಾಭ್ಯಾಸಕ್ಕೂ ಕರಪುಂಡಾಗ ಅರೆ ನಿರೀಕ್ಷೆ ಎನ್ನ ಮಗನ ಅಂಚಾವಡು ಇಂಚಾವಡು ಬಂದದ್ದು ನಿಕ್ಲವರ ಗುರುಮಠಕ್ಕೂ ಬತ್ತದು ಆನೆಲೆ ಗಂಡ ತೊಂದರೆಜ್ಜಿ ಕೆಸರಿತ್ತಿನವಳು ದೊಕ್ಕುವೇರು ನೀರಿತ್ತಿನವಳು ತೆಕೊಂಡ್ವೇರು ಆಂಡ ಈ ಪೊಣ್ಣು ಪಂಚೋ ಮಗ ಇಂಚವರ ಆನೆಲ್ಲ ಬೇರೆ ತಿಕ್ಕಿಲೆಕ್ಕ ಪೋಯರ ಬಲ್ಲಿ ಅವನ್ನ ಅವಳು ಅತ್ತ ಮತ್ತೆ ಇತ್ತವನು ತೂದು ಪುರಾಪಕ ಪೋ ನಿನ್ನ ಪುದರಿ ಕಾವ್ಯ ಕಾವ್ಯ ನಿನ್ನ ಊರು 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 ನಿನ್ನ ಅಪ್ಪೆ ಅಪ್ಪೆ ಯಾನ ಆಲೆಡಕ್ಕೆ ನೀನಡಕ್ಕೆ ಬೋಡಿಗೆ ಅಪ್ಪಡಾನೆ ಆಲೆಗೆ ಬೋಡಿಗೆ ಅಪ್ಪ ನಿಕ್ಕು ಗೊತ್ತಾಗಿತ್ತು ಅವಾಗ ಕಣ್ಣು ತುಳಿ ಆಲೆ ವಿಚಾರ ನಿಕ್ಕು ಗೊತ್ತಾವಡುತ್ತದೆ ನಿಕ್ಕು ಗೊತ್ತಾಗ್ಲಿ
ಕಿಚಡಿ ಅನಿತ್ತೆ ಎಲ್ಲ ಕಥ ಹೊಂದಿತ್ತೆ ನಾಕೆ ಬರ್ಪೆ ಪ್ರಾಯಕ್ಕೆ ಬೈದೆ ಒಂಜಿ ಎಂಡೆ ಬಣ್ಣನ ತೂದು ಆಗ ಮದಿನ ಮಾಡ್ಕೊಡು ಒಂದು ವಾರ ಆಲೋಚನೆ ಬೇರೆ ಪಾತ್ರೆ ತತ್ತ ನಿಕ್ಕೊಂಡು ನಮ್ಮ ಕೈ ಆ ಬಾಯಿ ಬರೋಣ ಆಳೆನ ತೂದು ನಿಕ್ಕ ಮದುವೆ ಯಾರು ಮಾಡ್ಬೇಕು ಆ ಬೇಲಿಜ್ಜ ಮೇಲೆ ತೂತೆ பொண்ணன தூத்தே ಈ ಮದುವೆ ಕೂಡ பொண்ணನ ಯಾರು ತೂವಂತೆ ಬಂಡೀರೆ ಬಂಗಾರದಲ್ಲಿ ನೆನಪಾಯ್ತು ತೂತಾನ ಈ ತೂಯಿನಂಚಿನ பொண்ணನು ವಿಜೃಂಭಣೆಡು ಡಾಮ್ ಡೂಮ್ ಮಂಡದು ಊರುಗಿಡಿ ನಂಬರ ಸೇರಿಸೋದು ಒಂದು 25,000 ಜನರು ಸೇರ್ಸೋದು ಅಗಲೇ ಒಂದು ಆವತ್ತು ಖರ್ಚು ಮಾಡ್ತದು ಪೂರಿ ಭೋಜನ ಊರಿಗೆ ಹಿಡಿಬಾರ್ದು ಮಂತ್ರಿ ಮಗನ ಮದುವೆ ಅಂಚಾದಿಗೆ ಮದುವೆ ಮಾಡ್ಬಾರೆ ಭಾರಿ ಗೌಜಿನ ಮದುವೆ ಅಮ್ಮೇರೆ ಈ ಒಂಜಿ ಕೊಟ್ಟು ಕಡೆ ತಮ್ಮೇರೆ ಒಂಜೆ ಕತ್ತಿಗೆ ಕಡೆ ತಮ್ಮೇರೆ ಒಂಜೆ ಅಮ್ಮೇರೆ ನರ್ಮಡಿನ ಜೀವನ ಮದುವೆ ಐತೆ ಒಂಜೆ ಒಂಜೆ ಐತೆ ಅಂದೆ ಆ ಬೇಲಲ್ಲಿ ಜಗ್ಗು ಮದ್ವೆ ಆಗ್ತದೆ ನಮಗ 12 ಬ್ರಾಂಚ್ ಕುಶಾಲ ಹಾಕಿರಲ್ಲ ಮದಿಮೆ ಅಪ್ಪೆ ಇದ್ದದ್ದು ಮನ್ಪೊರೆ ನಾವು ಒಟ್ಟಾರೆ ನಿಗಳ ಖುಷಿ ಹಸಿರ ಮದಿಮೆ ಅಲ್ಲಿ ಯಾರು ಮನ್ಪೆ ಸುಳ್ಳು ಆಚಿನ ಆಚಿನ ಮೆರೆದ ಆಜ ಮದುವೆ ವಿದ್ಯಾಭ್ಯಾಸ ಮಾಡಬಾರದು ಮಠಕ್ಕ ಕರ್ಕೊಂಡ ಅಹಂಕಾರ ತಳಿತಮಿದ್ದ ಬೈತೇನೆ ಗುರು ಮಠ ಮದಿಮೆ ಅದು ಅಪ್ಪ ಮಗ ಮಲ್ಲಡಿ ಮಂತ್ಪದ ಮಾಡುವ ವಿದ್ಯಾಂಚ ಓ ಇದ್ದವರ ಕರಿಮಣಿ ತೋಚೇನೆ ಬಾಕಿದ ಮಾಲೆ ಬರ ಮಲ್ಲೆಡು ತೋಚು ಕರಿಮಣಿ ಅಂತ ಎಲ್ಲಿ ಏಟು ಒಂದು ಪುರ ಎನ್ನವೇ ಸೇರ ಅಧಿಕಾರ ಹೆಚ್ಚ ಮಾತಿಗೆ ಉಂಟದ್ದು ಗಲಾಟೆ ಮಾಡ್ಬಾರ್ದಾನು ಎನ್ನ ಪಾತ್ರೆಗೆ ಬೆಲೆ ಹೆಚ್ಚಿನ ಎನ್ನ ಪಾತ್ರೆಗೆ ಮೂಲ ಬೆಲೆ ಹೆಚ್ಚ ನನ್ನ ನಿಕ್ಕ ಮೂಲ ಉತ್ತರಾಧಿಕಾರ ಹೆಚ್ಚಿ ಎನ್ನ ಪಾಲು ನಿಕ್ಕ ಪಾಲು ಹೆಚ್ಚಿ ಎನ್ನ ಭೂಮಿ ನಿಕ್ಕ ಪಾಲು ಹೆಚ್ಚಿ ಎನ್ನ ಇಲ್ಲದ ಅಧಿಕಾರ ಹೆಚ್ಚಿ ಈ ಪಿತ ಈಗ ಬರ್ತಾಗತ್ತಿಜಿ ಈ ಹೆಚ್ಚಿನ ಪಾತ್ರೆ ಬಲ ಈ ಬರಬಡಿ ಹೆಚ್ಚಿನ ಪಾತ್ರೆ ರಕ್ತ ಅಂತ ಸುಳ್ಳು ಬಲ ಇದನ್ನ ಯಾರು ಕರೆಕ್ಟ್ ಮೈತ್ರ ನೀರು ಕರಗೇ ಮತ್ತೆ ಮಲ್ಲಾಪೆ ಅಮ್ಮ ಸುಳ್ಳಾಪೆ ನೀರು ತುಂಬ ದಾದ ಮಾಡ್ತಾರೆ ಸುಟ್ಟು ಬಂದು ಮೋಕೆ
ಅಪ್ಪ ಮೇಲೆ ಒಟ್ಟಿಗೆ ತೀಡೊಂಡದ ಈ ತೆಂಚಾಲೆ ಮಗನೇ ತಿರ್ಗದ ಕೈ ಕೇಳ್ತಿದ್ದೇನ ಕೊಡಗೇವಿ ಇರು ಪೆಟ್ಟತ್ತು ಇರು ನಾಚಿ ಕೆಟ್ಟೋಡು ಮಗನಗ ವೈಟ್ ಪೆಟ್ಟದಿದ್ದು ಸೈಯೋಡು ಅಹಂಕಾರ ಪೂರ ಜಪ್ಪೋಡು ಎನ್ನ ಆಸ್ತಿಗೆ ಎನ್ನ ಬದುಕಿಗೆ ಏನನ್ನು ಮೋಸ ಬಂದ ಇರು ಮದಿ ನುದಾದ ಕತೆ ಮಾರೇ ಕೋರಿದಲಾಕಿನಿ ಗಿಡಿ ಹೋಯ್ತೊಂದು ಹೋಯ್ಲೆಕ್ಕ ಎನ್ನ ಕಣ್ಣೆದುಡೆ ಎನ್ನ ಮಗೆ ಆ ಪೊಣ್ಣನ ಕೈಟ್ ಬತ್ತದ ದರ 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 ದರಂದು ಮಾಳಿಗೆದ ಮುಟ್ಟು ಮಿತ್ತರದ ಆ ಕೋಣೆದೊಲೈ ಹೋದು ಆ ಬಾಕಿಲ್ ನನಗೆ ಪಾಡಿಯತ್ತ ಸತ್ಯ ಬನ್ಪೆ ಆಯೆ ಮಾಳಿಗೆದ ಮುಟ್ಟು ಮಿತ್ತರ್ದಿನೆತ್ತು ಆ ಎನ್ನ ತಿಗನೇನು ದೊಂಕೊಂಡು ಹೋತನೆ ಆಯೇ ಆ ಕೋಣದ ಬಾಕಿಲ್ ಪಾಡ್ದಿನೆತ್ತು ಎನ್ನ ಕೆತ್ತ ಗಂಟೆಗೆ ತಟ್ಟದಿನೆ ಮಾರಿ ಮತ್ತಿನಲ್ಲಿ ಎನ್ನ ಪುಡಿದ್ಯಾನ ಎನ್ನ ಜೊತೆ ನಿಪ್ಪಳದೆನ್ನಿದಿತ್ತೆ ಆಲ್ವಂಜೆ ಪಾಚರ ಪಾಚರ್ದದು ಆಳು ಪಾಚರ್ದಿನತ್ತು ಅವು ಉರಿನಾಡೆ ಉಪ್ಪು ನೀಡ್ತೀನಿ ಹ ಎನ್ನಾನೆ ಬರ ಈ ಚಂಡ ಮಹೇಂದ್ರ ವರ್ಮನ ಹಣೆ ಬರ ಎನ್ನ ಬುಡದಿ ಜೋಗಲು ನಿಗಂಟು ಮಲ್ಪುಣತ್ತೆ ಎನ್ನ ಹಣೆ ಬರ ನೀ ಯಾರು ನಿಗಂಟು ಮಲ್ಪುಣಿ ಕೆತ್ತ ಗಂಟೆಗೆ ರೊಟ್ಟಿ ತಟ್ಟೋಡೊಂದು ಕೈ ದೇರ್ತೆ ಎನ್ನ ಕೈಟ್ಯ ಬತ್ತದು ಉಂಟಾಯಿ ಎನ್ನ ಮಗನೆ ಎನ್ನ ಕೈ ಬತ್ತದು ಉಂಟವನಿದಾನೆ ಎಂಕ ರೊಟ್ಟಿ ಬೊಟ್ಟುಣಿದಾನೆ ಬಲ್ಲಿ ಏಪ ಎನ್ನ ಮಿತ್ತು ಕೈ ದೇರ್ತೇನೋ ಕೈ ವರಿಯರ ಬರಲಿ ಕೈ ವರಿಯರ ಬರಲಿ ನಿನ್ನೇ ನೋಡುತ್ತಿ ಅಂದು ಲೆಕ್ಕ ತುಂಬ ಬೇರೆ ವಯಸ್ಸು ಗುರುದಿತ್ತಾರೆ ಆ ಬೇಲೆ ನೀ ಮಾತಾಡ್ತಿದ್ದ ಆಯ್ತು ನಿನ್ನ ಹಣೆ ಬರಡು ಮಲ್ಪಣ್ಣಿನ ಬೇರೆ ಮಲ್ಪುಣ ಒಂಚಿನ ಇಚ್ಛೆ ಜೀವಿಸಾಯಿ ಅಣ್ಣ ಪನ್ಪುಣೆ ಅವಲ್ಲ ವಿಷಯ ಹಣ ಒಂಜಿ ತುಂಬು ಹೊಂಡ್ರಬೇಕು ಗೀತು ಕೊರಡುಂದು ಪಣವುದೇ ತೊನ್ಬಿ ಬೇರೆ ಸೋಪೇರುಂಡನ್ನ ಮಾತಾಡಲ್ಲ ಹೊರಟ್ಟೆ ಮಾತ್ರ ಗೆಲ್ಪು ಜೇರಿ ಹೊರಟ್ಟೆ ಗೆಲ್ಪು ಜೇರ ಸೋಲ್ತದ ಮುಖ್ಯ ಗೆಲ್ಲ ಒಬ್ಬಾಡೆ ಈ ಸತ್ಯ ನಿನ್ನ ಭರವಸೆ ಇದು ಬರ್ತದೆ ವಿಶ್ವಾಸ ಉಂಡತ್ತ ಅಂದು ಈ ಸತ್ಯ ಬೇರೆ ಬೇರೆ ಅವಳು ಮನ್ಪುಣ ಎತ್ತು ಒಕ್ಕದಾದರು ಈ ಕೈದೆಪ್ಪೋಡು ಕೈದೆಪ್ಪೋಡು ಅಂದು ಕೈದೆಪ್ಪಡುವಂಡ ಅಣ್ಣ ಚೂರು ವೆಚ್ಚಾವು ಕೈದೆಪ್ಪಡುವಂಡ ಏತಾವಡು ಒಂಜಿ 10,000 ಒಂಜಿ ಕೈಗೆ ಕೈಕ 10,000 ಕಾರು ಗಂಡ 20,000 ಜೀವನ ಪಡ್ದಾಂಡ 1 ಲಕ್ಷ ಒಂದೊಂದು ಅಂಗಂಗಗೂ ಒಂದೊಂದೇ ಬೆಲೆ ಈ ದೆಪ್ಪನ ಪತ್ರ ಅವಳ ಮಂಚಿ ದೆಪ್ಪನೇನು ಪೂರ ಯಾನು ಮಲ್ಪೆ ಯಾನು ಬೇತ ಬೇರೆ ಒಪ್ಪಿ ಸೇರ ಬೈದಿನತ್ತು ಎನ್ನ ಮಗೆ ಎನ್ನ ಕೈದಾರ್ತೆ ಎನ್ನ ಮಗನ ಕೈವರಿಯರ ಬದಲಿ ಎಂಚಾನವನದೀದು ಎನ್ನ ಮಗಟ ಈ ಲಡೈ ಮಲ್ಪೋಡು ಈ ಲಡೈ ಮಲ್ಪುಡ ಬರ್ತಡು ಎನ್ನ ಮಗನ ಕೈನ ಅಣ್ಣ ಒವ್ವುಲ ವಿಷಯ ಪಡು ಎನ್ನ ಬೇಲೆ ಅಂತ ಕಾಸು ತಿಕ್ಕೊಂಡೆ ಏನು ಒವ್ವುಲ ಮಲ್ಪೆ ನಿಕ್ಕೆ ತೋಡು ಲಡೈ ಮಲ್ಪೇರೆ ಮಾತ್ರ ಲಡೈ ಕೈ ಯಾನದೆ ಪುಡಿ ಕೈ ಇರ್ದೆಪ್ಪುನ ಒಂಜಿ ಲಕ್ಷ ಕೊಡ್ಲ 1 ಲಕ್ಷ 1 ಲಕ್ಷ ಕೊಡ್ಪೆ
ಮರ್ಯಾದೆ
ಅಂಟೆ ತಿಂದಿನಿ ಮೂರು ಯಾವ ಸತ್ಯ ನಮ್ರಿ ಎಟ್ಟೆ ಮಲ್ಲ ನರಮನ್ ಎಂಕ್ ಕಡಪೆರೆ ಹಾಕಿರ ಒಂದು ಅಂಚಾದು ಮತ್ತೆ ನನ್ನ ನಾಲ್ದಿನ ಬಸ್ರ ಕುಲ್ಲ ತೊಳೆದನ್ನ ಎಂಕ್ ಹತ್ತು ಬೆಚ್ಚಾತ ಎಟ್ಟೆ ಬೇರೆ ಬಂತ ಅಮ್ಮೆರ ತಲೆ ಕಡಪೆರೆ ಆವಂದೆ ಹಾಕಿರ ಅವ ಎಂಚಿನ ವೈಭವದ ಜೀವನ ಮತ್ತೊಂದು ಬತ್ತೆಯಾನ ಆಂಡ ಇನಿ ಕಾತನಾಗ ಒಂಜಿ ಪುಂಡಿ ನುಪ್ಪುಗ ಬಾಡಾದೆ ಇಲ್ಲಿ ಮಠ ಶ್ರೀಮಂತಿಗೆ ಪೂರ ಕಲೆ ಒಂದು ಬೀದಿ ಬಿಕಾರಿಯಾದ ತಿರುಗುಣಚ ಪರಿಸ್ಥಿತಿಯನ್ನಾದುಂಡು ಸಮ ಸಮ ತಪ್ಪು ಯಾನ ಹೊಲ್ತೀನಿ ಅಂದೆ ಅಧಿಕಾರದ ಮದೊಟ್ಟು ನುಪ್ಪು ಬೇರನ್ನು ಕೊರತು ತಾಂಕಿನ ಚಿನ್ನ ಅಪ್ಪ ಮನೆಯನ್ನು ಮದತ್ತೆ ಅಪ್ಪ ಮನೆಯನ್ನು ಮದತ್ತೆ ಎನ್ನಮ್ಮೆರ ಸ್ಥಿತಿ ಇತ್ಯಾಕಾರ್ತ ಒಂದುಂಡು ಎನ್ನ പേര് എന്ന ഛാത്രകളിൽ തന്നെ പോന്നിത്തേര് ಯಾರ ಬಗ್ಗೆ ಕಿನ್ಯಮಾಲೆ ಯಾಕೆ ಊರು ತೋಜಿ ಜಾತ್ರೆ ತೋಜಂದಿಜ್ಜಿ ಆ ಪುರ್ತರು ಜಾತ್ರದ ನೂಕು ನುಕ್ಕಲ್ದ ಮಧ್ಯರು ಎನ್ನ ಮೇರೆ ಬಂಗ್ ಮಾಡಲ ಏನ ರಪ್ಪುಗೆಲ್ದ ಮಿತ್ತುಕೊಳ್ಳ ಹೊಂಡೇರಿ ಎಂಕ ತುಯ್ಯರ ಒಂದ್ರ ಜಾತ್ರೆ
ಎನ್ನ ಮಗೆ ತೋಡೊಂದು ಆರು ಆಸೆ ಮಾಡ್ತೀನಿ. ಎನ್ನಪ್ಪೆ ಬಡತನದೇ ಜೀವನದ ತಂದು ಬತ್ತಿನಾರೆ ಆಡ ಎನ್ನ ಮಗಕ್ಕೆ ಬರುತ್ತಿರ ಬಲ್ಲಿ ಬರುವ ಉದ್ದೇಶಗಳು ಮಾತಿದ ಮಟ್ಟಂಡಿ ನನ್ನ ಜಪಡಾದೆ ಎನ್ನ ನತ್ತರನ್ನು ನೇವರಿಸದೆ ಎನ್ನ ಹಣಕ್ಕೆ ಮುತ್ತದೆ ಇದು ಜೋಕಳ ಪಾಡದು ಕೊಬ್ಬರಿ ಅಂಡ ಅಧಿಕಾರವನ್ನು ಎನ್ನಪ್ಪಿನ ನೆನಪಿಗೆ ಎಕ್ಕಾಯಿಜಿ ಎನ್ನಮ್ಮೆರ ನೆನಪಿ ಎಕ್ಕಾಯಿಜಿ ಅವನು ಪೂರ ಎನ್ನ ಮಗೆ ಸಂದಾಯ ಎಂಕೆ ಎನ್ನ ಸ್ಥಿತಿ ಇದ್ದೆ ಎಂದು ನಾನು ಅಪ್ಪೆ ಅಮ್ಮನ ಸರಕ್ಕೆ ದಕ್ಕಿರದ ಕಂಸನ ಪರಿಸ್ಥಿತಿಯನ್ನಾದ ಹೋಯ್ತಂದತ್ತ ಆ ಪಾಪ ಎನ್ನ ತರಿತ ಮಿತ್ತು ನರಿತಂದು ಕಾಲ ಕಳ್ಚಿಗ ಅಪಗಪಗ ಎನ್ನೆ ಎದುರು ಬಂದಿನಗಳ ಪೂರ ತರಕ ವೈದ್ಯನ ಕಾರಿಗೆ ಜಪ್ಪೋಡೆ ತರಕ ವೈದ್ಯನ ಕಾರಿಗೆ ಜಪ್ಪೋಡೆ ಒಂದೊಂದಿದ್ದೇನೆ ಎನ್ ಕರ್ತ ಒಂದಿಚ್ಚಂಡು ಆ ಪದದ ಅರ್ಥ ಅಂಡು ಆ ಪದಟಂಜಿಯಾದ ಸತ್ವ ಉಂಡೊಂದು ಎನಿಯ ಕರ್ತ ಹೋಯ್ತಿಲ್ಲ ಎನ್ನಮ್ಮನ ಮೇಲೆ ತಗಲು ಬಂಡೆ ಎನ್ನ ಅಪ್ಪ ಅಮ್ಮನ ತಿರಸ್ಕಾರ ಮಾಡ್ದೆ ಓ ಪಿಲಿ ನಲಿಕೆ ನನ್ನ ತಾಕದ ಈತ ಮಲ್ಲ ಮತ್ತದ ಈತ ವಿದ್ಯಾವಂತ ಮಾಡ್ತಾರ ಅಂಚಿನ ಪಿಲಿ ಬಂಡೆ ಪುಡಪ್ಪಿರ ದುಯ್ಯೆ ಇಂದು ಮಾವಲ್ಲ ಪಾಪ ಇಂದು ಮಾವಲ್ಲ ದ್ರೋಹ ದಕ್ಕೆ ಪುಡ ಸಾಧಿ ವಂಚಿ ಎನ್ನಪ್ಪಿನ ಕಾರು ಮತ್ತೋಡು ಎನ್ನಮ್ಮೆರ ಕಾರು ಮತ್ತೋಡು ಎನ್ನಪ್ಪ ಅಮ್ಮನ ಕಾರು ಬರ್ತದೆ ಯಾನ ಕ್ಷಮೆ ನಟ್ಟ ನೋಡು ಯಾನ ಕ್ಷಮೆ ನಟ್ಟ ನೋಡು ಎನ್ನ ಪಾಪದ ಪರಿಹಾರ ಮಲ್ಪೋಡು ಎನ್ನಪ್ಪ ಮನೆಯನ್ನು ಓಲು ನಾಡುಳಿ ಓಡಿದ್ದೇರ ಓ ಪರಿಸ್ಥಿತಿ ನಗಳಿದ್ದೇರ ನಾವು ಕಾಲು ಮದ್ವೆಯಾನೆ ಕ್ಷಮೆ ನಟ್ವೆ ಎನ್ನಪ್ಪ ಮನೆ ನಾಡು ಮಣ್ಣಕ್ಕೆ ಕಾರದಿ ಬಂದೆ ಕಾರ್ಯಕ್ರಮ ಇತ್ಯರ್ಥ ಒಂದು ಈ ಮಣ್ಣದ ಪವಿತ್ರತೆ ಏತಂದು ಊರು ಬದಲಾದ ಬಂದನು ಮಲ್ಲ ಮಲ್ಲ ಇಲ್ಲ ಕೂತದ ಎನ್ನ ಇಲ್ಲಿ ಓಡಿತ್ತಂದೇ ಕಿತ್ತ ನೆನಪು ಬರ್ಬಿಸಿ ನಟ್ಯೆ ಬಾಕಿಗಳ ಕಾರು ಬರ್ತದ ನಟ್ಯೆ ಏರಿಗಳ ಪಿಲಿಪು ಅನ್ಪಣ್ಣನ ವಿಷಯ ಗೊತ್ತುಚ್ಚಿ ಅಂಕೆ ನಟ್ಟೆ ಕಾಟನೆ ಸುದ ಬರಿಯೇ ಪೂರ ನಾಟ್ಯೆ ಎನ್ನಮ್ಮೆರು ದಿಕ್ಕಜೇರಿ ಏರಲಿಕ್ಕೆ ಏನಪ್ಪ ಏರಲಿಕ್ಕೆ ಏನಿಲ್ಲ ಅಚ್ಚರಿ ಕಟ್ಟದ ನಿಂತುಕೊಳ್ಳುದೇ ತೂಕ ಹರಿಪ್ರಾಯದ ಹಾರಿಗೆ ಪಿಲಿಪು ಒಪ್ಪಣ್ಣೆ ಏರದು ಗೊತ್ತಿಪ್ಪು ಯಾ ಅಯ್ಯಾ ಕ್ಷಮೆ ನಟ್ಟುಣ್ಣ ದಯ ಗೊತ್ತುಂಡೆ ಈ ಮಣ್ಣಕ್ಕೆ ನಾನು ಹೊಸದಾದ ಕಾಲದಿ ಹೊಂದುಂಡೆ ಇವನಾತಿಗೆ ನಿದ್ರೆ ಯಾರು ನಿದ್ರೆ ಅಂಚ ಏನೇನೋ ಒಂದು ಇಲ್ಲದ ಪಾದೇರ್ ಪೈನಕ್ಕೆ ಬೋಡದು ಇಲ್ಲ ಕ್ಷಮೆ ನಂಟಿನಿ ಅಂತ ಒಂದು ವಿಚಾರ ಈರನ ಕೇಳೋಣೊಂದು ಬೈದಯ್ಯ ಅಂದ ಇರದು ಪಿಲ್ಲಿ பூவப்பண்ணை உண்டை இருந்து கொத்துண்ணா அண்ணன் ಅವ್ರನ್ನ ಭಾರತಿ ಮಾಡ್ತಾರೆ ಎನಗತ್ತೆ ಮರಟ್ಟೆಗೆಲ್ಲ ಬುದ್ಧಿಗಿಲ್ಲ ಪಿಲಿಪುವ ಪಣ್ಣೆ ನಾಡೊಂದು ಬೈದಿನ ಯಾನಯ್ಯ ಇರಿ ಅರೆ ನಾಡೊಂದು ಬೈದಿನ ಕಲ್ಲ ಮರಕ್ಕಲ್ಲ ಪಿಲಿಪುವ ಪಣ್ಣನ ಪುದಾರ ಮನ್ಪ
ಮಂಜೆ ಮಂತ್ರಿ ಮಂಜಿ ಮಂತ್ರಿ ಮಂಜಿ ಪನರಿಯ ಮಂತ್ರಿ ಪನೋಡ್ಚೆ ಮಂಜಿ ಓಪಣ್ಣ ನಮಗೆ ಮಂಜೆ ಮಂಜೆ ಇದು ಬತ್ತರ ಬಾಳೆ ಅಂದೆ ಬಾರಿ ಸಂತೋಷ ಅಂದ್ ಇದು ಬತ್ತರ ಅಂದೆ ಈರೇನು ಯಾನ್ ತೂಪೇನ ಇಜ್ಜ ದಾದ ಕತೆ ದೇವರೇ ಗೊತ್ತು ನನ್ನ ಮನಸ್ಸಿಗೆ ಇತ್ತೇನೆ ಯಾನಿಗೆ ಏನಂದು ಗೊತ್ತಾನೆ ಈರೇನ ತೋಡುಂದಿತ್ತಾರ ಏನು ಆಲೋಚನೆ ಮಾಡ್ತಿದ್ದಾರ ಯಾನೊರು ಬತ್ತಲ ತೂರುಂದು ಏನು ತೀರ ಬತ್ತಾರ ಯಾನು ತಾಸೆ ತಾರೆತ್ತ ತಾರೆ ತಪ್ಪು ಮಾಡ್ತೆ ಆ ತಪ್ಪು ಎಂಕದಾದ ಅರ್ಥ ಅಂಡೆ ಅಂಚಾದೆ ನಿಗ್ರಹ ಮಾತೆರಡು ಲಕ್ಷ ಮೇಲಟ್ಟೊಂದು ಎನ್ನ ಪಾಪದ ಪರಿಹಾರ ಮಲ್ತೊಂದು ಬುಕ್ಕ ಬೇತೆ ದಾದವನ್ನ ಸಾಧಿ ತೂಕಂದು ಈಡ ಮುಟ್ಟ ಬರ್ತನೆ ಅಯ್ಯ ಬಾರಿ ಬರ್ತಾನೆ ಮಗ ನಮ್ಮೆರಡು ತೋಡಯ್ಯ ಆರ್ನ ವಿಷಯ ದಾದವನ್ನ ಗೊತ್ತಿತ್ತನ ಒಂಚೂರು ಪಡ್ಲೆ ಮಗ ನಿನ್ನ ಅರಮನೆಗೆ ನಿನ್ನ ಅಮ್ಮೇರು ಬತ್ತೇರತ್ತ ಬಾಳೆ ಬಟ್ಟದು ಅದ್ರ ಮುಳ್ತು ಎನ್ನ ಮಗಕ್ಕೆ ರೊಟ್ಟಿ ಆಸೆಯನ್ನು ಪಂಡದ ಕಟ್ಟೋಂದು ಬೋತು ನಿಕ್ಕ ಕೊರಿಯರತ್ತ ಮಗ ಐನು ನಾಯಿ ಹೋಯ್ತಿದ್ದಕ್ಕ ಮಗ ಬಾಳೆ ಈ ಅಲ್ತ ಕೊರನಂಚಿನ ಅಕ್ಕಲಿ ಕೊರನಂಚಿನ ಗಂಟಿನ ಹೋಯ್ತಿದ್ದಕ್ಕೆ ಈ ಕೊರನಂಚಿನ ಗಂಟೆ ಪುದೇನು ಊರಿಗೂ ತುಂಬಂತು ಬರಿಯರ ತೀರಂದೆ ಮಗ ಅಕ್ಕಲಿ ದುಣ್ಣು ತಡರ ತೀರಂದೆ ಮಗ ಅಲ್ಲ ತೋಚು ನಂಚಿನ ತುದಕ್ಕಿಲ್ಲಾಗ್ಯರತ್ತ ಎನ್ನಪ್ಪೆ ಬೇದವಂತಿನಾಗಿ ಈ ಜೀವನ ಚೆಕ್ ಬರ್ತಿ ಆಗ್ಲಿ ವಾಸು ದೆಕ್ಕಲಾಗ್ಯಾರ ಆಸು ದೆಕ್ಕಿ ವಿಚಾರ ಮಾತ ತೆರೆಯೊಂಡೆ ಈರ್ನ ಮಿತ್ತು ಭಾಗ್ಯದಿಂದ ದೇವರೇ ಈರ್ನ ಬುದ್ಧಿ ಸರಿ ಓಡು ಬಂದ ಉದ್ದೇಶ ಮಾತ್ರ ಈರಿನ ಅರಮನೆ ವಿದಾಯ ಮಾಡಿ ಇಂಚಿನ ಶಿಕ್ಷೆ ಕೊಡಿ ನಮಗೆ ತಪ್ಪು ನಟೊಂಡರೆ ಬರ್ತಾಯಿತ್ತು ಕ್ಷಮೆ ಗುರುಡು ಇದು ನಮಗೆ ಅಮ್ಮಗೆ ಬುದ್ಧಿ ಕಲ್ಪೈ ನಮಗೆ ಅಮ್ಮಗೆ ಬುದ್ಧಿ ಕಲ್ಪೈ ನಮಗೆ ಅಜ್ಜನ ಬುದ್ಧಿ ಬರ್ತಿದ್ದು ಈರೆಂಟು ತಪ್ಪೆ ನಾನಾಂಡ ತಿಂದು ಸರಿ ನಡತ್ತೆ ನಾನಾಲ ಬೆರ್ತಿದ್ದನೆ ಪಂಡು ತಿಂಚ ಪಂಡಿನಿ ಆರೆ ನೀರಿಗೆ ಲಾಗಿರತ್ತಂದೆ ಮಗ ಆ ತೈದಿಗೆರು ಮಳ ಅಯ್ಯೋ ದೇವರೇ ಮನ್ನಿಪು ಗೆಲುಗುಲ್ಲಿ ಸ್ವಾಮಿ ಅದು ఆయన పనులేదు యాని నట్టున యాని పాపి యాన మందిన తప్పుగా కాని ಭಾರತಿ ಕರಿ ನಗು ಕರಿದು ಅಂತೆ ನಮ್ಮ ಇಕ್ಕೆ ಪಿರ ಉರ್ದು ಮಗೆ ತಪ್ಪು ಮಾಡ್ತಿದೆ ಪಂಪಿನ ವಾಯಾಗ ಅರ್ಥ ಅಂಡತ್ತ ನಂಗೆ ಅವು ಯಾವ ಮಗೆ ಮಗ ಕರ್ತಾನೆ ಯಾವ ಪೂಜಾರಿ ಜಗೆ ಪೂಜಾರಿ ಮಂಜಿ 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 ಅವು ಎದ್ದು ಯಾರಲ್ಲಿ ಪಾತ್ರೆ ಪಂಡು ಇತ್ತೆ ಏನು ತಪ್ಪು ಬಂದಿರ ಅಂಚಿನ ಮಗನ ಕಾರು ಬಂದ ಈ ಎಲ್ಲ ಮರ್ಮಲ ಅಂದೇ ಮಗ ಈ ಎಲ್ಲ ಮರ್ಮಲಿ ಇತ್ತೆ ಸಮಾಧಾನ ಲಜ್ಜ ನಮ್ಮ ಮರ್ಮಲ್ ಸಮಾಧಾನ ಅಂಡ ಭಾರಿ ಖುಷಿಯಾಗಿ ಮಗ
ತೈಪಿನ ಕೊಡ್ತು ಗೊಜ್ಜಿ ದೊಡ್ಡದು ನೀರು ಗುಡ್ಡಿಯರ ಒಂಜಿ ಜನ ಬೋಡು ದಾಸೆತ್ತಡು ಆಡ ದೇವರು ನಿನ್ನ ಎತ್ತ ಕೊಂಚಿ ಖುಷಿ ಆಡ್ ಮಗ ಯಾನಿ ಪಾತ್ರ ಬತ್ತಿದ್ದನಿ ನಿಕ್ಕು ನಿನ್ನವು ಗೊತ್ತಾಯಿ ನಾನಿ ಬರುವ ಅಂತೂ ಈ ಬತ್ತ ನಾನು ಇನ್ನು ದುಬ್ಬದೇನು ಮಾತ ಎಲ್ಲ ಪಾತ್ರೆ ಕಾಲ ಕಲ್ಜಿಗ ಬಟ್ಟದ್ದು ಇತ್ತೆ ಇತ್ತೆ ಇಬ್ಬರು ತಾಸೆ ನಲಿಕೋಡು ತಾರಣ್ಣ ರಟ್ಟು ಪೆಟ್ಟು ಪಾಡ್ಲೆ ಯಾವನಿಗೆ ರಟ್ಟು ಪಚ್ಚ ಪಾಡ್ಲ ಬಲ್ಲಿ ಪಿಲಿ ನಲಿಕೆ ನಲಿಪೆರ ಬಲ್ಲಿ ಪಿಲಿ ನಲಿಕೆ ನಲಿ ಪೊರ್ಚಿದ್ದು ಪಟ್ಟೆ ಈತನಿಗೆ ನಲಿತೀನಿ ಯಾರು ಈ ಪ್ರಾಯದ ಬರ್ತಡು ಯಾರು ಪಿಲಿ ನಲಿಕೆ ನಲಿತದ್ದು ನಿಖಿಲನ ಸಾಂಪ್ಯಪ್ಪ ನಿಖಿಲನ ಸಾಂಪ್ಯ ತಾರಣ್ಣ ಎನ್ನ ಮಗೆ ಪಿಲಿವಾಡುವೆಗೆತ್ತ ಮುಂದೊಂದುಲೆ ಅಪ್ಪೆ ದುರ್ಗೆನ ಒಂಜಿ ಮೈವೆ ಹೆಚ್ಚಿನ ನಾಡು ಮಾತೆರೆಲ್ಲ ಅಪ್ಪೆ ಒಟ್ಟು ಮಲ್ತೆರೆ ಈ ಖುಷಿಟ್ಟು ನಮ್ಮನೆ ಏರು ಮಾತ ಈತ ಬರ್ತು ತಾಳ್ಮೆಂಡು ತೂದು ಸಾಕಾರ ಕೊರಿಯರ ಏರು ಮಾತ ಗೊಬ್ಬೆರೊಂಜಿ ಅಡು ಮಲ್ಸು ಕೊರಿಯರ ಏರು ನಮ್ಮನಿಗೆ ಲೆಪ್ಪಡಾಕೊಂಜಿ ಅವಕಾಶ ಮಲ್ತು ಕೊರಿಯರ ಗೊಬ್ಬೆರ ಬರೇರ ಅಕ್ಲೆದು ಮಾತೆರೆಗಳ ನಮ್ಮನ ದೈವ ದೇವರು ಆ ಗೆಜ್ಜೆಗಿರಿ ತಪ್ಪೆ ಮಾತೆರೆಗಳ ಎದ್ದೆ ಮಲ್ಪಡು ಒಟ್ಟುಗೂ ಏರ್ಲ ಏಪಲ ಅಪ್ಪೆ ಮೇಲೆ ತಾಶಾರಡು ತೋರ್ಚಿ ಅಕ್ಲೆ ಕಡೆಗಾರಡು ದೊಂಕೊರ್ಚಿ ಅಪ್ಪೆಮ್ಮೆರೆ ಎಂಚಿನ ಅಕ್ಕಲ ಅಪ್ಪೆಮ್ಮೆರೆ ಈ ಕತೆ ಕೊಂಚಿ ಮಂಗಲ ಮಲ್ಪೆರ ದೇವರ್ಲೆ ಕೊಂದ ಅಭಿಮಾನಿಲೆಲ್ಲ ಭಾಗವತೆಲ್ಲ ಅನುಕೇನುಲ್ಲ ಭದ್ರ ಶುಭ ಮಂಗಲ
आ जाना ಪ್ರಾರ್ಥನೆ ಮಾಡುವುದಕ್ಕೆ ನನಗಿರಬಾರದು ಪ್ರಜ್ಞೆಯೊಂದಿಗೆ
ಅಂತರದಲ ಕಷ್ಟಗಳ ಕರ್ಪೂರಾಸಿ ತೂಗುರುದು ಎಂಚ ಮಾಯಾತ್ ಒಪ್ಪುಟ ಅಂಜನ ನಿಗಲ ಕಷ್ಟ ಅಪ್ಪ ನಿವಾರಣೆ ಕೊರತು ಆ ಎಣ್ಣೆರ ನಂದಾದಿ ವೆಚ್ಚ ಬೆಳಗುಡ ಅದರ ನಿಗಲ ಮಾತುಗಳ ಹಾಡುವ ಹೆಡ್ಡ ರೀತಿಯ ಬೆಳಗಣಿಗೆ ಕೊರಿನ ಪ್ರಸಾದ ಅನುಗ್ರಹ ಬರಿಗೆ ಸ್ವಾಮಿ ಮಹಾಗಣಪತಿ ಅಪ್ಪಯ ದುರ್ಗಾ ಪರಮೇಶ್ವರಿ ಅಪ್ಪಯ ದೇವಿದ ಅದುನಾಥಿ ಬ್ರಹ್ಮ ಬೈದಿರಲೆ ಅಂಜನ ನಿಗಲ ನಮ್ಮಂದತ್ತಿ ಚಿನ್ನ ಸರ್ವೇರ್ನಲ ಕುಟುಂಬದ ದೇವದೇವಿಯರನ ಆಶೀರ್ವಾದ ನಾಗದೇವಿಯರನ ಅನುಗ್ರಹ ಈ ಪ್ರಸಾದದ ಪಾಲಿಗೆ ತಿಂಗೆ ಮಂಟಪಾದ ಭಗನ್ಯ ಪ್ರಸಾದ ನವರ ಕೊಡ್ತೀವಿ ರಕ್ಷಣೆ ಮಂಟಪಾದ ನಾನಾ ತಗಲಿಕ್ಕೆ ಸೇವೆ ಮಾಡುವ ಭಾಗ್ಯ ಆರೋಗ್ಯ ಸುಖದ ಸಂಪತ್ತದ ದಾದಿ ಮೊದಗಾಲಯ